ನಿಖಲ ಮಿತ್ತ ಚವಡಿಗೆ ಬರೋಡು ಪಂದಕ್ಕೆ ಏನೊಂದೊಲ್ಲೆ ಸುದಿಕ್ಕರ್ ಕುಟುಂಬದ ತರವಾಡು ಇಲ್ಲದ ಜಾಗೇಡು ಅಂಚನೆ ಅಮ್ಮಿಶೆಟ್ಟಿ ಸುದಿಕ್ಕರ್ ಮೇರ್ನ ಕಂಡಡು ನಡೆದೊಂದಿಪ್ಪನ ಚಿತ್ತನ ಕೆಸರುಡು ಜಿಂದಿನ ಶ್ರೀಯುತ ಪ್ರವೀಣ್ ನಾಯ್ಕ ಅಂಚನೆ ರಾಜೇಂದ್ರ ಆಚಾರ್ಯ ಕೋಶಾಧಿಕಾರಿ ನಂಚಿತನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ರತ್ನಗಿರಿ ಇರ್ಲ ಮಿತ್ತ ಚವಡಿಗೆ ಬರಡು ಸ್ಥಳ ಸಾನ್ನಿಧ್ಯದ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವರೇನು ಮನಸಾರೆ ಸುಗಿತೊಂದು ನಮನ ಮುಂದು ಬತ್ತಿನಂತಿನ ಮಾತ ದೈವದೇವರಿಗೆ ಅಡ್ಡಪ್ಪ ಬೂರೊಂದು ಇಲ್ಲೆಸನು ಸುರುಮಲ್ ಪರೆಗಾತ್ರ ಸೇರ್ದಿನ ಮಾತ ಬಿನೆರ್ಡಲ ಅನುವಕ್ಕೇನೊಂದುಲ್ಲೆ ಪಂಚವರ್ಣದ ಪಂಚೋಳಿ ಮನ್ನದ ಪುಣ್ಯ ಭೂಮಿ ಒಂಜಿ ಕಾಲದ ನಾಗರ ಕಂಡ ಪರಶುರಾಮ ದೇವೇರ್ನ ಕುಡರಿದ ಬಲಕ್ಕೂ ಒಡ್ಡಾಯಿನ ಪುಣ್ಯಭೂಮಿ ಈ ನಮ್ಮ ತುಳುವನಾಡು ಬಡಕಾಯಿ ಬಾರ್ಕೋರು ತೆಂಕಾಯಿ ನೀಲೇಶ್ವರ ಮೂಡಾಯಿ ಪಚ್ಚೆಗಟ್ಟ ಪಡ್ಡಾಯಿ ಕಣ್ಣಗೆ ತಂದೆ ದಡಿಕೊರ್ಪಿನ ಚಿತ್ತಿನ ಕಡಲು ಪನ್ಪಿ ಪೆರ್ಮೆದ ಪಾತಿರದ ಒಟ್ಟಿಗೆ ಒವ್ವೆ ಒಂಜಿ ಲೇಸು ವಿಘ್ನದಂತೆ ನಡಪೊಡಾಂಡ ವಿಘ್ನ ನಿವಾರಕಾಯಿನ ಚಿತ್ತಿನ ಶ್ರೀ ಗಣಪತಿ ದೇವರೇನು ಸುಗಿಪೊಡಿಗೆ ಆ ನಿಲೆಟ್ ಶ್ರೀ ದೇವರೇನು ಸುಗಿಪರೆ ಬರೊಂದುಲ್ಲೇರು ಯಶಸ್ವಿ ಸುದೇಕರ್ ಉಂಬೇರು ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ ಇನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ ಇನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ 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 ಕಷ್ಟಗಳ ಕೊಡಬೇಡ ಎನಲ್ಲ
ಬತ್ತಿ ಒಂದು ಚೂಪು ಅಕ್ಲೇಮೆ ಅಸಸ್ಸನ್ನು ತುಳುವನ್ನು ತಿರಗಿ ಕೂಟದ ಒಂಜಿ ನಮ್ಮ ನೆರೆಕರ ಗ್ರಾಮ ಎರಡು ಮೂರು ಜನ ఒక ಎಂಕಲ ಗ್ರಾಮದಾಗಲಿಗೆ ವಿಸರ್ಜನೆ ಕಾಸು ಕೊಡ್ತಾ ಧಾರ್ಮಿಕ ಕಾರ್ಯಕ್ರಮಗಳು ಎಂಕಲ್ಲು ಒರಿ ನೆಚ್ಚಿನ ಕಾಸು ಕೊಡ್ತಾ ದಾ ಈ ಪಾತ್ರ ಮಾಡೋದಿಲ್ಲ ಬಂದ ಕೆಲವೇ ಏನಿದೆ ಕಾರ್ಯಕ್ರಮ ಅಂತ ಕಾಸು ದಾದ ಆಪ ಮಾಡೋದು ಕೆಲವು ಗೊತ್ತಿಪ್ಪುಜಿ ಕೆಲವರಿಗೆ ಗೊತ್ತಿಪ್ಪು ಲೋಕಲ್ ಅದಕ್ಕೋಸ್ಕರ ಫಸ್ಟಿಗೆ ಬಂದರು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಸಭಾಧ್ಯಕ್ಷರಾದ ಗೌಡಿತ್ತು ಆರೊಂಚೂರು ಆರ್ನ ಕಾರ್ಯಕ್ರಮ ಇತರ ಪದೇಟ ಬರ್ರೆ ಇದೆ ಸಭಾಧ್ಯಕ್ಷ ಬಂದದ್ದು ಶಶಿಧರ್ ಶೆಟ್ಟಿ ನವಶಕ್ತಿ ಉದ್ಯಮಿಗಳು ಬರೋಡ ಗುಜರಾತ್ ಬಂದಿತ್ತ ಆಯ್ತಾ 6 ವಾರದ ಅನಿವಾರ್ಯ ನಮ್ಮ ಉಳ್ಳೆ ಗ್ರಾಮದ ಮೆಲ್ದೊಡ್ಡು ಗ್ರಾಮ ಪಂಚಾಯತಿಯ ಸದಸ್ಯರ ಸಂತೋಷ್ ಕುಮಾರ್ ಮುಂಡೂರು ಸದಸ್ಯರು ಗ್ರಾಮ ಪಂಚಾಯತ್ ಮೇಲೆ ಬೆಲಂತ ಬಿಟ್ಟು ಬೇರೆ ಮೋಕೆ ಎತ್ಕೊಂಡು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಉದ್ಘಾಟಕರಾದ ಬೈದನಂಚಿನ ನಮ್ಮ ಶ್ರೀ ರಾಕೇಶ್ ಹೆಗ್ಡೆ ಬಳೆಂಜೆ ಅಧ್ಯಕ್ಷರು ಹಳದಂಗಡಿ ಪ್ರಾಥಮಿಕ ಕೃಷಿ ಪಂಚಾಯತ್ ಸಹಕಾರ ಸಂಘ ರೇಷರ್ ಹಳದಂಗಡಿ ಬೇರೆ ಮೋಕೆಡು ಬೇರೆ ಎದುಕೊಂದಿಲ್ಲ ವಿಕಾಸ್ ಬೇರೆ ಮಾನವಿಕದ ಪುಣ್ಯ ಕೊರತು ಶಾಲು ಪೊದ್ದಿದ್ದು ಮೋಕೆಡಿ ಇಲೇಸ್ಗೆ ಎತ್ಕೊಂಡು ಕೇಳೋದಿಲ್ಲ ಅಂಚನೆ ನಳರಿ ಭಿನ್ನ ಸುಕೇಶ್ ಕುಮಾರ್ ಜೈನ್ ಕಡಂಬ ಆಡ
ಶ್ರೀ ವಡಿವೇಲು ಉಪಾಧ್ಯಕ್ಷರು ಪ್ರಾಥಮಿಕ ಕೃಷಿ ಪ್ರಾಥಮಿಕ ಸಹಕಾರ ಸಂಘ ಗುರಾಣಿಕೆರೆ ಬೇರೆಲ್ಲ ಮೋಕೆ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ವಿಕ್ರಮ್ ದಾಸ್ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಶ್ರೀ ವಿವೇಕಾನಂದ ಸಾಲಿಯಾನ್ ಉಪಾಧ್ಯಕ್ಷರು ಸಮೃದ್ಧಿ ಮದ್ದಡ್ಕ ಹಾಲು ಉತ್ಪಾದಕ ಸಂಘ ರಿಜಿಸ್ಟರ್ ಗುರೇನ್ಕೆರೆ ಬೇರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ರಾಜೇಶ್ ನಾಯ್ಕ ಸುದೇಕರ್ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಶ್ರೀ ಚಿದಾನಂದ ಇಡ್ಯ ಮಾಲಕರು ಪ್ರತೀಕ್ಷಾ ಫ್ಯಾನ್ಸಿ ಬೆಳ್ತಂಗಡಿ ಗುರೇನ್ಕೆರೆ ಬೇರೆಲ್ಲ ಎಡೆಡು ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ದಯಾನಂದ ಆಚಾರ್ಯ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಶ್ರೀಮತಿ ಶೋಭಕ್ಕುಲಾಲ್ ಅಧ್ಯಕ್ಷರು ಗ್ರಾಮ ಪಂಚಾಯತಿ ಬಾಳೆಂಜ ಬೇರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ಹಿಮಪ್ರಭಾ ಬೇರೆ ಶಾಲು ಪೊದ್ದಿದ್ದು ಮಾನದಿಗೆದ ಪುಲ್ಯ ಕುರಿತು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಶ್ರೀಮತಿ ದೀಪಿಕಾ ಯೋಗೀಶ್ ಸದಸ್ಯರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು ಬೇರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ಸುಮಿತ್ರಾ ಆಚಾರ್ಯ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಅಂಚನೆ ಶ್ರೀ ಪುರಂದರ ಶೆಟ್ಟಿ ಪಾಡ್ಯಾರು ನಿರ್ದೇಶಕರು ಪ್ರಾಥಮಿಕ ಕೃಷಿ ಪಂಚಾಯತ್ ಸಹಕಾರ ಗುರೇಣಿಕೆರೆ ಬೇರೆಲ್ಲ ಈ ಕಾರ್ಯಕ್ರಮ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ಶ್ರೀ ಪುಷ್ಪರಾಜ್ ಶೆಟ್ಟಿ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಚಂದ್ರರಾಜ್ ಸದಸ್ಯರು ಗ್ರಾಮ ಪಂಚಾಯತ್ ಮೇಲಂತ ಬಿಟ್ಟು ಮೇರ್ಲೊಲ್ಲೇರು ಬೇರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ರಮೇಶ್ ಬರಾಯ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ತೂಪುನಂಚಿನ ಎದುರುದ ಖಂಡನ ಕೊಡ್ದು ಸಹಾಯ ಮಲ್ದಿನಾರು ಅಮಿತ್ ಶೆಟ್ಟಿ ಸುದೇಕಾರ್ ಬೇರ್ಲೊಲ್ಲೇರು ಬೇರೆಗೆ ಯಾನು ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಬೇರೆ ಶಿವತೆರೆಗ್ ಸನತ್ ಬರಾಯ ಬೇರೆ ಶಾಲು ಪೊದ್ದಿದ್ದು ಮಾನದಿಗೆದ ಪುಲ್ಯ ಕುರಿತು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಅನುದೀಪ್ ಜೈನ್ ಮಾಲಕರು ಶಾಂತೇಶ್ವರ ಫ್ಯೂಲ್ಸ್ ಶಕ್ತಿನಗರ ಅಂಬೇರ್ಲೊಲ್ಲೇರು ಮೇರೇನು ಈ ಕಾರ್ಯಕ್ರಮ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ವಿಜಯ್ ಬೇರೆ ಶಾಲು ಪೊದ್ದಿದ್ದು ಮಾನದಿಗೆದ ಪುಲ್ಯ ಕುರಿತು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಪ್ರವೀಣ್ ನಾಯ್ಕ ಪಾಡ್ಯಾರ ಮಜ್ಜಾಲು ಬೇರೆ ನಮ್ಮ ಈ ಸಾಯಿರಾಮ್ ಫ್ರೆಂಡ್ಸ್ದ ಈ ಕೇಶವ ಕಾರ್ಯಕ್ರಮ ಅಧ್ಯಕ್ಷರಾದವ್ರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ಸೃಜನ್ ಶೆಟ್ಟಿ ಪಾಡ್ಯಾರು ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ. ಅಂಚನೆ ರವೀಂದ್ರ ಶೆಟ್ಟಿ ರತ್ನಗಿರಿ ಕೋಶಾಧಿಕಾರಿ ಅರೆಲ್ಲ ಮೋಕೆಡಿ ಕಾರ್ಯಕ್ರಮ ಎತ್ಕೊಂಡೊಂದಿಲ್ಲ. ಶಿವತೆರೆಗ್ ಚಂದನ್ ಬರಾಯ ಬೇರೆ ಮಾನದಿಗೆದ ಪುಲ್ಯ ಕುರಿತು ಸಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇನೋದಿಲ್ಲ.
ಸಂಚಾಲಕರಾದ ರಾಜೇಂದ್ರಾಚಾರ್ಯ ಶಕ್ತಿನಗರ ಅಂಬೇರ್ಲಲ್ಲಿ ಮೇರೆಗೆ ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ ವತಿರ್ದು ಮೋಕೆಡ್ ಎದ್ಕೊಂಡೊಂದಿಲ್ಲ ಶಿವತಿರಿಗ್ ಪ್ರಶಾಂತ್ ಆಚಾರ್ಯ ಬೇರೆ ಮಾರಾದಿಗಿದ ಪುಲ್ಯ ಕೊಟ್ಟು ಸಾಲು ಪೊದ್ದಿದ್ದು ಮೋಕಿಡ್ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ಶ್ರೀಮತಿ ಹಿಮಪ್ರಭಾ ಸುದೇಕಾರು ಬೇರೆಲ್ಲರು ಮಹಿಳಾ ಸಂಚಾಲಕರು ಬೇರೆಲ್ಲ ಮೋಕೆಡ್ ಎದ್ಕೊಂಡೊಂದಿಲ್ಲ. ಶಿವತಿರಿಗ್ ಅರುಣ ಬೇರೆ ಸಾಲು ಪೊದ್ದಿದ್ದು ಮಾರಾದಿಗಿದ ಪುಲ್ಯ ಕೊಟ್ಟು ಮೋಕಿಡ್ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ಅಂಜನೆ ಶ್ರೀಮತಿ ಸುಮಿತ್ರಾಚಾರ್ಯ ಪಾಡ್ಯರ್ ಮಜಲ್ ಮಹಿಳಾ ಸಂಚಾಲಕರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ. ಶಿವತಿರಿಗ್ ಪೂಜಾ ಶೆಟ್ಟಿ ಬೇರೆ ಸಾಲು ಪೊದ್ದಿದ್ದು ಮಾರಾದಿಗಿದ ಪುಲ್ಯ ಕೊಟ್ಟು ಮೋಕಿಡ್ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ಅಂಚನೆ ಇನಿ ವೇದಿಕೆ ದುಡಿಪಂಚಿನ ಮಾತಾ ಕ್ರೀಡಾಭಿನಯಗಳಿಲ್ಲ. ಅಂಚನೆ ನಮ್ಮ ಫೋಟೋಗ್ರಾಫರ್ ಅಂಚಿನ ಉಮೇಶ್ ಅನ್ನಾಗಿ ಮೀಡಿಯಾ ಅಂಚಿನ ನಮ್ಮ ಸುದ್ದಿ ಬಿಡುಗಡೆ ಬೊಕ್ಕ ಸಾಯಿರಾಮ್ ಫ್ರೆಂಡ್ಸ್ ಸದಸ್ಯರುಗಳ ಮಾತೆರಲು ಒಂಜೇ ಪಾತೆರಡು ಸ್ವಾಗತ ಮೋಕೆಡ್ ಮಾತೆರಲು ಎದ್ಕೊಳ್ಳೋದಲ್ಲ. ಹಾಲ್ ಮಾತೆರನು ಇಲ್ಲೇಸಿಗೆ ಎತ್ಕೊಂಡು ಚಿತ್ತನ ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಮೇರೆನು ಇನ್ನಿತ ಕೆಸಡೊಂಜಿ ದಿನತ ಗುರ್ಕಾರ್ಲು ಶ್ರೀಯುತ ಪ್ರವೀಣ್ ನಾಯ್ಕ ಮೇರು ಮಾನಾದಿಗೆದ ಪುಲ್ಯ ಕೊರ್ದು ಶಾಲು ಪೊದ್ದಿದ್ದು ಮೋಕಿಡಿ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಇರು ಮಿತ್ತ ಚಾವಡಿಗೆ ಬರೋಡು. ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವೆಂಕೆರೆ ಈ ಸಂಘಟನೆದ ಬುಲೆಟ್ ಚೀಲದ ಬಗ್ಗೆ ಪಾತಿರದು ಮಾತೇರನು ಇನ್ನಿತ ಇಲೆಸಿಗೆ ಮೋಕೆಡ್ ಎತ್ಕೊಂಡ ಚಿತ್ತನ ಅಚ್ಚನೆ ಈ ಪೊರ್ಲುದ ಲೇಸ ಅವಡು ಪಂಡವಂಜಿ ಮೂಲ ಕಾರಣೀಕರ್ತೆರ ಇನ್ನ ಚಿತ್ರ ಶಿವತೆರನು ಮೋಕಿಡಿ ಎತ್ಕೊಂಡೊಂದು ಲೇಸದ ದುಂಬತ್ತಾದು ಸಂಸ್ಕೃತಿದ ನಿಲೆಟ್ಟು ಪಿರಾಕದ ಕಟ್ಟಡು ತಾರೆದ ಕೊಂಬುನು ಅರಳಾದು ಈ ಲೇಸನು ಉದಿಪನ ಮಲ್ಪಡು ಪಂದು ರಾಜೇಶ್ ಹೆಗ್ಡೆ ಬಳೆಂಜ ಮೆರಡ ಕೇನೊಂದುಲ್ಲೆ ಅಂಚನೆ ಚಾವಟಿಪ್ಪನ ಚಿತ್ತನ ಮಾತ ಮಲ್ಲ ಬಿನ್ನೇರ್ಲ ಈ ಲೇಸರು ಕೈ ಜೋಡಿ ಅವಡು ಪಂದು ಕೇನೊಂದುಲ್ಲೆ.
ಹಾಲ್ ಲೇಸದ ದುಂಬತ್ತಾದು ಇನಿತ ಈ ಲೇಸನ ಉದಿಪನ ಮಲ್ತಿನ ಚಿತ್ತನ ಶ್ರೋತ ರಾಕೇಶ್ ಹೆಗ್ಡೆ ಬಳೆಂಜ ಗುರ್ಕಾರ್ಲು ಅಳದಂಗಡಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಬೇರೆ ಇನಿತ ಲೇಸದ ಬಗ್ಗೆ ಎರಡು ಪಾತಿರಡು ಪಂದು ಕೇಳೊಂದುಲ್ಲೆ ಸ್ಥಳ ಸಾನ್ನಿಧ್ಯ ದೇವರುಗಳಾಗಿರುವಂಥ ಎಲ್ಲ ದೈವ ದೇವರುಗಳನ್ನು ಮನಸಾರೆ ಸ್ಮರಿಸುತ್ತಾ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯಂಕೆರೆ ಇವರ ವತಿಯಿಂದ ನಡೀತಾ ಇರುವಂಥ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಇಂದಿನ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂಥವರು ನಮ್ಮ ಆತ್ಮೀಯರು, ನಮ್ಮ ಮುಂಡೂರಿನ ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿರುವಂಥ ಶ್ರೀಯುತ ಸಂತೋಷ್ ರೇ, ಹಾಗೆ ವೇದಿಕೆಯಲ್ಲಿರುವಂಥ ನಮ್ಮ ಆತ್ಮೀಯರು, ಎಲ್ಲ ಹಿರಿಯರು ಹಾಗೆ ಗಣ್ಯರು ಎಲ್ರಿಗೂ ನಮಿಸುತ್ತಾ, ವೇದಿಕೆ ಮುಂಭಾಗದಲ್ಲಿರುವಂಥ ಬಂಧುಗಳು ಭಗಿನಿಯರು, ಇವತ್ತು ನಾವು ಒಂದು ವಿಶೇಷ ಕಾರ್ಯಕ್ರಮದಲ್ಲಿ ಈ ವೇದಿಕೆಯಲ್ಲಿದ್ದೇವೆ. ಕೆಸರಡೊಂಜಿ ದಿನ ಹೇಳುವಂಥ ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮದಲ್ಲಿ ನಾವಿದ್ದೇವೆ. ಬಂಧುಗಳೇ, ದಕ್ಷಿಣ ಕನ್ನಡ ಜಿಲ್ಲೆ ಬಹಳಷ್ಟು ವರ್ಷಗಳಿಂದ ಭತ್ತದ ಬೆಳೆಗೆ ಬಹಳಷ್ಟು ಹೆಸರುವಾಸಿಯಾಗಿರುವಂಥ ಈ ಒಂದು ಪ್ರದೇಶ. ಇಲ್ಲಿಯ ಭತ್ತಕ್ಕೆ ಬಹಳಷ್ಟು ಬೇಡಿಕೆ ಇತ್ತು. ಅದು ದೇಶ ವಿದೇಶಗಳಿಗೂ ಹೋಗ್ತಾ ಇರುವಂಥ ಭತ್ತ, ಅಷ್ಟು ಉತ್ಕೃಷ್ಟವಾದ ಭತ್ತ ಬೆಳೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಡೀತಾ ಇತ್ತು. ಅಂಥ ಉತ್ತಮವಾದ ವಾತಾವರಣ, ಅಂಥ ಉತ್ತಮವಾದ ಮಣ್ಣನ್ನು ಹೊಂದಿರುವಂಥ ನಮ್ಮ ಈ ನೆಲದಲ್ಲಿ ಬಹಳಷ್ಟು ಒಳ್ಳೆ ರೀತಿಯ ಭತ್ತ ಬೆಳೀತಾ ಇತ್ತು, ಬಹಳಷ್ಟು ಹೆಸರುವಾಸಿಯಾಗಿತ್ತು. ಇಲ್ಲಿ ಆವಾಗ ಯಾವುದೇ ಕೈಗಾರಿಕೆಗಳು, ಫ್ಯಾಕ್ಟ್ರಿಗಳು ಯಾವುದು ಇಲ್ಲದಂಥ ಸಮಯ. ಇಲ್ಲಿಯ ಮುಖ್ಯ ಉದ್ಯೋಗ, ಮುಖ್ಯ ಆದಾಯದ ಮೂಲ ಏನು ಅಂತ ಹೇಳಿದರೆ ಅದು ಭತ್ತ ಬೆಳೆ. ರೈತರು ಭತ್ತವನ್ನು ಬೆಳೆದು ಅದರ ಮುಖಾಂತರ ಅವರ ಜೀವನವನ್ನು ಕಟ್ಟಿಕೊಂಡಿರುವಂಥ ಸಮಯ ಇಲ್ಲಿಯ ದಕ್ಷಿಣ ಕನ್ನಡ ಜಿಲ್ಲೆ. ಆ ಸಮಯದಲ್ಲಿ ರೈತರು ಭತ್ತವನ್ನು ಬೆಳೀಲಿಕ್ಕೆ ಭೂಮಿಯನ್ನು ಹದಗೊಳಿಸಿ ಅದನ್ನು ಉತ್ತು ಎಲ್ಲ ಅದರ ಆ ಹದಗೊಳಿಸುವಿಕೆ ಕೆಲಸ ಮಾಡಿದ ನಂತರ ಆ ರೈತರು, ಅವರ ಮಕ್ಕಳು, ಕಾರ್ಮಿಕರು ಎಲ್ಲರನ್ನು ಸೇರಿಸಿಕೊಂಡು ಆ ಗದ್ದೆಯಲ್ಲಿ ಆಟವಾಡುವ ಕ್ರಮವನ್ನು ಅವರು ಮುಂದಿನಿಂದ ಇಟ್ಟುಕೊಂಡು ಬಂದಿದ್ದರು. ಅದು ಯಾಕೆ ಅಂತ ಹೇಳಿದರೆ ಅದರಲ್ಲಿ ಆಟ ಆಡುವ ಮುಖಾಂತರ ಆ ಮಣ್ಣನ್ನು ಅವರು ಹದಗೊಳಿಸ್ತಾ ಇದ್ದರು. ಆ ಹದಗೊಳಿಸಿದ ನಂತರ ಆ ಮಣ್ಣಿಗೆ ಭತ್ತದ ಬೀಜವನ್ನು ಬಿತ್ತಾ ಇದ್ದರು. ಆವಾಗ ಆ ಮಣ್ಣು ಒಳ್ಳೆಯ ರೀತಿಯ ಹದಗೊಂಡ ಕಾರಣ ಒಳ್ಳೆಯ ಭತ್ತ ಅಲ್ಲಿ ಸಸಿಗಳು ಬೆಳೆದು ಒಳ್ಳೆಯ ಫಸಲು ಸಿಗುವಂಥ ಕ್ರಮ ಹಿಂದಿನ ಕಾಲದಲ್ಲಿತ್ತು. ಈ ಒಂದು ಇಂಥ ವಿಶೇಷವಾದ ಸಂಸ್ಕೃತಿ, ಬಹಳಷ್ಟು ಪ್ರಾಚೀನವಾದ ಸಂಸ್ಕೃತಿಯನ್ನು ಮತ್ತೆ ನಮಗೆ ಪರಿಚಯ ಮಾಡಿ ಈ ಯುವ ಜನತೆಗೆ ಅದರ ಮಹತ್ವವನ್ನು ಸಾರಲಿಕ್ಕೆ ವಿಶೇಷವಾದ ಪ್ರಯತ್ನ ಮಾಡಿರುವಂಥ ಶಶಿರಾಜ್ ಶೆಟ್ಟಿ ನೇತೃತ್ವದ ಸಾಯಿರಾಮ್ ಫ್ರೆಂಡ್ಸ್ ತಂಡಕ್ಕೆ ನಾನು ದೊಡ್ಡ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈಗಿನ ಕಾಲಘಟ್ಟದಲ್ಲಿ ಕೆಸರುಗದ್ದೆ ನಮ್ಮಲ್ಲಿ ಬಿಟ್ಟು ಹೋಯಿತು. ನಾವು ಎಲ್ಲ ಸುಸಜ್ಜಿತವಾದ ಮೈದಾನದಲ್ಲಿ, ನೀರು ನಿಲ್ಲದಂಥ ಜಾಗದಲ್ಲಿ ಆಟ ಆಡುವಂಥ ಪರಿಸ್ಥಿತಿ ಬಂತು. ಆ ನಂತರ ಸಿಂಥೆಟಿಕ್ ಟ್ರ್ಯಾಕ್, ಶೂ ಹಾಕಿಕೊಂಡು ಸಿಂಥೆಟಿಕ್ ಟ್ರ್ಯಾಕ್ನಲ್ಲಿ ಆಟ ಆಡುವಂಥ ಕಾಲಘಟ್ಟದಲ್ಲಿ ಇವತ್ತು ನಾವಿದ್ದೇವೆ. ಆದರೆ ನಮ್ಮ ಆ ಹಿಂದಿನ ಪರಂಪರೆ ಅದು ಒಂದು ವಿಶೇಷವಾದ ವೈಜ್ಞಾನಿಕವಾದ ಪರಂಪರೆ ಇತ್ತು. ಈಗಿನ ಡಾಕ್ಟರ್ಗಳು ಹೇಳ್ತಾರೆ ಬರೀ ಕಾಲಿನಲ್ಲಿ ನಾವು ನಡಿಬೇಕು, ನಾವು ದುಡ್ಡು ಕೊಟ್ಟು ಪ್ರಕೃತಿ ಚಿಕಿತ್ಸೆ ಅಂತ ಹೇಳಿ ತಗೊಳ್ತೇವೆ, ಹೋಗ್ತೇವೆ, ಒಂದು ವಾರದ ಪ್ಯಾಕೇಜ್ ತಗೊಳ್ತೇವೆ. ಅಲ್ಲಿ ಏನು ಮಾಡ್ತಾರೆ ಅಂತ ಹೇಳಿದ್ರೆ ಇದೇ ಮಾಡ್ತಾ ಇರುವಂಥದ್ದು. ಇದೇ ಗದ್ದೆಯ ಕೆಸರು ಮಣ್ಣನ್ನು ನಮ್ಮ ಮೈಗೆ ಹಚ್ಚಿ ಮಸಾಜ್ ಮಾಡಿ ಅದೇ ಈಗ ಪ್ರಕೃತಿ ಚಿಕಿತ್ಸೆ ಅಂತೇಳಿ ನಾವು ದುಡ್ಡು ಕೊಟ್ಟು ಹೋಗ್ತಾ ಇದ್ದೇವೆ. ಇಂಥ ಶ್ರೀಮಂತ ಪರಂಪರೆ ನಮಗೆ ಬಹಳಷ್ಟು ಸಾವಿರಾರು ವರ್ಷಗಳ ಹಿಂದಿನ
ನಮ್ಮ ಹಿರಿಯರು ನಮಗೆ ಕಳಿಸಿಕೊಟ್ಟಿದ್ದಾರೆ. ಭತ್ತದ ಗದ್ದೆಯಲ್ಲಿ ನಾವು ಹೊರಳಾಡೋದರ ಮುಖಾಂತರ, ಆ ಕೆಸರು ನಮ್ಮ ಮುಖಾಂತರ ಬರುವ ಮುಖಾಂತರ ಇದರಲ್ಲೂ ವಿಶೇಷವಾದ ಶಕ್ತಿ ಸಿಗ್ತದೆ. ಬರಿಗಾಲಿನಲ್ಲಿ ನಡೆಯುವ ಮುಖಾಂತರ ನಮಗೆ ಯಾವುದೇ ರೋಗಗಳು ನಮ್ಮ ಹತ್ರ ಸುಳಿಯುವುದಿಲ್ಲ ಅಂತ ಹೇಳುವಂಥ ಸುಳಿವನ್ನು ಅವರು ಅವತ್ತು ಕೊಟ್ಟಿದ್ದಾರೆ. ಇಂತಹ ಶ್ರೀಮಂತ ಪರಂಪರೆ ನಮ್ಮ ಭಾರತೀಯ ಪರಂಪರೆ. ಇವತ್ತು ಏನಾಗ್ತಾ ಇದೆ ಅಂತ ಹೇಳಿದರೆ ನಾವು ಅದನ್ನೆಲ್ಲ ಮರಿತಾ ಇದ್ದೇವೆ. ಇಂದಿನ ಯುವ ಜನತೆ ಇದು ಯಾವುದರ ಅಗತ್ಯನವರಿಗಿಲ್ಲ. ಅವರೆಲ್ಲರೂ ಎಲ್ಲ ಯುವ ಜನತೆ ಕೈಯಲ್ಲಿ ಈಗ ಮೊಬೈಲ್, ಆ ಮೊಬೈಲ್ ಮುಖಾಂತರವೇ ಇವತ್ತು ನಾವು ನಮ್ಮ ಸಂಪೂರ್ಣ ಸಮಯವನ್ನು ಕಳೆಯುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ಇವತ್ತು ಗ್ರೌಂಡ್ಗಳಲ್ಲಿ ಹೋದರೆ ಆಟ ಆಡಲಿಕ್ಕೆ ಮಕ್ಕಳು ಕಾಣ್ತಾ ಇಲ್ಲ. ಮಕ್ಕಳು ಎಲ್ಲಿದ್ದಾರೆ ಅಂತೇಳಿ ಹುಡುಕ್ತಾ ಹೋದರೆ ಅವರು ಆಟ ಆಡ್ತಾ ಇದ್ದಾರೆ, ಅದೇ ವಾಲಿಬಾಲ್ ಆಡ್ತಾರೆ, ಕ್ರಿಕೆಟ್ ಆಡ್ತಾ ಇದ್ದಾರೆ. ಆದರೆ ಎಲ್ಲಿ ಆಟ ಆಡ್ತಿದ್ದಾರೆ ಅಂತೇಳಿ ಕೇಳಿದರೆ ಅವರು ಮನೆಯಲ್ಲಿ ಮೊಬೈಲ್ನಲ್ಲಿ ಆಟ ಆಡ್ತಾ ಇದ್ದಾರೆ. ಈ ಪರಿಸ್ಥಿತಿಗೆ ನಾವು ಇವತ್ತು ತಲುಪಿದ್ದೇವೆ. ನಮ್ಮ ಮಕ್ಕಳಿಗೆ ಇವತ್ತು ದೈಹಿಕ ವ್ಯಾಯಾಮವೇ ಇಲ್ಲ. ಅವರ ಪೂರ್ತಿ ಸಮಯವನ್ನು ಅವರು ಮೊಬೈಲ್ ಮೇಲೆ ಮೀಸಲಿಟ್ಟಿದ್ದಾರೆ. ಆ ಮೊಬೈಲ್ನಲ್ಲಿ ಅವರು ಕಾಲವನ್ನು ಕಳೀತಾ ಅವರು ತಮ್ಮ ಸಮಯವನ್ನು ವ್ಯರ್ಥ ಮಾಡ್ತಾ ಇದ್ದಾರೆ. ಹೀಗಿರುವ ಪರಿಸ್ಥಿತಿಯಲ್ಲಿ ಸ್ಟಾಯ್ರಾಮ್ ಫ್ರೆಂಡ್ಸ್ ನಮ್ಮ ಸದಸ್ಯರು ಬಹಳಷ್ಟು ಈ ತರಹದ ಸಮಾಜಮುಖಿ ಕೆಲಸಗಳನ್ನು ಮಾಡ್ತಾ ಇದ್ದಾರೆ. ನಾವು ನೋಡ್ತಾ ಇದ್ದೇವೆ, ಅನೇಕ ದಶಕಗಳ ಕಾಲ ಯಾರಾದರೂ ಕಷ್ಟದಲ್ಲಿದ್ದರೆ ಅವರಿಗೆ ಮೊದಲು ಹೋಗಿ ಸ್ಪಂದಿಸುವಂಥ ತಂಡ, ಏನೇ ಸಮಾಜದಲ್ಲಿ ಸಮಸ್ಯೆಗಳಾದರೂ ಅಲ್ಲಿ ಬಂದು ಅದರ ಪರಿಹಾರಕ್ಕೆ ನಿಲ್ಲುವಂಥ ತಂಡ, ಅದು ನೆರೆ ಬಂದಿರಲಿ, ಫ್ಲಡ್ ಬಂದಿರಲಿ, ಬೇರೆ ಬೇರೆ ರೀತಿಯ ಈ ಪ್ರಕೃತಿ ವಿಕೋಪಗಳು ನಡೆದಾಗ ಮೊದಲು ಬರುವಂಥ ಸಂಸ್ಥೆ ಅದು ಸಾಯಿರಾಮ್ ಫ್ರೆಂಡ್ಸ್ ತಂಡ. ಇದರಲ್ಲಿರುವಂಥ ಎಲ್ಲ ಹುಡುಗರು ಏನು ದೊಡ್ಡ ಕುಟುಂಬದಿಂದ ಬಂದ ವ್ಯಕ್ತಿಗಳಲ್ಲ. ಎಲ್ಲರೂ ಅವರವರು ತಮ್ಮ ಸಣ್ಣ ಪುಟ್ಟ ಕೆಲಸಗಳನ್ನು ಮಾಡ್ತಾ, ಸಣ್ಣ ಪುಟ್ಟ ಉದ್ಯೋಗಗಳನ್ನು, ಬಿಸ್ನೆಸ್ಸನ್ನು ಮಾಡ್ತಾ ಅವರ ಉಳಿಕೆಯ ಹಣವನ್ನು ಒಟ್ಟುಗೂಡಿಸಿ ಸಮಾಜದಲ್ಲಿ ದುರ್ಬಲರಿಗೆ ಅದನ್ನು ಅವರು ಸಹಕಾರ ಕೊಡುವಂಥ ಕೆಲಸಗಳನ್ನು ಅನೇಕ ವರ್ಷಗಳಿಂದ ಮಾಡ್ತಾ ಇದ್ದಾರೆ. ಈ ಥರ ಒಳ್ಳೆ ಕೆಲಸದ ಮುಖಾಂತರ ಯುವ ಜನರಿಗೆ ದಾರಿದೀಪ ಆಗ್ತಾ ಇದ್ದಾರೆ. ಬೇರೆಯವರಿಗೆ ಅವರು ಬೇರೆ ಯುವಕರಿಗೆ ಪ್ರೇರೇಪಿಸುವಂಥ ಕೆಲಸಗಳನ್ನು ಮಾಡ್ತಾ ಇದ್ದಾರೆ. ಇಂಥ ಕೆಲಸ ಇವರಿಂದ ನಿರಂತರವಾಗಿ ನಡೀಲಿ. ಈ ಕಾರ್ಯಕ್ರಮ, ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಇದೇ ರೀತಿ ಪ್ರತಿ ವರ್ಷ ನಡೆಸಿಕೊಂಡು ಬನ್ನಿ. ಈ ಥರ ಕಾರ್ಯಕ್ರಮಗಳು ಇನ್ನಷ್ಟು ನಿಮ್ಮಿಂದ ಒಳ್ಳೆ ಕೆಲಸಗಳು ನಡೀಲಿ. ಆ ದೇವರು ನಿಮಗೆ ಒಳ್ಳೆಯ ಆರೋಗ್ಯ ಐಶ್ವರ್ಯವನ್ನು ನೀಡಲಿ. ನಾವೆಲ್ಲರೂ ನಿಮ್ಮ ಜೊತೆ ಇದ್ದೇವೆ. ನಿಮ್ಮ ಸೇವೆ ಇದೇ ರೀತಿ ಮುಂದುವರಿಯಲಿ. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಉದ್ಘಾಟನೆ ಮಾಡಲು ಅವಕಾಶ ಕೊಟ್ಟಿರುವಂಥ ನಿಮ್ಮೆಲ್ಲರಿಗೆ ವಂದಿಸ್ತಾ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ತುಳುನಾಡದ ಮಣ್ಣದ ಬಗ್ಗೆ, ಆ ಮಣ್ಣದ ಕಮ್ಮಿನದ ಬಗ್ಗೆ ಪೊರ್ಲುದ ಪಾತಿರನ ಚಿತ್ತನ ಶ್ರುತಿರಿಗೆ ಸೋಲೈತದು ಸೋಲ್ಮೇಲೆ ಸಂದೈತ ಮಲ್ತೊಂದು ಲೇಸದ ದುಂಬತ್ತಾದು ಹಿರಿಯರು ಶ್ರೀಯುತ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು, ಆಡಳಿತ ಮುಕ್ತೇಸರರು ಶ್ರೀ ಕೊಡಮಣಿತಾಯ ಕ್ಷೇತ್ರ ಅರಮಲಬೆಟ್ಟ ಇರೆಗಾದು ಇರ್ನ ಪಾತಿರೆಗಾದು ಇರಿನ ಮೋಕಿಡು ಮದಿಪುದ ಕಟ್ಟೆಗೆ ಎತ್ಕೊನೊಂದಲ್ಲ. ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಕುರಣಿಕೆರೆ 3ನೇ ವರ್ಷದ ಈ ಕಾರ್ಯಕ್ರಮ ನಡ್ತೊಂದುಂಡು ವೇದಿಕೆಡಿಪ್ಪಿನ ಜಿತ್ತನ ಸಾಯಿರಾಮ್ ಫ್ರೆಂಡ್ಸ್ದ ಅಧ್ಯಕ್ಷರೇ, ಮಾತಾ ಸದಸ್ಯರೇ, ಮುಂಭಾಗಡಿಪಿನ ಮಾತಾ ಸದಸ್ಯರೇ, ಅಂಚನೆ ಇನ್ನಿತ ಗುರುಕರ್ಮೇನ ಲೇಸದ ಗುರುಕರ್ಮೇನ ವಹಿಸಿನ ಜಿತ್ತನ ಸಂತೋಷರೇ, ಆತ್ಮೀಯರೇ, ನಂಚಿತನ ರಾಕೇಶ್ ಶೆಟ್ಟರೇ, ವೇದಿಕೆಡಿಪ್ಪಿನ ಜಿತ್ತನ ಮಾತಾ ಗಣ್ಯಾತಿ ಗಣ್ಯರೇ, ನಮ್ಮ ದುಂಬು ಎಂಚ ಪಂಡ ದಪ್ಪುನಾಗ ದುಂಬು ಸುರುಕು ಏನ ಮಾಡ ಕಂಡವು ಜಪ್ಪುನಾಗ ಎರ್ಲೇನು ಜಪಡೋದು ನಮ್ಮ ಕಂಡ ಒಂದು ಹತ್ತೊಂದಿತ್ತ ಕಾಲಕ್ರಮೇಣ ಸಂದರ್ಭಕ್ಕೆ ಅನುಗುಣಿಸನ ಮಾತು ಟಿಲ್ಲರ್ ಹಿಡ್ದ ಪರಸುರು ಮಲ್ತ ಐದು ಬೊಕ್ಕ ಟ್ರ್ಯಾಕ್ಟರ್ ಬತ್ತಂಡು ಐದು ಬೊಕ್ಕ ಕಂಡನು ಪೊರ್ಲು ಹದ ಮಲ್ತದು ಎಂಚ ಪಂಡ ನೇಜಿನ ನಡುಪುನ ಆಡಿ ಬಿತ್ತುನ ಆಡು ಮಾತ ಕಾರ್ಯಕ್ರಮ ನಮ್ಮ ಮಲ್ತೊಂದಿತ್ತ ಇತ್ತ ಎಂಚಿನ ಮಾಡ್ತಂಡ ನಡುಪು ನಲ್ಪಡ್ದು పోదు ప్రతి ಒಂಜಿಲ್ಲ ಮಿಷಂಡ್ ಮಲ್ಪೋಡಾಂಡು ಒಂದು ದಯಪಣದಂಡ ಜನತ ಅಭಾವಲಾಂಡು ಮಾತೇರ್ಲ పోదు పేటెడుకుల పరిస్థితుల బతుండు దుంబుద ప్రాయదకులు పనుపునకి ఏనేదా నమ్మ ఎంచిన మంట
ಸೆಟ್ರೆ ಪುರಂದ ಸೆಟ್ರೆ ಒಳ್ಳೆ ಗೊತ್ತಿಪ್ಪು ಪೇಟೆಡ್ ಕುಲ್ನಾಯಕು ನಮ್ಮನೆ ಹಿರಿಯಾಕಲು ಪನೊಂದಿತ್ತೀರಿ ಆಯ್ ಪೇಟೆಡ್ ಬೋದು ಆಯ್ತು ಮನ್ನ ತಿನ್ಪೇನ ಅಂದು ಪೇಟೆಡ್ ಕುಲ್ನಾಯಕಲು ಮಾತ ಇನಿ ಮಿತ್ತಪುರಿಯರು ಆಂಡ ಈ ಹಳ್ಳಿದಾಕಲು ವ್ಯವಸಾಯ ಮಲ್ತನ ಹಿಡ್ದಾರ ಮಿತ್ತಪುರಿಯರು ಬಂದ್ಬಿಡಂಜಿ ಬಾತ್ಯಾರ ಮಾಡೋದಲ್ಲೇ ಅಂಚ ದಿಪ್ಪನಾಗ ಆ ಗೊಬ್ಬನು ಇನಿ ಅಂಚಿತ್ತನ ಜೋಕಲೇನು ನಮ್ಮನೆ ಇಲ್ಲ ಜೋಕಲೆಲ್ಲ ಆತೆ ಎಂಚಿನ ಪಣದಂಡ ಒಂಜಿ ತಟ್ಟೆ ದಾಂಟದ ಪಿದೇ ಪೋಣ ಅಲ್ಲ ಪಿದೇ ಪೋಯ ಇನ್ನೊಂದು ಪೇರು ನಮ್ಮನೆ ಜೋಕಲೇನು ಜಬಡ್ರೆ ಬಡು ಪೂಜಾ ಪಿದೇ ಬಾರ ಬಡು ಪೂಜಾ ಉಣಸು ಮಲ್ತಿಂದ ನಮ್ಮನೆ ಮೊಬೈಲ್ ಕೊರ್ಪ ಮೊಬೈಲ್ ಇಚ್ಚಿಂದ ಉಚ್ಚ ಜೋಕಲು ಉನ್ಪುನ ಪರಿಸ್ಥಿತಿಗೆ ಇಜ್ಜ ಅಡೆ ಮುಟ್ಟಾದ పోతును ದಯವಿಟ್ಟು ಬೇಲೆ ಮಲ್ಪರ ಆಪುಜಿಂದ ಮೊಬೈಲ್ ಕೊರ್ಚಿಂದ ಐಕೆ ಸರಿಯಾದ ಕೊರೋನಾ ಎಲ್ಲ ಬತ್ತನು ಮೊಬೈಲ್ ತೋದು ಮೊಬೈಲ್ ಪಾಠ ಮಲ್ಪಲೆ ಮಾಡೋದು ಈ ನವನ ಈ ಸರಿಯಾಗಿನ ಈ ನೆಕ್ ಸರಿಯಾದ ಅಂಚದಿಪ್ಪನಕ್ಕಿಂತ ಮೊಬೈಲ್ ಇಜ್ಜಂದ್ರೆ ಓಲ ಇಜ್ಜಿ ನನ್ನ ಈ ವೈದ್ಯ ಈ ರೀತಿ ಮಾಡೋದಂಡ ಕಲಗಟ್ಟಡು ಏತ್ ಹಾಳ ಆತ ಎಡ್ಡೆಲ್ಲ ಉಂಡು ಅಂಚದಿಪ್ಪನಾಗ ಈ ಗೊಬ್ಬುಲು ಮಾತ ಖಾಲಿ ಮೊಬೈಲ್ಡೆ ಹತ್ತು ದುಮ್ಮುಲ ನಮ್ಮನ ಇಂಚಿತನ ಗೊಬ್ಬುದೇ ಖಾಲಿ ಗೊಬ್ಬುದನ್ನತ್ತು ಕಂಡುಡು ಇಂಚಿತ ಮಾತ ಏತ ಬಂಗ ಇತ್ತಿಂಡ ಏತ ಒಂದು ಇತ್ತಿನ ಪನ್ಪೇನು ಪೊರ್ಲು ಒಂಜಿ ತುಯ್ಪಾರ ಸಲದ ನಮ್ಮ ಗೊಬ್ಬುಲೇನು ದುಮ್ಮುದ ಗೊಬ್ಬುಲೇನು ಗೊಬ್ಬ ಹೊಡುಗು ಅನ್ಪಣ ದೃಷ್ಟಿಡು ಸಾಯಿರಾಮ್ ಫ್ರೆಂಡ್ಸ್ ಆಗಲಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ ನನ್ನ ಮಿತ್ತುಗಳ ಖಾಲಿ ಈ ಕಾರ್ಯಕ್ರಮ ಮಾತ್ರ ಹತ್ತು ನನ್ನ ನೆತ್ತ ಒಟ್ಟಿಗೂ ಬಾಕಿದ ಬೇತೆ ಮಾತ್ರ ಕಾರ್ಯಕ್ರಮ ವಹಿಸೊಂದಿರಿ ನನ್ನ ಹತ್ತು ಆ ಸಾಯಿರಾಮ್ ಫ್ರೆಂಡ್ಸ್ ಆಗ್ಲಿಕ್ಕೆ ಬೇತೆ ಒಂದು ಕಾರ್ಯಕ್ರಮ ಶಕ್ತಿನಿ ಕೋರಡು ಪನ್ಪನ ಪಾತ್ರ ಪನಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಪನ್ಪನ ಪಾತ್ರ ಪನಂದು ಈ ನನ್ನ ಪಾತ್ರಗೂ ಸೊಲ್ಮೇಲು ಜೈ ಹಿಂದ್. ಬೇರೆ ಸಾಧದ ಪಾತಿರದೊಟ್ಟುಗು ಪೊರ್ಲುದ ಮದಿಪು ಕೋರ್ನ ಚಿತ್ತನ ಶಿವತೆರೆಗ್ ಸೋಲೈತದ ಸೋಲ್ಮೇಲು ಸಂದೈತ ಮೊಲ್ತೊಂದು ಲೇಸುದ ದುಂಬತ್ತಾದ ನಮ್ಮ ಛವಟಿಪ್ಪನ ಚಿತ್ತನ ನನೊಂಜಿ ಮಲ್ಲ ಪಿನ್ನೇರು ಶಿವತ ಚಿದಾನಂದ ಮಾಲಕರು ಪ್ರತೀಕ್ಷಾ ಫ್ಯಾನ್ಸಿ ಬೆಲ್ತಂಗಡಿ ಇರು ಈ ಲೇಸುದ ಬಗ್ಗೆ ಎರಡು ಪಾತಿರಡೊಂದು ಕೇನೊಂದುಲ್ಲೆ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯಿನ್ಕೆರೆ ನಿನ್ನ 11ನೇ ಆಯೋಜನೆ ಅಂಜನೆ 3ನೇ ವರ್ಷದ ಈ ಕ್ರೀಡಾಕೂಟದ ಸಭಾ ವೇದಿಕೆದ ಸಭಾಧ್ಯಕ್ಷನ ವಹಿಸಲು ನನ್ನ ಆತ್ಮೀಯರೈನ ಸಂತೋಷರೇ ಅಂಜನೆ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಂಚ ನನ್ನ ಆತ್ಮೀಯ ಮಿತ್ರರೈನ ರಾಕೇಶರೇ ಅಂಜನೆ ತನ್ನ ಸಾಧನೆ ಮುಖೇನ ಇನಿ ಅರ್ಹತೆ ಪಡೆದು ವೇದಿಕೆಯ ಮಿತ್ತುಗಳು ನನ್ನ ಪೂರ ಅತಿಥಿ ಅಭ್ಯಾಗತರೆ ವೇದಿಕೆಯ ದುಂಬಿಪ್ಪನಂಚಿನ ಮಾತಾ ಹಿಂದೂ ಸಮಾಜ ಬಾಂಧವರೇ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸೋಣ ಭಾರಿ ಖುಷಿಯಾವದುಂಡು ದಯಪಂಡ ಇನಿ ಈ ಕ್ರೀಡಾಕೂಟ ಉದ್ದೇಶ ಸದುದ್ದೇಶ ಉಂಡು ನೆಟ್ಟು ಯಾನು ತೂಯಿನ ಮಟ್ಟಕ್ಕೆ ಸಾಧಾರಣ ಮಾತಾ ಜಾತಿ ದಲ ಅಕಲ ಜಾತಿಗೆ ಸೀಮಿತವೈನ ಈ ಕೆಸರದ ಕ್ರೀಡಾಕೂಟ ಆಪನ ನಡುಟು ಇಡೀ ಹಿಂದೂ ಸಮಾಜ ಒಂದಾವಡು ಬನ್ನ ಒಂದು ಸದುದ್ದೇಶದಿ ಒಂದು ಇಂಥ ಈ ಕ್ರೀಡಾಕೂಟ ಮಲ್ತನ ಸಾಯಿರಾಮ್ ಫ್ರೆಂಡ್ಸ್ಗೆ ವಿಶೇಷ ಅಭಿನಂದನೆ ಸಲ್ಲಿಸ ಅಪಗತ ಸಮಯಡ್ ಬಾಲಗಂಗಾಧರ ತಿಲಕರು ಒಂದು ಹಿಂದೂ ಸಮಾಜ ಒಂಜಾವಡು ಬನ್ನ ಉದ್ದೇಶಡು ಗಣೇಶೋತ್ಸವನ ಆಚರಣೆ ಮಾಡ್ತಾರೆ ಆನ ಇನಿಕ್ ಇತ್ತದ ಗಣೇಶೋತ್ಸವ ನಮ್ಮ ತೂ ಒಂದುಲ್ಲ ಐಟ್ಲ ರಾಜಕೀಯ ಬರ್ತದೆ ಸಮಾಜ ಸಂಘಟನೆ ಅಲ್ಪ ಹಿನ್ನಡೆ ಆವೊಂದುಂಡು ಇಂಚಿತ್ನ ಕಾಲಘಟ್ಟಡು ಈ 4 ಗ್ರಾಮದ ಹಿಂದೂ ಸಮಾಜದ ಬಂಧುಲು ಒಂಜಾವಡು ಒಂಜೇ ಕುಟುಂಬದ ಲೆಕ್ಕಮೂಲು ಬೆರೆವಡು ಈ ಸಮಾಜನ ಸಂಘಟನೆ ಮನ್ಪಡು ಪನ್ನ ಉದ್ದೇಶದಿಂದ ನಿಖಿಲ ಮಲ್ತೊಂದುಲ್ಲರತ ನೆಕ್ ಎನ್ನ ವಿಶೇಷ ಅಭಿನಂದನೆ ಪಂಡೊಂದು ಇನಿ ಈ ಗೊಬ್ಬು ಏರೆಗ್ಲ ಎಂಗ್ಲು ವಿನ್ನಾವಡು ಎಂಗ್ಲು ಸೋಪಡು ಅಂಚಿತ್ನ ವಿಷಯ ಗಂದೆ ಖಂಡಿತವಾದ ಅತ್ತೆ ನಮ್ಮ ಯೋಚನೆ ಮನ್ಪಡು ನಮ್ಮ ಇನಿ ಗೊಬ್ಬುನ ನಮ್ಮ ಈ 4 ಗ್ರಾಮದ ಹಿಂದೂ ಸಮಾಜ ಒಗ್ಗಟ್ಟಾದ ಗೊಬ್ಬಡು ಸೇರೋಡು ಇನ್ನು ಏರ್ ಗೆಂದಿಯನ್ನ ಐಟ ನಮ್ಮ ಸಂಭ್ರಮಿಸೋಡು ಅಂಚಿನ ಮನಸ್ಥಿತಿ ಬರೋಡು ಪಂಡೊಂದು ನನ್ನ ದುಮ್ಮು ನಡಪಂಚಿನ ಸಾಯಿಬ್ರನ್ ಸಿತ್ತೇನೆ ಪ್ರದೀಪೇರು ಸ್ವಾಗತ ಮನ್ಪಣ ಪಂಡೇರು ಇಂದು ಎಂಕಲೊಂಜಿ 11 ವರ್ಷದಿಂಚಿ ಎಂಗ್ಲು ಸಮಾಜ ಸಂಘಟನೆ ವಾ ರೀತಿ ಕೆಲಸ ಮಂತೊಂದು ಖಂಡಿತವಾದ ಯಾಲ್ನ ತೂಂದಿತ್ತ ನಾವು ಸಾಯಿರಾಮ್ ಫ್ರೆಂಡ್ಸ್ ಪನ್ಪನವು ಮುಖ್ಯವಾದ ಉದ್ದೇಶ ಹಿಂದೂ ಸಮಾಜ ಒಗ್ಗಟ್ಟಾವಡು ಹಿಂದೂ ಸಮಾಜ ಇಪ್ಪನ ಆಸಕ್ತಿ ಇರೋದು ಅಕ್ಲಿಗೆ ನೆರವಾವಡು ಪನ್ನ ಉದ್ದೇಶಡು ಮಂತೊಂದು ಬರ್ಪಂತ ಕಾರ್ಯ ಐಟು ಬರಿನ ಕಾಸನ್ನು ಏರು ಬಂಗೋಡುಲ್ಲೆರ ಅಕ್ಲಿಗೆ ವಿನಿಯೋಗ ಮಂತೊಂದು ಸಮಾಜ ಸಂಘಟನೆ ದೊಟ್ಟುಗು ಸಮಾಜ ಅಡಿಪಿನ ಕಷ್ಟದಲ್ಲಿ ಸ್ಪಂದಿಸವನಂಚಿದ್ನ ಎಡ್ಡೆ ಕೆಲಸನ ಮಂತೊಂದುಲ್ಲರು ನನ್ನ ದುಂಬುಗಳ ನಿಖಿಲ್ನ ಇಂಚಿನ ಕಾರ್ಯಲು ನನಾತ ಆವಡು ಇಂಚಿನ ಕ್ರೀಡಾಕೂಟಲ ಆಯೋಜನೆ ಮನ್ಪ್ಲೆ ಸಮಾಜನ ಹಿಂದೂ ಸಮಾಜ ಬಲಿಷ್ಠ ಆಪ್ನ ಅಲ್ಪಂಜ ಮಾತ ಕಾರ್ಯಕ್ರಮ ಮನ್ಪ್ಲೆ ನಿಖಿಲ್ ನೋಟು ಎಂಕುಲುಲ್ಲ ಪಂಡೊಂದು ಈ ಕಾರ್ಯಕ್ರಮಕ್ಕೆ ಏನ ಲೆತ್ತದ ಪಾಲ್ಪಡ್ಯಾರ ಅವಕಾಶ ಕೋರ್ನಂಜ ನಿಖಿಲೆ ಮಾತಿರ ವಂದನೆ ಮಂತೊಂದು ಎನ್ನಡ ಬಾತ್ ಬಂಗಿತ್ತು ಜೈ ಹಿಂದ್ ಜೈ ಶ್ರೀರಾಮ್ ಪೊರ್ಲ ಪಾತೆರಡು ಭಿನ್ನಾದಿಗದ ನಿಲೆಟ್ ಪಾತೆರನ ಚಿತ್ತನ ಶಿವತೆರೆಗ್ ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದು ಲೇಸದ ದುಂಬತ್ತಾದ ಶ್ರೀಮತಿ ದೀಪಿಕಾ ಯೋಗೀಶ್ ಸದಸ್ಯರು ಗ್ರಾಮ ಪಂಚಾಯತ್ ಮೇಲಂತ ಬಿಟ್ಟು ಇರೆನ ಮದಿಪುದ ಕಟ್ಟೆಗೆ ಮೋಕಿಡ್ ಎತ್ಕೊನೊಂದುಲ್ಲೆ
ಗ್ರಾಮದ ದೈವ ದೇವರನ್ನು ಮನಸಾರೆ ಸ್ಮರಿಸೊಂದು ವೇದಿಕಡೆ ಉಪಸ್ಥಿತಿ ಉಪನಂಜಿತ್ನ ಸಭೆತ ಗೌರವಾಧ್ಯಕ್ಷರೇ ಅಂಚನೆ ಪೂರ ಸೇರ್ದ ನಂಚಿತ್ನ ಗಣ್ಯರೇ ಅಂಚನೆ ಎನ್ನೆದುರುಡುಪುನ ಊರುದ ಕ್ರೀಡಾಭಿಮಾನಿಲೆ ಇನಿ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರಾಂಕೆರೆ ಮಕ್ಕಳು 3ನೇ ವರ್ಷದ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಮಂತು ಕೊರೊಂದುಲ್ಲೇರು ಅಂಚನೆ ನೆಟ್ ಕುವೆಟ್ಟು ಒಡಿಲ್ನಾಳ ತೆಂಕಕಾರಂದೂರು ಮುಂಡೂರು ಮೆಲಂತಬಿಟ್ಟು ಗ್ರಾಮ ಈತ್ ಗ್ರಾಮಲು ಸೇರಿದನ ಪನ್ಪನವು ಬಾರಿ ಖುಷಿತ ವಿಚಾರ ಯಾನಿತ್ತೆ ಪನ್ಪುನದಾದ ಪಂಡ ಇತ್ತದ ಯುವ ಜನತೆಗೆ ಸಂಸ್ಕೃತಿ ಆಚಾರ ವಿಚಾರ ಸಂಪ್ರದಾಯ ಬೊಕ್ಕ ಆಹಾರದ ವಿಚಾರನ ನಮ್ಮ ಪೂರ ಮರತ್ತೊಂದುಲ್ಲ ನಮಕ್ ಅವು ಕಣ್ಣಿಗೆ ತೂಯರೆ ತಿಕ್ಕುಜಿ ಐಕೋಸ್ಕರವಾದ ಇಂಚಿತ್ನ ಈ ಕೆಸರಡೊಂಜಿ ದಿನ ಬೊಕ್ಕ ಆಟಿಡೊಂಜಿ ದಿನ ಪನ್ಪುನ ಪೊರ್ಲುದ ಕಾರ್ಯಕ್ರಮನ ಮಂತದು ನಮಕ್ ತೋಜ ಒಂದುಲ್ಲೇರು ನೆಟ್ಟು ನಮಕ್ ಇಂಡೈರೆಕ್ಟ್ ಆದ ದಾದ ಅರ್ಥ ಅಪ್ಪುಂಡು ಪಂಡ ನಮ್ಮ ಇತ್ತದ ತುಳುನಾಡದ ಸಂಸ್ಕೃತಿ ವಿನಾಶದ ಅಂಚಿಡುಂಡು ಐಕೋಸ್ಕರವಾದ ಈ ಇಂಚಿತ್ನ ಕಾರ್ಯಕ್ರಮದ ಪೀಠಿಕೆದಿ ಒಂದು ಇಂಚಿತ್ನ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಪನ್ಪನವು ಬಾರಿ ಖುಷಿತ ವಿಚಾರ ಇತ್ತದ ಈ ತುಳುನಾಡದ ಯುವ ಜನತೆ ನನಲಾತ ಬೆಳೆವಾಡು ನಲ್ಲಾದ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ನಡಪಡ ಪಂಡದು ಯಾನ್ಕೇನೊಂದು ಎಂಕ್ ಎನ್ನನಿಡೆಲೆತ್ತದು ವೇದಿಕೆಡೆ ಪಾತರೆ ಅವಕಾಶ ಮಂತು ಕೊರಂಚಿನ ಮಾತರೆಗ್ಲ ಅಭಿನಂದನೆ ಸಂದ ಒಂದು ಎನ್ನರಡು ಪಾತೆರಗೆ ವಿರಾಮ ಕೊರೊಂದುಲ್ಲೆ ಬೆರಿಸಾದದ ಪಾತೆರಗೆ ಸೋಲೈತದ ಸೊಲ್ಮೆ ಸಂದೈತ ಮಲ್ತೊಂದು ಲೇಸುದ ದುಂಬತ್ತಾದ ಶ್ರೀಯುತ ಶಶಿರಾಜ್ ಶೆಟ್ಟಿ ಗುರ್ಕಾರ್ಲು ಯುವ ಮೋರ್ಚಾ ಬಿಜೆಪಿ ಬೆಳ್ತಂಗಡಿ ಅಚ್ಚನೆ ಸಾಯಿರಾಮ್ ಫ್ರೆಂಡ್ಸ್ದ ಗೌರವಾಧ್ಯಕ್ಷರನ್ನ ಪನೊಲಿ ಇರೇನು ಪಾತಿರದ ಕಟ್ಟೆಗೆ ಮೋಕಿಡ್ ಎತ್ಕೊನೊಂದುಲ್ಲ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯನ್ಕೆರೆ ಒಂದೆತ್ತ 11ನೇ ಆಯೋಜನೆ ಐಟ್ 3ನೇ ವರ್ಷದ ನಮ್ಮ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ವೇದಿಕೆ ಪುನಃ ಮಾತ ಗಣ್ಯರ ವಂದಿಸ ಒಂದು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ 3ನೇ ವರ್ಷ ಮಲ್ಪುನಗ ನಮ್ಮ ಈ ಸರ್ತಿಲ ಒಂಜಿ ವಿಭಿನ್ನ ರೀತಿಯ ಮನ್ಪೋಡು ಬಂದು ಯೋಚನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಒಂಜಾತ್ ಜವನೇರು ಸಾಧಾರಣ ಒಂಜಿ ವಾರಾಡ್ದಿಂಚಿ ಮೂಲು ಮಸ್ತ್ ಕಷ್ಟ ಬರ್ತದೆ ಬೇಲೆ ಮಲ್ತದೆ ಇನ್ನು ಪೊರ್ಲುದ ಕಂಡನ್ ಇನಿ ರೆಡಿ ಮಲ್ತಿದ್ದೇರಿ ಸಾಯಿರಾಮ್ ಫ್ರೆಂಡ್ಸ್ದ ಜವನೇರು ಖಾಲಿ ಗುಬ್ಬು ಬೊಕ್ಕ ಆತನ ಈ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಮಾತ್ರ ನಮ್ಮ ಆಯೋಜನೆ ಮಲ್ಪನತ್ತು ಪಂಡೇರು ನಮ್ಮ ಹಿರಿಯರ ಪಾತ್ರನ ಪಂಡೇರು ನಮ್ಮ ಕೊರೋನಾ ಸಂದರ್ಭದ ಒಂಜಾತ್ ಸೇವೆದ ಮುಖಾಂತರ ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ದ ಜವನರ ಕೆಲಸ ಮಂತದ ಮಾನವ ಸ್ಪಂದನ ಪನ್ಪುಣ ಒಂಜಿ ಬೆಳ್ತಂಗಡಿ ತಾಲೂಕು ಒಂಜಿ ಆ ಕೊರೋನಾ ಸಂದರ್ಭದ ಒಂಜಿ ಟೀಮ್ ಕಟ್ಟದಿತ್ತೇರು ಐಟ್ ನಮಕ್ಕೆಲ್ಲ ಒಂಜಿ ಅವಕಾಶ ಕೊಡ್ದಿತ್ತೇರ ಆ ಸಂದರ್ಭ ಆನಿ ಯಾನ್ ನಮ್ಮ ಪ್ರದೀಪ್ ಎಪ್ಪಡ ಆತನ ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ದ ಒಂಜಾತ್ ಜವನೇರು ಆ ಸಂದರ್ಭಡ್ ಒಂಜಿ ಏರನಲ್ಲ ತೀರ್ಪೋಯಿನ ಒಂಜಿ ಬಾಡಿನ ಮುಟ್ಟೋಡು ನಾಳ ಬಾಸ್ತು ಪೋಡಿನ ಅಂಚಿನ ಒಂಜಿ ಸಂದರ್ಭ ಇತ್ತರಿ ಆ ಕಿಟ್ ಪಾಡೊಂದು ಎಂಕ್ಲ ಆ ಸಂದರ್ಭಡ್ ಎಂಗ್ಲ ಪ್ರಕಾರ ಒಂಜಿ 10-15 ಜನತ ಮರಣ ದೆತ್ತದ ಅಂತ ಪಂಡ್ರೆ ಮಲ್ತ ಪನ್ಪುಣ ಸೇವೆ ಮಲ್ತದ ಪನ್ಪುಣ ವಿಚಾರಣೆ ಪನ್ನೊಂದು ಐತೆ ಒಟ್ಟಿಗೂ ಆ ಸಂದರ್ಭಡು ಎಂಗ್ಲ 114ನೇ ವಾರ್ಡ್ದ ಒವೇ ಧರ್ಮದಕಲೊಂದು ತೂವಂದೆ ಸುಮಾರು ಒಂಜಿ 2 ಲಕ್ಷ ರೂಪಾಯಿ ಮುಟ್ಟದ ಎಂಕ್ಲನೇ ಒಂಜಿ ಸಾಯಿರಾಮ್ ಫ್ರೆಂಡ್ಸ್ದಾನೆ ಒಂಜಿ ಜವನೇರೆ ಮಾತ ಸೇರಿದ ಒಂಜಿ ಕಿಟ್ಟನ್ನು ರೆಡಿ ಮಲ್ತದೆ ಎಂಕ್ಲು ಪ್ರತಿ ಇಲ್ಲಡೆ ಕೊರ್ಪಣ ವ್ಯವಸ್ಥೆ ಎಲ್ಲ ಮಲ್ತದ ಆ ಸಂದರ್ಭಡು ಅಂಚನೆ ಮುರಾಣಿ ನಮ್ಮ ಮುಲ್ಪದ ಪರಿಚಿತರಾಯಿನಾರು ಒವೇ ರೀತಿಯ ಒಂಜಿ ದುರಭ್ಯಾಸ ಇಜ್ಜಂದೆ ಎಡ್ಡೆ ರೀತಿಯ ಜೀವನ ಮಲ್ತೊಂದಿತ್ತಿನಾರು ಆರ್ನೊಂಜಿ ಕಿಡ್ನಿ ಫೈಲ್ಯೂರ್ ಆದ ಡಯಾಲಿಸಿಸ್ ಆವೊಂದುಂಡು ವಾರಗೆ 3 ದಿನದ ಡಯಾಲಿಸಿಸ್ ಆವೊಂದುಂಡು ಆರೆಗ್ಲ ಒಂಜಿ ಸಾಯಿರಾಮ್ ಫ್ರೆಂಡ್ಸ್ ವತಿರ್ದು ಮುರಾಣಿ ಒಂಜಿ 25,000 ರೂಪಾಯಿ ಐಕ್ಲ ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ತ ಸಾಯಿರಾಮ್ ಫ್ರೆಂಡ್ಸ್ ವತಿರ್ದು ದಾಯ ಪನ್ನೊಂದುಲ್ಲೆ ಪನ್ನೊಂದಾಂಡ ಒಂಜಿ 10 ಜನಕ್ಲಿಗೆ ಇಪ್ಪು ಮುಕ್ಲು ಪ್ರದೀಪ್ ಕಡೆ ಬಂಡಿ ಕಲೆಕ್ಷನ್ ಮಲ್ಪೇರು ಆ ಕಾಸು ದಾದಾಪುಂಡು ಒಂಚಿನ ಒಂದು ಲೆಕ್ಕಾಚಾರ ಇಪ್ಪುಜಿ ಮನ್ಪುನ ವಿಷಯ ಇಪ್ಪುಂಡು ನಮ್ಮ ಫಿದೆ ಹಿಡ್ದು ಈ ಕಾರ್ಯಕ್ರಮಕ್ಕೆ ಫಿದೆ ಹಿಡ್ದು ಬರ್ಪುನ ಕಲೆಕ್ಷನ್ ಜಾಸ್ತಿ ನಮ್ಮ ಜವನಿರ ಕಲೆಕ್ಷನ್ ಮಲ್ತೊಂದು ಒಂಜಾತಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ನಮ್ಮ ಸಮಾಜ ಹಿಂದೂ ಸಮಾಜಗೆ ಆಪುನಂಚಿನ ಒವೇ ರೀತಿಯ ಕಷ್ಟಡು ನಮ್ಮ ಸುತ್ತಮುತ್ತಾಡು ನಮಗೆ ಮಾತೇಕ್ಲ ಮಲ್ಪರಗೆ ಕಷ್ಟ ಉದಯ ಪಂಡ ನಮ್ಮ ಆತ ಸದೃಢರು ಆತ ಜೈನಿಕ್ ನಾವು ದುಂಬಾಗ ನಮ್ಮ ಜವನೇರ ಪೂರ ಏರು ಇನಿಕ್
ಬೇಲೆ ಮಂತೊಂದು ಕಷ್ಟದ ಜೀವನ ಮಂತೊಂದು ಇತ್ನಕ್ಲು ದುಮ್ಮದ ದಿನಟ್ಟು ಎಡ್ಡ ರೀತಿಯ ವ್ಯವಹಾರ ಮಲ್ತೊಂದು ಅಂಚದನ ಆಂದಿತ್ತಾಂಡ ಇಡೀ ತಾಲೂಕು ಎಂಕ್ಲು ಒಂಜಿ ಮಲ್ಲ ರೀತಿಯ ಕಾರ್ಯಕ್ರಮನ ಇಂಚನೆ ಕೆಸರು ಒಂಜಿ ದಿನ ಕಾರ್ಯಕ್ರಮ ಮಲ್ಪ ಅಂತ ಪನೊಂದು ಇನಿ ಸಾಯಿರಾಮ್ ಫ್ರೆಂಡ್ಸ್ ವತಿರ್ದು ಆಪುನಂಚಿನ ಈ ಕಾರ್ಯಕ್ರಮಡು ಐನು ಗ್ರಾಮ ಕುವೆಟ್ಟು ಓಡಿಲ್ನಾಳ ತೆಂಕಕಾರಂದೂರು ಮುಂಡೂರು ಬುಕ ಮೇಲಂತ ಬೆಟ್ಟು ನೆಟ್ಟು ಓಡಿಲ್ನಾಳ ತೆಂಕಕಾರಂದೂರು ಗ್ರಾಮಕ್ಕೆ ಈ ಸರ್ತಿ ನಮ್ಮ ರಡ್ಡು ಗ್ರಾಮದಲ್ಲಿ ಈ ಸರ್ತಿ ನಮ್ಮ ಸೇರ್ಸದ ಅಂಚ ಬರ್ಪುಣಂಚಿನ ಮಾತೆರೆಗಳ ಸ್ವಾಗತ ಕೋರೊಂದು ಈ ಕಾರ್ಯಕ್ರಮದ ಮಾತೆರ್ಲ ಎಡ್ಡೆ ರೀತಿಯ ಭಾಗವಹಿಸೋದು ಒಬ್ಬೇ ರೀತಿಯ ಸಮಸ್ಯೆ ಆವಂದಿಲೆಕ ಮಾತ ಜವನೇರು ಎಡ್ಡೆ ರೀತಿಯ ಕಾರ್ಯ ನಿರ್ವಹಣೆ ಮಲ್ಪಡು ಪನ್ನೊಂದು ಎನ್ನ ರಡ್ಡ ಪಾತ್ರ ಉಂತವೆ. ಜೈ ಶ್ರೀರಾಮ್. ಕೂಟದ ಬುಲೆಚಿಲ್ದ ಬಗ್ಗೆ ಪಾತಿರೊಂದು ಸಾಯಿರಾಮ್ ಫ್ರೆಂಡ್ಸ್ ಸಂಘಟನೆ ದುಂಬು ಪೋಡಾಂಡ ಐಕ್ ಮೂಲ ಕಾರಣೀಕರ್ತೆ ಎಂದೇ ಪನೊಲಿ ಶಶನನ್ ಇರೆಗ್ ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಲೇಸದ ದುಂಬತ್ತಾದ ಬೈದಿನ ಚಿತ್ತನ ಮಹತ್ವ ಬಿನೆರೆಗಳ ನೆಂಪುದ ಸಲುವಾದ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾಣಿಪುಡು ಪಂದ ಶ್ರೀಯುತ ಶಶಿರಾಜ್ ಶೆಟ್ಟಿ ಬಕ ಪ್ರದೀಪ್ ಶೆಟ್ಟಿ ಮಕ್ಕಳಕ್ಕೆ ಅನ್ನೊಂದುಲ್ಲ ಮಿತ್ತ ಚಾವಟಿಪ್ಪನ ಚಿತ್ತನ ಮಹತ ಮಲ್ಲ ಬಿನ್ನೆರೆಗಳ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾಣಿಪುಡು ಪಂದ ಕೇನೊಂದುಲ್ಲ ಹಾಲ್ ಸಭಾಲೇಸದ ಅಕೇರಿಗ್ ಇನಿಥ ಇಚ್ಛಾವಡಿದ ಲೇಸಡ್ ಗುರ್ಕಾರ್ಮೆನ್ ವಯಸ್ಸೊಂದಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಮುಂಡೂರು ಸದಸ್ಯರು ಗ್ರಾಮ ಪಂಚಾಯತ್ ಮೇಲಂತ ಬಿಟ್ಟು ಇರೇನು ಪಾತಿರದ ಕಟ್ಟೆಗೆ ಮೋಕಿಡ್ ಎತ್ಕೊನೊಂದುಲ್ಲ ತುಳುನಾಡದ ಮಾತಾ ದೇವದೇವರಿಗೂ ಮನಸಾರೆ ಸ್ಮರಿಸೊಂದು ವೇದಿಕೆಡಿಪ್ಪುನಂಚಿನ ಮಲ್ಲ ಮಾನಾದಿಗೆದ ಗಣ್ಯರೇನು ವಂದಿಸೊಂದು ಇನಿ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಮುಕುಲ್ನ ಒಂಜಿ ಮುತಾಲಿಕೆಡು ನಡಪುನಂಚಿನ ಮೂಜನೇ ವರ್ಷದ ಕೆಸರಡೊಂಜಿ ದಿನತ್ತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಯಶಸ್ವಿಯಾದ ನಡಪಡೊಂದು ಯಾನ ದೇವರಡ ನಟ್ಟೊಂದು ಈ ಒಂಜಿ ಉದ್ಘಾಟನಾ ಸಮಾರಂಭದ ಸಭಾಧ್ಯಕ್ಷನ ವಯಸ್ಸಾವಡಿತ್ತನಾರು ಕೊಡುಗೈದಾನಿ ಬಾರಿ ಮಲ್ಲ ಉದ್ಯಮಿಲು ಶ್ರೀ ಶಶಿಧರ ಶೆಟ್ಟಿ ಬರೋಡ ಅರ್ನ
ಅನುಪಸ್ಥಿತಿಡ್ ಇವಂಜಿ ಲೇಸದ ಸಭಾಧ್ಯಕ್ಷನ ಎಂಕ್ ವಯಸ್ಸೈನ ಸಾಯಿರಾಮ್ ಫ್ರೆಂಡ್ಸ್ದ ಮಾಂತ ಅಧ್ಯಕ್ಷರಿಗೂ ಕಾರ್ಯದರ್ಶಿಲೆಗ್ ಪದಾಧಿಕಾರಿನಕ್ಲೆಗ್ ಮಾಂತ ಸರ್ವ ಸದಸ್ಯರಿಗೂ ಯಾನು ತುಂಬ ಹೃದಯದ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮದ ಪ್ರಾರಂಭ ಹಂತೋಡು ಪ್ರದೀಪೇರು ಎಂಕೊಂಜಿ ಫೋನ್ ಮಂತಕ್ಕೆ ನಗ ಖುಷಿ ಆಂಡ್ ಮನ್ಪುಲೆ ಎಂಕಲ ಸಹಕಾರ ಖಂಡಿತವಾದಲ ಉಂಡು ಪಂಡ ಬೇತೆ ಕಾರ್ಯಕ್ರಮ ಇತ್ತನೆಲ್ಲ ಬುಡ್ದು ಇನ್ನೊಂಜಿ ಈ ಯುವಕಿಯರ್ನ ಕೂಡುವಿಕೆದ ಒಗ್ಗಟ್ಟದ ಕಾರ್ಯಕ್ರಮದ ಪೊರ್ಲುನು ತೂವೋಡು ಅಕಲೊಟ್ಟುಗು ಎನ್ನಲೊಂಜಿ ಪಾಲನ್ನು ಪಡೆಯೋಡು ಬಂಡದು ಇನಿ ಬನ್ನಗ ಈ ಹಿಂದೂ ಸಮಾಜಗ್ ಕೊರಡಾಯಿನಂಚಿನ ವ್ಯವಸ್ಥೆದ ಅಡಿಟ್ ಸಾಯಿರಾಮ್ ಫ್ರೆಂಡ್ಸ್ ಬಾರಿ ಪೊರ್ಲುದ ಸೇವೆಲೇನು ಮಂತೊಂದುಲ್ಲೇರಿಂದು ಪನರ ಬಾರಿ ಖುಷಿ ಆಪುಂಡು ಒಂದು ವಾರೀತಿ ನಡತೊಂದು ಪನ್ಪನೇನು ಪ್ರದೀಪ್ ಶೆಟ್ರು ಬಾರಿ ಪೊರ್ಲುಡೈನ ವಿವರಣೆ ಮಂತ್ ಬಂಡೇರು ಐಟ್ ಕಲೆಕ್ಷನ್ ಆಯ್ನ ಆರ್ಥಿಕ ವ್ಯವಸ್ಥೆಯನ್ನು ವಾರೀತಿ ಉಪಯೋಗ ಮಂತಂದೇರು ಅರ್ಥ ಆವಂದನೆಕ್ಲೆಗ್ ಅರ್ಥ ಆಪಿಲೆಕ ಐನ್ ಪಂಡದು ತೋಜಾಯರು ಇನಿ ಈ ಆಟಿದ ಸಂದರ್ಭಡು ಚಿದಾನಂದ ಹೆಡ್ಡಿಯರು ಒಂಜಿ ಪಾತೆರ ಪಂಡೇರು ಇನಿ ಹಿಂದೂ ಸಮಾಜನು ಕೆಲವು ರೀತಿದ ಜಾತಿದ ಆಧಾರಲೆಡ್ ಆಟಿದ ಕೂಟಲೇನು ಮಾಂತ ಮನ್ಪುನಾಗ ಈ ಸಾಯಿರಾಮ್ ಫ್ರೆಂಡ್ಸ್ ಈ ಯುವಕಿಯರ್ನ ಈ ಒಂಜಿ ಉತ್ಸಾಹ ಉಲ್ಲಾಸನ ಮಾಂತ ಒಟ್ಟುಗು ಮಂತದು ಇನಿ ಅಕ್ಲೆಗ್ ಒಡಿಲ್ಲಾಲಡ್ ಮುಲು ಕುವೆಟ್ಟುಡು ಕಾರ್ಯಕ್ರಮ ಮನ್ಪರ ಅಕ್ಲೆಡ್ದು ಆ ಒಂಜಿ ಈ ಏರಿಯಾದ ಜವನಿಯರ್ದು ಅಸಾಧ್ಯ ಅಂದತ್ ಅಕ್ಲೆಗ್ ಮಾತ್ರ ಸೇರ್ದು ಈ ಒಂಜಿ ಕಾರ್ಯಕ್ರಮನು ಯಶಸ್ವಿಯಾದ ಮಂತದೋಲಿ ಅಂಡ ತೆಂಕಕಾರಂದೂರು ಒಡಿಲ್ನಾಲ ಮೇಲಂತ ಬೆಟ್ಟು ಮುಂಡೂರು ಈ ಮೂಜಿ ಗ್ರಾಮನು ದಾಯಿ ಸೇರ್ಪಾಯರಂದು ಪಂಡ ಹಿಂದೂ ಸಮಾಜ ಗಟ್ಟಿ ಆವಡು ಯುವಕರಿಗೂ ಇನಿ ಒಂಜಿ ಬೇತೆ ರೀತಿದ ಸಂದೇಶಲು ಹಿಡ್ದಾವರ ಈ ರಾಜಕೀಯದ ವ್ಯವಸ್ಥೆಲು ಬದಲಾವಣೆ ಹಿಡ್ದಾರ ಈ ಸಮಾಜ ಒಗ್ಗಟ್ಟು ಕಡಿಮೆ ಆವೊಂದುಂಡು ಈ ಸಮಾಜ ಹಿಂದುತ್ವದ ಮುಷ್ಟಿಡಿ ಇಪ್ಪುಡು ಯುವಕರು ದಾರಿ ತತ್ತದ ಪಾರಬಲ್ಲಿ ಯುವಕರಿಗೂ ಎಡ್ಡೆ ರೀತಿದ ಸಂಸ್ಕಾರನು ಕೊರಡು ಈ ಹಿಂದೂ ವ್ಯವಸ್ಥೆದ ಅಡಿಟ್ ನಮ್ಮ ಯುವಕರು ಬದುಕೋಡು ಪನ್ಪುನ ಉದ್ದೇಶನು ಈ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರದ ಈ ಒಂಜಿ ಕ್ರೀಡಾಕೂಟನ ಆಯೋಜನೆ ಮಂತೇರು ಇನಿ ಉದ್ದೊದ್ದ ಪಾತೆರೊಂದು ಕುಲ್ಲುನಂಚಿನ ಪೊರ್ತತ್ತು ಇನಿ ಗೊಬ್ಬುನಂಚಿನ ಪೊರ್ತು ಈ ಕಂಡಲೇನು ದುಮ್ಮದ ಕಾಲೋಡು ಒಂಜಿ ಏರು ಕಟ್ಟದು ದತ್ತದು ಬಿತ್ತದು ಐಟ್ ನೇಜಿ ನಡ್ಪುನ ಮುಖಾಂತರ ಈ ರೀತಿದ ಕ್ರೀಡಾಕೂಟ ಆಯೋಜನೆ ಹೊಂದಿತ್ತುಂಡು ಇತ್ತೆದ ಯುವಕರಿಗೂ ಅತಂಡ ಜೋಕಲೆಗ್ ಈ ವ್ಯವಸ್ಥೆ ತುವರನೇ ಇಜ್ಜಿ ಅಂಚಿನ ಸಂದರ್ಭಡ್ಲ ಈ ಸಾಯಿರಾಮ್ ಫ್ರೆಂಡ್ಸ್ದ ಜವನಿಯರು ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಅವಳೊಂದೊಂಜಿ ಪೇಂಟದ ಬರಿಟ್ ಈತ ಶೋಕದ ಕಾರ್ಯಕ್ರಮನ ಮಲ್ತೇರಂದು ಬಂಡ ಈ ಸಾಯಿರಾಮ್ ಫ್ರೆಂಡ್ಸ್ಗೆ ಒಂಜಿ ಆತ್ ಅಭಿನಂದನೆನು ನನೊರೆಯಾನು ಕೊರಡಾಪುಂಡು ಈ ಒಂಜಿ ಲೇಸನ್ ಮಂತದ ನೆಟ್ ಖಾಲಿ ಗೊಬ್ಬು ಮಾತ್ರ ಅತ್ತು ಅಕ್ಕಲು ನೆಕ್ಕೊಂಜಿ ಆತು ದುಂಬು ಶಶಿ ಎಣ್ಣೆ ಪಂಡೇರು ಪ್ರದೀಪಣ್ಣೆ ಪಂಡೇರು ಖಾಲಿ ಗೊಬ್ಬುದ ಒಂಜಿ ಮಾತ್ರ ಅತ್ತು ಸಮಾಜಮುಖಿ ಕೆಲಸನ ಮಂತದೇರು ಆ ಸಮಾಜಮುಖಿ ಕೆಲಸನ ಎಂಚ ಮಂತದೇರಂದು ಕೇಂಡ ಏರ್ಲೈನಿ ಮಲಮಲ್ಲ ದುಡ್ಡು ದಕ್ಕಲಿಡ ಒಟ್ಟು ಮಂತದತ್ತು ಇನಿ ಅಕಲು ಬೆನ್ಪುನ 100 ರೂಪಾಯಿದ ಉತ್ಪತ್ತಿ ತಿನ್ನಾಂಡ 10 ರೂಪಾಯಿನ ಒಟ್ಟು ಮಲ್ತದು ಇನಿ ಸಮಾಜಮುಖಿ ಕೆಲಸಲೇನು ಮಂತದು ಇನಿ ಸಮಾಜಕ್ಕೆ ಪ್ರೇರಣೆಯಾದಿತ್ತಂದಾಂಡ ಅವು ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಪನರ ನನಲೆಂಕ್ ಖುಷಿ ಆಪುಂಡು ನನ್ನ ಒಂಜಿ ಆತು ಜವನಿಯರು ಸೇರ್ದು ಈ ಕಂಡೋಡು ಪೊರ್ಲುದ ಗೊಬ್ಬುಲೇನು ಕ್ರೀಡೆಲೇನು ಆಯೋಜನೆ ಮನ್ಪುಲೆ ಇನಿ ಬತ್ತನ ಬಿನ್ನೇರು ಮಾಂತ ಒಂಜಿ ಎಡ್ಡೆ ಶುಭ ಸಂದೇಶಲೇನು ನಮ್ಮನ ಮಾಂತೆರೆಗಳ ಕೊರ್ತೇರು ಇನ್ನಿತ್ತ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡು ಇನ್ನೆನ್ನು ಒಂಜಿ ಕ್ರೀಡೆ ಬಹುಮಾನಗೊಂದು ಏರ್ಲ ಆಯೋಜನೆ ಮಲ್ತದಿಜೇರು ಇನಿ ಸಾಯಿರಾಮ್ದ ಜವನಿರ್ಲ ಪನಂದುಲ್ಲೇರು ಅಂಚೆನೆ ವೇದಿಕೆ ಹಿಡಿತನ ಗಣ್ಯರ್ಲ ಪಂಡೇರು ಅವೇನು ನಮ್ಮ ಏಪಲ ಒಂಜಿ ಒಗ್ಗಟ್ಟಿಗೆ ಸಲಾದು ಈ ಕ್ರೀಡೆಯನ್ನು ನಮ್ಮ ದೀವಂದ ನೆಟ್ ಏರು ಗೆಂದಡು ಏರು ಸೋಪಾಡು ನಮ್ಮನ ಒಗ್ಗಟ್ಟು ಏಪಲ ಸೋಪರ ಬಲ್ಲಿ ಪನ್ಪುನ ಒಂಜೇ ಒಂಜಿ ತೀರ್ಮಾನ ಈ ಸಾಯಿರಾಮ್ ಫ್ರೆಂಡ್ಸ್ದ ಆದುಂಡು ಇನ್ನಿತ ಈ ಒಂಜಿ ಲೇಸದ 20 ಗಂಟೆ ಲೇಸದ ಸಭಾಧ್ಯಕ್ಷತೆಯನ್ನು ಎಂಕ್ ಕೊರ್ನೆಕ್ ನನರ ನಿಕ್ಲೆಗ್ ಸೊಲ್ಮಾಯಿನ ಸಂದಾಯಿತ ಮಂತೊಂದು
ಇನಿ ಸೇರಿದನಂಚಿನ ಮಾಂತೆರೆಗ್ಲ ಬಾಂಧವ್ಯರೆಗ್ ಎಡ್ಡೆ ರೀತಿದ ಗೊಬ್ಬರ ದೇವರು ಅವಕಾಶ ಮಲ್ತು ಕೊರಡು ನನಾತ್ ನಿಖಿಲ್ನ ಸಮಾಜಮುಖಿ ಕಾರ್ಯ ಅಂಚನೆ ಸಮಾಜಗೂ ಪ್ರೇರಣೆ ನಿಖಿಲ್ನ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಆವಡು ಪಂಡದು ವೇದಿಕೆ ಪುನ ಮಾಂತ ಗಣ್ಯರಿಗೆ ಸೇರ್ದನ ಮಾಂತ ಬಂಧುಲೆಗ್ ವಂದಿಸದು ಎಂಕ್ ಮೂಲಭೂತದಿನಿ ಸಭಾಧ್ಯಕ್ಷನ ವಹಿಸದು ಪಾತ್ಯರ ಅವಕಾಶ ಮಲ್ತು ಕೊರನ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ನಿಖಿಲಿಗೆ ತುಂಬ ಹೃದಯದ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಎನ್ನ ಪಾತ್ಯರ ರಡ್ಡು ಮುಗಿಪ. ಜೈ ಶ್ರೀರಾಮ್. ಗುರ್ಕಾರಮದ ನಿಲೆಟ್ ಪಾತಿರನ ಶಿವತೆರಿಗೆ ಸೋಲೈತದ ಸೋಲ್ಮೇಲ್ ಸಂದೆ ತಮ್ಮಲ್ತೊಂದು ಶಿವತ ಲಕ್ಷ್ಮೀಕಾಂತ್ ಸದಸ್ಯರು ಗ್ರಾಮ ಪಂಚಾಯತ್ ಓಡಿಲ್ನಾಳ ಅಂಚನೆ ಶಿವತ ಸದಾನಂದ ಮೂಲ್ಯ ಸದಸ್ಯರು ಗ್ರಾಮ ಪಂಚಾಯತ್ ಓಡಿಲ್ನಾಳ ದಯಮಲ್ತದ ನಿಕ್ಲು ಮಿತ್ತ ಚಾವಡಿಗೆ ಬರಡು ಶಿವತ ಲಕ್ಷ್ಮೀಕಾಂತ್ ಬೊಕ್ಕ ಸದಾನಂದ ಮೂಲ್ಯ ನಿಕ್ಲೇನ ಮೋಕಿಡ್ ಮಿತ್ತ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಶಿವತೆರಿಗೆ ಶಶಿರಾಜ್ ಶೆಟ್ಟಿ ಉಮೇರೆ ಮಾನಾದಿಗದ ಬೂಲ್ಯ ಕೊರ್ದು ಸಾಲು ಪೊದ್ದಿದ್ದು ಮೋಕಿಡ್ ಈ ಲೇಸಿಗೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಹಾಲು ವಿಶೇಷವಾದ ಇನಿ ಕೆಸರದ ಕಂಡಡು ಕಂಬಳದ ಎರುಕೊಲ್ಲ ಓಟದ ಮುಖಾಂತರ ಇನಿತ ಈ ಕೆಸರದ ಕಂಡದ ಗೊಬ್ಬಲು ಉದಿಪನಾಯರುಂಡು ಈ ಕಂಬಳದ ಎರುಕೊಲ್ಲ ಮಾಲಕೆರ ಏನಂಚಿತ್ತನ ಶಿವತ ನಮನ್ರಾಜ್ ಜೈನ್ ಪಡಂಗಡಿ ತುಂಬೆದೊಟ್ಟು ಏರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಶಿವತ ನಮನ್ರಾಜ್ ಜೈನ್ ಪಡಂಗಡಿ ತುಂಬೆದೊಟ್ಟು ಇರು ಮಿತ್ತ ಚಾವಡಿಗೆ ಬರಡು ಸಾಮಜವರ ಗಮನ ಸಾಮಜವರ ಗಮನ ಸಾಮಜವರ ಗಮನ ಸಾಮಜವರ ಗಮನ ಸಾಧು ಸಾರ ಸಾಮ್ರಪಾನ ಕಾನಾತೀತ ವಿಖ್ಯಾತ ಸಾಮಜವರ ಸಾಧು ಸಾರ ಸಾಮ್ರಪಾನ ಕಾನಾತೀತ ವಿಖ್ಯಾತ ಸಾಮಜವರ ಗಮನ ಸಾಧು ಸಾರ ಸಾಮ್ರಪಾನ ಕಾನಾತೀತ ವಿಖ್ಯಾತ ಸಭಾಲೇಸೆಡ್ ಸಭಿಕೆರಡ ಕ್ಷಮೆನ ನಟ್ಟೊಂದು ಗುರ್ಕಾರ್ಲೆನ ಮದಿಪು ಆಯಿ ಬೊಕ್ಕ ಶುದ್ಧ ಪುರಂದರ್ ಶೆಟ್ಟಿ ಪಾಡ್ಯಾರು ಇರು ಈ ಲೇಸದ ಬಗ್ಗೆ ಎರಡು ಪಾತಿರಡೊಂದು ಕೇನೊಂದೊಲ್ಲೆ ಸಾಮನಿ ಗಮಜ ಸುಧಾಮಯ ಸಾಮನಿ ಗಮಜ ಸುಧಾಮಯ ಕಂಬಳ ಕೋನದ ಮಾಲಕಿರು ಶ್ಯೂತ ನಮನ್ರಾಜ್ ಜೈನ್ ಪಡಂಗಡಿ ತುಂಬೆದೊಟ್ಟು ಮಿತ್ತ ಚಾವಡಿಗೆ ಬರಡು ತಮ್ಮನದ ಮನೆಟ್ಟು ಓಲಗ ಅವಡು ಪಂದಕ್ಕೆ ಏನೊಂದಿಲ್ಲ ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೇರ್ಲ ಈ ತಮ್ಮನದ ಲೇಸಿಡೆ ಕೈ ಜೋಡಿ ಅವಡು ಪಂದಕ್ಕೆ ಏನೊಂದಿಲ್ಲ ಶ್ಯೂತ ನಮನ್ರಾಜ್ ಜೈನ್ ಪಡಂಗಡಿ ತುಂಬೆದೊಟ್ಟು ಇರು ತಮ್ಮನದ ಮನೆಟ್ಟು ಓಲಗ ಅವಡು ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೇರ್ಲ ಈ ತಮ್ಮನದ ಲೇಸಿಡೆ ಕೈ ಜೋಡಿ ಅವಡು ಪಂದಕ್ಕೆ ಏನೊಂದಿಲ್ಲ
ಸೊಲ್ಮೆಲು ಸಿರಿಸ್ ಕೂಟುದು ಸಿಂಗಾರ ಅನಿ ಕೂಟುದು ಐತ ಪಂದ್ ದೈವಾರಾಧನದ ಕಟ್ಲೆಡೊಂಜಿ ಪಾತೆರೋಂಡು ಇನಿ ಈ ಚಾವಡಿಡ್ ಸಿರಿ ಕೂಟುದು ಸಿಂಗಾರ ಆತಂಡು ಮಲ್ಲ ಮನಸದ ಬಿನ್ನೆರೆಡ್ದು ಈ ಚಾವಡಿ ಐತ ಆತಂಡು ಪಂಡ ತಪ್ಪ ಒಂದು ಮಿತ್ತ ಚಾವಡಿ ಪ್ರಜಿತನ ಮಾತ ಬಿನ್ನೆರೆಗಲ ಒಂಜೇ ಪಾತೆರಡು ಸೋಲೈತದು ಸೋಲ್ಮೆಲು ಸಂದೈತ ಮೊಲ್ತೊಂದು ಚಾವಡಿ ಪ್ರಜಿತನ ಮಾತ ಬಿನ್ನೆರ್ಲ ಕೆಸರದ ಕಂಡಗು ಜದದು ಕಂಡಗು ಪೇರು ಮೈಪುನ ಮುಖಾಂತರ ಅಂಚನೆ ತಾರೈನ್ ಹಾಕುನ ಮುಖಾಂತರ ಈ ಗೊಬ್ಬುದ ಕೂಟಲನ್ನು ಉದಿಪನ ಮಲ್ಪೋಡು ಪಂದಕ್ಕೆ ಏನೊಂದಲ್ಲ वेदशिरो मात्र च सप्त स्वर नाद चलति ಸಂಘಟನೆದ ಮಾತ ಸದಸ್ಯರ ತೀರ್ಥ ಕಂಡೋಗು ಬರಡು ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರು ಎಂಕೆರೆ ಅಂದೆತ ಮಾತ ಸಂಘಟನೆದ ಸದಸ್ಯರ್ಲ ಕಂಡೋಗು ಬರಡು ಅಂಚನೆ ಚಾವಡಿ ಚಿತ್ರ ಮಾತ ಬಿನ್ನೆರ್ಲ ತೀರ್ಥ ಕಂಡೋಗು ಬರ್ತದೆ ಕಂಡೋಗು ಪೇರು ಮೈಪುನ ಮುಖಾಂತರ ಇನಿತ ಈ ಗೊಬ್ಬುಲದ ಕೂಟಲೇನು ಉದಿಪನ ಮಲ್ಪೊಡು ಪಂದಕ್ಕೆ ಏನೊಂದಲ್ಲ मात्र च सप्त स्वर नाद चलति स्वीकृत यादव कुलमुरळि ಹಾಲ್ ಸಾಯಿರಾಮ್ ಫ್ರೆಂಡ್ಸ್ ಸದಸ್ಯರ ದಯಮಲ್ತ ತಲ್ಪ ಕಂಬಳದ ಏರುತ್ತಲ್ಪ ಇಪ್ಪನ ಚಿತನ ಮಾತ ಸದಸ್ಯರ್ಲ ಕಂಡೋಗು ಬರಡು ಸಾಯಿರಾಮ್ ಫ್ರೆಂಡ್ಸ್ ಮಾತ ಸದಸ್ಯರ್ಲ ತೀರ್ಥ ಕಂಡೋಗು ಬರಡು ಪಂದಕ್ಕೆ ಏನೊಂದಲ್ಲ ದಯಮಲ್ತ ತಲ್ಪ ಕಂಬಳದ ಏರುತ್ತಲ್ಪ ಇಪ್ಪನ ಚಿತನ ಸಾಯಿರಾಮ್ ಸಂಘಟನೆದ ಸದಸ್ಯರು ತೀರ್ಥ ಕಂಡೋಗು ಬರಡು गम गम ग गम ज मग ग ज नि सा मनि गम ज सुधा म गम ग ज ग म नि ज ग म ग म गम ग ज नि ग म ग ग ज नि ध नि सा मनि गम ज सुधा सा म ग ज नि ज ज ज ज नि ज ज ज ज ध ध ज ज म ज नि ज ग ज नि ज ग सगमद गमद मस सगमद नि द मगज सनि द मगज गनि सगमद नि सगमगज नि द मद नि मगज नि गज नि द मनि द मग मस मनि गमज सुध check. Hello. This hello. Check mic check. This hello. Hello. Check. This hello. Check mic check. Hello. This hello. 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 Check. This hello. Check. Hello. Check. This hello. Hello. Check. Mic check, check, hello, this, hello, hello, check, hello, check, check, hello, hello, this, hello, check, hello, hello, check, hello, hello, check, hello, hello, hello. Hello.
check, test, hello, hello, check, hello, test, hello, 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 check, hello, hello, mic check, check, hello, test, hello, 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 check, hello, check, hello, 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 check, hello, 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 test, hello, hello, check, hello, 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 check, hello, test, hello, check, test, hello. ಹಲ್ ಊರದ ಹಿರಿಯರು ಅಂಚನೆ ಇನ್ನಿತ ಈ ಗೊಬ್ಬು ನಡಪುಡಾಂಡ ಎಂಗ್ಲಿಗೆ ಜಾಗದ ವ್ಯವಸ್ಥೆ ಮಲ್ತು ಕೊಡ್ತನಾರು ಶ್ರೀಯುತ ಅಮ್ಮಿ ಶೆಟ್ಟಿ ಸುದೇಕರ್ ಇರು ತಾರೈ ಹಾಕುನ ಮುಖಾಂತರ ಇನ್ನಿತ ಗೊಬ್ಬುಲಿದ ಕೂಟಲೇನು ಉದಿಪನ ಮಲ್ಪೊಡು ಬಂದು ಕೇರೊಂದುಲ್ಲೆ ಶ್ರೀಯುತ ಅಮ್ಮಿ ಶೆಟ್ಟಿ ಸುದೇಕರ್ ಹಲೋ ಹಲೋ ಸೇರ್ದಿನ ಚಿತ್ತನ ಮಾತಿರಡಲ ಇನ್ನಿತ ವಿಶೇಷವಾದ ಕೆಸರಡೊಂಜಿ ದಿನದ ಗೊಬ್ಬುಲಿಡ್ ಇನಾಮು ಪಡೆಯನಾಗಲಿಗೆ ವಿಶೇಷವಾದ ತುತ್ತೈತದ ಇನಾಮುನು ಕೊರೊಂದುಲೇರು ಗೊಬ್ಬುಲೆದ ಕೂಟೋಡು ಇನಾಮುನು ಪಡೆಯನಾಗಲಿಗೆ ಮಾತೆರೆಗಳ ಪೂರ್ಣದ ತುತ್ತೈತನು ಕೊರದು ಸಹಕಾರ ಮಲ್ತೊಂದುಲೇರು ಸಾಯಿರಾಮ್ ಸಂಘಟನೆದಾಗಲೇ ಅಂಚನೆ ಸೇರ್ದಿನ ಚಿತ್ರ ಮಾತೆರಡಲ ಒಂಜಿ ವಿನಂತಿ ನೊಪ್ಪು ಕೊರ್ಪುನ ಚಿತ್ರ ಕಂಡ ದಯಮಲ್ತದ ಪ್ಲಾಸ್ಟಿಕ್ ದಕ್ಕಡೆ ಅತ್ತಂಡ ಆ ಕಂಡುಡು ಗಲೀಜು ಮಲ್ಪುನ ಚಿತ್ರ ಬೇಲೇನ್ ಮಲ್ಪಡೆ ಇನ್ನಿತ ಇಲೇಸ್ ಪೊರ್ಲಾವಡು ಪಂಡ ಸೇರ್ದಿನ ಚಿತ್ರ ಮಾತೆರ್ನಲ ಸಹಕಾರ ಎಂಗ್ಲಿಗೆ ಅತ್ಯಗತ್ಯ ಸೇರ್ದಿನ ಚಿತ್ರ ಮಾತೆರ್ಲ ಎಂಗ್ಲಿಗೆ ತಾನು ಮನ ಧನತ ಸಹಕಾರನ ಕೊರ್ದು ಇನ್ನಿತ ಇಲೇಸನ್ ಪೊರ್ಲು ಮಲ್ತು ಕೊರಡು ಬಂದಕ್ಕೆ ಏನೊಂದುಲ್ಲ ನನ್ನ ದುಂಬುಗು ಸಂಘಟನೆದ ಸದಸ್ಯರಡ ದಯಮಲ್ತದ ತೀರ್ಥ ಕಂಡೋಗು ಪೋದು ಗೊಬ್ಬುಲಿದ ಕೂಟೋಲಿನ ತಯಾರು ಮಲ್ಪೋಡು ಶ್ರೀನಾಥ್ ಕುಲಾಲ್ ದಯಮಲ್ತದ ನಾರಾಯಣ ಆಚಾರ್ಯ ರವೀಂದ್ರ ಶೆಟ್ಟಿ ನಿಖಲ್ ತೀರ್ಥ ಕಂಡೋಗು ಪೋದು ಗೊಬ್ಬುಲಿದ ಕೂಟೋಲಿನ ತಯಾರು ಮಲ್ಪೋಡು ಸುರುಕಾದ ಅಂಗನವಾಡಿ ಜೋಕ್ಲಿಗೆ 100 ಮೀಟರ್ ಓಟ ಅಲ್ಪ ಕನ್ನಡ ಗೊಬ್ಬೊಂದಿಪ್ಪುನ ಚಿತ್ರ ಜೋಕ್ಲಿಡ ದಯಮಾಲ್ತದ ನಿಖಲ್ ಅಲ್ಪ ಕಟಪುನಿನ ದರಿಪೋಚಿ ಕನ್ನಡಿಪ್ಪುನ ಚಿತ್ರ ಜೋಕುಲ್ಡ ಸಂಘಟನೆದ ಸದಸ್ಯರ ದಯಮಾಲ್ತದ ಅಲ್ಪ ಕನ್ನಡಿಯರು ಜೋಕುಲ್ ಮತೋಲ್ಲೆರ ಅಕಲ್ಡ ಪಲ್ಲೆ ಅಲ್ಪ ಪುನಿನ ಲಗಡಿದೆ ಪರಬುಡು ಚೆನ್ನ ಇನ್ನಿತ ಗೊಬ್ಬುಲಿದ ಕೊಟ್ಟುಲೆಡ್ ಅಂಗನವಾಡಿದ ಜೋಕುಲಿಗೆ 100 ಮೀಟರ್ ಓಟ ಐತೆ ನಡಪರಂಡು ಅಂಗನವಾಡಿದ ಜೋಕುಲು ಮಾತ ತೀರ್ಥ ಕಂಡೋಗು ಜಪ್ಪೋಡು ಅಲ್ಪ ಜಯೇಂದ್ರ ಆಚಾರ್ಯ ಬೊಕ್ಕ ರವೀಂದ್ರ ಶೆಟ್ಟಿ ಮಕ್ಕಳು ಈ ಗೊಬ್ಬುನ ನಡಪಾದ ಕೊರೋಲೇರು ಅಂಗನವಾಡಿ ಜೋಕುಲ್ನ 100 ಮೀಟರ್ ಓಟ ಅವೆರ್ದು ಪಕ್ಕ ಒಂಜಿನೇರ್ದು 5ನೇ ಮುಟ್ಟದ ಪೊನ್ನು ಜೋಕುಲಿಗೆ 100 ಮೀಟರ್ ಓಟ ನಡಪರಂಡು ನಿಖಲ ತಯಾರಾದಿ ಪೋಡು
ಪುಂಜೋನಕಲ್ಲ ತ್ರೋಬಾಲ್ ಬೊಕ್ಕ ಹಗ್ಗ ಜಗ್ಗಾಟಗೆ ಅಲ್ಪ ಕೌಂಟರ್ಗೆ ಪೋದು ನಿಕ್ಲು ಪುದರ್ ಕೊರಡು ಅಂಚನೆ ಅಂಜೋನಕಲ್ನ ವಾಲಿಬಾಲ್ ಕಬಡ್ಡಿ ಹಗ್ಗ ಜಗ್ಗಾಟ ನಿಕ್ಲ ಪುದರ್ನ ಅಲ್ಪ ಕೌಂಟರ್ಗೆ ಬತ್ತು ಕೊರಡು ಅಂಚನೆ ಸಂಘಟನದ ಸದಸ್ಯರ ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆಯನ್ನ ಮಲ್ಪಡು ತಯಾರು ಮಲ್ಪಡು ಹರ್ಷೇಂದ್ರ ಆಚಾರ್ಯ ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆಯನ್ನು ತಯಾರು ಮಲ್ಪಲೆ ಚಾ ತಿಂಡಿ ಆಯ್ನ ಕೂಡ್ಲೆ ಅಂಗನವಾಡಿದ ಜೋಕ್ಲೆಗೆ 100 ಮೀಟರ್ ಓಟ ನಡಪರುಂಡು ಅಲ್ಪ ಕಣ್ಣೊಡಿಪ್ಪನ ಚಿತ್ನ ಜೋಕಲು ದಯಮಲ್ತದ ಮಿತ್ತು ಬತ್ತದ ಚಾ ತಿಂಡಿನ ಸ್ವೀಕಾರ ಮಲ್ಪಡು ಕಣ್ಣೊಡಿಪ್ಪನ ಚಿತ್ನ ಜೋಕಲು ಅಂಚನೆ ತೋಡುಡು ಗೊಪ್ಪೊಂದಿಪ್ಪನ ಚಿತ್ರ ಜೋಕಲು ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆ ಉಂಡು ಸುಕೇಶ್ ಕಡಂಬು ದಯಮಲ್ತದ ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆಯನ್ನು ಮಲ್ಪಡು ಸಾಯಿರಾಮ್ ಫ್ರೆಂಡ್ಸ್ ಸದಸ್ಯರಿಡ ದಾಮೋದರ ಸುಕೇಶ್ ಕಡಂಬು ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆಯನ್ನು ಮಲ್ಪುಲೆ ಅಂಚನೆ ನಾರಾಯಣಾಚಾರ್ಯ ಜಯೇಂದ್ರಾಚಾರ್ಯ ಬೊಕ ರವೀಂದ್ರ ಶೆಟ್ಟಿ ನಿಖಲ್ ತೀರ್ಥ ಕಂಡೋಡು ಜೋಕಲ್ನ ಗೊಬ್ಬುಲೇನ ತಯಾರು ಮಲ್ಪುಲೆ ಚಾ ತಿಂಡಿ ಆಯ್ನ ಕೂಡ್ಲೆ ಗೊಬ್ಬುಲು ನಡಪರೊಂಡು ತೀರ್ಥ ಕಂಡೋಡಿಪ್ಪನ ಚಿತ್ರ ಜೋಕಲು ಮಾತೇರ್ಲ ಮಿತ್ತು ಬದ್ದದು ಅಲ್ಪ ಚಾ ತಿಂಡಿದ ವ್ಯವಸ್ಥೆ ಉಂಡು ಚಾ ತಿಂಡಿನ ದೊತ್ತೋಡು ಬಂದಕ್ಕೆ ಏನೊಂದಿಲ್ಲ ಪ್ರದೀಪ್ ಶೆಟ್ಟಿ ಬೊಕ್ಕ ಶಶಿರಾಜ್ ಶೆಟ್ಟಿ ಅಂಚನೆ ಸುಮಿತ್ರಾಚಾರ್ಯ ಹಿಮಪ್ರಭಾ ನಿಕ್ಲೆ ಮಿತ್ತ ಚಾವಡಿಗೆ ಬರಡು ಪ್ರದೀಪ್ ಶೆಟ್ಟಿ ಬೊಕ್ಕ ಶಶಿರಾಜ್ ಶೆಟ್ಟಿ ಅಂಚನೆ ಸುಮಿತ್ರಾಚಾರ್ಯ ನಿಕ್ಲೆ ಮಿತ್ತ ಚಾವಡಿಗೆ ಬರಡು ಕುವೆಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯರಾಯಿನ ಚಿತ್ರ ಶ್ರೀಮತಿ ಆಶಲತಾ ಇರ್ಲ ಮಿತ್ತ ಚಾವಡಿಗೆ ಪೋಡು ಪಂದಕ್ಕೆ ಏನೊಂದಲ್ಲ ಶ್ರುತ ಪ್ರದೀಪ್ ಶೆಟ್ಟಿ ಪಾಡ್ಯಾರ್ ಮಜಲ್ ಇರು ಮಿತ್ತ ಚಾವಡಿಗೆ ಬರಡು ಸುಮಿತ್ರಾಚಾರ್ಯ ಹಿಮಪ್ರಭಾ ನಿಕ್ಲೋರ ಮಿತ್ತ ಚಾವಡಿಗೆ ಪೋಡು ಶ್ರೀಮತಿ ಆಶಲತಾ ಗ್ರಾಮ ಪಂಚಾಯತ್ ಸದಸ್ಯರು ಕುವೆಟ್ಟು ಎರಡನೇ ಮಿತ್ತ ಚವಡಿಗೆಲೆ ತಪ್ಪೋದು ಮಾನಾಧಿಕದ ಗುಲ್ಯ ಕೊರತು ಮಾನಿಪುಡು ಬಂದಕ್ಕೆ ಏನೊಂದಿಲ್ಲ ಸುಮಿತ್ರ ಆಚಾರ್ಯ ಅಂಚನೆ ಹಿಮಪ್ರಭಾ ನಿಗ್ಲೆ ಮಿತ್ತ ಚವಡಿಗೆ ಬೋದು ವಿಕ್ರಮ್ ದಾಸ್ ಹೋಲಿತನ್ನ ಮಲ್ಪ ವೇದಿಕೆ ದಡೆ ಬರೋದು ವಿಕ್ರಮ್ ದಾಸ್ ಮಧ್ಯಾಹ್ನ ಸಾರ್ವಜನಿಕ ಅನ್ನ ಸಂತರ್ಪಣೆಲುಂಡು ಇನ್ನಿತ ಈ ಪೊರ್ಲುದಲ್ಲಿ ಸೇರ್ದಿನ ಚಿತ್ರ ಮಾತೆರೆಗಳ ಮಧ್ಯಾಹ್ನದ ವನಸದ ವ್ಯವಸ್ಥೆ ಉಂಡು ಅಚ್ಚನೆ ಚಾ ತಿಂಡಿ ಆಯ್ನ ಕೂಡ್ಲೆ ಜೋಕ್ಲೆನ ಗೊಬ್ಬು ನಡಪರುಂಡು ಅವಿಡ್ದು ಬೊಕ್ಕ ಮಲ್ಲಕ್ಕಲ ಗೊಬ್ಬುಗು ನಿಕಲ ಪುದರನು ಕೊರಡು ಥ್ರೋಬಾಲ್ ಹಗ್ಗ ಜಗ್ಗಾಟ ಬೊಕ್ಕ ಪುರುಷರ ವಿಭಾಗದ ವಾಲಿಬಾಲ್ ಕಬಡ್ಡಿ ಹಗ್ಗ ಜಗ್ಗಾಟ ಪಂದ್ಯಾಟಗೆ ಸತೀಶ್ ಕಡಂಬು ಒಲಿತರಲ್ ಅಲ್ಪ ವೇದಿಕೆ ದಡೆ ಬರಡು ಸತೀಶ್ ಕಡಂಬು ಸೇರ್ದಿನ ಚಿತ್ರ ಮಾತಾಡೊಂಜು ವಿನಂತಿ ಅಲ್ಪ ವೇದಿಕೆದ ಪಿರವುಡು ಚಾ ತಿಂಡಿದ ವ್ಯವಸ್ಥೆ ಉಂಡು ದಯಮಲ್ತದ ಸೇರ್ದಿನ ಚಿತ್ರ ಮಾತಿರ್ಲ ಚಾ ತಿಂಡಿನ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಸೇರ್ದಿನ ಚಿತ್ರ ಸರ್ವೆರ್ಡಲ ಚಾವಡಿದ ಪಿರವುದ ಮೇಟ್ ಚಾ ತಿಂಡಿದ ವ್ಯವಸ್ಥೆ ಮಲ್ದೇರು ಅಲ್ಪ ಪೋದು ಮಾತಿರ್ಲ ಚಾ ತಿಂಡಿನ ದೆತ್ತನೋಡು ಐದು ಬೊಕ್ಕ ಗೊಬ್ಬುಲು ನಡಪರುಂಡು ಸುರುಕಾದ ಅಂಗನವಾಡಿ ಜೋಕಲ್ನ 100 ಮೀಟರ್ ಓಟ ನಡಪರುಂಡು ಅಂಗನವಾಡಿ ಜೋಕಲ್ನ
100 ಮೀಟರ್ ಓಟ ನಡಪರಂಡು ಎಡ್ದು ಬೊಕ್ಕ ಒಂಜಿನೆಡ್ದು 5ನೇ ಮುಟದ ಪೊನ್ನು ಜೋಕೊಲ್ನ 100 ಮೀಟರ್ ಓಟ ನಡಪರಂಡು ಎಡ್ದೊಕ್ಕ ಆನು ಜೋಕೊಲ್ನ 100 ಮೀಟರ್ ಓಟ ನಡಪರಂಡು ದಯಮಲ್ತದೆ ಸೇರ್ದಿನ ಚಿತ್ರ ಸರ್ವೇರ್ಲ ಅಲ್ಪ ಚಾತಿಂಡಿನ ದೊತ್ತನೋಡು ಎಡ್ದು ಬೊಕ್ಕ ಗೊಬ್ಬಲ್ ನಡಪರಂಡು ಅಂಚನೆ ನಮ್ಮಿ ಲೇಸಿಡ್ ಶುತ ಆನಂದ್ ಕೋಟ್ಯಾನ್ರುಲೇರು ಇರೆಲ್ಲ ಈ ಲೇಸಿಗೆ ಮೋಕಿಡ್ ಎತ್ಕೊಂಡೊಂದುಲ್ಲೆ ಅಂಚನೆ ಸೇರ್ದಿನ ಚಿತ್ತನ ಸರ್ವೇರ್ಡಲ ಅಲ್ಪ ಪಾರ್ಕಿಂಗ್ ದಲ್ಪ ಗಾಡಿನ ಅಡ್ಡಾದಿಡ್ಡಿ ಅಂತ వచ్చి ದಯಮಲ್ತದ ಮುಲ್ಪ ತಿರ್ತು ಅಂತ ಅದನ್ನ ಚಿತ್ತ ಗಾಡಿಲು ಪೋಡು ಪೋರ ಸಹಕಾರ ಮಲ್ತುಕೊರಡು ಪಾರ್ಕಿಂಗ್ ಮಲ್ತ ನಕ್ಲೇಡ ನಿಕ್ಲ ಗಾಡಿನ ಸರಿಯಾದ ರೀತಿಯಲ್ಲಿ ಪಾರ್ಕಿಂಗ್ ಮಲ್ಪುಲೆ ಮುಲ್ಪ ತಿರ್ತ್ ವಾಹನನು ಪೋರ ಬಾರಿ ಭಂಗ ಒಂದುಂಡು ಅಂಚನೆ ಅಲ್ಪ ತಿರ್ತ ತೋಡದಲ್ಪ ಇಪ್ಪನ ಅಂಚಿನಕ್ಲಿ ದಯಮಲ್ತದ ಮಿತ್ತು ಬರಡು ಚಾವಡಿದ ಪಿರೌಡು ಚಾ ತಿಂಡಿದ ವ್ಯವಸ್ಥೆ ಮಲ್ದಂಡು ದಯಮಲ್ತದ ನಿಕಲು ಚಾ ತಿಂಡಿಲ್ಲ ಸ್ವೀಕಾರ ಮಲ್ಪಡು ಪಂದಕ್ಕೆ ಏನೊಂದುಲೆ
ಹಲೋ. ಶ್ರೀಯುತ ವಿಕೆ ಶೆಟ್ಟಿ ದಯಮಾಲ್ತದ ಮಿತ್ತ ಚವಡಿಗೆ ಬರಡು. ಪ್ರದೀಪ್ ಶೆಟ್ಟಿ ಒಮ್ಮೆರೆ ಶಾಲೆ ಪೋದಿದ್ರು ಮಾನಾಧಿಕದ ಪುಲ್ಯ ಕೊರದು ಮೋಕಿಡರನೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಮಾಲಕಿರು ಶ್ರೀ ಸಾಯಿ ಕಮ್ಯುನಿಕೇಶನ್ಸ್ ಗುರುವೈನ್ ಕೆರೆ. ಶ್ರೀಯುತ ವಿಕೆ ಶೆಟ್ಟಿ ದಯಮಾಲ್ತದ ಮಿತ್ತ ಚವಡಿಗೆ ಬರಡು. ಅಂಚನೆ ಚಾತಿಂಡಿ ఆయన ಕೂಡ್ಲೆ ಅಂಗನವಾಡಿದ ಜೋಕಲ್ನ 100 ಮೀಟರ್ ಓಟ ನಡಪರಂಡು. ನಾರಾಯಣಾಚಾರ್ಯ ಬೊಕ್ಕ ಜಯೇಂದ್ರಾಚಾರ್ಯ ರವೀಂದ್ರ ಶೆಟ್ಟಿ ನಿಖಲೆ ಗೊಬ್ಬಳದ ಕುಟುಲೆನೆ ತಯಾರು ಮಲ್ಪೋಡು. ದಯಮಲ್ತದೆ ಅಂಗನವಾಡಿದ ಜೋಕಲು ಚಾತಿಂಡಿ ಐನಕ್ಲು ತೀರ್ಥ ಕಂಡೋಗಪ್ಪೋಡು. ಹಲೋ ಕಿರಣ್. ಹಲೋ ಕಿರಣ್ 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 ಅವಳಿತ್ರ ವೇದಿಕೆಯಲ್ಲಿ ಬರೋಡು. ಕಿರಣ್ Hello. Hello, check. Hello, check. Check. Check it out, check. Check. Hello, check. Hello, check this. Hello, check. Hello, check this. Hello. Hello, check. Mic check, check. Hello, this. Hello. Hello, this. Hello. Hello, check. Hello. Hello, check. Hello, check. Hello, this. Hello. Hello. Hello, check. Hello. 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 Hello, hello,
Hello, hello. ಹಲೋ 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 ಯಾವ್ದು Let's check. Let's check. Check it out. Let's check. ರಿಪ್ಪನ ರಿಪ್ಪನ Check. Hello, check. Check. Let's check. Hello, check. Hello, mic check. Hello, check it out. Hello, check. Check. ಮಹೇಶ ಮಹೇಶ್ ಅವ್ರ ಪೇರು ಮಹೇಶ್ ಮಹೇಶ್ ಕೊಜಪ್ಪಾಡಿ Check. Hello, check. Hello, mic check. Hello, check it out. Check. Hello, check. Hello, mic check. Hello, check it out. Hello, check. Hello, check. Check. ನಿಮಿತ್ ನಿಮಿತ್ Hello, check, yes, hello. Mic check, yes, hello. Hello, check, check, hello, hello. Hello, hello, check, hello, yes, hello. Hello, check, yes, hello, hello. Hello, hello. Hello, check, hello, hello. Hello, check. Hello. Hello. Hello, check, yes, hello. Hello.
hello, check, hello, test, hello, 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 check, test, hello, check, hello, hello, check, test, hello, hello, check, test, hello. Hello, check this, hello, mic check, check, hello, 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 check, hello, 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 check, hello, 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 check, hello, mic check, check, hello, this, hello, hello, hello. Check this, hello, hello, check, mic check, check, hello, this, hello, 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 check, hello. ಹಲೋ ಹಲೋ ಮಹಿಳೆಯರ ಥ್ರೋಬಾಲ್ ಮತ್ತು ಹಗ್ಗ ಜಗ್ಗಾಟ ಮಹಿಳೆಯರ ಥ್ರೋಬಾಲ್ ಮತ್ತು ಹಗ್ಗ ಜಗ್ಗಾಟ ಆಟಗಳಿಗೆ ಹೆಸರು ಕೊಡುವವರು ಆದಷ್ಟು ಬೇಗ ಹೆಸರನ್ನು ನೋಂದಾಯಿಸಬೇಕು. ಹಲೋ, ಅಂಗನವಾಡಿ ಮಕ್ಕಳಿಗೆ ಹಲೋ, ಅಂಗನವಾಡಿ ಮಕ್ಕಳಿಗೆ 100 ಮೀಟರ್ ಓಟ ಹಾಗೂ ಬಾಲ್ ಪಾಸಿಂಗ್. ಒಂದರಿಂದ 5ನೇ ತರಗತಿ ಮಕ್ಕಳಿಗೆ ಬಾಲಕಿಯರಿಗೆ 100 ಮೀಟರ್ ಓಟ ಹಾಗೂ ಲಿಂಬೆ ಚಮಚ. ಬಾಲಕರಿಗೆ 100 ಮೀಟರ್ ಓಟ ಹಾಗೂ ಹಾಳೆ ಓಟ. ರವೀಂದ್ರಣ್ಣ ಅಂಗನವಾಡಿ ಮಕ್ಕಳಿಗೆ ಆಟದ ವ್ಯವಸ್ಥೆ ಮಾಡಬೇಕು ಆದಷ್ಟು ಬೇಗ. ಅಂಗನವಾಡಿ ಮಕ್ಕಳು ಆದಷ್ಟು ಬೇಗ ಕೆಸರುಗದ್ದೆ ಅಲ್ಲಿಗೆ ತೆರಳಬೇಕು. ಅಂಗನವಾಡಿದ ಜೋಕುಲು ಆಯ್ನಾತ್ ಬೇಗ ಕೆಸರದ ಖಂಡದ ಅಡಿಗೆ ಬರಲು ವಿನಂತಿಸ ಒಂದಿಲ್ಲ. ಕ್ರೀಡಾ ಉಸ್ತುವಾರಿ ರವೀಂದ್ರಣ್ಣ ಅಂಗನವಾಡಿ ಜೋಕಲ್ನ ಗೊಬ್ಬುಗು ರೆಡಿ ಮಾಡ್ಪೋಡು. 100 ಮೀಟರ್ ಓಟ ಬುಕ್ಕ ಬಾಲ್ ಪಾಸಿಂಗ್. ಪ್ರದೀಪ ಹಲೋ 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 ಅಣ್ಣ, ಅಂಗನವಾಡಿ ಮಕ್ಕಳಿಗೆ ಫಸ್ಟ್ ದಾಟದಲ್ಲಿ 100 ಮೀಟರ್ ಓಟ ಬೊಕ್ಕ ಬಾಲ್ ಪಾಸಿಂಗ್. ರವೇಣ ನಾರಾಯಣ್ರ ಅಂಗನವಾಡಿ ಬಂಡ UKG LKG ಪೂರ ಬತ್ತನೈಟ್ ಪೋಲೆ ಬೇಗ 1ನೇ ಕ್ಲಾಸ್ ಪೂರ ಉಲೈ
ಅರುಣ್ ಟೀಚರ್ ಶಕ್ತಿನಗರ ಬೋಲೆ ಅವಳು ಇವ್ರು ತಗೊಂಡಲ್ಪ ಬೋಲೆ ಬೇಗ ಹಾಂ ಬೇಗ ನಾರಾಯಣ್ರ ಉಲ್ಲರ ರವೇಣ ಇರ್ಡಲಿ ಶ್ರೀನಾಥ್ ಬೇಗ ಬಾ, ಬೇಗ ರವೀಣ ನೆಕ್ಸ್ಟ್ ರೆಡಿ ಮಾಡ್ಬಿಲ್ಲ ಕೂಡ 5 1 5 100 ಮೀಟರ್ ಓಟಲ್ಲ ಚಮಚ ಓಟಲ್ಲ ಚಮಚ ಲಿಂಬೆ ಪೂರ ಉಂಡು ಮೂಲು ಕಡಪುರ್ವೆ ನಿಕ್ಲುದೆ ಫಸ್ಟ್ ಮುಗಿಪ್ಲಿ ಹಂಗಲ್ಲ ನೋಡಿದ ಒಂಜ ಹಾಂ ರಾಜೇಶ್ ಸುದೇಕರ್ ರಾಜೇಶ್ ರಾಜೇಶ್ ಸನತ್ ಸನತ್ ನಿನ್ನ ಓಲೆ ಬರೀ ಬೊಕ್ಕೂರಿ ಓಲೆ ನಿತಿನ್ ಅಪುಲ್ ಹಲೋ ಪುರುಷರ ವಾಲಿಬಾಲ್ ಕಬಡ್ಡಿ ಹಗ್ಗ ಜಗ್ಗಾಟ ಈ ಸ್ಪರ್ಧೆಗಳಿಗೆ ಭಾಗವಹಿಸುವವರು ಆದಷ್ಟು ಬೇಗ ಹೆಸರನ್ನು ನೋಂದಾಯಿಸತಕ್ಕದ್ದು. ಸೃಜನ್ ಹೋತಾರ ಸೃಜನ್ ಹೋಲಾರಿ ಸೃಜನ್ ನಮ್ಮ ಸೃಜನ್ ಆಯ್ನಾತು ಬೇಗ ಬರಡು ಅಲ್ಪ ಜೋಕಲ್ ಅಲ್ಪ ಆಬೋಡು ಸೃಜನ್ ರವೇಣ ಬರ್ಪೇರ ಚೂರು ಚಾಪಡ ರೆಡಿ ಮಾಡ್ಬಿಡಿ ಹಲೋ ರವೇಣ ನಾರಾಯಣ್ರ ಬರ್ತಾರೆ ಸೃಜನ್ ತುಲಿ Salimos por la carretera, la gente a mí me pregunta y yo le digo que yo estoy. La Mariana. ಹಲೋ
ಹಲೋ ಹಲೋ ರವೀಣ ನಾರಾಯಣ್ರೆ ಓ ನಾರಾಯಣ್ರೆ ನಾರಾಯಣ ರವೀಣ ಹಲೋ ಅಕ್ಲೇನು ಬೇಗ ಬಿಡ್ಲಿ ಎರು ಬತ್ತಲ್ಲ ಎರು ಬಿಡ್ರಿ ಉಂಡು ಸೃಜನ್ ಮೂಲು ಉಂತೋಡು ಮೂಲು ಎದುರುಡು ಪುದರ್ಗೆ ನೋಡಾಕಲ್ಲ ಬೇಗ ಬಿಡ್ಲಿ ಐರ್ಬಕ್ಕ ಜೋಕ್ಲ ಪೂರ ಮಿತ್ತು ಮಾಡ್ಲಿ ಅವ ಮಾತ ಜೋಕ್ಲ ಮಿತ್ತುಂದೋಡು ಬರಿಕ್ ಬೇಗ ಜಯೇಂದ್ರ ಜೋಕ್ಲಪುರ ಮಿತ್ತು ಮಾಡಲಿ ಎರು ಬರ್ಕೊಳ್ಳಿ ಬೇಗ Hello, please, hello, I check. ರವೀಣ Hello, check, hello. Check, hello, test. Hello, check. Hello, test, hello, mic check, hello, test, hello. ಹಲೋ Hello, check, test, hello. Hello, check, hello. ನಾರಾಯಣ ಹೊಂದಿಲ್ಲ ಒಂದೊಂದಲೆ ಎರು ಹುಡುಕ Hello, check, test, hello. Hello, check, check, hello. Mic check, check, hello, test, hello. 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 ಅಣ್ಣ Hello. ನಾರಾಯಣ ಜೋಕ್ಲಪುರ ಬಲಕ್ಕಲ್ಲಿ ಅತ್ತ ಅಲ್ಪ ಬಲಕ್ಕಲ್ಲಿ ಎರು ಬಿಟ್ಟು ಹೆಂಗೆ ಅವನು ನಿಂತವಲ್ಲ ಜೋಕ್ಲಪುರ ಬೇಗ ಎದೌಡು ಬಲಕ್ಕಲ್ಲಿ ಬರ್ದು ಬೇಗ ಸೈಡ್ ಬರೇ ಬೋಲೆ ಮಾಡಿ ರವೀಣ ನಿಂತು ಬರ್ಬಲ್ಲ ಜೋಕ್ಲಪುರ ನಿಂತು ಬರೇ ಅವ್ನು ನೀಡು ಹೋಗ್ಬೇಕು ನಿಂತು ಬರೇ ರಾಜೇಶ್ ಪಾಡ್ಯಾರ್ ಮೈಂದೊಟ್ಟು ಪೂರ ಎಡತ ಮೈಗೋಲಿ ಮಿತ್ತ ಕಂಡ ಮೇಲೆ ಪೂರ ಏನು ಒಂದು ಸ್ವಲ್ಪ ಸುಜನ್ ಪೂರ ಅಂಕಲ್ಲ ಎರುವರ್ಬೋದು
ಅಣ್ಣ ಪತಂಜಲಿ ಮಂಜೊಟ್ಟಿಗೆ ಏರ್ಲ ಉತ್ತರವಲ್ಲಲ್ಪ ಒಂಚೂರು ಬಿಡಬಲ್ಲಣ್ಣ ಬಿಡಬಲ್ಲೆ ಗಂತಿಗಳನ್ನ ಗಂತಿಗಳನ್ನ ಅಲ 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 ಕುಡಿಯರೋ ಕುಡಿಯರೋ ಎಲ್ಲ ಬ್ಯಾನ್ ಮಾಡಿ ನುಂಗಿ ನೀರು ಕುಡಿದು ಕಂಬಳವನ್ನು ವಿಡಿಯೋ ಗೇಮ್ ಮಾಡ್ಲಿಕ್ಕೆ ಹೊರಟಿದ್ದೀರಾ? ಎಂತ ನಮ್ಮ ಆಟ ಎಲ್ಲ ಬೇಡ ಎಂತ ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕೃಪೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳು
ಹೌದು ನಮ್ಮನ ಈ ಕಾರ್ಯಕ್ರಮಗೂ ಕೆಸರಿನ ಕಾರ್ಯಕ್ರಮಗೂ ರಾಜಶೆಟ್ಟಿ ನವಶಕ್ತಿ ಗುರುವೆಣಿಕೆರೆ ಅಂಚನೆ ಸುಚಿತ್ರ ಆರ್ ಶೆಟ್ಟಿ ನವಶಕ್ತಿ ನೇರ್ಲ ವೈದ್ಯರು ಮೇರೆಗೆ ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ ಜಾಸ್ತಿ ಸ್ವಾಗತ ಬಯಸುತ್ತೇವೆ. ರಮೇಶ ಜೋಗ್ಲೆ ಹಾಕಿದ್ದಲ್ಲ ಜೋಗ್ಲೆ ನಿಂತ್ಕೊಳ್ಳಪ್ಪರು ಅಲ್ಪ ನಿನ್ನಲ್ಪ ಪಾಪದ ಇಟ್ಟಿದ್ದದ ಜೋಗ್ಲೆ ನಿಂತ್ಕೊಳ್ಳಪ್ಪರು ನಿಂತು ವಿದೇಶ ಆ ಜೋಗ್ಲೆ ನಿಂತ್ಕೊಳ್ಳಪ್ಪರು ಅಂತ ಎರುತ್ತ ಜೋಗ್ ನಿಂತು ವಿಖ್ಯಾತ್ ಗುರು ವಿಖ್ಯಾತ್ ಅಲ್ಪ ಜೋಗ್ಲೆ ಕಡೆ ಬರ್ಬಿಟ್ಟಿದ್ದೀರ ರಮೇಶ ಜೋಗ್ಲೆ ನಿಂತ್ಕೊಳ್ಳಪ್ಪರು ಚೆನ್ನಾಗಿ ಅವ್ರು ನಮ್ಮ ವಿಚಾರ ಕೋಚ್ ವಿಚಾರ ಒಂದು ಚಾರ್
ಭೀಮಪ್ರಭ ಥ್ರೋಬಾಲ್ ರೆಡಿಯಾಗ ಒಂದಿನ ಗೇಟ್ ಉಂಟು ಕುದುರೆ ಬಿಡ್ತಿದ್ದೀರಾ ಲಿಸ್ಟ್ ಬರ್ಬೋದು ರವೀಣ ಜೋಗ್ಲಿ ಗುಂಬಲ್ಲಿ ಶುರು ಪ್ಲೇ ಬಾಲ್ ಪಾಸಿಂಗ್ ಅಣ್ಣ ಸೃಜನ್ ಹೇಗ್ರ ಬಾಲ್ ಪಾಸಿಂಗ್ ಗುಂಬಲ್ಲಿ ಹಲೋ ಮಹಿಳೆ ವಿಭಾಗದ ಥ್ರೋಬಾಲ್ ಬೊಕ್ಕ ಅಡ್ಡದಗ್ಗಡಗೂ ಕುದುರೆಗೊಡ್ಡ ಬಾಕಿ ತಂಗ ಆಯ್ತು ಬೇಕರು ಥ್ರೋಬಾಲ್ ಬೊಕ್ಕ ಅಡ್ಡದಗ್ಗಡ ಆಯ್ನದು ಬೇಗ ಬೇಡ ಬೇಡ ಬಾಲ್ ಬಾಲ್ ಹಾಂ ಶುರು ಮಾಡಿ ಬಾಲ್ ಅರುಣ ಟೀಚರ್ ಇಲ್ಲ ಅರುಣ ಬಾಲ್ ಪಾಸಿಂಗ್ ಮಾಡ್ತಾರೆ ಜೋಗ ಶುರು ಮಾಡಿ ಆಚೆಗೆ ಹೋಗಿ ಬಂಡ ಆಚೆಗೆ ಹೋಗೋಣ ಪ್ರಥಮಣ್ಣ ಅಲ್ಪ ಫುಲ್ಲಲ್ಲಿ ಬಂದು ತೋಚಿ ಬಿಡೋದು ಚಾರ್ ಜನ ಫುಲ್ಲಲ್ಲಿ ಪೂರ ಚಾರ್ ಗೋಲಿ ಇದೆ ಅವ್ರು ಚಾರ್ ಕೊಟ್ಟು ಫುಲ್ಲಲ್ಲಿ ಎದುರು ತೋಚಿ ಮುಗಿಸಿರೋದಕ್ಕೆ ಚಾರ್ ಗೋಲಿ ಫೋನ್ ಚಾರ್ ಬಂಡೆ ಅವನು ಚಾರ್ ಮನೀಶ್ ಚೆನ್ನಾಗಿ ಚಾರ್ ಬಂಡೆ ಅವರು ಪೂರ ಗಿಡ ಸಾಧಿ ಬಂದು ಗಿಡ ಪೂರ ಓಕೆ ಅವ್ರು ಬಿಡೋದಕ್ಕೆ ಬರೇ ಯಾವ ರೀತಿಯ ಸುಮ್ಮನೆ ಕೂಡ ಅಣ್ಣ ಅಪ್ಪ ಸಾಧಿಸಿದೆ ಅವೇ ಟೀಚರ್ ಕೂಡ ಬಿಡಪ್ಪ ಕುಳ್ಳೆ ಬಿಡುವಂತ ಅವೇ ಟೀಚರ್ ಗಂಡ ಬೋಲೆ ಅವೇ ಟೀಚರ್ ನೀನು ಬೋಲೆ ಬಾಲ್ ಪಾಸಿಂಗ್ ಪೂರ ಇಂಚು ಬರ್ಬಲ್ಲ ಜೋಗು ಇಂಚು ಬರೋಣ ಈಗ ಕಂಡ ಬೋಲ ಜೋಗಿ ಬದವಣ್ಣ ಆ ಜೋಗಿ ಪೂರ ಬಿಡೋಲ್ಲ ಗೊಬ್ಬರ ಇದ್ರೆ ಹಾಕಿ ಮಾಡೋಣ ಕ್ಯಾಮರಾ ಸೂರ್ಯ ಅಲ್ಪ ಸೈಡ್ ಬಿಡಿ ಜೋಗು ಬೋಡಂಚಿ ಜೋಗು ಗೊಬ್ಬರ ಉಂಟು ಗೊಬ್ಬರ ಲೇಟ್ ಆಗ್ಬೋದು ಸೈಡ್ ಬಿಡಿ ಅಂಗಡಿ ಜೋಕುಲು ರಾಜಶೇಖರ್ ವೇದಿಕೆ ಅಂತ ಬರೋದು ನಾಗೇಶಣ್ಣ ಹಲೋ ಮಹಿಳೆಯರನ್ನ ಅಗ್ಗಜಗಾಟಗ ಬೊಕ್ಕ ಥ್ರೋಬಾಲ್ಗ
ಪುದರ್ ಕೊರ್ರ ಬಾಕಿ ಪುನಕ್ಲ ಆಯ್ನಾತ ಬೇಗ ಪುದರ್ ಕೊರಡು ನನ್ನ ಟೀಮ್ ಮನ್ಪ ಟೀಮ್ ಮಂತ್ರ ಹಿಡ್ದುಕ್ಕ ಸೇರ್ಸೋರಾಗ ಆಪುಜಿ ಅಂಚದ ಆಯ್ನಾತ ಬೇಗ ಪುದರ್ನ ಕೊರಡು. ಬಾಲ್ ಬಾಲ್ಸಿಂಗ್ ಇತ್ಯಾ ಬಾಲ ವಾಲಿಬಾಲ್ ವಾಲಿಬಾಲ್ ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಬೊಕ್ಕ ಅಂಗಜಗ್ಗಾಟ ಕೇರಳ ಪುದರ್ಗೊರ ಬಾಕಿ ಪುಂಡ ಆಯ್ನಾತು ಬೇಗವರು ಮಾಡಿ ಸಜನೆ ಸಜನೆ ನಾನು ಇದ್ದದ ಆಡದ ಸುಜಾನ್ ನೀನು ಎದು ಬೇಗ ಕೇಳ 1:05 ಅಂತ 1:05 ಅವಾಯ್ಡ್ ಬಾಲಕಿಯರ ಆಂಗ್ಲಕ್ಕೆ 1:05 ಕಿರಣ ಪಾಲ ಪಾಲ ಹಾಳೆ ಓಟ 3 ಗಂಟೆ ಹಾಳೆ ಓಟ ససా వాళ్ళు జోక్లేం పునిటుంతో చాను పూన తిరిచి చెప్పాలా ఇది మిత్తి వాడు ಹಲೋ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಪ್ರದೀಪ್ ಶೆಟ್ಟಿ ವಜ್ರಕಾಯ ಹೌಸ್ ಸುಧೇಕರ್ ವೈದ್ಯರು ಮೇರೆಗೆ ಸಾಯಿರಾಮ್ ಫ್ರೆಂಡ್ಸ್ ವತಿಯಿಂದ ಸ್ವಾಗತ ಬಯಸುವಂತಲ್ಲ. ಕನ್ನಡಿತನ ಜೋಕುಲು ಮಾತ ಮಿತ್ತ ಬರೋಡು ಮಿತ್ತ ಕಂಡಗ ಬೋಲೆ ಅಲ್ಲಿತ್ತ ಜಯೇಂದ್ರ ಆಯ್ಜಾ ಬರ್ಡ್ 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 ಅವಾರ್ಡ್
ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಬೊಕ್ಕ ತ್ರೋಬಾಲ್ಗ್ ಬುದರ್ ಗೊರ್ರೆ ಪುನಕ್ಲ ಆಯ್ನಾತ ಬೇಗ ಬುದರ್ ಗೊರಡು ಎಂಗ್ಲಿತ ಟೀಮ್ ಅಂಪ ಎಂಗ್ಲಿತ ಟೀಮ್ ಅನ್ಪ ಟೀಮ್ ಅಂತನೇ ಹಿಡ್ದುಕ್ಕ ಸೇರ್ಸಾವ್ರ ಆಪ್ಜಿ ಒವೇ ಕಾರಣಗಳ ದಯದಿದ ಆಯ್ನಾತ ಬೇಗ ಬುದರ್ ಗೊರ್ಲೆ ಮಹಿಳೆಯರ ಹಗ್ಗ ಜಗ್ಗಾಟ ಬೊಕ್ಕ ತ್ರೋಬಾಲ್ ಏರ್ಲ ಬಾಕಿಂಡ ಬೊಕ್ಕ ಸೇರ್ಬಾರ ಅಪ್ಪುಜಿ ಗಿರಿ ಬಾಕಿಂಡ ಹಗ್ಗ ಜಗ್ಗಾಟ ಬೊಕ್ಕ ತ್ರೋಬಾಲ್ ನಿಮಿತರ ಏರ್ಲ ಉಳ್ಳೇರ ಕೇಳಲಿ ಬೊಕ್ಕ ಸೇರ್ಬಾರ ಅಪ್ಪುಜಿ ಥ್ರೋ ಬಾಲ್ ದ ಫಸ್ಟ್ ಹಗ್ಗ ಜಗ್ಗಾಟ ಚೂರು ಲೇಟ್ ನಡಪುಂಡು ಥ್ರೋ ಬಾಲ್ ದ ಫಸ್ಟ್ ಥ್ರೋ ಬಾಲ್ ಮಹಿಳೆಯರ ತ್ರೋಬಾಲ್ಗ್ ಬುದರ್ ಗೊರ್ಪನಕ್ಲ ಆಯ್ನಾತ ಬೇಗ ಬುದರ್ ಗೊರ್ಲೆ ಟೀಮ್ ರೆಡಿ ಆಂಡ ಬುಕ್ಕ ಸೇರ್ಸವರ ಕಾಪುಜಿ ಆಯ್ನಾತ ಬೇಗ ಸನತ್ ಮಹಿಳೆಯರ ತ್ರೋಬಾಲ್ಗ್ ಬುದರ್ ಗೊರ್ಪನಕ್ಲ ಹಿಮಪ್ರಭಾ ಇಮ್ಮೆರಡ ಪುದರ್ನ ಕೊರ್ದು ನೋಂದಾಯಿಸವ ನೋಡು ಪುರುಷರನ ವಾಲಿಬಾಲ್ ಅಡ್ವಾನ್ ಪ್ಲೇ ಸನತರ ಪುರುಷರನ ವಾಲಿಬಾಲ್ ಫೈನಲ್ ಜಯೇಂದ್ರ ಸುರುವ ಪ್ಲೇ ಲೇಟ್ ಆಗ್ಬಿಡು ಅಣ್ಣ ದಯ ಮಲ್ತದ್ದು ಪುರುಷರನ ವಾಲಿಬಾಲ್ಗೆ ಪುದರ್ ಗುರುಪಾಗ್ಲಿ ತಂಡ ಆಯ್ನಾಥ ಬೇಕು ಕೊರೋಡು ಬೊಕ್ಕ ಗೆತ್ತೊಂಜ ವಾಲಿಬಾಲ್ಗೆ ಅವು ಆಯ್ ಬೆಟ್ಟಿಗೆ ಕಬಡ್ಡಿಗಳ ಗೊರಡು ವಾಲಿಬಾಲ್ ಸನತ್ ಆ ಕೌಂಟ್ರು ಇಂಚಿಗೆ ಒಂದು ತಿರುಗುಲ್ಲ ಆಗಲಿ ಗೊತ್ತಾಪುಜ್ಜಿ ಹೋಲು ಅಂಚೆ ಮಾಡಿ ವಿಜಯ್ ಅಂಚಿಗೆ ಚಾರ್ಜ್ ಇಂಚಿಗುಲ್ಲಿ ವಾಲಿಬಾಲ್ ಬೊಕ್ಕ ತ್ರೋಬಾಲ್ಗ್ ಪುದರ್ ಗೊರ್ಪನಕ್ಲ ಸ್ಟೇಜ್ ಇದ ಎಡತ ಮೈಟ್ ಪುದರ್ನ ನೋಂದಾವಣೆ ಮಂತೊಂದುಲ್ಲೇರು ಅಲ್ಲಬಹುದು ನಿಖಲ್ನ ಪುದರ್ನ ಮಾತ ನೋಂದಾವಣೆ ಮನ್ಪಾವಡು ಕೇಳೊಂದಿಲ್ಲ ವಾಲಿಬಾಲ್ ಕಬಡ್ಡಿ ಟೀಮ್ ಹತ್ತು ಪುದರ್ ಮಾತ್ರ ಟೀಮ್ ಇಜ್ಜಿ ಹಗ್ಗ ಜಗ್ಗಾಟಗ್ಲ ಗೊರ್ಲೆ ಕಬಡ್ಡಿಗ್ಲ ಗೊರ್ಲೆ ವಾಲಿಬಾಲ್ಗಳ ಗೊರ್ಲೆ ಬೇಗ ರವೇಣ ಸುರುವಾನ್ ಪ್ಲೇ ಟೈಮ್ ಇಜ್ಜಿ ಆತಂಡ ಓಕೆ ಪುರುಷರ ವಾಲಿಬಾಲ್ ಕಬಡ್ಡಿ ಬೊಕ್ಕ ಹಗ್ಗ ಜಗ್ಗಾಟಗ ಪುದರ್ ಗೊರ್ಪನಕ್ಲು ಸ್ಟೇಜಿದ ಎಡತ ಮೈಟ್ ಹಲೋ ಸ್ಟೇಜಿದ ಹಲೋ ಅಲ್ಲಿ ಕುಲ್ಲೆ ಮಾತಾಡಲ್ಲ ಚಾರಿತ್ ನಲ್ಬ ಕುಲ್ಲೆ ಕಿರಣ್ ರಮೇಶ 1-5 ಹಲೋ ಹಲೋ ಹಾಳೆ ಒಟ್ರಡಿ ಆಂಬ್ಲೆ ಆಂಜೋಕ್ಲ ಪಾಲೆ ಉಂಡು ಅವಳು ಜಯೇಂದ್ರ ಆಡವಳು ಹಲೋ ಪುರುಷರ ವಾಲಿಬಾಲ್ ಕಬಡ್ಡಿ ಬೊಕ್ಕ ಹಗ್ಗ ಜಗ್ಗಾಟಗ ಪುದರ್ ಕೊರ್ಪನಕ್ಲು ಸ್ಟೇಜಿದ ಎಡತ ಮೈಟ್ ಪುದರ್ನ ನೋಂದಾಯಿಸೋಂದಿಲ್ಲೇರು ಅಲ್ಪಬಹುದು ನಿಖಲ್ನ ಪುದರ್ನ ನೋಂದಾಯಿಸೋಣ ಬಂದು ವಿನಂತಿಸೋಂದಿಲ್ಲ ಮಹಿಳೆಯರನ್ನ ಥ್ರೋಬಾಲ್ಗೆ ಪುದರ್ ಗೊರ್ಪನಕ್ಲ ಆಯ್ನಾತ ಬೇಗ ಕೊರ್ಲಿ ಒಂದು ಕಡೆತ ಅವಕಾಶ ಆಯ್ನಾತ ಬೇಗ ಇದ್ದ ಟೀಮ್ ಅಂಪ ಪುದರ್ ಗೊರ್ರ ಬಾಕಿತ್ ನಕ್ಲ ಆಯ್ನಾತ ಬೇಗ ಕೊರ್ಲಿ ದಯದಿ ಇದು ವಿತೇಶ್ ಇತ್ತು ಶ್ರೀನಾಥ್
ವಿದೇಶನ ತಗೊಳ್ಳಿ ವೇಕಟ್ಲೆ ಟೈಮ್ ಮಾಡಿ ವಿದೇಶ ಹಾಂ ಬಲಗಟ್ಲೆ ಹಲೋ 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 ನಮ್ಮನೆ ಈ ಕಾರ್ಯಕ್ರಮದು ಅಯ್ಯಂಗರಿ ಬೇಕರಿ ಗುರಣಿಕೆಯಾದ ಮಾಲೀಕರ ಅಂಚಿನ ರೇಣುಕುಮಾರ್ ಬೈದರು ಅರೇನೆ ಶಶಿಯನ್ನೇ ವೇದಿಕೆಗೆ ಎತ್ತಬಾಡು ಕೇಳ್ತಾರೆ ವಿದೇಶ ರಮೇಶ ವಿಕ್ಕಿ ವಿಕ್ಕಿ ಪಾಲ ಇಂಚಿಟ್ಟು ಅಂಚಿಡ್ದ ಇಂಚಿಟ್ಟೆ ಬಿಡ್ಲಿ ಹಾಂ ಅಂಚಿಡ್ಲ ಅವ್ರು ರಕ್ಷಿತ್ ಬೈದೆ ಆಡ ಕೊಡ್ಲಿ ಪಾಲ ಹಲೋ ಮಹಿಳೆಯರಿಗೆ ಥ್ರೋಬಾಲ್ಗೆ ಪುದರ್ ಆಂಡ ಒಂದು ಕಡೆತ ಅವಕಾಶ ದಯವಿಟ್ಟು ಪುದರ್ ಬರ್ರ ಬಾಕಿ ನಕಲ ಆಯ್ನಾದ ಬೇಗ ಪುದರ್ ಬರ್ಲೆ ನನ್ನ ಟೀಮ್ ಅನ್ಪೈಕ್ಲು ಟೀಮ್ ಅಂತ ಹಿಡಿದು ಬೇರೆ ರೀತಿಯ ಅವಕಾಶ ಬರ್ರ ಅಬ್ಬುಜಿ ದಯವಿಟ್ಟು ಆಯ್ನಾದ ಬೇಗ ಪುದರ್ ಬರ್ಲೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರದೀಪ್ ಶೆಟ್ಟಿ ವಜ್ರಕಾಯ ಸುಧೀಂಕರ್ ಬೆರ್ಲಲ್ಲಿ ಮೇರೆಗೆ ಪ್ರದೀಪ್ ಶೆಟ್ಟಿ ಸ್ವಾಗತ ಪಡುತ್ತಿದ್ದಾರೆ ಸನತ್ ಸನತ್ ಲಿಖಿತ ಅಡಕೊಡು ಬಿಸಿಲು ಹಿಮಪ್ರಭಾ ಥ್ರೋಬಾಲ್ ಆಡ ಫೈನಲ್ ಥ್ರೋಬಾಲ್ದಲ್ಲಿ ಇಷ್ಟು ಕೊಡ್ತೇರು ಯಾರಲ್ಲ ಲಾಸ್ಟ್ ಕೊರ್ರ ಬಾಕಿ ಪುನಃ ಇತ್ತನ್ನ ಕೊರ್ಲೆ ನನ್ನ ಟೀಮ್ ಆಯ್ನದು ಬೇಗ ರವಣ ಆಡ ಅವಾಂಡ ಆ ಕಡೆ ಬರಲಿ ಮಿತ್ತು ಜೋಕ್ಲೆ 1 ರಿಂದ 5 100 ಮೀಟರ್ ಓಟವಂತ್ರಿ ಜಯೇಂದ್ರ 1 ರಿಂದ 5 ಬಾಲಕಿಯರ ಎನ್ನತ್ತು ಅರ್ನೋ ಟೀಚರ್ ಓಲರ್ ಪೊಂಜೋಕ್ಲ ಆ ಸೈಡ್ ಮಾಡ್ಬಿಡಿ ಆಂಜೋಕ್ಲ ಈ ಸೈಡ್ ಮಾಡ್ಬಾರ್ದು ಪೊಂಜೋಕ್ಲ ಆ ಸೈಡ್ ಮಾಡ್ಬಿಡಿ ಆಂಜೋಕ್ಲ ಈ ಸೈಡ್ ಮಾಡ್ಬಾರ್ದು ಈ ಬರೀ ಬಾಲಕಿಯರ 100 ಮೀಟರ್ ಓಟ ಜಯೇಂದ್ರ ಆಂಜೋಕ್ಲ ಅಂಚಿಗೆ ಮಾಡ್ಬಿಡಿ ಅಕ್ಲ ಒಂದ್ಪೇರು 105 ಅಣ್ಣ 105 ಇತ್ತಿನ ಜೋಕ್ಲು ಪೋಲೆ ಬಾಲಕಿಯರು ಮುಖ ಬಾಲಕಿಯರು ಆಣುಲ್ಲ ಪೊಣ್ಣುಲ್ಲ ಬೇತೆ ಬೇತೆ 105 100 ಮೀಟರ್ ಓಟ ದಾದಾ ಮಹಿಳೆಯರನ್ನ ಥ್ರೋಬಾಲ್ಗೆ ಪುದರ್ ಕೊರ್ಪಣಗಳಿಗೆ ಕಡೆಯ 10 ನಿಮಿಷದ ಅವಕಾಶ
12 ಗಂಟೆಗೆ ಟೀಮ್ ರೆಡಿ ಆಗ್ಬಿಟ್ಟು ಐದು ಬೊಕ್ಕ ಬೇರೆ ಇದ್ದಿದ್ದ ಸೇರ್ಪಡೆಗೆ ಅನುಮೋದನೆ ಇದ್ದಿ ಅಂಚದು ದಯದಿ ಕಡೆಯಿಂದ 10 ನಿಮಿಷದ ಅವಕಾಶ ಪುದರ್ ಗೊರ್ಪನಾಗಲು ಆಯ್ನಾತ ಬೇಗ ಕೊರಡು. ಅರುಣ ಟೀಚರ್, ಅರುಣ ಟೀಚರ್ ಒಳ್ಳೆಯದಾ? ಬಾಲಕಿಯರ್ನ ಲಿಂಬೆ ಚಮಚಲು ಉಂಟು, ಲಿಂಬೆ ಚಮಚ ಅವಳು ಉಂಟು. 100 ಮೀಟರ್ ಓಟ ಆಯ್ ಬೆಟ್ಟಿಗೆ ಲಿಂಬೆ ಚಮಚ ಉಂಟು. ಬಾಲಕಿಯರೇ ಪೊಂಜೋಕು ಜಯೇಂದ್ರ ರವಿ ಬಾಲಕಿಯರ್ನ ಅಂಜೋಕಲ್ನ 100 ಮೀಟರ್ ಓಟಲ್ಲ ಹಾಳೆ ಓಟಲ್ಲ ಅಲ್ಪ ಡಿವೈಡ್ ಮಾಡ್ಬೋದು ಬೇಗ ಅಣ್ಣ. 1/5 ಜೋಕುಲಿತ್ತನ ಪೂರ ಕಂಡ ಬೋಲೆ 1/5. ಆಪುಜ ಆಪುಜ ಅದೇ ಜೋಕಳೆ ಉಂಟದ ಬೇತೆ ಗೇಮ್. ಹರ್ಷೇಂದ್ರ ಅಚ್ಚೋ ಹರ್ಷೇಂದ್ರ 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 ಮಹೇಶ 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 ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಆಟ ಏರನಾಲ ಪುದರ್ಗೊರ್ರ ಬಾಕಿ ಇತರ ಬಲ್ ಲಾಸ್ಟ್ ಚಾನ್ಸ್ 2 ಇತರ ಬಲ್ ಕಡೆಯಿಂದ 5 ನಿಮಿಷದ ಅವಕಾಶ ಪುನಃ ಪುದರ್ಗೊರ್ರ ಬಾಕಿ ಇತ್ತನಾಗಲು ಪುದರ್ಗೊರ್ಲೆ 5 ಬೊಕ್ಕ ಒವೇ ರೀತಿಗಳ ಸೇರ್ಪಡೆ ಮಂಪರಾಮ್ಜಿ ದಯದಿದು ಐನಾತ ಬೇಗ ಪುದರ್ಗೊರ್ಪನಾಗಲು ಕೊರ್ಲೆ. ಸನತ್ ಮಹಿಳೆಯರ ಥ್ರೋಬಾಲ್ ಪುರುಷರ ವಾಲಿಬಾಲ್ ಆಟ 44. ಕಬಡ್ಡಿ ವೇದನ ಕಬಡ್ಡಿ 28. ಹಗ್ಗ ಜಗ್ಗಾಟ 30. ಅಂಗನವಾಡಿ ಮಕ್ಕಳಿಗೆ 1ನೇ ಮತ್ತು 5ನೇ ತರಗತಿ ಮಕ್ಕಳಿಗೆ 6ರಿಂದ 10ನೇ ತರಗತಿ ಮಕ್ಕಳಿಗೆ ಮತ್ತು ಬಾಲಕರಿಗೆ ಯಾವುದೇ ರೀತಿಯ ಹೆಸರು ನೋಂದಾವಣೆ ಇರುವುದಿಲ್ಲ. ಆಡ ರೆಡಿ ಜಯೇಂದ್ರ ಎಸ್ ಹಲೋ ಥ್ರೋಬಾಲದ ಮಹಿಳೆಯರ ವಿಭಾಗದ ಮುಗಿಪ್ಲೆ ಅವರು ಕ್ಲೋಸ್ ಮಾಡ್ತೀವಿ. ಶ್ರೀನಾಥ್ ರವೇಣ ಶ್ರೀನಾಥ್ ಅಂಬೋಲರು ಶ್ರೀನಾಥ್ ರಾತಿ
ಹಿತೇಶ ಶ್ರೀನಾಥ್ ಅಲ್ಲಿ ಅಲ್ಲಿ ಥ್ರೋಬಾಲ್ ಅಂತ ನೆಟ್ ಕಟ್ರು ಅಲ್ಲಿ ಬೇಗ ಆಯ್ನಾಥ್ ಬೇಗ ಓಕೆ ರವೇಣ ರವಿ ಮಹಿಳೆಯರ ಥ್ರೋಬಾಲ್ಗೆ ಕಡೆಯದ ಅವಕಾಶ ಉದರ ಕೊರ್ರೆ ಬಾಕಿ ಇದ್ರಂಗಳ ಆಯ್ನದ ಬೇಗ ಕೊರ್ಲಿ ಟೀಮ್ ರೆಡಿ ಆಗ್ಬಿಟ್ಟಿದ್ದ ಸರ್ ಅವನ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಊರಿನ ಉದ್ಯಮ ನೆಂಚಿನ ಆದರ್ಶ್ ಕುಮಾರ್ ಜೈನ್ ಆಗಮಿಸಿದ್ದಾರೆ ಬೇರೆ ಸ್ವಾಗತ ಬಯಸೋದಲ್ಲೇ ಅಂಚನೆ ಕಮಿಟಿದ ಅಧ್ಯಕ್ಷ ನೆಂಚಿನ ಪ್ರವೀಣ್ ನಾಯ್ಕರ್ ಅದನ್ನು ಸ್ವಾಗತ ಮಾಡೋಕೆ ಕೇಳಿಲ್ಲ ಪ್ರವೀಣ್ ನಾಯ್ಕರ್ ವಿಜಯಲಕ್ಷ್ಮಿ ಶೆಟ್ಟಿ ಪೂಜಾ ಶೆಟ್ಟಿ ಕವಿತಾ ಕಡಂಬು ಆಶಲತಾ ರಮೇಶ್ ಅಂಚನೆ ತಿರುಮಲೇಶ್ವರಿ ಸ್ಟೇಜ್ ಬರೋದು ವಿನಂತಿಸುವುದಿಲ್ಲ ಲೈಲಾ ಮಹಾಶಕ್ತಿ ಕೇಂದ್ರ ಯುವ ಮೋರ್ಚಾದ ಸಂಚಾಲಕ ನೆಂಚಿನ ಮೇಘೇಶ್ ಶೆಟ್ಟಿ ಬೆರಳ ವೈದ್ಯರು ಬೆರಗಳ ಈ ಕಾರ್ಯಕ್ರಮದ ಸ್ವಾಗತ ಬಯಸುತ್ತದೆ ವಿಜಯಲಕ್ಷ್ಮಿ ಶೆಟ್ಟಿ ಪೂಜಾ ಶೆಟ್ಟಿ ಕವಿತಾ ಕಡಂಬು ಆಶಲತಾ ರಮೇಶ್ ತಿರುಮಲೇಶ್ವರಿ ಸ್ಟೇಜ್ ದಡೆ ಬರುಡು ಆಯ್ನಾಥ ಬೇಗ ಅನೌನ್ಸ್ ಮಾಡ್ತೀನಿ ಆಯ್ನಾಥ ಬೇಗ ಸ್ಟೇಜ್ ದಡೆ ಬರುಡು ಆಡ ಉದರ ಬಲ್ಲೆ ನಿಮಿತ್ ಬರ ಬುಧರ್ ಕೊರ್ಲೆ ಲಿಸ್ಟ್ ಕೊರ್ಲೆ ಎದುರು ಅಂತಲೇ ಬರಲಿ ಎದುರು ಬರಲಿ ವಿಜಯಲಕ್ಷ್ಮಿ ಶೆಟ್ಟಿ ಇಲ್ಲರ ಪೂಜಾ ಶೆಟ್ಟಿ ಕವಿತಾ ಕಡಂಬು ಕವಿತಾ ಕಡಂಬು ಕವಿತಾ ಕಡಂಬು ಉಲ್ಲೇರ ಆಶಲತಾ ರಮೇಶ್ ಉಲ್ಲೇರ ಆಶಲತಾ ರಮೇಶ್ ಉಲ್ಲೇರ ಆಶಲತಾ ಉಲ್ಲೇರ ರಮೇಶ್ ಇಜ್ಜರ ತಿರುಮಲೇಶ್ವರ ಉಲ್ಲೇರ ಬಲೆ ಅಕ್ಕ ಕವಿತಾ ಕಡಂಬು ಉಲ್ಲೇರ ಆಶಲತಾ ರಮೇಶ್ ಬರೋಲ್ಲೇರು ಕವಿತಾ ಕಡಂಬು ಕೈದೇರ್ ಪ್ಲೇ ತಿಂದ ಬಲ್ಲದೇಳಿ ಆಶಲತಾ ರಮೇಶ್ ಕೈದೇರ್ ಪ್ಲೇ ಬತ್ತೆ ಉಲ್ಲೇರು ಬತ್ತೆ ಇಲ್ಲಿ ಕೈದೇರ್ತಾರ ನಾನು ಕಾಲಿ ಗೊತ್ತಾ ಬಲೆ ಬಲೆ ಇಡುವಲೆ ಸ್ಟೇಜ್ ಇಡಬೇಡಿ ಬತ್ತೇರೋ ಅಣ್ಣ ಕಂಪೌಂಡ್ ಮಿತ್ತು ಕುಲ್ಲೊಚ್ಚು ಅಲ್ಪ ದೈವದ ಬೇರೆ ತಿಂಗಣ ಮಾಡಿದ್ರೆ ಕುಲ್ಲೊಚ್ಚು ಬಾರಿ ಕಾರ್ಮಿಕ ದೈವ ಹೈಕ್ ಮಾಡಿದ್ರು ಆಶಾಂತ ರಮೇಶ್ ವೇದಿಕೆ ಬನ್ನಿ
ತಮ್ಮ ಈ ಕಾರ್ಯಕ್ರಮಕ್ಕೆ ಆದರ್ಶ್ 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 கேமரா திருப்பி போனதுப்பா check this out, mic check out. Hello, please, hello. Hello, hello, please, hello, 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 check, hello, hello, check, hello. Mic check, hello. Test 1 2 check, hello. ಅಣ್ಣ ಸೃಜನ್ A4 ತಗೊಂಡು ಹಲೋ ಲಿಂಬೆ ಚಮಚ ಬಾಲಕಿ ಮೂರು ಕೊರಲೆ ಹಾಳೆ ಊಟ ಚಮಚ ಅಲ್ಕೊಂಡ ಸಸ್ಯರ ಸತೀಶ್ ಸತೀಶ್ ಕಡಂಬು ರವೇಣ ಜಯೇಂದ್ರ ಬಾಲಕಿಯರ್ 100 ಮೀಟರ್ ಓಟಾಂಡ ಲಿಂಬೆ ಚಮಚಾಂಡ ಬಾಲಕಿಯರ್ ಮಲ್ಕಲೈನ್ ಕಡಬಲು ಅರುಣ್ ಟೀಚರ್ ಓಲೇರು ಬಾಲಕಿಯರ್ ಲಿಂಬೆ ಚಮಚಾಂಡ ಐತೆ ಒಟ್ಟುಗು ಹಾಳೆ ಒಟ್ಟು ರೆಡಿ ಮಾಡ್ಲಿ ರಮೇಶ್ ಪೊಲ್ಲಿ ಸೃಜನ್ ಬರೆಯೋದಲ್ಲ ಐದು ಬೊಕ್ಕ ಟಿಕೆಟ್ ಸಂಗೋಡು ಕಾರ್ತಿಕ್ ಹಲೋ ಹಲೋ ಕಾರ್ತಿಕ್ ಕಾರ್ತಿಕ್ ಓಲಿತು ವೇದಿಕೆ ಬರೋಡು ಕಾರ್ತಿಕ್ ಮನೆ ಕಾಲದಲ್ಲಿ ಕಾರ್ತಿಕ್ ಇದನ್ನ ಕಾಲ್ ರಿಸೀವ್ ಮಾಡ್ತಿರಲ್ಲ ಅವಳು ಕಾರ್ತಿಕ್ ಎಸ್ ಅಣ್ಣ ಪುರುಷರ ವಿಭಾಗದ ವಾಲಿಬಾಲ್ದ ಬುದರ್ಗೋರ್ ಎತ್ತನ ಆಯ್ನಾಥ್ ಬೇಕು ಗೊರಡು ಬೊಕ್ಕ ಗೆದ್ದೊಂಚ ಏತ್ ಬುದರ್ ಆತಂಡು ಸನತ್ ವಾಲಿಬಾಲ್ ಏತ್ ಬುದರ್ ಆತಂಡು ನಲ್ವತ್ತೊಂಬತ್ತು ಆತಂಡು ದಯದಿ ಇದು ಏರ್ಲ ಚರ್ಚೆಗೆ ಅವಕಾಶ ಇಜ್ಜಿ ಚರ್ಚೆ ಮಲ್ತಿನ ಅಂಚಿನ ಟೀಮ್ ಇತ್ತಂಡ ಅಕ್ಲೆಗೆ ಬೊಕ್ಕ ಗೊಬ್ಬರ ಅವಕಾಶ ಇಚ್ಚಿ ಚರ್ಚೆ ಮಲ್ಪರನ ಇಜ್ಜಿ ಜಯೇಂದ್ರ ಆನಂದ್ ಬೇಗ ಅಲ್ಪ 1 ರಿಂದ 5ನೇ ತರಗತಿ ಮುಟ್ಟದ ಬಾಲಕಿಯರ ಲಿಂಬೆ ಚಮಚ ಶುರು ಮಾಡ್ಬೋಡು ಅರುಣ್ ಟೀಚರ್ ಆಯ್ನತ್ ಬೇಗ ಅಂಚನೆ ರಮೇಶ್ ರಕ್ಷಿತ್ ಪಾಳೆ ಓಟ ಹಾಳೆ ಓಟ ರೆಡಿ ಮಾಡ್ಬಲಿ
రక్షిత్ చెన్నై ಹಾಳೆ ರಮೇಶ್ ಕೊನಲೆ ಸುಜಾನ್ ಹಾಳೆ ಹಲೋ ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಗೂ ನವೀನ್ ಕುಲಾಲ್ ಗುರುವನ್ಕೆರೆ ಶಿವಾಜಿನಗರ ಮೇರ್ಲ ಸೇರಿದ್ದೇವೆ ಮೇರೆಗೆ ನಮ್ಮ ರಾಜೇಂದ್ರ ಶಾಲ್ಪಾರ್ ಸ್ವಾಗತ ಮಾಡ್ಬೋದಕ್ಕೆ ಒಂದಲ್ಲ ಅಣ್ಣ ಆಯ್ನಾತು ಬೇಗ ಜಯೇಂದ್ರ ಪ್ರವೀಣ ಅರುಣ್ ಟೀಚರ್ ಲಿಂಬೆ ಚಮಚ ಆತ ಎಸ್ ಮುಗಿಪಿಲ್ಲ ಆತ ಆಯ್ನಾತು ಬೇಗ ಮಹಿಳೆಯರನ್ನ ಥ್ರೋ ಬಾಲ್ ಕ್ಲೋಸ್ ಆತಂಡು ಅಂಚನೆ ಹಗ್ಗ ಜಗ್ಗಾಟ ಪುತ್ರ ಕೊಡ್ತಾನ ಏರಾಡಲ್ಲ ಬಾಕಿ ಇತ್ತಂಡ ಆಯ್ನಾತು ಬೇಗ ಪುತ್ರ ಕೊಡು ಹಗ್ಗ ಜಗ್ಗಾಟ ಇವತ್ತು ಗುರುವಾಯಿನಕೆರೆಯ ಸುದೇಕರ್ನಲ್ಲಿ ಗಮ್ಮತ್ತು ಯಾಕಂತ ಹೇಳಿದ್ರೆ ಇವತ್ತು ಇಲ್ಲಿ ಕೆಸರೊಂದು ದಿನ ಅನ್ನುವಂತ ಒಂದು ಕಾರ್ಯಕ್ರಮ ನಡೀತಾ ಇದೆ. ಬಹಳ ಅದ್ಭುತವಾದ ಕಾರ್ಯಕ್ರಮ. ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಇವರ ವತಿಯಿಂದ ಈ ಕಾರ್ಯಕ್ರಮ ಆಯೋಜನೆಗೊಂಡಿದೆ. ಕಳೆದ 3 ವರ್ಷದಿಂದ ಯಶಸ್ವಿಯಾಗಿ ಈ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ಇನ್ನು ಸಾಯಿರಾಮ್ ಫ್ರೆಂಡ್ಸ್ ಬಗ್ಗೆ ಹೇಳೋದಾದ್ರೆ ಇವರು ಕಳೆದ 11 ವರ್ಷಗಳಿಂದ ಅವಿರತವಾಗಿ ಸಮಾಜ ಸೇವೆ ಮಾಡ್ಕೊಂಡು ಬಂದಂತವರು. ಅದು ಕೋವಿಡ್ ಸಮಯ ಆಗಿರ್ಬೋದು, ಅಥವಾ ಕೆಲವು ಬಡ ಬಗ್ಗರಿಗೆ ಸಹಾಯ ಮಾಡೋದಿರ್ಬೋದು, ಅಥವಾ ಕ್ಯಾನ್ಸರ್ ಪೀಡಿತರಿಗಿರ್ಬೋದು, ಬಡವರಿಗೆ ಇರ್ಬೋದು, ನಿರಾಶ್ರಿತರಿಗಿರ್ಬೋದು, ಇಂಥವರಿಗೆ ಅವರು ಹಣ ಸಹಾಯ ಆಗಿರ್ಬೋದು, ಅಥವಾ ಕೆಲವೊಂದು ಅವರಿಗೆ ಆಶ್ರಯ ಕೊಡುವಂತ ಕೆಲಸ ಆಗಿರ್ಬೋದು. ಇಂತಹ ಅನೇಕ ಸಮಾಜ ಸೇವೆ ಮಾಡ್ಕೊಂಡು ಬಂದಂತಹ ಸಾಯಿರಾಮ್ ಫ್ರೆಂಡ್ಸ್ ಇವತ್ತು ಈ ಸುದೇಕರ್ ಗ್ರಾಮದ ಈ ಒಂದು ಕೆಸರಿನ ಗದ್ದೆಯಲ್ಲಿ ಕೆಸರೊಂದು ದಿನ ಅನ್ನುವಂತ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ನೀವು ನೋಡ್ತಾ ಇರ್ಬೋದು ಇಲ್ಲಿರುವಂತಹ ಬೇರೆ ಬೇರೆ ಗ್ರಾಮದ ಅಂತ ಹೇಳಿದ್ರೆ ಬೆಳಂತಬೆಟ್ಟು ಇರ್ಬೋದು, ಕುವೆಟು ಗ್ರಾಮ ಇರ್ಬೋದು, ಅದೇ ರೀತಿಯಾಗಿ ಸುದೇಕರ್ ಇರುವಂತಹ ಒಂದು ಊರಿನ ಜನತೆ ಇರ್ಬೋದು, ಎಲ್ಲರೂ ಬಂದು ಬೇರೆ ಬೇರೆ ಗ್ರಾಮದ ಜನರು ಬಂದು ಇಲ್ಲಿ ಆಟವನ್ನು ಆಡ್ತಾ ಇದ್ದಾರೆ. ಈ ಒಂದು ಕೆಸರೊಂದು ದಿನ ಅನ್ನುವಂತಹ ಕಾರ್ಯಕ್ರಮದಲ್ಲಿ ಬೇರೆ ಬೇರೆ ಆಟೋಟ ಸ್ಪರ್ಧೆಗಳಿದೆ. ಅದು ಹಗ್ಗ ಜಗ್ಗಾಟ ಇರ್ಬೋದು, ಅಥವಾ 100 ಮೀಟರ್ ಓಟ ಸ್ಪರ್ಧೆ ಇರ್ಬೋದು, ಥ್ರೋ ಬಾಲ್ ಇರ್ಬೋದು, ಈ ತರ ಬೇರೆ ಬೇರೆ ಆಟಗಳನ್ನ ಇಲ್ಲಿ ಹಮ್ಮಿಕೊಳ್ಳಲಾಗಿದೆ. ಅದರ ಚಿಕ್ಕ ಮಕ್ಕಳಂತೂ ಯಾವತ್ತೂ ಅವರ ಪೇರೆಂಟ್ಸ್ ಬಿಡ್ತಾರೋ ಇಲ್ವೋ ಗೊತ್ತಿಲ್ಲ ಮಣ್ಣಲ್ಲಿ ಆಟ ಆಡಕ್ಕೆ. ಆದ್ರೆ ಇವತ್ತಂತೂ ಎಲ್ಲರೂ ಕೂಡ ಫ್ರೀ ಬರ್ಡ್ಸ್ ಆಗಿ ಇಲ್ಲಿ ಕೆಸರಲ್ಲಿ ಆಟ ಆಡ್ತಾ ಇದ್ದಾರೆ. ಇನ್ನು ಮುಖ್ಯವಾಗಿ ನಾವು ಹೇಳಬೇಕಾಗಿರೋದು, ಮಕ್ಕಳು ಹೆಚ್ಚಾಗಿ ಮನೇಲಿ ಇದ್ದಾಗ ಮೊಬೈಲ್ ನೋಡ್ತಾರೆ, ಟಿವಿ ನೋಡ್ತಾರೆ. ಎಲ್ಲರೂ ಕೂಡ ಪೇರೆಂಟ್ಸ್ ಒಂದೇ ಕಂಪ್ಲೇಂಟ್, ಮಕ್ಕಳು ಮೊಬೈಲ್ ನೋಡ್ತಾರೆ, ಟಿವಿ ನೋಡ್ತಾರೆ, ಆಟ ಆಡೋದಿಲ್ಲ ಅಂತ. ಅಂತ ಮಕ್ಕಳನ್ನ ಇವತ್ತು ನೀವು ಇಲ್ಲಿ ಕರ್ಕೊಂಡು ಬಂದ್ರೆ ನಿಜಕ್ಕೂ ಅವರಷ್ಟು ಖುಷಿ ಪಡುವಂತಹ ಮಕ್ಕಳು ಬೇರೆ ಇರಕ್ಕಿಲ್ಲ. ಅದರ ಕೂಡ ನೋಡ್ಬೋದು ಸಾಲಾಗಿ ಮಹಿಳೆಯರು ಇಷ್ಟು ದಿನ ಅವರು ಆಫೀಸು, ಕಚೇರಿ, ಮನೆ ಕೆಲಸ ಈ ತರ ಬೇರೆ ಬೇರೆ ಇದರಲ್ಲಿ ಬ್ಯುಸಿ ಆಗಿದ್ರು. ಆದ್ರೆ ಇವತ್ತು ಅದು ಬೇರೆ ಸಂಡೇ, ಹಾಗಾಗಿ ಎಲ್ಲರೂ ಕೂಡ ಫ್ರೀ ಆಗಿ ಇಲ್ಲಿ ಆಟ ಆಡಕ್ಕೆ ಬಂದಿದ್ದಾರೆ. ಎಲ್ಲರೂ ಕೂಡ ನೋಡ್ಬೋದು, ಎಲ್ಲರೂ ಕೂಡ ಕೆಸರಲ್ಲಿ ಮುಳುಗೋಗಿದ್ದಾರೆ. ಉಳಿದ ದಿನ ಸ್ವಲ್ಪ ಮಣ್ಣಾದ್ರೂ ಕೂಡ
ಶೀ ಅನ್ನುವಂತ ಮುಖಭಾವ ತೋರಿಸುವಂತ ಇವರು ಇವತ್ತಂತೂ ಫುಲ್ ಮಜಾ ಉಳಿಸ್ತಾ ಇದ್ದಾರೆ. ಬನ್ನಿ ಅವ್ರ ಜೊತೆ ಮಾತಾಡೋಣ. ಫುಲ್ ಎಲ್ಲ ರೆಡಿ ಆಗಿದ್ದಾರೆ. ಸಾಯಿರಾಮ್ ಅನ್ನುವಂತ ಆರೆಂಜ್ ಟಿ ಶರ್ಟ್ ಕೂಡ ಹಾಕಿದ್ದಾರೆ. ಹಿಂದೂ ಬಾಂಧವರು ಎಲ್ಲರೂ ಸೇರ್ಕೊಂಡು ಆಟ ಆಡುವಂತ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಅವರು ಏನ್ ಹೇಳ್ತಾರೆ ಕೇಳೋಣ. ಓಕೆ, ನಿಮ್ಮ ಹೆಸರು? ವೀಕ್ಷಿತಾ. ಓಕೆ, ಇವತ್ತು ಫುಲ್ ಎಂಜಾಯ್ ಮಾಡುವಂತ ಎಲ್ಲಾ ಪ್ರಿಪರೇಷನ್ ಮಾಡ್ಕೊಂಡಿದ್ದೀರಾ. ಇವತ್ತು ಯಾವ್ದೆಲ್ಲ ಆಟದಲ್ಲಿ ನೀವು ಪಾಲ್ಗೊಳ್ತಾ ಇದ್ದೀರಾ? ಥ್ರೋಬಾಲ್ ಮತ್ತೆ ಹಗ್ಗ ಜಗಾಟ. ಇದೀಗ 3 ವರ್ಷದಿಂದ ಈ ಒಂದು ಆಟಗಳು ನಡೀತಾ ಇದೆ. ನೀವು ಪ್ರತಿ ವರ್ಷ ಬರ್ತಾ ಇದ್ರಾ? ಇಲ್ಲ, ಫಸ್ಟ್ ಇಯರ್ ಬರ್ತಾ ಇರೋದು. ಎಷ್ಟು ಎಕ್ಸೈಟೆಡ್ ಆಗಿದ್ರಿ? ನಿಮ್ಮ ಹೆಸರು? ಸರಿತಾ. ಓಕೆ, ಯಾವ್ದೆಲ್ಲ ಗೇಮ್ ಅಲ್ಲಿ ಆಟ ಆಡ್ತಾ ಇದ್ದೀರಾ? ನಾನು ಥ್ರೋಬಾಲ್, ಹಗ್ಗ ಜಗಾಟ, ಓಟದಲ್ಲಿ. ಎಷ್ಟೆಲ್ಲ ಪ್ರಿಪರೇಷನ್ ಮಾಡ್ಕೊಂಡಿದ್ದೀರಾ? ಪ್ರಿಪರೇಷನ್ ಏನಿಲ್ಲ, ಇಲ್ಲಿ ನೀವು ನಿಮ್ಮ ಮಕ್ಕಳನ್ನ ಕರ್ಕೊಂಡ್ ಬಂದಿದ್ದೀರಾ? ಹೌದು, ಮಕ್ಳು ಆಟ ಆಡ್ತಾ ಇದ್ದಾರೆ. ಯಾವತ್ತಾದ್ರೂ ಬಿಡ್ತೀರಾ ನೀವು ಕೆಸರಲ್ಲಿ ಆಟ ಆಡಕ್ಕೆ? ನಾವು ಬಿಡ್ತೇವೆ. ಒಳ್ಳೆ ಪೇರೆಂಟ್. ಇಲ್ಲಾಂದ್ರೆ ಹೆಚ್ಚಾಗಿ ಮಕ್ಕಳನ್ನ ಎಲ್ಲರೂ ಕೂಡ ಬಿಡಲ್ಲ, ಬಿಕಾಸ್ ಅವರಿಗೆ ಅಲರ್ಜಿ ಆಗುತ್ತೆ ಅನ್ನುವಂತ ಒಂದು ಟೆನ್ಷನ್ ಇರುತ್ತೆ. ಇನ್ನು ಯುರೋಪ್ ಇಲ್ಲಿ ಬ್ಯೂಟಿಫುಲ್ ವುಮೆನ್ ಇದ್ದಾರೆ, ಅವ್ರ ಜೊತೆ ಮಾತಾಡೋಣ. ಓಕೆ, ನಿಮ್ಮ ಹೆಸರು? ಸುಷ್ಮಿತಾ. ಓಕೆ, ನೀವು ಯಾವೆಲ್ಲ ಆಟದಲ್ಲಿ ಜಗಾಟ ಮತ್ತು ಥ್ರೋಬಾಲ್. ಓಕೆ, ಹಗ್ಗ ಜಗಾಟ ತುಂಬಾ ಸ್ಟ್ರಾಂಗ್ ಇದ್ದಂಗೆ ಇದ್ರೆ ನೀವು ಅಲ್ವಾ? ತುಂಬಾ ಸ್ಟ್ರಾಂಗ್ ಇದೆ. ನೀವು ಇದು 3 ವರ್ಷದಿಂದ ಈ ಒಂದು ಪ್ರೋಗ್ರಾಮ್ ನಡೀತಾ ಇದೆ. ನೀವು ಎಷ್ಟು ವರ್ಷದಿಂದ ಇಲ್ಲಿ ಬರ್ತಾ ಇದೆ? ಇದೇ ಫಸ್ಟ್ ಟೈಮ್ ಬರ್ತಿರೋದಾ? ಈವರೆಗೆ ಪ್ರೈಸ್ ಸಿಕ್ಕಿದ್ಯಾ? ಸಿಕ್ಕಿದೆ. ಓ, ಯಾವ್ದ್ರಲ್ಲೆಲ್ಲ? ಸ್ಪೋರ್ಟ್ಸ್, ಓಟದಲ್ಲಿ. ತುಂಬಾ ರನ್ನಿಂಗ್ ರೇಸ್ ಮಾಡ್ತೀರಾ ನೀವು? ಓಕೆ, ಪೂಜಾ ಶೆಟ್ಟಿ ಅಂತ ನಮ್ ಕೂಡ ಪರಿಚಯ ಇದೆ. ಓಕೆ, ಅವ್ರ ಜೊತೆ ಮಾತಾಡೋಣ. ನೀವು ಯಾವೆಲ್ಲ ಗೇಮ್ ಅಲ್ಲಿ ಇದ್ದೀರಾ? ತುಂಬಾ ಬಲಿಷ್ಠವಾಗಿದ್ದೀರಾ. ಬೇರೆ ಯಾವೆಲ್ಲ ಗೇಮ್ ಅಲ್ಲಿ ಇದ್ದೀರಾ ನೀವು? ಥ್ರೋಬಾಲ್, ಹಗ್ಗ ಜಗಾಟ. ಓಕೆ, ಪ್ರತಿ ವರ್ಷ ಕೂಡ ಬರ್ತೀರಂತಲ್ವಾ ನೀವು? 3 ವರ್ಷದಿಂದ ಬರ್ತಾ ಇದ್ದೇನೆ. ಎಷ್ಟು ಪ್ರೈಸ್ ಸಿಕ್ಕಿದೆ ನಿಮ್ಗೆ? ಒಂದ್ಸರಿ ಸಿಕ್ಕಿದೆ. ಇಲ್ಲಿ ಪ್ರೈಸ್ ಮುಖ್ಯ ಅಲ್ಲ ನಮ್ಗೆ, ಖುಷಿ ಆಗ್ತದೆ. ನಾವು ಅನ್ಕೊಂಡಿರ್ಲಿಲ್ಲ ಇಂಥದೊಂದು ನಮ್ಮೂರಲ್ಲಿ ಬರ್ತದೆ ಅಂತ ಹೇಳಿ. ಇಲ್ಲಿ ಒಂದು ಟೈಮ್ ಸ್ಪೆಂಡ್ ಮಾಡ್ಲಿಕ್ಕೆ ಸಿಗ್ತದೆ, ಎಲ್ರು ಒಟ್ಟಿಗೆ ಸಿಗ್ತೇವೆ. ಇಲ್ಲ ಸಿಗುದೇ ಇಲ್ಲ. ಇಲ್ಲ ಯಾವ್ದಾದ್ರು ಒಂದ್ಸರಿ ಎಲ್ಲಿಯಾದ್ರೂ ಸಿಕ್ಕಿದ್ರೆ ಮಾತ್ರ. ಇವತ್ತು ಎಲ್ರು ಒಟ್ಟಿಗೆ ಸೇರಿ ತುಂಬಾ ಖುಷಿ ಆಗ್ತಾ ಉಂಟು. ಜಾಲಿ ಮಾಡ್ತಾ ಇದ್ದೇವೆ, ರೀಲ್ಸ್ ಮಾಡಿದ್ವಿ, ತುಂಬಾ ಮಜಾ ಮಾಡಿದ್ವಿ. ಕೇಳಿದ್ರೆ ರೀಲ್ಸ್, ಯಾಕಂದ್ರೆ ಎಲ್ಲದೊಂದು ಹೆಣ್ಮಕ್ಳು ಸೇರಿದ್ರೆ ಅಲ್ಲಿ ರೀಲ್ಸ್ ಹೇಳ್ತಾ ಹೋದ್ರೆ ಮಜಾನೇ ಇಲ್ಲ. ಆ ಹೆಣ್ಮಕ್ಳ ಜನ್ಮವೇ ಒಂದು ಇಲ್ಲ ಅಂತ ಅರ್ಥ. ಯಾಕಂದ್ರೆ ಈಗ ರೀಲ್ಸ್ ಅನ್ನೋದು ಅಷ್ಟೊಂದು ಫೇಮಸ್ ಆಗಿದೆ. ಇನ್ನೊಬ್ರು ಇದರ ಜೊತೆ ಮಾತಾಡೋಣ. ನಿಮ್ಮ ಹೆಸರು? ಸಹನಾ. ಓಕೆ, ಎಲ್ಲಿಂದ ಬಂದಿದ್ದೀರಾ ನೀವು? ನಾವು ಶಕ್ತಿನಗರ. ನೀವು ಇದೇ ಫಸ್ಟ್ ಟೈಮ್ ಬಂದಿರೋದು ಅಥವಾ ಈ ಹಿಂದೆ ಕೂಡ ಬಂದಿದ್ರಾ? ಇದೇ ಫಸ್ಟ್ ಬಂದದ್ದು. ಎಷ್ಟು ಎಕ್ಸೈಟೆಡ್ ಆಗಿದ್ದೀರಾ? ತುಂಬಾ ಎಕ್ಸೈಟ್ಮೆಂಟ್ ಆಗಿದೆ. ಓಕೆ, ಯಾವೆಲ್ಲ ಗೇಮ್ ಅಲ್ಲಿ ಆಟ ಆಡ್ತಿದ್ದೀರಾ ನೀವು? ನಾನು 100 ಮೀಟರ್ ಮತ್ತೆ ಹಗ್ಗ ಜಗ್ಗಾಟ, ಥ್ರೋಬಾಲ್ 3. ಹಗ್ಗ ಜಗ್ಗಾಟದಲ್ಲಿ ಆಟ ಆಡ್ಬೋದು? ನಿಮ್ಮನ್ನ ನೋಡಿದ್ರೆ ಹಾಗೆ ಅನಿಸ್ತಿಲ್ವಲ್ಲ? ಆಡ್ಬೋದು. ಒಟ್ಟು ವಿನ್ ಆಗಿರೋದು ಸ್ವಲ್ಪ ಪರವಾಗಿಲ್ಲ, ಎಂಜಾಯ್ ಮಾಡಿದ್ದೆ ಸಾಕು. ಕೆಸರಲ್ಲಿ ಬೀಳೋದೆ. ಓಕೆ, ಇವರಂತೂ ಫುಲ್ ಕೂಲಿಂಗ್ ಗ್ಲಾಸ್ ಎಲ್ಲ ಹಾಕೊಂಡು ಬಿಸಿಲಿಗೆ ಎಲ್ಲ ಮೇಂಟೈನ್ ಮಾಡ್ಕೊಂಡು ಬಂದಿದ್ದಾರೆ. ನಿಮ್ಮ ಹೆಸರು? ಪ್ರವೀಕ್ಷಾ. ಓಕೆ, ನೀವ್ ಎಲ್ಲಿಂದ ಬಂದಿದ್ದೀರಾ? ಗುರೆನ್ಕೆರೆಯಿಂದ. ಓಕೆ, ಯಾವೆಲ್ಲ ಗೇಮ್ ಮಾಡಿದ್ದೀರಾ ನೀವು? ಥ್ರೋಬಾಲ್ ಮತ್ತೆ ಹಗ್ಗ ಜಗಾಟ. ಓಕೆ, ಎಷ್ಟು ಎಕ್ಸೈಟೆಡ್ ಆಗಿದ್ದೀರಾ? ಈ ಒಂದು ಆಟದ ಬಗ್ಗೆ ನೀವೇನು ಹೇಳ್ತೀರಾ ಅಂತ? ತುಳು ಅಲ್ಲಿ ತುಳು ಪಾತ್ರ ತುಳು ತಕೊಳಪ್ಪ ಪಾತ್ರಲೆ ಮಸ್ತ್ ಖುಷಿ ಆಪುಂಡು. ನಮ್ಮ ಮುಂಬೈಡ್ ಬೈತ್ನಾಕಲ್ ಮುಂಬೈಡ್ ಪೂರ ಒಂದು ಪೂರ ತಿಕ್ಕುಜಿ ನಮಕ್ ಪೊಸಾತ್ ನಮ್ಮ ಕುಂದು ಪೂರ ಖುಷಿ ಆಪುಂಡು. ಏಪ ಬರ್ಪುಂಡು ಒಂದು ವೇಟ್ ಮಾಡ್ಕೊಂತಿಪ್ಪ ನಮ್ಮ ಒಂದು ಖುಷಿ ಆಪುಂಡು. ಒಂದೊಂದು ಗೇಮ್ಗೋಸ್ಕರ ಇರೋ ಬಾಂಬೆ ಇಡ್ತು ಬೈದಾರ ಮೂಲೆ ಇತ್ತ ನಮ್ಮ ಮಾತ್ರ ಬಾಂಬೆ ಒಂದು ಪೂರ ಇಜ್ಜತೆ ಅಂಚ ಮುಲ್ಪ ಬಂದಾಗ ಮಸ್ತ್ ಖುಷಿ ಆಪುಂಡು. ಒಂದು ಪೂರ ಹೊಸ ಹೊಸಾತ್ ಗೊಬ್ಬು ನಾಕ. ಓಕೆ, ಓಪುರ ಗೇಮ್ ಉಳ್ಳಾರು ಯಾನ್ ಥ್ರೋ ಬಾಲ್ ಬೊಕ್ಕ ಹಗ್ಗ ಜಗಾಟ. ಓಕೆ, ನೀವು ಫಸ್ಟ್ ಟೈಮ್ ಬೈದಿನ ಅಥವಾ ದುಂಪುರ ಬೈದ? ಈ ವರ್ಷ ಬತ್ತಿದ್ದೇನೆ. ಪ್ರೈಸ್ ತೆಗೆದ ಫಸ್ಟ್ ಪ್ರೈಸ್ ಹಗ್ಗ ಜಗಾಟ. ಓ ಸೂಪರ್. ಅಂದ್ರೆ ಮುಲ್ಪ ಒಂಜಿ ತ್ರಿಮೂರ್ತಿಲಕ ಉಂತೊಂದೇರು 3 ಜನ 5 ಜನಕ್ಲು ಅಕಡ ಪಾತೆರ್ಗ ಮಸ್ತ್ ಖುಷಿ ಟುಲ್ಲೇರು ಕೆಸರಡೆ ಉಂತೊಂದೇರು ಮೇ ಪೂರ್ತಿ ಕೆಸರುಂಡು ಅಂಡ್ ಆತೆ ಖುಷಿ ಲಾಕ್ಲ ಮೋಡಿಡುಂಡು. ಓಕೆ, ಒಲ್ತು ಬೈದಾರು ಗುರುವೆನ್ಕೆರೆ. ಓಕೆ, ಓಪುರ ಗೇಮ್ ಉಳ್ಳಾರು ಇರು ಥ್ರೋ ಬಾಲ್ ಬೊಕ್ಕ ಹಗ್ಗ ಜಗಾಟ. ಓಕೆ, ಯಾನ್ ಥ್ರೋ ಬಾಲ್ ಬೊಕ್ಕ ಹಗ್ಗ ಜಗಾಟ ಆತೆಲ್ಲ ಒಂದೇ ಗೇಮ್ ಒಟ್ಟು ಗೇಮ್ ಅಂತ ಫಿಕ್ಸ್. ಥ್ರೋ ಬಾಲ್ ಹಗ್ಗ ಜಗಾಟ ರೇಟ್ ತಕ್ಲಿಗೆ ಪ್ರೈಸ್ ತಿಕ್ಕುನ ಇಂಪಾರ್ಟೆಂಟ್ ಅಂತ ಪಾರ್ಟಿಸಿಪೇಷನ್ ಇಂಪಾರ್ಟೆಂಟ್. ಏನಪ್ಪದಾರು ವಿಜಯಲಕ್ಷ್ಮಿ. ಓಕೆ, ಓಪುರ ಗೇಮ್ ಉಳ್ಳಾರು ಹಗ್ಗ ಜಗಾಟ ಥ್ರೋ ಬಾಲ್. ರನ್ನಿಂಗ್ ಸೇರು ಜರ ರನ್ನಿಂಗ್ ರೇಸ್ ಬುರ್ದು ಬೊಕ್ಕ ಪೂರ ಗೊಬ್ಬುಗ್ಲ ಸೇರ್ವೆ. ಓಕೆ, ಈ ಕೆಸರು ದಿನ ಈ ಪ್ರೋಗ್ರಾಮ್ ಬಗ್ಗೆ ಇದ್ದಾದ ಬರ್ತಾರೆ ಎಂಕುಲು 3 ವರ್ಷದೊಕ್ಕ ಬರೋಂದಲ್ಲ 3 ವರ್ಷ ಅಂಡ್ ಒಂದು ಸ್ಟಾರ್ಟ್ ಮಂತದ ಪ್ರೋಗ್ರಾಮ್ ಮಸ್ತ್ ಖುಷಿ ಆಪುಂಡು. ಈ ಒಂಜಿ ದಿನಕ್ಕೋಸ್ಕರ ಎಂಕುಲು ಏತ್ ದಿನದೊಕ್ಕ ಪ್ರಿಪೇರ್ ಮಂತಂದಿಲ್ಲ ಬೊಕ್ಕ ಈ ಒಂಜಿ ದಿನ ಮಾತ್ರ ಮಾತೆರ್ಲ ತಿಕ್ಕುನ ಗೊಬ್ಬರ ಅಂಚ ಎಂಕುಲು ಏತ್ ವೆಯ್ಟ್ ಮಂತ ಫೈನಲಿ ಒಂದು ಡೇ ಇನಿ ಬಯ್ಯನ ಮಾತ್ರ ಬೇಜಾರ್ ಆಪುನ ಎಂಕ್ಲೆಗ್ ಅಂತಂದು ಆತಟ ಬಯ್ಯ ಮುಟ ಈ ಕೆಸರಡೆ ಉಂತದು ಗೌಜಿ ಮನ್ಪ ಬರ್ಸರೋಪ್ ನಂಚಿನ ಒಂದು ಸೂಚನೆ ಉಂಟು ಬರೋಡು ಬರ್ಸ ಬತ್ತನ ಗೊಬ್ಬರ ಖುಷಿ ಆಪುನ ಇಂತ ದೊಂಬು ಕಾಯಿಂಡ ಯೋ ಕಪಾಪನೆ ಹೊಂಡದು ಬರ್ಪಿಜೇರು ಟೆನ್ಷನ್ ಬರ್ಪಿಜೇರು ಟೆನ್ಷನ್ ಈರೆಗೆ ಇತ್ತಲೇಕೊಂಡು ಹೆಂಗ್ ಒಂತಂತ ಉಂಟಾತೆ.
ಅಂತೂ ಇನಿ ಫುಲ್ ಮಜಾ ಮನ್ಪೋರು ಇನಿ ಫುಲ್ ಡೇ ಮಜಾ ಮಂತೊಂದು ಮೂಲೆ ಇಪ್ಪ ಈ ದಾದ ಮಂತೊಂದುಲ್ಲ ವರ್ಕಿಂಗ್ ವುಮೆನ್ ಇಜ್ಜಪ್ಪ ಯಾನ್ ನನ್ನ PG ಮನ್ಪೊಡುಂದುಲ್ಲ ಓಲೊಂದಕ್ಕೆ ನೋಡ್ಚಾವೆ ಓಲೊಂದು ಡೌಟ್ ಇಡುಲ್ಲ ಸೊ ಈರ ಮುಲ್ಪ ಇರುತ್ತೆ ಈರ ಜೋಕುಲ್ದಲ್ಲ ಬೈತನ ಮೂಲು ಎನ್ನ ಮಗಲ್ ಬರ್ತದೆ ಅಲ್ಲಿಗೊಂಜಿ ಪ್ರೈಸ್ ಉಂಟು ರನ್ನಿಂಗ್ ರೇಸ್ ಫಸ್ಟ್ ಇದನ್ನ ನಮ್ಮ ಜೋಕ್ಲಿನ ಪೂರ ಕೆಸಡು ಗೊಬ್ಬರ ಬಿಡ್ ಪೂಜಾ ಮಸ್ತ್ ಪೋಡಿಗೆ ಹಾಪುನು ಶೀತ ಬರ್ಪುನು ತೆಮ್ಮ ಬರ್ಪುನು ಪನ್ಪುನ ಪೋಡಿಗೆ ಹಾಪುನು ಈ ನೆತ್ತ ಬಗ್ಗೆ ದಾದ ಪರ್ ಜೋಕ್ಲಿನ ಬುಡೋಡ ಅತ್ನ ಇಲ್ಲಡೆ ಕಟ್ಟುಪಾಡೋಡ ಇಂಚ ಪನ್ಪರ್ ಈರು ಜೋಕ್ಲಿನ ಫ್ರೀ ಆದ್ ಬುಡೋಡು ಕೆಸರಡು ಬೊಕ ನಮ್ಮ ಐತೆ ಉಲೈಡೆ ಕುಲ್ಲವನು ಅಂಚ ಕೆಸರಡು ಅಂತ ಹಾಕ್ಲೆಗ ಐತ ಬಗ್ಗೆ ಗೊತ್ತಿಪ್ಪೋಡು ನನ್ನ ದುಂಬುಗ್ಲ ಹಾಕ್ಲೆಗ ಐತ ಬಗ್ಗೆ ಅರಿವ ಹೊಡತ ಅಂಚ ಕೆಸರಡು ಗೊಬ್ಬುಂಡ ಎಡ್ಡೆನೆ ನಮ್ಮ ದುಂಬು ಪುರ ಕಂಡಡ್ ನಮ್ಮ ಪುರದ ಕಂಡಡ್ ಬೆನೊಂದಿತ್ತ ಇತ್ತಾಕ್ಲೆಗ ಐತ ಗೊತ್ತು ಚಿಕ್ಕ ಕಂಡ ಪಂಡೆ ಏನಂದೆ ಗೊತ್ತಿಪ್ಪು ಜೊತೆ ಅಂಚ ಇತ್ತಾಕ್ಲೆನೆ ಅಲ್ಲ ಐಕೆ ತೊಂಬತ್ತನ ಅದು ಇನಿ ಇಡೀ ದಿನ ಫ್ರೀ ಆದ ಇಪ್ಪಾಡು ಓಕೆ ಕೀಡದಳ ವೀಕ್ಷಕರು ಎಲ್ಲರ ಮಾತು ಇದೇನೆ ನಾವು ಹಿಂದಿನ ಕಾಲದಲ್ಲಿ ಕೆಸರಲ್ಲಿ ಆಟ ಆಡ್ತಿದ್ವಿ ಮಣ್ಣಲ್ಲಿ ಆಟ ಆಡ್ತಿದ್ವಿ ಬೇರೆ ಬೇರೆ ಗ್ರಾಮದ ಕೆಲವೊಂದು ಆಟಗಳು ನಮ್ಗೆಲ್ಲರೂ ಗೊತ್ತು ಆದ್ರೆ ಈಗಿನ ಮಕ್ಕಳಿಗೆ ಈಗಿನ ಯುವ ಪೀಳಿಗೆಗೆ ಇದೆಲ್ಲ ಯಾವುದು ಗೊತ್ತಿಲ್ಲ ಹಾಗಾಗಿ ಇಂತಹ ಕಾರ್ಯಕ್ರಮಗಳು ನಡೆದಾಗ್ಲೇ ಈಗಿನ ಯುವ ಪೀಳಿಗೆಗೆ ಅಥವಾ ಮುಂದಿನ ಪೀಳಿಗೆಗೆ ಇದೆಲ್ಲ ಯಾಕೆ ಬಂತು ಇದರಿಂದ ಆಗುವಂತಹ ಉಪಯೋಗ ಏನು ಎಲ್ಲ ಕೂಡ ಗೊತ್ತಾಗುತ್ತೆ ಮುಖ್ಯವಾಗಿ ಇಲ್ಲಿ ನೋಡ್ಬೋದು ಎಲ್ಲಾ ಕಡೆ ಕೂಡ ಈ ಚಿಕ್ಕ ಚಿಕ್ಕ ಮಕ್ಕಳು ಕೂಡ ಕೆಸರಲ್ಲಿ ಎತ್ನೋ ಬಿದ್ನೋ ಅಂತ ಆಟ ಆಡ್ತಿದ್ದಾರೆ ಇಲ್ಲಿ ಬಿದ್ರು ಕೂಡ ಡೋಂಟ್ ಕೇರ್ ಗಾಯ ಆದ್ರೂ ಕೂಡ ಡೋಂಟ್ ಕೇರ್ ಕೆಸರಲ್ಲಿ ಕಲ್ಲು ಚುಚ್ಚಿದ್ರು ಕೂಡ ಡೋಂಟ್ ಕೇರ್ ಎಲ್ಲರೂ ಕೂಡ ಇವತ್ತಂತೂ ಫುಲ್ ಮಜಾ ಮಾಡುವಂತ ಒಂದು ಮೂಡಲಿದ್ದಾರೆ ಇಲ್ಲಿ ನೋಡ್ಬೋದು ಈಗ ಎಲ್ಲ ಕೂಡ ಒಂದು ಆಟ ಆಡುವಂತ ಸಿದ್ಧತೆ ಕೂಡ ಮಾಡ್ತಾ ಇದ್ದಾರೆ ಥ್ರೋ ವಾಲಿಬಾಲ್ ಆಗಿರ್ಬೋದು ಅಥವಾ ಇನ್ನು ಗಂಡು ಮಕ್ಕಳಿಗೆ ಇಲ್ಲಿ ಕಬಡ್ಡಿ ಕೂಡ ಪಂದ್ಯಾಟ ಇದೆ ಅದನ್ನ ನೋಡಕ್ಕೆ ಸಿಕ್ಕಾಪಟ್ಟೆ ಮಜಾ ಇರುತ್ತೆ ಯಾಕಂದ್ರೆ ಕಬಡ್ಡಿ ಆಟ ಆಡ್ತಾ ಆಡ್ತಾ ಎಲ್ಲರೂ ಕೂಡ ಕೆಸರಲ್ಲಿ ಬೀಳುವಂತ ಪ್ರಮೇಯ ಕೂಡ ಇರುತ್ತೆ ಹಾಗಾಗಿ ಮುಖ್ಯವಾಗಿ ಇಲ್ಲಿ ನಾನು ಹೇಳ್ಬೇಕಾಗಿರೋದು ಯಾರೆಲ್ಲ ಮನೆಯಲ್ಲಿ ಈ ಒಂದು ಸುತ್ತಮುತ್ತ ಇರುವಂತಹ ಗ್ರಾಮದ ಜನರು ಮುಖ್ಯವಾಗಿ ನಮ್ಮ ಸುದ್ದಿವಾಹಿನಿ ಕೂಡ ಕಂಟಿನ್ಯೂಸ್ ಲೈವ್ ನೇರ ಪ್ರಸಾರ ಕೂಡ ಮಾಡುತ್ತೆ ಹಾಗಾಗಿ ಇದನ್ನ ನೋಡಿದ ಮೇಲೆ ಆದ್ರೂ ನಿಮ್ಮ ಮನೆಯಲ್ಲಿ ಮಕ್ಕಳಿದ್ರೆ ಅವರು ದಯವಿಟ್ಟು ಇಲ್ಲಿ ಕಳ್ಸ್ಕೊಡಿ ಯಾಕಂದ್ರೆ ಈ ಒಂದು ಸಮಯದಲ್ಲಿ ಅವರು ಮಜಾ ಮಾಡಿದಷ್ಟು ಮಾತ್ರ ಅವರಿಗೆ ಸಿಗುತ್ತೆ ಮೊಬೈಲ್ ಟಿವಿ ಕೊಡ್ಬೇಡಿ ಇಂತಹ ಒಂದು ಆಟದಲ್ಲಿ ಅವರನ್ನ ಉಪಯೋಗಿಸ್ಕೊಳ್ಳಿ ಅವರು ಇದರ ಒಂದು ಅದರ ಖುಷಿ ಅವರಿಗೆ ಸಿಗುತ್ತೆ ಅಂತ ಹೇಳ್ತಾ ಕ್ಯಾಮ್ರಾ ಪರ್ಸನ್ ದೀಕ್ಷಿತ್ ಜೊತೆ ಶ್ರೇಯಸ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ಎಸ್ ಬಾಲಕರ ನೂರು ಮೀಟರ್ ಓಟ ಬಾಲಕರ ನಿತೇಶ್ ಬಾಲಕರ ಹುಡುಗರ 100 ಮೀಟರ್ ಓಟ ಅಂಡ ಇತ್ತ ಹಳೆ ಓಟನಾ ಹುಡುಗರ ಅಂಚನೆ ಮಹಿಳೆಯರನ್ನ 100 ಮೀಟರ್ ಓಟ ಮಲ್ಪ್ಲೆ ಜಯಲಕ್ಷ್ಮಿ ಶೆಟ್ಟಿ, ಕವಿತಾ ಕಡವು, ಪೂಜಾ ಶೆಟ್ಟಿ, ತಿರುಮಲೇಶ್ವರಿ, ಆಶಾ ರಮೇಶ್ ಆಯ್ದ ಬೇರೆ ಸ್ಟೇಜ್ ಮೇಲೆ ವಿಜಯಲಕ್ಷ್ಮಿ ಶೆಟ್ಟಿ, ಕವಿತಾ ಕಡವು, ಪೂಜಾ ಶೆಟ್ಟಿ, ತಿರುಮಲೇಶ್ವರಿ, ಆಶಾ ರಮೇಶ್ ಓಟ 5 ಮೇಲೆ ಅಲ್ಪ ಕ್ಯಾಪ್ಟನ್ ಓಟ ಬಯಸಿದ್ದಾರಲ್ಲ ಓಟ ಮುಗಿದು ಬರಲಿ ಪೂಜಕ ಓಟ ಮುಗಿದು ಬರಲಿ ನನಗೆ ಸ್ವಲ್ಪ ಇಚ್ಛೆ ಬರಲಿ ರನ್ನಿಂಗ್ ರೇಸ್ ವಿಚಾರ ನಮ್ಮದೇ ಟೀಮ್ ಲೀಡರ್ಸ್ ಇತರ ನನ್ನ ಮುಗಿದು ಬರಲಿ ವಿಜಯಲಕ್ಷ್ಮಿ ಶೆಟ್ಟಿ, ಕವಿತಾ ಕಡವು, ಪೂಜಾ ಶೆಟ್ಟಿ, ತಿರುಮಲೇಶ್ವರಿ, ಆಶಾ ರಮೇಶ್ ಓಟದಲ್ಲಿ ಸೇರಿದ್ರಲ್ಲ ಐದು ಮುಗಿದಿದ್ದಾರೆ ಕವಿತಾ ಕಡವು ನಿಮಿಷ
ಬಾಲಿಸ ರೆಡಿ ಮಾಡಲಿ ಪುರುಷರು ಇರ್ತಾರೆ ಅಲ್ಲ ಆಗ ಕ್ಲಿಯರ್ ಬುದ್ಧರ ಹಾಕಿರ್ತಾರೆ ಆಯನ ನನಗೆ ಬಂದ ಶ್ರೀನಾಥ್ ಶ್ರೀನಾಥ್ ಏರವಾಡ ಬಾಜು ಕಷಾಯಗಳು ಬೆಚ್ಚಗೆ ಬೆಚ್ಚ ಕಷಾಯಗಳು ಸ್ಟೇಜ ಎಡಪಡಿ ಕಷಾಯಗಳು ಶ್ರೀನಾಥ್ ಲಾಸ್ಟ್ ಕಾರ್ಯಕ್ರಮಕ್ಕೆ ವಿಠಲಾಚಾರ್ಯ ಮೆರವಣಿಗೆ ರಾಜ್ಯದ ವೆಂಕಟೇಶ್ವರರು ವಿಠಲಾಚಾರ್ಯ ಮೆರವಣಿಗೆ ಪ್ರತಿಷ್ಠಿತ ರತ್ನಗಿರಿ ಶಾಲ್ ಪಡೆದು ಸ್ವಾಗತ ಮಾಡುತ್ತಿದ್ದಾರೆ. ಮಹಿಳೆಯರ 100 ಮೀಟರ್ ಓಟ ಅರುಣ್ ಟೀಚರ್ ಮಹಿಳೆಯರ 100 ಮೀಟರ್ ಓಟ ಮಹಿಳೆಯರ 100 ಮೀಟರ್ ಓಟ ಗೋಪುರ ಗೇಟಿಂದ ಕಂಡ ಹೋಗಿ ರಮೇಶ್ ವಿಕೆಟ್ ಅವಳು ಬಲ್ಲ ಹಾಕಿಲ್ಲ ಅಲ್ಪ ಡಬ್ಬಲ್ ಹೋಗಿ ಕಂಡ ಊರ ಮಹಿಳೆಯರ 100 ಮೀಟರ್ ಓಟ ಡಬ್ಬಲ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈ ಆಷಾಢ ಮಾಸ ಬಂತು ಅಂತ ಹೇಳಿದ್ರೆ ಮಜವೋ ಮಜಾ. ಯಾಕಂತ ಹೇಳಿದ್ರೆ ಆಟದೊಂದು ದಿನ, ಕೆಸರೊಂದು ದಿನ, ಇಂತಹ ಅನೇಕ ಕಾರ್ಯಕ್ರಮಗಳು ನಡೀತಾ ಇರುತ್ತೆ. ಅದರಲ್ಲೂ ಇವತ್ತು ಗುರುವಾಯೂರ್ಕೆರೆಯ ಸುದೇಕರ್ನಲ್ಲಿ ಕೂಡ ಅಂತಹದೇ ಒಂದು ಸಂಭ್ರಮದ ವಾತಾವರಣ ಇದೆ. ಇಲ್ಲಿ ನೋಡ್ತಾ ಇರ್ಬೋದು, ಸುತ್ತಮುತ್ತ ಇರುವಂತಹ ಜನರು ಎಲ್ಲ ಇಲ್ಲಿ ಸೇರ್ಕೊಂಡಿದ್ದಾರೆ. ಎಲ್ಲರೂ ಕೂಡ ಈ ಕೆಸರೊಂದು ದಿನ ಅನ್ನುವಂತ ಒಂದು ಕಾರ್ಯಕ್ರಮದಲ್ಲಿ ಎಲ್ಲ ಮಜವನ್ನು ಉಡಾಯಿಸ್ಕೋಸ್ಕರ ಎಲ್ಲರೂ ಕೂಡ ಬೆಳಗ್ಗಿಂದಲೂ ಕೂಡ ಇಲ್ಲಿ ಎಲ್ಲರೂ ಕೂಡ ಬಂದಿದ್ದಾರೆ. ಎಲ್ಲರೂ ಕೂಡ ಕೆಸರಲ್ಲಿ ಆಟ ಆಡ್ತಿದ್ದಾರೆ. ನೋಡ್ಬೋದು, ಈ ಚಿಕ್ಕ ಚಿಕ್ಕ ಮಕ್ಕಳ ಮುಖದಲ್ಲಿ ಅದೆಷ್ಟು ಖುಷಿ ಇದೆ. ಇಷ್ಟು ದಿನ ಅವರ ಹೆತ್ತವರು ಬಿಟ್ಟಿದ್ದಾರೆ ಇಲ್ಲೋ ಗೊತ್ತಿಲ್ಲ, ಇವತ್ತಂತೂ ಎಲ್ಲರೂ ಕೂಡ ಮಜಾ ಉಡಾಯಿಸ್ತಾ ಇದ್ದಾರೆ. ಇನ್ನು ಅಲ್ಲಿ ನೋಡ್ಬೋದು ಮೇಲ್ಗಡೆ ಕೂಡ ಎಲ್ಲ ಇಲ್ಲಿ ಸುತ್ತಮುತ್ತ ಇರುವಂತಹ ಗ್ರಾಮಸ್ಥರು ಎಲ್ಲರೂ ಬಂದ್ಬಿಟ್ಟು ಅದನ್ನ ನೋಡ್ಬಿಟ್ಟು ಎಂಜಾಯ್ ಮಾಡ್ತಾ ಇದ್ದಾರೆ. ಕೆಲವರು ವೃದ್ಧರು ಇದ್ದಾರೆ, ಹಿರಿಯರಿದ್ದಾರೆ, ಎಲ್ಲರೂ ಕೂಡ ಅವರ
ಅವರಿಗೆ ಆಟ ಆಡುವಂತಹ ಹುಮ್ಮಸ್ಸು ಇಲ್ಲದೆ ಹೋದ್ರು ಕೂಡ ನೋಡುವಂತಹ ಹುಮ್ಮಸ್ಸು ಇದೆ. ಯಾಕಂದ್ರೆ ಕೆಲವರೆಲ್ಲ ಮಹಿಳೆಯರಲ್ಲಿ ಆಟ ಆಡೋಕ್ಕಾಗಲ್ಲ, ಆದ್ರೆ ಅವರ ಮಕ್ಕಳನ್ನ ಈ ಕೆಸರಲ್ಲಿ ಬಿಟ್ಟು ಅವರ ಒಂದು ಎಂಜಾಯ್ಮೆಂಟ್ ನೋಡ್ಕೊಂಡು ಅವರು ಖುಷಿ ಪಡ್ತಾ ಇದ್ರೆ, ಈ ಮಳೆ ಬಂದು ಕೂಡ ಸಹ ಏನಾದ್ರೂ ಕೂಡ ಸಹ ಇವತ್ತಂತೂ ನಾವು ಮಜಾ ಉಡಾಯಿಸ್ಲೇಬೇಕು ಅಂತ ಹೇಳ್ಬಿಟ್ಟು ಎಲ್ರು ಇಲ್ಲಿ ಬಂದಿದ್ದಾರೆ. ಇನ್ನು ಮಾತಾಡೋ ಕೂಡ ಎಲ್ರು ಕೂಡ ಇಲ್ಲಿ ಪ್ರಿಪೇರ್ ಆಗಿದ್ದಾರೆ. ಓಕೆ, ನಿಮ್ಮ ಹೆಸರೇನು? ದೀಕ್ಷಿತಾ. ಓಕೆ, ನೀನ್ ಎಲ್ಲಿಂದ ಬಂದಿದ್ಯಾ? ಕುರಂಕೆರೆಯಿಂದ. ಇಲ್ಲಿ ಎಷ್ಟು ಕೆಸರಲ್ಲಿ ಆಟ ಆಡ್ತಿದ್ಯಾ ನೋಡಿದ್ರೆ ಗೊತ್ತಾಗ್ತಿದೆ. ಎಷ್ಟು ಖುಷಿ ಆಗ್ತಿದೆ? ತುಂಬಾ ಖುಷಿ ಆಗ್ತದೆ. ತುಂಬಾ ಖುಷಿ ಆಗ್ತಿದ್ಯಾ? ಅಪ್ಪ ಅಮ್ಮ ಎಲ್ಲ ಬಿಟ್ರೆ ಆಟ ಆಡ್ಬೋದಂತ? ಹೌದಾ? ಓಕೆ, ನಿನ್ನ ಹೆಸರು? ಪ್ರಣೀತಾ. ಎಷ್ಟು ಖುಷಿ ಆಗ್ತಿದೆ ಇಲ್ಲಿ ಆಟ ಆಡ್ತಾ? ತುಂಬಾ ಖುಷಿ ಆಗ್ತಿದ್ಯಾ? ಫುಲ್ ಬಟ್ಟೆ ಎಲ್ಲ ಕೆಸರಾಗಿದೆ, ಬೇಜಾರಾಗ್ತಿಲ್ವಾ? ಇಲ್ವಾ? ಅಮ್ಮ ಫುಲ್ ಫ್ರೀ ಬಿಟ್ಟಿದಾರಾ? ನಿನ್ನ ಹೆಸರು? ತೃಪ್ತಿ ಅಂತ. ಎಲ್ಲಿಂದ ಬಂದಿದ್ಯಾ? ಬದ್ಯಾರಿಂದ ಬಂದಿದ್ಯಾ? ಪ್ರತಿ ವರ್ಷ ಬರ್ತೀಯಾ? ಇದೇ ಫಸ್ಟ್ ಟೈಮ್ ಬಂದಿರೋದಾ? ಫಸ್ಟ್ ಟೈಮ್ ಬಂದಿರೋದು. ಎಷ್ಟು ಖುಷಿ ಆಗ್ತಿದೆ ಕೆಸರಲ್ಲಿ ಆಟ ಆಡ್ತಾ? ಎಷ್ಟು ಖುಷಿ ಆಗ್ತಿದೆ? ತುಂಬಾ ಖುಷಿ ಆಗ್ತಿದ್ಯಾ? ಯಾವ ಸ್ಕೂಲಲ್ಲಿ ಹೋಗ್ತಾ ಇದೀಯಾ ನೀನು? ಎಷ್ಟೇ ಕ್ಲಾಸ್? ಸೈಂಟ್ ಮೇರೀಸ್ 4th ಸ್ಟ್ಯಾಂಡರ್ಡ್. ಸಂಡೇ ಬೇರೆ ಅಲ್ವಾ, ಫುಲ್ ಮಜಾ. ಹೋಮ್ವರ್ಕ್ ಇಲ್ವಾ? ಉಂಟಾ? ಹೋಮ್ವರ್ಕ್ ಮಾಡ್ಕೊಂಡ್ ಬಂದಿದ್ಯಾ ಅಥವಾ ಇನ್ನು ಮಾಡ್ಬೇಕಾ? ಎಲ್ಲ ಮಾಡ್ಬಿಟ್ಟು ನೋಡಿದ್ರಲ್ಲ, ಎಲ್ಲ ಹೋಮ್ವರ್ಕ್ ಎಲ್ಲ ಮಾಡ್ಕೊಂಡು ಎಲ್ರು ಕೂಡ ಇವತ್ತು ಸಂಜೆವರೆಗೂ ಕೂಡ ನಾವು ಇಲ್ಲಿ ಇರೋದು ಫಿಕ್ಸ್ ಅಂತ ಹೇಳ್ಕೊಂಡು ಬಂದಿದ್ದಾರೆ. ಇನ್ನು ಪುಟ್ಟ ಮಕ್ಕಳಿದ್ದಾರೆ, ಇವಳು ಇದಾರೆ, ಇವಳು ಮಾತಾಡೋಣ. ಫುಲ್ ಕ್ಯೂಟ್ ಆಗಿದ್ದಾಳೆ. ನಿನ್ನ ಹೆಸರು? ಓಕೆ, ಎಷ್ಟನೇ ಕ್ಲಾಸ್ ಓದ್ತಾ ಇದೀಯಾ? ಫಿಫ್ತ್ ಅಲ್ಲ? ಓಕೆ, ಕೆಸರು ಆಟಾಡಿದ್ದು. ಇವಳು ಕೂಡ ಆರೆಂಜ್ ಹಾಕಿದ್ದಾಳೆ. ಆರೆಂಜ್ ಆಯ್ತು, ಮೈ ಪೂರ್ತಿ ಆರೆಂಜ್ ಆಗಿದೆ. ಓಕೆ, ಎಷ್ಟು ಖುಷಿ ಆಗ್ತಿದೆ ಕೆಸರಲ್ಲಿ ಆಟ? ಅಪ್ಪ ಅಮ್ಮ ಎಲ್ಲ ಫ್ರೀ ಬಿಟ್ಟಿದ್ದಾರೆ ಇವತ್ತು. ಯಾವತ್ತಾದ್ರೂ ಆಡ್ತೀನಿ ನಿನ್ನ ಕೆಸರಲ್ಲಿ? ಹೌದಾ, ಆಟ ಆಡ್ತೀಯಾ? ಓಕೆ, ಎಲ್ರು ಕೂಡ ಫುಲ್ ಖುಷಿಯಾಗಿ ಎಕ್ಸೈಟ್ ಆಗಿದ್ದಾರೆ ನೋಡಬಹುದು. ಇನ್ನು ಅಲ್ಲಿ ಪುಟ್ಟ ಮಕ್ಕಳು ಹಿಡ್ಕೊಂಡು ಕೂಡ ಬಂದಿದ್ದಾರೆ. ಎಲ್ರು ಕೂಡ ಇವತ್ತು ಯಾವ ಅಲರ್ಜಿ ಕೂಡ ಇಲ್ಲ, ಯಾವ ಶೀತ ಕೂಡ ಇಲ್ಲ, ಯಾವ ಕೆಮ್ಮು ಕೂಡ ಇಲ್ಲ. ಎಲ್ರು ಕೂಡ ಈ ಕೆಸರು ದಿನ ಅನ್ನುವಂತ ಒಂದು ಕಾರ್ಯಕ್ರಮವನ್ನ ಫುಲ್ ಮಜಾ ಉಡಾಯಿಸಬೇಕು ಅಂತ ಎಲ್ರು ಕೂಡ ಬಂದಿದ್ದಾರೆ. ಕ್ಯಾಮ್ರಾ ಪರ್ಸನ್ ಕ್ಷಿತಿ ಜೊತೆ ಶ್ರೇಯಾ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಬೆಳ್ತಂಗಡಿ. ಇತರ ನನ್ನ ಸ್ಟೇಜಿನ ಮೇಲೆ ಟೀಮ್ ಲೀಡರ್ಸ್ ಥ್ರೋಬಾಲ್ ವಿಜಯಲಕ್ಷ್ಮಿ ಶೆಟ್ಟಿ, ಕವಿತಾ ಕಡಪು, ಪೂಜಾ ಶೆಟ್ಟಿ, ನಿರ್ಮಲೇಶ್ವರಿ, ಆಶಾಲತಾ ರಮೇಶ್. ಲಿಂಬೆ ಚಮಚ. ಓಕೆ, ಎಷ್ಟು ಖುಷಿ ಆಗ್ತದೆ ಇಲ್ಲಿ ಆಟ ಆಡ್ತಾ? ತುಂಬಾ ಖುಷಿ ಆಗ್ತದೆ. ಓಕೆ, ಬೆಳಗಿಂದ ಬಂದಿದ್ಯಾ? ಹೋಮ್ವರ್ಕ್ ಎಲ್ಲ ಆಗಿದ್ಯಾ? ಹೋಮ್ವರ್ಕ್ ಎಲ್ಲ ಮಾಡಿ ರೆಡಿ ಆಗಿ ಬಂದಿರೋದಾ? ನಿನ್ನ ಹೆಸರು? ಕಿರಣ ರಾಜೇಂದ್ರ ರಾಕೇಶ್ ಶೆಟ್ಟಿ
ಸೃಜನ್ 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 ಆಶಾಲತಾ ರಮೇಶ್ ಓಟದ ಸ್ಪರ್ಧೆ ಆನಂದ ಐನಾಥ ಬೇಗ ಸ್ಟೇಜ್ ದಲ್ಲಿ ಬಂದು ಸೃಜನ್ ಅಲ್ಲ ಆರರಿಂದ 10 ಬಾಲಕಿಯರಿಗೆ 2 ಟೀಚರ್ ಅರುಣ ಟೀಚರ್ ತಿರುಮಲೇಶ್ವರಿ ಬುಕ್ಕ ಕವಿತಾ ಕಡಮು ಸ್ಟೇಜ್ ದಲ್ಲಿ ಮೇಲೆ 100 ಮೀಟರ್ ಓಟ 6ರಿಂದ 10 ರವೀಣ 6ರಿಂದ 10 ಬಾಲಕಿಯರ 100 ಮೀಟರ್ ಓಟ ತಿರುಮಲೇಶ್ವರಿ ಬುಕ್ಕ ಕವಿತಾ ಕಡಮು ಕವಿತಾ ಕಡಮು ಕವಿತಾ ಕಡಮು ಪೂಜಾ ವಿಜಯಲಕ್ಷ್ಮಿ ಕವಿತಾ ಕಡಮು ಕವಿತಾ ಕಡಮು ಹಲೋ ನಮ್ಮನೆ ಕೆಸಡಿ ಕಾರ್ಯಕ್ರಮಕ್ಕೆ ಟೀಮ್ ಆಶಾಕ ಸಂತೋಷ್ ಮಾತಾಡ್ತಾರೆ ಆಗಮಿಸಿದರು ವೇದಿಕೆ ಬಂದರು ನಿಮಿತ್ ಸಂತೋಷ್ ಹಲೋ ಮಹಿಳೆಯರನ್ನ 100 ಮೀಟರ್ ಓಟ ಸತತ 3 ವರ್ಷದ ಪ್ರದೀಪ್ ಶೆಟ್ಟಿ ವಜ್ರಕಾಯ ಸುಧೇಕರ್ ಇವರನ್ನ ಮಿಸಸ್ ಐಲಾಂಚಿನ ಸುಮಾರು 3 ವರ್ಷದ ಪ್ರಥಮ ಸ್ಥಾನ ಪಡೆದಿದ್ದಾರೆ ಮೇರೆಗೆ ಸಾರಾ ಪ್ರತಿಭೆ ಅಭಿನಂದನೆ ಮಾಡ್ತಾರೆ ಅಂಚನೆ ಅಂಗನವಾಡಿ 100 ಮೀಟರ್ ಓಟದ ಪ್ರಥಮ ಲಿಖಿತ್ ದ್ವಿತೀಯ ಪ್ರಣೀತ್ ಬಾಲ್ ಪಾಸಿಂಗ್ ಆರ್ಮಿ ಮ್ಯಾನೇಜರ್ ದ್ವಿತೀಯ ಹರ್ಷಿಕಾ ಸುಧೇಕರ್ 1ರಿಂದ 5ನೇ ತರಗತಿಯ ಬಾಲಕಿಯರ 100 ಮೀಟರ್ ಓಟ ಆರ್ಮಿ ಚಿಕ್ಕೇರೆ ದ್ವಿತೀಯ ಸ್ವಾಮಿ ಮ್ಯಾನೇಜರ್ ಲಿಂಬೆ ಚಮಚ ಪ್ರಥಮ ಸ್ವಾಮಿ ಮ್ಯಾನೇಜರ್ ದ್ವಿತೀಯ ಎಸ್ಎಸ್ಸಿ ಸುಧೇಕರ್ ಬಾಲಕರ 100 ಮೀಟರ್ ಓಟ ತನ್ಮಯ್ ಎಂ ಕೊಜಪ್ಪಾಡಿ ದ್ವಿತೀಯ ಮನೀಶ್ ಶೆಟ್ಟಿ ಸುಧೇಕರ್ ಹಾಳೆ ಓಟ ಪ್ರಥಮ ಅಮಿತ್ ದ್ವಿತೀಯ ತನ್ಮಯ್ ಚಿನ್ಮಯ್ दादा ಆರರಿಂದ 10 ಬಾಲಕಿಯರಿಗೆ 100 ಮೀಟರ್ ಓಟ ಮತ್ತು ಹಾಳೆ ಓಟ ಎಸ್ ದಯವಿಟ್ಟು ದಯಾನಂದ್ ಕಿರಣ್ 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 ಕಿರಣ್
6ರಿಂದ 10 ಬಾಲಕಿಯರ ಆತನ ಬಿಡ್ರಿ ಕಾಪಾಡ್ಚಿ ಅವು ಆಯ್ಬೆಟ್ಟಿಗೆ ಆಳ ಓಟ 6ರಿಂದ 10 ಹಿತೇಶ್ ಜೋಕಲೆ ಬಾ ಜೋಕಲೆ ಅಣ್ಣ ಎದುರು ಆಳ ಒಟ್ಟ ಬಾಲಕಿಯರ ఆయన ఉంటాడా ಅದು ಅದೊಂಚೂರು ರೆಸ್ಟ್ ಮಾಡ್ಬೋದು ಒಂದು 100 ಮೀಟರ್ ಓಟ ಬಾಲಕರ ಆಂಜಪ್ಪ ಆದ ಗಣೇಶಣ್ಣ 6ರಿಂದ 10 ಬಾಲಕ ರಕ್ಷಿತ್ ರೆಡಿ ಮಾಡಿ 6ರಿಂದ 10 100 ಮೀಟರ್ ಓಟ 6ರಿಂದ 10 ఆయన ಬೇಕಾಗ್ಬೋದು 100 ಮೀಟರ್ ಓಟ ಅವು 1ರಿಂದ 5 ಒಂದು 6ರಿಂದ 10 ಹಿತೇಶ ವಿತೇಶ್ ಅಕಲ ಇದ್ದೆವು ಗಣೇಶಣ್ಣ ಇಜ್ಜಿ 100 ಮೀಟರ್ ಓಟ ಇಜ್ಜಿ ಕಂಬಳ ಓಟ ವಿತೇಶ ಕಂಬಳ ಓಟ ಐದು ಪಕ್ಕ ಕಂಬ ಸುತ್ತು ಓಟ ಉಂಟು ಕಂಬ ರೆಡಿ ಮಾಡಬೇಕು ಫಸ್ಟ್ ಕಂಬಳ ಓಟ ಭವ್ಯಾಚಾರ್ಯ ಸುದ್ದೆಕಾರು, ಸುಮಿತಾ ಆಚಾರ್ಯ ಸುದ್ದೆಕಾರು, ಶ್ರೇಯಾ ಶೆಟ್ಟಿ, ಸಹನಾ ಶೆಟ್ಟಿ, ಸುಷ್ಮಿತಾ ಶೆಟ್ಟಿ, ಪ್ರಿಯಾ ಶೆಟ್ಟಿ. ಗಣೇಶಣ್ಣ 3 ಜನ ಕಂಬಳ ಓಟ 3 ಜನ ಪ್ರಿಯಾ ಶೆಟ್ಟಿ, ಸರಿತಾ ಶೆಟ್ಟಿ, ಪ್ರತೀಕ್ಷಾ ಶೆಟ್ಟಿ, ಪ್ರವೀಕ್ಷಾ ಶೆಟ್ಟಿ, ವೀಕ್ಷಿತಾ ಶೆಟ್ಟಿ, ವಿನಯ ಶೆಟ್ಟಿ ಕಂದನಗುಡ್ಡ, ರೂಪಾ, ಸುಪ್ರಿಯಾ ವಿಜಯ ಶೆಟ್ಟಿ, ಸುಮಲತಾ ಪ್ರದೀಪ್, ಸವಿತಾ ಕಡಂಬು, ಶಿಲ್ಪಾ ಜಗದೀಶ್, ಶೈಲಜಾ ವಸಂತ್, ಶೀಲಾ ಮನೋಹರ್, ಅನುರಾಧ ಸುಧೇಕರ್, ಅಭಿಜ್ಞಾ ಸುಧೇಕರ್, ಪ್ರತಿಮಾ, ಪವಿತ್ರ ಸಂತೋಷ್, ಉಷಾ ಕಮಲಾಕ್ಷ, ಉಷಾ ಕಡಂಬು, ಪೂರ್ಣಿಮಾ, ಲಲಿತಾ, ಸೀತಾ, ಅಮೃತ ಸುಧೇಕರ್, ಮೋಹಿನಿ ಸತೀಶ್, ಮೋಹಿನಿ ಮಾಪಲಾಡಿ. ಥ್ರೋಬಾಲ್ಗೆ ಪುದರ್ ಕೊಡ್ತನ ಮಾತಾ ಜನಳ ಮಹಿಳೆಯರು ಮಾತಿರ್ಲ ಸ್ಟೇಜ್ ನಡೆಬರೋಡು ಪುದರ್ ಎತ್ತರಗಳು ಮಾತಿರ್ಲ ಬೇಗ ಬಲೆ ಮಹಿಳೆಯರ ಥ್ರೋಬಾಲ್ಗೆ ಪುದರ್ ಕೊಡ್ತನಕಲ್ಲ ಪುದರ್ ಇತ್ತಲ್ಲ ಎತ್ತನ ಮಾತಿರ್ಲ ಸ್ಟೇಜ್ ನಡೆಬರೋಡವರ ದಯದಿದು ಟೀಮ್ ಲೀಡರ್ಸ್ ಮಾತ್ರ ಒಂದು ಬಾಕಿದಾಗ ಮಾತಿರ್ಲ ಸ್ಟೇಜ್ ನಡೆಬರೋಡು ಪುದರ್ ಕೊಡ್ತನಕಲು ಸಸ ಥ್ರೋಬಾಲ್ಗೆ ಪುದರ್ ಕೊಡ್ತನ ಮಹಿಳೆಯರು ಆಯ್ನಾತು ಬೇಗ ಸ್ಟೇಜ್ ಕಡೆ ಬರಡು ದಯದಿದ್ದು ಪುದರ್ಲೆ ಎತ್ತ ನಿಂತ ಅಕಲ್ ಮಾತಿರ್ಲ ಬರಡು ಎದುರು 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 ಪ್ರತೀಕ್ಷಾ ತಿರುಗಿದು ಕ್ಯಾಪ್ಟನ್ ಸೇರಿ ವಿಜಯಲಕ್ಷ್ಮಿ ಕ್ಯಾಪ್ಟನ್ ವಿಜಯಲಕ್ಷ್ಮಿ ಶೆಟ್ಟಿ ಟೀಮ್ ಲೀಡರ್ ಸುಪ್ರೀತಾ ಅಭಿಜ್ಞಾ ರೂಪಾ ಆಮೇಲೆ
ಗಣೇಶಣ್ಣ ಶಿಲ್ಪಾ ಜಗದೀಶ್ ಶಿಲ್ಪಾ ಜಗದೀಶ್ ಶಿಲ್ಪಾ ಜಗದೀಶ್ ಕೈದರ್ ಪುಲೆ ಉಲ್ಲರ ಬಲೈಡೆ. ಪವಿತ್ರ ಸಂತೋಷ್ ಶಿಲ್ಪಾ ಜಗದೀಶ್ ಬುಕ್ಕ ಪವಿತ್ರ ಸಂತೋಷ್ ಇದೆ ಮೇಲೆ. ವಿಜಯಲಕ್ಷ್ಮಿ ಶೆಟ್ಟಿ ಪೂರ್ಣಿಮಾ ಪೂರ್ಣಿಮಾ ಕೈದರ್ ಪುಲೆ ಇಡೀ ಫಸ್ಟ್ ಬಲೆ ವಿಜಯಲಕ್ಷ್ಮಿ ಟೀಮ್. ಉಷಾ ಕಡಂಬು ಉಷಾ ಕಡಂಬು ವಿಜಯಲಕ್ಷ್ಮಿ ಟೂರ್ಲೆ ವಿಜಯ ಪವಿತ್ರ ಸಂತೋಷ್ ಕೊಡ್ತಾರ ವಿಜಯಲಕ್ಷ್ಮಿ ಅಭಿಜ್ಞಾ ರೂಪ ಶಿಲ್ಪ ಜಗದೀಶ್ ಪವಿತ್ರ ಸಂತೋಷ್ ಪೂರ್ಣಿಮಾ ಉಷಾ ಕಡಂಬು ಕವಿತಾ ಕಡಂಬು ಕವಿತಾ ಕಡಂಬು ಕವಿತಾ ಕಡಂಬು ಸುಮಲತಾ ಕವಿತಾ ಕಡಂಬ ಉಷಾ ಕಮಲಾಕ್ಷ ಸೀತಾ ಸೀತೆ ಅಮೃತ ಸುಜೇಕರ್ ಸರಿತಾ ಶೆಟ್ಟಿ ಸರಿತಾ ಭವ್ಯ ಆಚಾರ್ಯ ಪೂಜಾ ಶೆಟ್ಟಿ ಸವಿತಾ ಕಡಂಬು ಸವಿತಾ ಕಡಂಬು ಸವಿತಾ ಸವಿತಾ ಸಸ್ಸನವಾಡಿ ಸವಿತಾ ಕಡಂಬು ವಿನಯ ಶೆಟ್ಟಿ ಶ್ರೇಯ ಶೆಟ್ಟಿ ಶ್ರೇಯ ಸಹನ ಶೆಟ್ಟಿ ಶಿಲ್ಪ ಮನೋಹರ್ ಶೀಲನ ಮೋಹಿನಿ ಮಾಪಲಾಡಿ ಮೋಹಿನಿ ಕನಸಣ್ಣ ಕೈ ಕಾಡಿದ್ದಾರೆ ಶ್ರೀನಾಥ್ ಪೂಜಾ ಶೆಟ್ಟಿ ವಿನಯ ಶೆಟ್ಟಿ ಶ್ರೇಯ ಶೆಟ್ಟಿ ಸಹನ ಶೆಟ್ಟಿ ಶೀಲಮನ ಮೋಹಿನಿ ಮಾಮಲಾಡಿ ಪೂಜಾ ಮೋಹಿನಿ ಮೋಹಿನಿ ಅಕ್ಕ ಮೋಹಿನಿ ಮೋಹಿನಿ ಮಾಮಲಾಡಿ ಸುಪ್ರೀತಾ ದುರಂಗೆ ಸುಪ್ರೀತಾ ಇರುತ್ತಲೇ ಅವಳಿಗೆ ಬರೋಣ ಬೇಡ ತಿರುಮಲೇಶ್ವರಿ ಮೋಹಿನಿ ಸತೀಶ್ ಮೋಹಿನಿ ಸತೀಶ್ ಮೋಹಿನಿ ಸತೀಶ್ ಶೈಲಜಾ ವಸಂತ ಶೈಲಜಾ ವಸಂತ ರೆಡ್ಡಿ ಪ್ರತೀಕ್ಷಾ ಶೆಟ್ಟಿ ಸುಪ್ರಿಯಾ ಸುಪ್ರಿಯಾ ಪ್ರವೇಕ್ಷಾ ಸುಸ್ಮಿತಾ ಶೆಟ್ಟಿ ನೆಕ್ಕೆ ನೆಕ್ಕೆ ಕೊಟ್ಟರೆ ಒಂದು ಕ್ಯಾಪದ ಕೊಟ್ಟಲೇಕೊಳ್ಳು ಬನ್ನಿ ಬನ್ನಿ ಓಲ ಫೋರ್ಚ್ ಆಶಲತ ರಮೇಶ್ ಆಶಕ ಪ್ರಿಯಾ ಶೆಟ್ಟಿ ಲಲಿತಾ ಪ್ರತಿಮಾ ಸುಮಿತಾ ಆಚಾರ್ಯ ಸುಮಿತಾ
ಬಲೆ ಬಲೆ ಹೋಗ್ಲಿ. ವೀಕ್ಷಿತಾ ಶೆಟ್ಟಿ, ಅನುರಾಧ ಬಲೆ ಹೇಗೆ ಟೀಮ್ ಅಣ್ಣ ಬೇಕು. ಅವನ್ ಸರಿ ಮಾಡ್ತಾರ ಏರಿಗೆ ಏ ಅವಿಂಚ ಆಜೆ ಏ ಉಂಟತಿ ಆಡ್ಬೇಕ ಆಡ ನಿಮಿತ್ ಹಲೋ ರಾಜಣ್ಣ ತೀರ್ಪುಗಾರರು ಹೊರ ವೇದಿಕೆ ಬರೋಡು ಹೊರ ಒಂಜಿ ಬಿದ್ದ ಟೀಮ್ ಸೆಟ್ ಬರ ಹೊರ ಪೂಜಾ ಶೆಟ್ಟಿ ಮೇರ್ನ ಟೀಮುಡು ವಿನಯ ಶೆಟ್ಟಿ ಎವಲೇರು ಇಡಲೆ ಶ್ರೇಯಾ ಶೆಟ್ಟಿ ಸಹನಾ ಶೆಟ್ಟಿ ಶೀಲಾ ಮನೋಹರ್ ಮೋಹಿನಿ ಮಾಪಲಾಡಿ ಸುಪ್ರೀತಾ ಗುರೇನ್ಕೆರೆ ಆನದ ಸಹಿತ ಏ ಅಣ್ಣ ಒಂದು ನಿಮಿಷ ಕ್ಯಾಪ್ಟನ್ ಆಗ್ಲು ಅಂತಲೇ ಟೀಮ್ ಟಾಸ್ ಆಗ್ಬಿಡು ಪೋಡ್ಚು ಥ್ರೋಬಾಲ್ ಕ್ಯಾಪ್ಟನ್ಸ್ ಅವರ ಬಲ್ಲೇವಾ ಕ್ಯಾಪ್ಟನ್ಸ್ ನಿಖಿಲ್ನ ಟೀಮ್ ನಿಖಿಲ ಜನಕ್ಕಲು ನಿಖಿಲೇ ಸಟ್ ಮಾಡ್ತಾರ ತನ್ನ ಲೆಪ್ಪು ಜಂಕ್ ಒಟ್ಟಿಗೆ ಇಪ್ಪಲೆ ಮ್ಯಾಚ್ ರೆಡಿ ಹಾಕೊಂಡು ಇಜಿಂದ ಅಂಡ ಕ್ಯಾಪ್ಟನ್ ಆಗ್ಲು ಮೂಲ ಅಂತಲೇ ಬಾಕಿದಾಗ್ಲು ಕೆಸ ತಡೆಬೋದು ಅಂಚಲ ಅನ್ಬೋದು ಅಣ್ಣ ಮಹಿಳೆಯರ ಬಾಲಕಿಯರ ಹಾಳೆ ಓಟ ಅವತ್ತ ಗಣಸಣ್ಣ ಕಂಪ್ಲೋಟ್ ಆಯ್ಜಾ ಹಲೋ ಪುರುಷರ ವಿಭಾಗದ ವಾಲಿಬಾಲ್ ತಂಡ ರಚನೆ ಒಂದುಂಡು ನಾನು ಏರೆಗ್ಲ ಅವಕಾಶ ಇಜ್ಜಿ ದಯದಿ ಇದು ಕಬಡ್ಡಿ ಬೊಕ್ಕ ಹಗ್ಗ ಜಗ್ಗಾಟಾಗಿ ಆಯ್ನತ್ ಬೇಗ ಬುದರ್ಗೋಡು ದಯದಿ ಇದು ರಾಜಣ್ಣ ಮಹಿಳೆಯರ ಥ್ರೋಬಾಲ್ ಒಂದು ರೆಡಿ ಮಾಡ್ತೀವಿ ಮೂಲು ನಿಮಿತ್ ರಾಜಣ್ಣ ನಿಮಿತ್ ಬೇಗ ನಿಮಿತ್ ಅರಡಗೋಲ್ 6 ರೂಪಾಯಿ ಟೀಮ್ ರೆಡಿ ಮಲ್ಪನಾಗ ತಂಡದ ಕ್ಯಾಪ್ಟನ್ ಆಗ್ಲ ಅಲ್ಪ ನಿಂತು ಪೂಜಾ ಅರೆಗೆ ಬೋಲೆ ಟೀಮ್ ರೆಡಿ ಥ್ರೋಬಾಲ್ ಟೀಮ್ ಲೀಡರ್ಸ್ ಲೇಡೀಸ್ ಹಲೋ ವಿತೇಶ್ ವಿತೇಶ ಹಾಳೆ ಓಟ ಕಾಲ್ ಮಾಡ್ಬಿಡಿ ಬಾಲಕಿಯರ 6ರಿಂದ 10 ಹಾಳೆ ಓಟ ಅರುಣ್ ಟೀಚರ್ ಮಲ್ಪ್ಲೆ ವಿತೇಶ ಕಮ್ಮಳ ಓಟಾಡು ಪ್ರಥಮ ಒಕ್ಕ ದ್ವಿತೀಯ ಉಂಡು ಪ್ರಥಮ ದ್ವಿತೀಯ 2 ಬಹುಮಾನ ಅರುಣ್ ಟೀಚರ್ ಹಾಳೆ ಓಟ 6ರಿಂದ 10 ಬಾಲಕಿಯರ ಗಣೇಶನ 6ರಿಂದ 10 ಬಾಲಕರ ಕಂಬ ಸುತ್ತು ಓಟ ಬಾರಿ ಗಂಬದ ಪುಂಡು ಗಣೇಶನ ಗಣೇಶ್ ರವೇಣ ಕಂಬ ಸುತ್ತು ಓಟ ಮೂಲ್ ಮಿತ್ತುಂಡ
ಅರುಣ ಮೇಡಮ್ ಬೇಗ ಶುರು ಮಾಡ್ಕೊಳ್ಳಿ. ರಂಜಿತ್ ಅರುಣಂಜಿ ಕುಲ್ಲಲೆ ಪ್ರಾಯದಲ್ಲಿ ಎದುರುಗೊಲ್ಲ ಎದುರುಗೊಲ್ಲ ಅರೆ ತೋಜಾಡು ಆಡ ಶ್ರೀನಾಥ್ ವಾಲಿಬಾಲ್ ಟೀಮ್ ಅಡಿ ಮಾಡ್ತಾರ. ರಪ್ಪ ಕೊರ್ಲೆ ಕ್ಯಾಪ್ಟನ್ ಲೆಫ್ಟ್ ಗಣೇಶ್ ಮಾಡ್ಬೇಕ. ಗಣೇಶಣ್ಣ ಕಂಬ ಸುತ್ತು ಓಟಾಡಿ ಮಾಡ್ಲೆ ಮುಲ್ಪರ್ದ ಅಂಚಿರೋದು ಅಲ್ಚ ಮಾಡ್ಲೆ ಅಲ್ಪರ್ದ ಇಂಚಿಗೆ. ಫಸ್ಟ್ ಮ್ಯಾಚ್ ಮಹಿಳೆಯರ ಥ್ರೋಬಾಲ್ ಆಶಲತಾ ರಮೇಶ್ ಬೊಕ್ಕ ತಿರುಮಲೇಶ್ವರಿ. ಫಸ್ಟ್ ಮ್ಯಾಚ್ ಆಶಲತಾ ರಮೇಶ್ ಮತ್ತು ತಿರುಮಲೇಶ್ವರಿ ಅವರ ಟೀಮಿಗೆ. ಸೆಕೆಂಡ್ ಮ್ಯಾಚ್ ವಿಜಯಲಕ್ಷ್ಮಿ ಹಾಗೂ ಪೂಜಾ ಶೆಟ್ಟಿ. ಮೂರನೇ ಮ್ಯಾಚ್ ವಿನ್ನಾದವ್ರಿ. ಹಲೋ 6ರಿಂದ 10 ಬಾಲಕಿಯರ್ ರೇಟ್ 5ನೇ ಕ್ಲಾಸ್ ತಗ್ಲ ಹೋಲಿ ಜೋಕುಲು ಕುಲ್ಲಾರ 5ನೇ ಕ್ಲಾಸ್ದ ಬಾಲಕಿಯರ್ ಪೊನ್ನು ಜೋಕುಲು 5ನೇ ಕ್ಲಾಸ್ ತನ್ನ ಬೋಲಿ ಆಯ್ನಾದು ಬೇಗ. ಅರುಣ ಟೀಚರ್ ಬರ್ತಾರಾ? 5 10 ಮುಟ್ಟ ಬೋಲಿ ಬಾಲಕಿಯರು ಬೇಗ ಆಡ ರಟ್ಟ ಆಡ ಮೂಜಿ ನನ್ನ ಮೂಜನ ಆಡು 5ನೇ ಕ್ಲಾಸ್ದ ಬಾಲಕಿಯರು. ಓ ಥ್ರೋ ಬಾಲ್ ರೆಡಿ ಅವನು ಬತ್ತೇರ್ ವಿಕಾಸ್ ಕಂಬ ಕೊನಲಿ ಕಂಬ ಸುತ್ತುವಾಗ ರೆಡಿ ಅವನ್ಬಿಳಿ. ವಿತೇಶ ಅಂತಿರ್ದು ಬಿಡ್ಲಿ ಅವ ಮಹಿಳೆಯರ ಥ್ರೋಬಾಲ್ಗೆ ರೆಡಿ ಮಾಡ್ಕೊಳ್ಳಿ. ಫಸ್ಟ್ ಮ್ಯಾಚ್ ಆಚಲತಾ ರಮೇಶ್ ಆ್ಯಂಡ್ ತಿರುಮಲೇಶ್ವರಿ. ಆಶಲತಾ ರಮೇಶ್ ಬೊಕ್ಕ ತಿರುಮಲೇಶ್ವರಿ ಮೇರ ಟೀಮ್ ರೆಡಿ ಪೋಡು ಥ್ರೋಬಾಲ್ಗೆ. ರಾಜಣ್ಣ ಶುರು ಮಾಡ್ಬಾರ್ದು. ಓಕೆ ರೆಡಿ ಇಲ್ಲ போய் ராஜேஷர் பேர் ரவேணா த்ரோபாதோட போலிரு மயிலேறா ராஜண்ண வத்தேரு ನಾರಾಯಣ್ರ ಆಡಾ ಸರ್ ರೆಡಿ ಗಣೇಶಣ್ಣ ಬಿಡಿಯರ ಟೈಮ್ ಆಂಡ್ ಅಣ್ಣ ಹಾಳೆ ಔಟ್ ರೆಡಿ ಆತನ ರೆಡಿಯಾ ಗಣೇಶಣ್ಣ ಯಾಸ ಹಲೋ ಮಹಿಳೆಯರ ಥ್ರೋಬಾಲ್ ಪ್ರಥಮ ಪಂದ್ಯಾಟ ಆಶಲತಾ ರಮೇಶ್ ಪಕ್ಕ ತಿರುಮಲೇಶ್ವರಿ ಆಯ್ನಾಥ್ ಬೇಗ ಕಂಡಬೋರ್ಡ್. ಸೆಕೆಂಡ್ ಮ್ಯಾಚ್ ವಿಜಯಲಕ್ಷ್ಮಿ ಪಕ್ಕ ಪೂಜಾ ಶೆಟ್ಟಿ ರೆಡಿ ಆದಿಪೋಡು ಅವಲೆ ಪೋಲೆ ಆಯ್ನಾಥ್ ಬೇಗ ಥ್ರೋಬಾಲ್ದ ತಂಡ ಪೂರ ಆಡೆ ಬೋಲೆ ಕೆಲಸ ಬೇಡ. ಶ್ರೀನಾಥ್ ಕ್ಯಾಪ್ಟನ್ ಸ್ಕೋರ್ಲೆ ವಾಲಿಬಾಲ್ದ ಅಲ್ಪ ಸನತ್ ಕಬಡ್ಡಿದ ಟೀಮ್ ಲಾಸ್ಟ್ ಚಾನ್ಸ್ ಇದೆ ಲಾಸ್ಟ್. ಶ್ರೀನಾಥ್ ಟೀಮ್ ಏತು ಓಕೆ
ಕಂಬ ಸುತ್ತು ಓಟ, ಕಂಬ ಸುತ್ತು ಓಟ 6ರಿಂದ 10 ಅಡಗಾಣು ಗಣಸನ. ಪುರುಷರ ಓಟ ಇಲ್ಲ, ಅಡ್ಡ ಕಂಬ ಇದೆ ಮತ್ತೆ. ಹಲೋ ವಿಕಾಸ್, ವಿತೇಶ್ ಕಂಬ ಗೊಂಡಿದೆ ಕಂಬ. ಬಾಲಕಿಯರ ಆಣತ ಹಾಳೆ ಓಟ, ನೋಬಿಡ ಓಟ ಆಣತ, ಬಾಲಕರ ಕಂಬಳ ಓಟ ಆಣತ, ಅಪ್ಪಣ ಕಂಬ ಸುತ್ತು ಓಟ ಅನ್ಬಿಡಿ ಅಣ್ಣ. 6ರಿಂದ 10 ಕಂಬ ಸುತ್ತು ಓಟ ಇತ್ತು ನಗ್ಲು ಬೋಲೆ ಆಯ್ನತ್ ಬೇಗ. 6ರಿಂದ 10 ಗಣಸಣ್ಣ ಚೂರು ಪಿರ್ದಿಲಿ ಎತ್ತು ಜುವಕ್ಕ ಒಂತೆ. ಅಲ್ಪ ಪುಣಿತ ಬರಿಟು ಉಂತುಲ ಅವ ಧೈರ್ಯ ಇದು ವಾಲಿಬಾಲ್ಗೆ ನನ್ನ ಪುತ್ತರ್ಗೆ ದಂಡ್ರ ಆಪುಚ್ಚು. ನಮ್ಮ 10 ಗಂಟೆ ಬಂದಿತ್ತ 1 ಗಂಟೆ ಒಟ್ಟು ಪುತ್ತರ್ಗೆ ದಂಡ ನನ್ನ ಆಪುಚ್ಚು. ಧೈರ್ಯ ಕಬಡ್ಡಿ ಗೊಬ್ಬರ ಅಗ್ಗ ಜಗ್ಗಟಗ ಅಣ್ಣ ಆಯ್ನಾತು ಬೇಗ. ಹಲೋ ಲಿಖಿತ್ ವಾಲಿಬಾಲ್ ಪಂದ್ಯಾಟದ ಕ್ಯಾಪ್ಟನ್ ನಾವು ಬುದ್ಧರ್ ಬಂದ್ಬೆತ್ತುಲೆ ಮಹೇಶ್ ಕೊಜಪಾಡಿ, ವಿಖ್ಯಾತ್ ಶೆಟ್ಟಿ, ವಿಕ್ರಮ್ ದಾಸ್, ವಿಕಾಸ್ ದಾಸ್, ಸುರೇಶ್ ಭದ್ರಗಜೆ, ದೀಕ್ಷಿತ್ ಮೆಳತ್ತಬೆಟ್ಟು, ನಿತೇಶ್ ಪಾಡ್ಯಾರ್, ರಾಕೇಶ್ ಪಾಡ್ಯಾರ್, ಆದರ್ಶ್ ಜೈನ್ ವಾಲಿಬಾಲ್ ಪಂದ್ಯಾಟ. ಟೋಟಲ್ 1 ಟೀಮ್ ಉಂಟು. ವಿಖ್ಯಾತ್ ಶೆಟ್ಟಿ ಒಡಿನಾಳತ್ತ ಸನತ್, ವಿಖ್ಯಾತ್ ಶೆಟ್ಟಿ ಒಂಜಿ ಎಪ್ಪನದ ಒಡಿನಾಳ. ಥ್ರೋಬಾಲ್ ಪಂದ್ಯದಲ್ಲಿ ಫಸ್ಟ್ ಮ್ಯಾಚ್ ನಿಮಿತ್ ನಿಮಿತ್ ವಾಲಿಬಾಲ್ ಕೊರಲೆ ಲಿಸ್ಟ್ ಒಂಜಿ ಹೋಗಲ್ಲ. ರವೇಣ ಬತ್ತನ ಫಸ್ಟ್ ಮ್ಯಾಚ್ ಆಶ್ರಮ ರವೇಣ ಆಶಾ ತಿರುಮಲೇಶ್ವರಿ ಫಸ್ಟ್ ಮ್ಯಾಚ್ ರವೇಣ ಸೆಕೆಂಡ್ ಮ್ಯಾಚ್ ವಿಜಯಲಕ್ಷ್ಮಿ ಅವಳು ನಡ್ಸಣ್ಣ ಆಡ ಹಾಂ ರೆಡಿ ಅಂತ ಹಿತೇಶ ಬಾರಿಟು ಅಂತಲ್ಲೇ ಪುಣಿತ ಬಾರಿಟು ಜನ ರೈಟ್ ಬರ್ಬೇಕು ರೈಟ್ ಬನ್ನಿ ವಿಕಾಸ್ ಫ್ರಂಟ್ ಎಲ್ಲ ಬರ್ತಿದ್ದೀರಿ ಸೈಡ್ ತೋರ್ಲಿ ಸೈಡ್ ಅಲ್ಲ ಸೈಡ್ ಅಂತಲೇ ಕಾರ್ತಿಕ್ ಸೈಡ್ ಅಂತಲೇ ಉಲ್ಟಾ ಅಂತ ಬೂರ್ವೆ ಆರರಿಂದ 10 ಕಂಬ ಸುತ್ತು ಓಟ
ಮುರುಗೇಸಿ ಮುರುಗೇಸ आता कबड्डी गोबर उधर कबड्डी आगे जगह लास्ट गेम आवुंदु सृजन बर्पेर कप्प सुत्त ओट लास्ट अण्ण ಅವಳು ಏರ್ಲಾರೆ ರಕ್ಷಿತ್ ತಿರ್ತು ಅಂತಲೇ ತಿರ್ತು ಅಗ್ಲು ಉಲ್ಟ ಬರ್ಬೇರೆ ಈಗ ಬನ್ನಿ ತುರೆ ಬಾರಿ ಪೊರ್ಲದೊಂದು ಗೇಮ್ ಉಂಟು ಕಂಬ ಸುತ್ತ ಓಟ ಗಣಸಣ್ಣ ಮಿನಿಮಮ್ 5 ಸುತ್ತಿರ್ಗೋಡು 5 ಸುತ್ತಿರ್ಗದು ಬಿಟ್ರೆ ಕರೆಕ್ಟ್ 5 ಸುತ್ತಿರ್ಗೋಡು ಲಿಖಿತ್ ಅಣ್ಣ ಗಣೇಶ್ ಅಣ್ಣ 5 ಸುತ್ತು ಕರೆಕ್ಟ್ 5 ಸುತ್ತು ಅಂಗ್ಲ ಪಿರಿಯಡ್ ಉಂಟಲ್ಲಿ ನಮ್ಮ ಮಕ್ಕಳೇ 5 ಸುತ್ತು ಆವಡಿ ಮಧು ವಿತೇಶ್ ಅಕ್ಲ ಪಿರಿಯಡ್ ಉಂಟೋಡು 5 ಸುತ್ತು ಬೋಡಿ ಚರಣ್ ಚರಣ್ ಲಿಖಿತ್ ತುಲೆ ಕಂಬ ಸುತ್ತೋಟ ಆಡ ನಾನು ಒಳ್ಳೆರಾ ನಾನು ಜರೋಡು ಉಂಡ ಒಳ್ಳೆರತ್ತ ಪಿರೋಡಲ್ಲಿ ಉಂಡ ನೆಟ್ ಫಸ್ಟ್ ಸೆಕೆಂಡ್ ಸೈಡ್ ಉಂಟಲ್ಲಿ ವಿದೇಶ ಪಿರ ಕಡಪುಲ್ಲೆ ಪಿರ ಕನಸಣ್ಣ ಒಂದು 5 ಸುತ್ತು ನೆಕ್ಸ್ಟ್ ದ ಎಮ್ಮ ಸುತ್ತ ರೆಡಿ 5 ಸುತ್ತಿರ್ಗೋಡು ಅಕ್ಕ ಅನ್ಸೈಡ್ ಬೇಲೆ ಅವಳು ನಮ್ಮ ಈ ಹಿಡಿತ ಕಾರ್ಯಕ್ರಮ ಪ್ರೇಮ್ ಶೆಟ್ಟಿ ಅನುಗ್ರಹ ಎಂಟರ್ಪ್ರೈಸಸ್ ಶಕ್ತಿನಗರ ಬೇರೆ ವೇದಿಕೆಯಲ್ಲಿ ಕೊಡ್ತೀನಿ. ರೆಡಿ ದಾದಾನ್ ಗಣೇಶಣ್ಣ 5 ಸುತ್ತ ಓಡಿ ಐಕೆ ಬನ್ನಿ ಓಡಿ ಪೀರಿಯಡ್ ಉಂಟಲ್ಲ ವಿಕ್ಕಿ
విక్రమ్ అయిన సుత్తావుడు చలో ఆయ సుత్తుంది నల్ల ఆయ ఉంతలా సరి తూ లేవు రెడీయా ಬಿಡಿಯರಾ ಬರಡೆ ಬರ್ಪು ಜನ ಓ ಅಣ್ಣ ಬಲಿ ಬರವಲ್ಲಿ అన్న జరుపులే వికాస్ ఆయన బరికుల ఫిరోదే నిన్న వికాస్ దాదా అన్న రిక్షా తెలుపులే అల్వా రిక్షా తెలుపులే ಗಣೇಶಣ್ಣ ನೆತ್ತ ಫಸ್ಟ್ ಸೆಕೆಂಡ್ ಉಂಟ ಬಿರಿದೊಂಡಲ್ಲರ 6-10 ಮಾತ್ರ ಮಾತತ್ತು ಅಕ್ಕ ಚೂರು ಎದುರು ಪೂರ ಗುಲ್ಲ ತೋಜು ಪೂರ ಗುಲ್ಲೆ ದಯಮಂತ್ ಎಸ್ ಲಿಖಿತ್ ರೆಡಿ ಇಲ್ಲರ ಎಸ್ ದಯಾನಂದ ವಿಕಾಸ್ ಬಲ್ ದೇರ್ಪಡಿಸಿ ಡೌನ್ ಮಾಡ್ಕೊ ಗಡ್ಸಣ್ಣ ಆಡ ಲಾಸ್ಟಾ ಶ್ರೀನಾಥ್ హలో ఫైనల్ ఉండా అన్నా
ಹಲೋ ಪ್ರವೀಣ ಹಲೋ ಸುಮಿತ್ರಾಚಾರ್ಯ ಅಂಚಾಡ್ ಬೋಲಿ ಅಂಚಾಡು ಅಲ್ಲಂತಾರ ಅಲ್ಪ ಟೀಮ್ ರೆಡಿ ಅಣ್ಣ ಶ್ರೀನಾಥ್ ಗಣಜನ ರೆಡಿಯಾ ಲಾಸ್ಟ್ ಫೈನಲ್ ಹಾ ready ada yes hello Likit ada final Sujan throw ball adabur ಅಣ್ಣ ಸತೀಶ ನೆಗ್ಲೆಗಿಜ್ಜಮ್ಮ ನಿಕ್ಲು ಪೂರ್ಣ ಸೀದಾ ಗುರಂಗೆರಕ್ಕೆ ಶಶಾನ
ಗಮನ ಪ್ಲೇ ಅಣ್ಣ ಪ್ರವೀಣರ ಸ್ವಾಗತ ಹಲೋ ಹಲೋ ಕೌನ್ ರಾಜೆಗೆ ಪ್ರವೀಣ್ ನಾಯ್ಕ ರೋಜಿ ಶಾಲ್ ಕೊಟ್ಟು ಸ್ವಾಗತ ಪ್ರವೀಣ ಉಂಡು ಅಣ್ಣ ತ್ರೋಬಾಲ್ ಅಲ್ಲಿ ಬಾಗುಂಡ ರಾಜೇಶ್ ಅಣ್ಣ ಹಲೋ ರೂಪ ಮಾರ್ನಾವಳಿ ತಂಡ ವಿಜಯಲಕ್ಷ್ಮಿ ಕೈಯಿಂದ ಸೇರೋಡು ಕೇಂದ್ರ ರೂಪ ರೂಪ ಇರು ರೂಪ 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 ಒಲ್ಲರ ನೇತಾ ಕೆಸಡನಿನ ಗುಂಪುಗು ನಮ್ಮ ಸುಮನ್ ಕುಮಾರ್ ಶೆಟ್ಟಿ ಉದ್ಯಮಿಗಳು ಬೆಂಗಾಳಿ ಚಾಲ್ಪಾಡ್ದು ಆಗಮಿಸಿರು ಬಂದರು ಹಲೋ ರೂಪ ಇರು ರೂಪ ರೂಪ ಇರು ಕೈದೇರ್ ಪ್ಲೇ ಮತ್ತಾರ ಕ್ಯಾಪ್ಟನ್ ಇರು ವಿಜಯಲಕ್ಷ್ಮಿ ಲೆತ್ತಿದ್ದಾರ ಮೂಲಿಪುರ यूरोप बोल रहा बत्तरा रूपा इंजीनियर ಸೇರ್ಸಲಿ ಅಣ್ಣ ರಾಜಣ್ಣ ಬತ್ತಾರ ವಾಲಿಬಾಲ್ ತಂಡದ ಕ್ಯಾಪ್ಟನ್ ಆಗಿ ವೇದಿಕೆ ಅವರು ವಾಲಿಬಾಲ್ ತಂಡದ ಕ್ಯಾಪ್ಟನ್ ಆಗಿ ಆದರ್ಶ್ ಜೈನ್ ಆದರ್ಶ್ ಕ್ಯಾಪ್ಟನ್ ಪುರುಷರ ವಾಲಿಬಾಲ್ ವಾಲಿಬಾಲ್ ಪುರುಷರು ಮಾತ್ರ ಮಹೇಶ್ ಕೊಜಪ್ಪಾಡಿ ಹಲೋ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ವಸಂತ್ ಶೆಟ್ಟಿ ಕಂದಗುಡ್ಡ ಸೆಕ್ರೆಟರಿ ಕಡಬ ನಮ್ಮ ಸಾಯಿರಾಮ್ ಸ್ವಾಗತ ಬಯಸುತ್ತೇವೆ ಮಹೇಶ್ ಬಲ್ಲೇಡಿ ಅಡಬು ಮೂರು ಜನ ಆದರ್ಶ್ ಜೈನ್ ಆದರ್ಶ್ ಎದುರು ಕ್ಯಾಪ್ಟನ್ ವಿಕಾಸ್ ಶೆಟ್ಟಿ ವಿಕ್ರಮ್ ದಾಸ್
ಬೊಕ್ಕಪುರ ಎಲ್ಲ ಮಾಡಿ ಚಂಚು ಬನ್ನಿ. ವಿಕ್ರಮ್ ವಿಕ್ರಮ್ ವಿಕಾಸ್ ಸುರೇಶ್ ಭದ್ರಗಜ ಸುರೇಶ್ ಏರಿ ಬಲೆ ಬಲೆ ದೀಕ್ಷಿತ್ ನಿತೇಶ್ ಪಾಡ್ಯಾರ್ ನಿತೇಶ್ ಅವೇ ನಿತೇಶ್ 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 ಅಣ್ಣ ಕ್ಯಾಪ್ಟನ್ ಇಚ್ಚಿನ ಫಸ್ಟ್ ಬನ್ನಿ ಗೆದ ಮಂಚು ಇರ್ ಬೋಲೆ ತಿರ್ತು ಬೋಲೆ ರಾಕೇಶ್ ಪಾಡ್ಯಾರ್ ಅಣ್ಣ ಆ ರಡ್ಡದ ಬುಧದ ಬಾಯ್ಸ್ ಟೀಮ್ ಬುಧ ಕೊಡ್ತೀರಿ ಬೈಕ್ ಆ ರಡ್ಡ ಬುಧದ ನಿತೇಶ್ ರಾಕೇಶ್ ಹೌದು ಎಪ್ಪಲೆ ಅದು ಬರ್ಬಿಡಿ ಪಕ್ಕ ಲಾಸ್ಟ್ ಬರ್ತಾರಾ ಕ್ಯಾಪ್ಟನ್ ಮಾತ್ರ ಒಂದಿಲ್ಲ ಅಣ್ಣ ಸಾರ್ ಎಕಡೆ ಒಂದಿಲ್ಲ ಅಣ್ಣ ಇಲ್ಲರಾ ಒಂದು ನಿಮಿಷ ನಿತೇಶ್ ಪಾಡ್ಯಾರ್ ರಾಕೇಶ್ ಪಾಡ್ಯಾರ್ ಉಲ್ಲ ಇಜ್ಜರತ ರಾಜೇಶ್ ಅಲ್ಲ ರಾಜೇಶ್ ಇಜ್ಜ ರಾಜೇಂದ್ರ ಅನ್ನು ಓಲ್ ರಾಕೇಶ್ ನಿತೇಶ್ ಇಜ್ಜರಾ ಅಣ್ಣ ಬಾಕಿ ಕ್ಯಾಪ್ಟನ್ ಸಾಲೊಂದು ಆದರ್ಶ್ ಅಂಚಮೋನ ಕ್ಯಾಪ್ಟನ್ ಸೇರ್ ಮಾತ್ರ ಸುರೇಶ್ ಸಾಲ ಬಲೆ ಇಂಚನ್ ಅಂಚಮೋನ ಅಂಚಮೋನ ನನಗೆ ಎರಡು ಜನ ಬರಿಕೋಲ್ಲ ಅವು ಚೀಟ್ ನಮ್ಮನೆ ಅಣ್ಣ ಆಡ ಬೇಗೋರ್ಲೆ ಅಣ್ಣ ಕಬಡ್ಡಿಗೆ ಪುದರ್ ಗೋರ್ ಎತ್ತು ನಾನು ಬೇಗೋರು ಒಕ್ಕದ ತೊಂಜ ಕಬಡ್ಡಿಗೆ ಪುದರ್ ಗೋರ್ ಎತ್ತು ನಾನು ಬೇಗೋರು ಆಂಜೋ ನಕಲ ಪುರುಷರ ಕಬಡ್ಡಿ ನಮ್ಮನ ಇನ್ನಿತ ಈ ಕಾರ್ಯಕ್ರಮವು ಪ್ರಣಾಮ್ ಶೆಟ್ಟಿ ಪಡಂಗಾಡಿ ರಾಗಭಿಷೇಕ ವೇದಿಕೆಯಲ್ಲಿ ಶಾಲ್ ಮಿಥುನ್ ನಂತ ಬಿಟ್ಟು ಏರಿ ಮಿಥುನ್ ಲತೇಶ್ ಬಿಟ್ಟು ಕಡ್ಜಲ್ ಅಂತ ಆಡ ನಿಮಿತ್ ಚೀಟಿ ಬದಲಿ ರಪ್ಪ ಕೊರ್ಲೆ ಅರೆಗೆ ನಮ್ಮ ಚಂದ್ರದಾಸರು ಸ್ವಾಗತ ನೋಡಿಕೊಂಡು
అన్న నిఖిల్ చీటి చెప్పుడు అయితే ప్రకారం అక్కడ ఫోన్ రాజేంద్ర అన్నోలే ಏನ ನಿತೇಶ್ ಅವ್ಳು ಬೋಲೆ 4 ಜನ ಬೋಲೆ ಮಂಜುನಾಥ್ ವನಸ್ಥಳ ಮಂಜುನಾಥ್ అన్నా చీటి చెప్పలేదు క్యాప్టెన్ ప్రతాప్ పిరాడు 171 ఆయన ಬೇಗ ಸುದರ್ಶನ್ ಇದ ಬೋಲೆ ವನಸ್ಥಳ ಬೋಲೆ ವನಸ್ ಬರಸ್ ಸಚಿನ್ ವನಸ್ಥಳ ಪ್ಲೀಸ್ ರವಿ ಅಲ್ಪ ಎಕ್ಸ್ಟ್ರಾ ಜವಳಿತ ಗಡಪಲ್ಲಿ ಹರ್ಷೇಂದ್ರ पूरे डबर कितने ले हो रहा एक्स्ट्रा जवान पूरे डबर रहा बेगा अन्ना देखिए मनीष उदेकर मनीष बुरा
ಮನೀಶ್ ಮನೀಶ್ ನಾರಾಯಣ್ರೆ ಕಟ್ಟದಾರಿ ಹೊರಗೆ ಬರೋಣ ಕಟ್ಟದಾಯಿ ಬೊಕ್ಕ ಲಿಖಿತ್ ಅಣ್ಣ ನಮ್ಮ ಇನ್ನಿತ ಸಂಕಟ ಸಾಯಿರಾಮ್ ಫ್ರೆಂಡ್ಸ್ ಮುಂದೆ ಭಾರಿ ಶೋಕದ ಗಂಜಿ ಒಣಗಿಸಿ ನಾನ್ ವೆಜ್ ಚಿಕನ್ ಸುಕ್ಕ ಉಂಡು ಅಂಚನೆ ವೆಜ್ಜಿದ ಕ್ಲೀನ್ ದೊಡ್ಡ ಊಜಿ ಬಗ್ಗೆ ವೆಜ್ಜಿದ ಪಲ್ಯ ಉಂಡು ವೆಜ್ ದಾಖಲೆಗೆ ಪಾಯಸ ಉಂಟು ನಾನ್ ವೆಜ್ ದಾಖಲೆಗೆ ನಾನ್ ವೆಜ್ ಉಂಟು ಮಾತೆಲ್ಲ ವೇದಿಕೆದ ಬಿರೋಮೇಕ್ ಒಣಸಿ ಕೇಳೋದು ಸತೀಶ ಪಕ್ಕ ಬರ್ತಿರಲ್ಲ ಕಾರ್ತಿಕ್ ರಮೇಶ್ ರಾಮು ಸುಮಲತಾ ಒಲ್ಲೆರ ಸುಮಲತಾ ಒಲ್ಲೆರ ಬರ್ತಾರ ಬರ್ಬೇರಿಗೆ ಒಂದು ನಿಮಿಷ ಬರ್ತಾರೆ ದಯವಿಟ್ಟು ಮಾತಿರಲ್ಲ ನಮ್ಮನ್ನ ಒಣಸ್ತಾ ರೆಡಿ ಆಗ್ತದೆ ಮಾತಿರಲ್ಲ ಒಣಸ್ ಮಾಡ್ಬಿಡೋದು ನಮ್ಮಲ್ಲ ವೆಜ್ ದಾಖಲೆ ವೆಜ್ ಉಂಟು ನಾನ್ ವೆಜ್ ನಾನ್ ವೆಜ್ ಮಾತಿರಲ್ಲ ಒಣಸ್ ಮಾಡ್ಲಿಕ್ಕೆ ಮಾತಾಡ ಬತ್ತು ಒಣಸ್ ಬರ್ತೇವೆ ಒಂಚೂರು ದೂರ ಬರ್ತೇವೆ ಸುಮಲತಾ ಬರ್ತೇವೆ ಅಣ್ಣ ಪ್ರತಿ ವರ್ಷ ಒಣಸ್ ಮಾಡ್ತಿನ ಬಟ್ಟಲ ಕ್ರಿಯೇಟಿವ್ ಬಾಡು ಬೇತೆ ಓಲ್ಲ ಬಿಡಿದೆ ಕರ್ಬಂದು ಅವಳು ಕ್ರೇಟ್ ದೀತ ಅದಕ್ಕೆ ಬಾಡು
ఒక ఓవేక్ల ಹಾಳು ಮಾಡ್ಬಲ್ಲಿ ಗಂಜಿನ ಏರ್ಲ ಧೈರ್ಯ ಹಾಳು ಮಾಡ್ಬಿಡ್ತು ಏತು ಬೋಡು ಆತ್ಮೀಯತೆ ಹಲೋ ಶ್ರೀ ವೇದವಾಸ್ಯ ಶಿಶು ಮಂದಿರ ಶಿವಾಜಿನಗರ ಗುರುವೆಂಕರ ಬೆಂಕನ ತಾಲೂಕು ಆತ್ಮೀಯ ಬಂಧು ಭಗಿನಿಯರೇ, ಇದೇ ತಾರೀಕು 1/9/24 ರವಿವಾರ ಬೆಳಗ್ಗೆ 9 ಗಂಟೆಗೆ ಗುರುವೆಂಕರ ಶ್ರೀ ವೇದವಾಸ್ಯ ಶಿಶು ಮಂದಿರ ಮಠದಲ್ಲಿ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿ ಕಾರ್ಯಕ್ರಮ ನಡೆಯಲಿದೆ. ಇದರ ಅಧ್ಯಕ್ಷತೆಯನ್ನು ಶ್ರೀಮತಿ ಇಂದುಮತಿ ಅಧ್ಯಕ್ಷರು ಶ್ರೀ ವೇದವಾಸ್ಯ ಶಿಶು ಮಂದಿರ ಗುರುವೆಂಕೆರೆ ಹಾಗೂ ಮುಖ್ಯ ಅತಿಥಿಯಾಗಿ ಶ್ರೀ ಶಿವಾನಂದ ಭಂಡಾರಿ ಅಧ್ಯಾಪಕರು ಪನೆಜಾಲು ಗುರುವೆಂಕೆರೆ. ಈ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಹಲೋ ಓಣ ಸೋಮವಾರ ಬಾಕಿ ಹಾಕಿಲ್ಲ ఆయన పేరు ఓణ సోమవారం మహేష్ శెట్టి కొజపాడి మహేష్ శెట్టి కొజపాడి బౌలర్ రఘుబెట్టు రఘువీర్ చడిబెట్టు పడిబెట్టు రఘువీర్ పడిబెట్టు హలో రఘువీర్ పడిబెట్టు అన్న మహేష్ శెట్టి వాళ్ళు క్యాప్టెన్ వద్దులే ఫస్ట్ అన్న ఎక్కడ పన్నారు సార్ వద్దులే అన్న క్యాప్టెన్ నాకు వద్దులే ಓಟು ಬುಧರು ಕಿತ್ತನ ಬಾಡ್ಲಿ ಕೇರ್ಲಿ ಲೋಲೆ ಹೆಂಗ್ ಬಾಡ್ಲಿ ಲೇಡೀಸ್ ಥ್ರೋ ಬಾಲ್ ರಿಸಲ್ಟ್ ಬಂತಲ್ಲ
ಆಡ ದೀಕ್ಷಿತ್ ಮುಂಡೂರು ಗೊತ್ತಿಲ್ಲ ಅವಳು ಗೊತ್ತು ರಾಕೇಶ್ ಬಾರ್ದನ ಕ್ಯಾಪ್ಟನ್ ಅಲ್ಲ ಬಾಂಡ ಬರ್ರಿ ಮಹಿಳೆಯರ ಥ್ರೋಬಾಲ್ ರಿಸಲ್ಟ್ ಬಂತಲ್ಲ ಬರೋದು ಹೌದು ಒಂದೇ ಫೈನಲ್ ಮತ್ತೆ ಸೆಮಿಯ ಫೈನಲ್ ರವೀಣ ಒಂದು ಕಾಲ್ ಪವನ್ ಬರೆಯ ಅಂಚನ್ ನೀರು ನೀರು ಕೊಡ್ತಾರ ಏರಿ ಅವನಿಗೆ ನೋಡ ಅಣ್ಣ ಕ್ಯಾಪ್ಟನ್ ಸಲ ಫಸ್ಟ್ ಅಣ್ಣ ಲಕ್ಲಿ ಮಹೇಶ್ ಶೆಟ್ಟಿ ಕೊಜಪ್ಪಾಡಿ ಅಂಚುಮನ್ ಆಡಿದ್ದು ವಿಕ್ಯಾಸ್ ಶೆಟ್ಟಿ ಸೆಕೆಂಡ್ ವಿಕ್ರಮ್ ದಾಸ್ ಭಲೆ ಬೇಗ ಶ್ರೀಕಾಂತ್ ವರಕಬೆ ಆಡ ರೆಡಿಯತ್ತ ಈತನಿಗೆ ಪ್ಲೇಯರ್ ಕ್ಯಾಪ್ಟನ್ ಚೇಂಜ್ ಮಾಡ್ತೀನಿ ಒಬ್ಬರು ನಾವು ಕೊರ್ಲಿ ಅಲ್ಪ ಮಹೇಶ್ ಶೆಟ್ಟಿ ಕೊಜಪ್ಪಾಡಿ ವಿಕ್ಯಾಸ್ ಶೆಟ್ಟಿ ಮಿಥುನ್ ಏರು ಮುತ್ತಲೆ ಲಕ್ಕೆ ವಿಕಾಸ್ ಇರು ಮಿಥುನ ವಿಕಾಸ್ ಆದರ್ಶ್ ಲತೇಶ್ ದೀಕ್ಷಿತ್ ಸುರೇಶ್ ಭದ್ರಕಜ ಅದ ಒಳ್ಳೆ ಒಣಸ್ಬೋಯರ ಇರುಂತಲೇ ಒರಿ ಉಂತಲೇ ಅದ ಏರ್ಲಾವ್ ವಿಕ್ರಮ್ ದಾಸ್ ಉಂತಲೇ ಬೊಕ್ಕ ಚೇಂಜ್ ಮಾಡ್ತಿಲ್ಲ ಅಂತ ಲೇಟ್ ನಮ್ಮ ಸುರು ಉಂಕಲ ಅಣ್ಣ ಭರತ್ ರಘುವೀರ
ಅಣ್ಣ ಮಹೇಶ್ ಅಣ್ಣ ರಘುವೀರ್ ರಘುವೀರ್ ಇರ ಇಂಚ ಎದುರಿಗೆ ಅಣ್ಣ ಅಂಚೆ ತಂಚೆ ಈರ್ನ ಎದುರುಗ ಅತ್ತಿ ಓ ಅಣ್ಣ ಈರ್ ಇಂಚ ಅಂಚು ಮೋನೆ ಪಡಿವೆಟ್ಟು ವಾರ ಪುದರ ರಮೇಶ್ ಬರಯ ನಮ್ಮ ಶ್ರೀಕಾಂತ್ ವರಕಬೆ ದೀಕ್ಷಿತ್ ಶ್ರೀಕಾಂತ್ ವರಕಬೆ ಬಲೆ ಬರ್ತಾರ ಸುರೇಶ್ ಬರ್ತಾರ ಶ್ರೀಕಾಂತ್ ಒಲೆ ಅತ್ತಣ್ಣ ಇರನಿ ಏರ್ತದೆ ಅವಳು ಅಂತ ಚಿತ್ರೇಶ್ ಮಲ್ಲಗುಡ್ಡೆ ರಕ್ಷಿತ್ ಪಕ್ಕಿದಲ್ಲ ಕಿರಣ್ ಗುಲಾಲ್ ಸುದೇಕರ್ ನಮ್ಮ ಮಹೇಶ ಕಿರಣ್ ಬಿರೋಡಲ್ಲಿ ಅವಲೆಪ್ಪ ನಿಗ್ಲು ಬೋಲೆ ನಿಗ್ಲು ಒಟ್ಟುವುದಿಲ್ಲ ನಿಗ್ಲು ಒಂಜಿ ಅಣ್ಣ ನಂಬರಿಗೆ ಒಂದು ಸಲ ಬಂದಿದ್ದು ನಾನು ಚಿಕ್ಕ ಮನ್ಪೆ ನೀವು ಒಣಸೋಲಿ ವಿಖ್ಯಾತ್ ನಿಖಿಲ್ ಶಕ್ತಿನಗರ ಸಚಿನ್ ಬರಯ ಪಿರೋಡಲ್ಲಿ ಬಲೆ ಮನೀಶ್ ಸುದೇಕರ್ ಪಿರೋಡಲ್ಲ ಅರ್ಪಿತ್ ಸುದೇಕರ್ ನಿಖಿಲ್ ತಿರುಗುದು ಸೃಜನ್ SMG ಕೆರೆ ಸೃಜನ್ ಸೃಜನ್ ಬಲೆ ನವೀನ್ ನಂದಬೆಟ್ಟು ಒಳ್ಳೆರಾ ಅರೆ ನಂಬ್ರಗಲ್ಲ ನವೀನ್ ಮೆಂದಟ್ಟು ಅಣ್ಣ ವಿಖ್ಯಾತರ ನವೀನ್ ಮೆಂದಟ್ಟು ನಂಬ್ರ ಒಳ್ಳೆ ಪಿದೆ ಒಣಸಂದೋರು ನಿಖಿಲ್ ಬೋಲೆ ಮಿಥುನ್ ಇರ್ನ ವಿನಯ್ ಶೆಟ್ಟಿಲ್ಲೇರಾ ವಿನಯ ವಿಜಯ್ ಶೆಟ್ಟಿ ಮಿಥುನ್ ನಿತೇಶ್ ಭದ್ರಗಜ ಏರಣ್ಣ ಸರಿ ಬಗ್ಗೆ ಬರುತ್ತಂದು ನಿತೇಶ್ ಭದ್ರಗಜ ಒಳ್ಳೆರಾ ನಿತೇಶ್ ಭದ್ರಗಜ ಅಲ್ಪ ನಂಬರ್ ಇದು ರಾಕೇಶ್ ರತೀಶ್ ಟೀಕೆರೆ ನಿತೇಶ್ ಮಾಡ್ಯಾರು ನಿತೇಶ ಕೊಲ್ಲು ಒಳ್ಳೆ ನಿತೇಶ್ ಒಣಸ್ವಾಮಿ ಒಳ್ಳೆ ಅಲ್ಪ ಒಳ್ಳೆ ಗೊತ್ತ ಸೂರಜ್ ಮೂಡಲ ಏರು ಪ್ರಶಾಂತ್ ಮುನ್ನೂರು ಪಿರೋಡ್ ಬೆಳಗ್ಗೆ ಮನೀಶ್ ಪವನ್ ಪ್ರಶಾಂತ್ ಮುನ್ನೂರು ಅಣ್ಣ ಪ್ರಶಾಂತ್ ಮುನ್ನೂರು ಲೇರಾ ಪ್ರಶಾಂತ್ ಮುಂಡೂರು ಉಳ್ಳೇರ ಕಿರಣ ಅವ್ರು ಪ್ರಶಾಂತ್ ಮುಂಡೂರು ಉಳ್ಳೇರ ಓಲು ಬಲೆ ನೀರ್ನಾಡ ಪ್ರಶಾಂತ್ ಮುಂಡೂರು ಬಂದ್ರೆ ವಿಕಾಸ್ ಕಿಶಾನ್ ಶೆಟ್ಟಿ ಸುದೇಕಾರು ಉಳ್ಳೇರದ
ಧನುಷ್ ಮೈಲಾಲಿಕೆ ಒಳ್ಳೆರದ ಲಾಕಲಕ್ಕೇನೋ ವಿಕಾಸ್ ಸಾಕ್ಷಾತ್ ಬೆಂಕಗಾರೊಂದೂರು ಸಾಕ್ಷಾತ್ ಬಲಿ ಚರಣ್ ಬರ ತೇಜಸ್ ಮುಂಡೂರು ಮತ್ತೆ ವರುಣ್ ನಮ್ಮ ಬಿರಾಡ್ ಒಳ್ಳೆರ ಒಳ್ಳೆ ನಾನು ಬೋಲೆ ರೈಟ್ ಒಟ್ಟು ಅಂತಲೇ ಆದರ್ಶ್ ಈಶಾನ್ ಮಾತಾಡ್ಕ ಈಶಾನ್ ಫೈನಲ್ ಮ್ಯಾಚ್ ಅವನೊಂದು ಥ್ರೋಬಾಲ್ ಉಷಾ ಕಡಂಬು ಹೋಲಿತನ ಗ್ರೌಂಡ್ ಮತ್ತೆ ವಿಶಾಲ್ ಮಾತಾಡ್ಕೊ ಒಳ್ಳೆರಾ ಒಣ ಸ್ವಲ್ಪ ಒಳ್ಳೆರಾ ಇಶಾನ್ ಮಾತಾಡ್ಕ ಬೇಡ ಇಶಾನ್ ಮಾತಾಡ್ಕ ಒಳ್ಳೆರಾ ಬಲೆ ಬೊಕ್ಕೋಣ ಸಾಂಪ್ಲ ಬಲೆ ಸಂತೋಷ್ ಗೋಳಿದ ಫಲ್ಕೆ ಸಂತೋಷ್ ಮತ್ತೆ ಚೇತನ್ ಜಿಕೆರೆ ಈ ಜಿಕೆರೆ ಚೇತನ್ ಗುರುವ ನಮ್ಮ ಗುರು ಒಳ್ಳೆ ಆದರ್ಶ್ ಗುರು ಸುದೇಶ್ ರೇಷ್ಮರೋಡು ಸುದೇಶ್ ಅಂಪೇರ್ ಉಲ್ಲರ ರವೇಣ ಸುದೇಶ್ ಉಲ್ಲರಪ್ಪ ಮುಲ್ಲರು ಅಲ್ಲ ಅಣ್ಣ ಆದರ್ಶ್ ಸುದೇಶ್ ಪ್ರದೀಪ್ ಮುಂಡೂರು ಅಣ್ಣ ಪ್ರದೀಪ್ ಮುಂಡೂರು ಉಲ್ಲರ ಪ್ರದೀಪ್ ಮುಂಡೂರು ಪ್ರವೀಣ್ ಆಚಾರ್ಯ ಒಳ್ಳೆ ಆದರ್ಶ್ ಬೋಲೆ ಲತೇಶ್ ಈರಾ ಯತೀಶ್ ಕೊಜಪ್ಪಾಡಿ ಆದರ್ಶ್ ಮೈಲಾಲಿಕೆ ಸೃಜನ್ ಶೆಟ್ಟಿ ಪಾಡ್ಯಾರು ಬೌಲರ್ ಸೃಜನ್ ಶೆಟ್ಟಿ ಅಲ್ಲಿ ಬೌಲರಾ ಯಸ ಶೆಟ್ಟಿ ಅಲ್ಲಿ ಬೌಲರಾ ಈರಡೇರು ಹರ್ಷೇಂದ್ರ ಅಚ್ಚು ಹರ್ಷೇಂದ್ರ ಉಳ್ಳರತ ಇದೆ ಬಲ ಅವಿನಾಶ್ ಮುನ್ನೂರ್ದ ಒಳ್ಳೆರ ಅವಿನಾಶ್ ಪವನ್ ಬರಯ ಒಳ್ಳೆರ ನಿಕ್ಲಾ ಬೋಲ್ ನಾನ್ ದೀಕ್ಷಿತ್ ಒಳ್ಳೆ ದೀಕ್ಷಿತ್ ವರಕಬೆ ಅಂತ ಇವರಿಗೆ ದೀಕ್ಷಿತ್ ವರಕಬೆ ಒಳ್ಳೆರ ಹಲೋ ನಿತ್ಯಾನಂದ ಮಲಂತಬೆಟ್ಟು ನಿತಿನ್ ಶೆಟ್ಟಿ ಉಂಡು ಅಪುಲ್ ಅಲ್ಪ ಸುರೇಶ್ ಮೈಲಾಲಿಕೆ ಬೇರೆ ಸಂತೋಷ್ ಜಿಂಗೆರೆ ಸಂತೋಷ್ ಸಂತೋಷ್ ಜಿಂಗೆರೆ ಶಂಸಣ್ಣ ಭಾರ್ಗವ ಶಂಕರ್ ಮೋಗೆನಾ ಸರಿ ಬರೋಣ ಸನತ್ ಬಣ್ಣ ಸಂತೋಷ್
ಮೋಗೆನಾ ಸಂತೋಷ್ ಮೋಗೆ ಮೋಗೆ ಉಳ್ಳೇರಾ ಇತ್ತೇರು ಮಾರಿ ಮೋಗೆ ಮೋಗೆ ಮತ್ತೆ ರಾಜೇಶ್ ಮಾಮಲಾಡಿ ರಾಜೇಶ್ ಇರಾ ಬೋಲೆ ಸುರೇಶ್ ನವೀನ್ ಆಚಾರ್ಯ ಮೈದೊಟ್ಟು ಬಲೆ ಬಲೆ ಶ್ರೀಕಾಂತ್ ಮುಂಡೂರು ಜಗದೀಶ ಮೆಣಂತವೆಟ್ಟು ಬಲೆ ಮಧುರಾಜ್ ತಿರುಚಂಡ್ಕಲ್ಲು ಮಧು ಉಲ್ಲೆ ಚಿರಾಗ್ ರೇಷ್ಮರೋಡ್ ಉಲ್ಲೆರಾ ವಿಜೇಂದ್ರರಾಜ್ ಆಡು ಬೋಲೆ ಮೇರೆ ನನ್ನೆ ವಿಕ್ರಮ್ ದಾಸ್ विक्रम दास स्वस्तिक जी के रहा स्वस्तिक बोले कार्तिक जी के रहा कार्तिक हाँ बोले राकेश ये रहता अलार सुदर्शन नम्मा सुदर्शन आ रहा यार सुदर्शन ಸುದರ್ಶನ್ ಜೀಕೆರೆ ಯಾರು ಸುಧಾಕರ್ ಕೊಡ್ತಾ ಹೌದಾ ಕಡಂಬ ಗೋರ್ಪಣ ಸುಧಾಕರ್ ಕೊಡ್ತಾ ರಾಜೇಶ್ ಇತ್ತಿರುತ್ತಾ ರಾಜೇಶ್ ಅವನು ರಾಕೇಶ್ ಪಾಂಡ್ಯ ಟಾಸ್ ಒಂದು ఆయన ಬೇಗ ಒಂದು ಸಂಶಯ ಬಿಡೋ ಸಸ ಆರರಿಂದ 10ನೇ ತರಗತಿ ಬಾಲಕಿಯರ ಹಾಲೋಟ ಪ್ರಥಮ ಅನ್ವಿತ ಶಕ್ತಿನಗರ ಕೃತಿಕಾ ಮುಂಡೂರು ಎರಡನೇದೈತೆ ದೀಕ್ಷಿತ ಜೀಕೆರೆ ಗೊತ್ತಾಗ್ಬಿಡು ಬುಕ್ಕದಜ್ಜಿ ಹಿತ್ಯನ ಅಂತ ಗೊತ್ತಾವದಿಚ್ಚಿ ಮಿಥ್ಯಾಯುಷನ ಹಿತ್ಯಾಯುಷನ
ಏನಲ್ಲ ಒಣ ಸ್ವಲ್ಪ ಬಾಕಿ ఆయన ಬೇಕಾದ್ರು ವನಸ್ಸಿಗೆ ಬಾಕಿ ಇದ್ದಾಗ ఆయన ಬೇಗ ವನಸ್ ಮಾಡ್ಬಿಡೋದಕ್ಕೆ ಇರೋದಿಲ್ಲ ಇಜ್ಜು ಎಲ್ಲಿಂದ ಬಂದ ಕಣ ಇವನು
ವೇದವ್ಯಾಸ ಶಿಶು ಮಂದಿರ, ಶಿವಾಜಿನಗರ, ಗುರುವಾಯೂರು, ಬೆಳ್ತಂಗಡಿ. ತಾರೀಕು 1/9/2020 ರವಿವಾರ ಬೆಳಗ್ಗೆ ಗಂಟೆ 9ಕ್ಕೆ ಗುರುವಾಯೂರು ಶ್ರೀ ವೇದವ್ಯಾಸ ಶಿಶು ಮಂದಿರದ ವಠಾರದಲ್ಲಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಕಾರ್ಯಕ್ರಮ ಜರುಗಲಿದೆ. ಇದರ ಅಧ್ಯಕ್ಷತೆಯನ್ನು ವಹಿಸಿರತಕ್ಕಂಥವರು ಶ್ರೀಮತಿ ಇಂದುಮತಿ, ಅಧ್ಯಕ್ಷರು ಶ್ರೀ ವೇದವ್ಯಾಸ ಶಿಶು ಮಂದಿರ. ಈ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿ ಈ ಕಾರ್ಯಕ್ರಮವನ್ನು ತುಂಬ ಚೆನ್ನಾಗಿ ಕೊಡಬೇಕೆಂದು ವಿನಂತಿಸುತ್ತೇನೆ. ಕಾರ್ಯಕ್ರಮದ ವಿವರ. ಕಾರ್ಯಕ್ರಮದ ಉದ್ಘಾಟನೆ ಮುದ್ದು ಕೃಷ್ಣನನ್ನು ತೊಟ್ಟಿಲಿಗೆ ಹಾಕುವ ಮೂಲಕ ನೆರವೇರಿಸಲಾಗುವುದು. ಶಿಶು ಮಂದಿರದ ಪುಟಾಣಿಗಳಿಗೆ ಮಡಕೆ ಹೊಡೆಯುವ ಸ್ಪರ್ಧೆ, 1ರಿಂದ 5ನೇ ವರ್ಷದ ಮಕ್ಕಳಿಗೆ ಕೃಷ್ಣ ರಾಧೆ ವೇಷ ಸ್ಪರ್ಧೆ, 1ನೇ ತರಗತಿಯಿಂದ 4ನೇ ತರಗತಿ, 4ರಿಂದ 7 ಮತ್ತು 8ರಿಂದ 10ನೇ ತರಗತಿಯ ಮಕ್ಕಳಿಗೆ ಭಕ್ತಿಗೀತೆ ಸ್ಪರ್ಧೆ ಮತ್ತು ವಿವಿಧ ಆಟೋಟ ಸ್ಪರ್ಧೆಗಳನ್ನು, 1ರಿಂದ 7ನೇ ತರಗತಿಯ ಮಕ್ಕಳಿಗೆ ಶ್ರೀಕೃಷ್ಣನ ಚಿತ್ರ ಬಿಡಿಸುವ ಸ್ಪರ್ಧೆ, ಮಾತೆಯರಿಗೆ ಯಶೋಧ ಕೃಷ್ಣ ವೇಷ ಸ್ಪರ್ಧೆ, ಶಿಶು ಮಂದಿರದ ಮಾತೆಯರಿಗೆ ವಿವಿಧ ಸ್ಪರ್ಧೆಗಳನ್ನು, ಸಾರ್ವಜನಿಕರಿಗೆ ಮಹಿಳೆಯರಿಗೆ ಹಾಗೂ ಪುರುಷರಿಗೆ ವಿವಿಧ ಸ್ಪರ್ಧೆಗಳನ್ನು, ಇಲ್ಲಿ ಮಡಕೆ ಹಿಡಿಯುವ ಸ್ಪರ್ಧೆಯನ್ನು ಕೂಡ, ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಇವುಗಳನ್ನೆಲ್ಲ ನಡೆಸಿಕೊಡಲಾಗುವುದೆಂದು ಈ ಮೂಲಕ ಕೇಳಿಕೊಳ್ಳುತ್ತೇನೆ. ಸುಮಾ ಒಲ್ಲೇರು ಸುಮಲತಾ ಲೆತ್ತೋನ್ಲೇರು ಚಿನ್ನಣ್ಣೆ ಇಲ್ಲಡು
पास तू तो आती ढंग से सांस नहीं, चिड़चिड़ा सा रहता हूँ मैं, लगता कुछ भी खास नहीं, जब से मरने लगे हैं तुझ पे बचने की कोई आस नहीं मेरी। जिंदगी में आई जब से वाइब ही बदल गई, घूमता था मैं अबारा लाइफ सी संभल गई, दुनिया मेरी डार्क सी में लाइट सी एक जल गई है। तेरी बातों में तुम को सा गया, मेरी रातों में दिन हो सा गया, प्यार कहते जिसको फाइनली वो हो सा गया, फाइनली फाइनली फाइनली। रहा ना पहले से शाय, समझ में कुछ न आए, बोलो ना क्यों किया जाए, आंखों से नींद है गायब, खुश हूँ मैं इतना क्यों, मुझको तो पूछो मैं क्यों, जाने क्या हुआ मुझे, मेरे प्यार में चमकू जैसे जुगनू। ನಾರಾಯಣರ ಪ್ಲೀಸ್ ಮಾಡೋ ಕಮ್ಮಿ ಅಂಪೋರ್ಚೆ ಸಾರೀಟ ಪೂಜೋಡು ವನಸ್ ಮನ್ಪರ ಬಾಕಿ ತನಕಲು ಆಯ್ನದು ಬೇಗ ವನಸ್ ಮಂಪೋಡು ಆಯ್ನದು ಬೇಗ ಪಿರ ಗೊಬ್ಬುಲು ಸ್ಟಾರ್ಟ್ ಆಪ ದಯದಿ ಇದು ವನಸ್ ಮಂಪರ ಬಾಕಿ ತನಕಲು ಆಯ್ನದು ಬೇಗ ವನಸ್ ಮಂತದು ಪಿರ ಗೊಬ್ಬರಗು ರೆಡಿ ಆವೋಡು If you can be right, then चुप माही चुप है रांझा, बोले कैसे वे ना जा, बोले कैसे वे ना जा जा जा, बोले कैसे वे ना जा, बोले कैसे वे ना जा, चुप माही चुप है रांझा जा जा। वे मेरा टोला नहीं आया टोला, वे मेरा टोला नहीं आया टोला, वे मेरा टोला नहीं आया टोला, वे मेरा टोला नहीं आया टोला। चुप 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 माही चुप है रांझा, बोले कैसे वे ना जा, बोले कैसे वे ना जा जा जा, बोले कैसे वे ना जा, बोले कैसे
ಹಲೋ ಶ್ರೀನಾಥ್ ಉಲ್ಲೇರ ರಾಕೇಶ್ ಶ್ರೀನಾಥ್ ಸುದೆಕ್ಕಾರು ಉಲ್ಲೇರ ರಾಕಿ ಇದ್ದೇನಾ ಬರುವುದು ಗುರು ಚೇತನ್ ಬೆಂಗಗಾರೊಂದೂರು ಚೇತನ್ ಇಡಲಿ ಹಲೋ ಅಣ್ಣ ಓಣಂ ಸಂಬಾಯಿರೋ ಬಾಕಿ ಇತ್ತಂಡ ఆయన ಬೇಕು ವಾರ್ಡು ನನ್ನ ಖಾಲಿ 15 ನಿಮಿಷ ಇಪ್ಪನು ಬೊಕ್ಕ ಒನಸ್ತ ಕೌಂಟ್ರ್ ಬಂದು ಮಲ್ಪ ವೆಜ್ ಲಾತೆ ನಾನ್ ವೆಜ್ ಲಾತೆ ಸನತ್ ಪಿಕ್ಚರ್ಸ್ ಕೊರ್ಲೆ ಕಬಡ್ಡಿದ ವಾಲಿಬಾಲ್ದ ಪಿಕ್ಚರ್ಸ್ ಉಂಡು ಅಲ್ಲ ಕಾಸೊಕ್ಕೊಂಡು ಅಣ್ಣ ಕಬಡ್ಡಿ ರೆಡಿ ಮಾಡ್ಲಿ ಸನತ್ ನಿಮ್ಮ ಪ್ರಭಾ ಮಹಿಳೆಯರ ಹಗ್ಗ ಜಗ್ಗಾಟ ಆಡ ರೆಡಿ ಆತನ ಪದಾರ್ಥ ಕೊರ್ಲಿ ರೆಡಿ ಮಾಡ್ಲಿ ಬೇಕು ಪಿಕ್ಚರ್ಸ್ ಕೊರ್ಲಿ ಅವರ ಟೈಮ್ದ ಮಸ್ತ್ ಅಭಾವ ಇಪ್ಪನದಾದ್ರ ವಾಲಿಬಾಲ್ 15 ಒಂಜೇ ಸಟ್ಟ ಆಪುನ ಟೀಮು ಹೊರ್ಮೋಂಡು ಐಕೋಸ್ಕರ ಮಹಿಳೆಯರ ಹಗ್ಗ ಜಗ್ಗಾಟ ರೆಡಿ ಮಾಡ್ಲಿ ಸನತ್ ಕಬಡ್ಡಿದ ಹಾ ಶ್ರೀನಾಥ್ ಫೋನ್ ರಾಕಿ ಅಣ್ಣ ಫಸ್ಟ್ ಮ್ಯಾಚ್ ವಿಕ್ಯಾಶ್ ಶೆಟ್ಟಿ ಮಿಥುನ್ ಒಳ್ಳೆರಾ ಮಿಥುನ್ ನಿಖಿಲ್ ಪೋಲೆ ಆನತ್ ಬೇಗ ಕಂಡ ಮಿಥುನ್ ಅಣ್ಣ ಅಪುಲ್ ಓ ಪಿಕ್ಚರ್ಸ್ ಪುದರ್ ಪವನ್ ಕಾಲ್ ಮಾಡ್ತಾರಾ ಅಣ್ಣ ಏರಾಂಡಲ ಪುರುಷರನ್ನ ಕಬಡ್ಡಿಗೆ ಪಂದ್ಯಾಟಕ್ಕೆ ಪುದಗೊರ್ರ ಬಾಕಿತ್ತಂಡ ಆಯ್ನತ್ ಬೇಕು ಹೊರಡು ಕಬಡ್ಡಿಗಳ ಹಗ್ಗ ಜಗ್ಗಾಟ ಆಗಲ್ಲ ಆಯ್ನತ್ ಬೇಗ ಅಂಚನೆ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟಾಗಿ ಏರಾಂಡಲ ಪುದರ್ಗೊರ್ರ ಬಾಕಿತ್ತಂಡ ಆಯ್ನತ್ ಬೇಕು ಹೊರಡು ಹಿಮಬವ ವಾಲಿಬಾಲ್ ರೆಡಿ ಆಂಡ್ ಆ ಲಿಸ್ಟ್ ಕೊರ್ಲಿ ಅವರ ಟೀಮ್ದ ಪುದರ್ ಲಿಸ್ಟ್ ಟೀಮ್ ಆತನ್ ಪೊಂಜನಗ್ಲು ವಾಲಿಬಾಲ್ ಇಜ್ಜಿ ಹಗ್ಗ ಜಗ್ಗಾಟದಾಗ ಏನು ಅತ್ಯಾನ ವಾಲಿಬಾಲ್ದ ಪುರುಷರ್ನ ಸ್ಮಾಲ್ ಪುಗ ಏನೋ ಸ್ಮಾಲ್ ಪ್ಯಾನ್ ಆಡು ಫಸ್ಟ್ ಮ್ಯಾಚ್ ವಿಖ್ಯಾತ್ಲ ಮಿಥುನ್ಲ ವಿಖ್ಯಾತ್ ಮಿಥುನ್ ಅಣ್ಣ ಅಲ್ಪ ಸಾಯಿರಾಮ್ದ ಸದಸ್ಯರು ಗೊಬ್ಬರ ಹೆಚ್ಚು ಅವಳು ವಾಲಿಬಾಲ್ ಅವೇ ರಾವ್ ಪುಣಿ ಮುಟ್ಟೋಡ್ ಚೌಲು ಇರಲ್ಲ ದೇದಿ ಇದು
ಗಣೇಶನ ಇರುವ ಅಗ್ಗದ ನಡಿ ಪ್ಲೇ ಮಹಿಳೆಯರ್ನ ಪೋಲೆ ಅವ್ರು ಪೋಲೇರು ಮಹಿಳೆಯರ್ನ ಅಗ್ಗ ಜಗ್ಗಾಟಗ್ ಪುದರ್ ಗೊರ್ರೆ ಬಾಕಿತ್ತನ ಆಯ್ನತ್ ಬೆಕ್ಕೋಡು ಅಂಚೆನೆ ವಿಕ್ಯಾರ್ ಶೆಟ್ಟಿಲ ಮಿಥುಲ್ನ ಫಸ್ಟ್ ಮ್ಯಾಚ್ ಆಯ್ನಾತ್ ಬೇಗ ಕಂಡಬೋಡು ವಿಕ್ಯಾರ್ ಶೆಟ್ಟಿ ಓಲರಿ ಇವ್ರು ಹೆಂಚಿನೇ ಮೂಸತ್ತಿ ಮಲ್ತೆ ನಡೋರು ಮಲ್ತೆ ಆಗ ಏರಾಂಡಲ ಅಗ್ಗ ಜಗ್ಗಾಟಗ್ ಮಹಿಳೆಯರು ಪುದಗೊರ್ರ ಬಾಕಿತ್ತನ ಆಯ್ನತ್ ಬೆಕ್ಕೋರು ಲಾಸ್ಟ್ ಕರೆ ಉಳ್ಳರ ಒನಸ್ತ ಕೌಂಟರ್ ಕ್ಲೋಸ್ ಆಗ್ಬಿಡು ಒನಸ್ ಮಲ್ಪರ ಬ್ಯಾಕ್ ಇತ್ನಾಗಲು ಆಯ್ನತ್ ಬೇಗ ಮಲ್ಬೋದು ಒನಸ್ ಮಲ್ಪರ ಬ್ಯಾಕ್ ಇತ್ನಾಗಲು ಆಯ್ನತ್ ಬೇಗ ಮಲ್ಬೋದು ಜಯೇಂದ್ರ ಅಷ್ಟು ತಾನೇ ಬೇಯಿದ್ದಾರೆ ಬೇಕಿದಾರ ವಾಕ ಅವ್ರಿಗೆ ಇಚ್ಚಾರ ಇದು ಗುಡ್ಡಿಡಿತ್ತಾರ ಮಾರ ಹುಷಾರತ್ತಾರ ಮತ್ತೆ ನಾರಾಯಣರ ಬಂಡೇರಿ ಅಡ್ಡ ಕಾಂಬ ಗೊಬ್ಬನಾಗ್ಲಿತ್ತನ ಸುರ್ಮಾಲ್ ಬೋಲಿ ರಾಜೇಶ ಸುರ್ಮಾಲ್ ಬಿ ಬರ್ಪೇರು ಬೋಲೆ ಮಾಡ್ಯಾರ ಬಾಯಿಲ್ ಬರಬಾರ್ದ ಭಯಂಕರ ಏರ್ಲ ಭಾಗವಹಿಸೋದು ತುಲೆ ಮೂಲೊಂಜಿ ಘೋಷಣೆ ಆತನು ನಾರಾಯಣರು ಒಂಜಿ ಘೋಷಣೆ ಮಲ್ದೇರು ಇತ್ತ ಸುರು ಮಲ್ತಿನ 4 ಗಂಟೆ ದುಲೈ ಐನು ಫ್ಲಾಗ್ ಎತ್ತಾರ್ದಾಂಡ 1,000 ರೂಪಾಯಿ ಕೊರ್ಪೇರು 1,000 ಕ್ಯಾಶ್ ನಗದು ಗೂಗಲ್ ಪೇ ಎಲ್ಲ ಹೋಗ್ಲ ಹಾಕೊಂಡು 1,000 ಕೊರ್ಪೇರು ಆಯ್ನದು ಬೇಗ ಶುರು ಮಾಡ್ಬೋದು ಅಬ್ಬಬ್ಬಬ್ಬ ಲ್ಯಾಟ್ರಿ ಅಣ್ಣ ವಿಖ್ಯಾತ್ನ ಟೀಮ್ ದಾಖಲೆ ಕಂಡ ಬೋಲೆ ವಿಖ್ಯಾತ್ ಪೋತಿರವಲು ನಿಖಿಲ್ ಶಕ್ತಿನಗರ ಸಚಿನ್ ಬಾರಾಯ ಮನೀಶ್ ಸುದೇಕಾರು ಉಲ್ಲೇರಾ ವಿಖ್ಯಾತ್ ಉಲ್ಲೇರಾ ಅರ್ಪಿತ್ ಸುದೇಕಾರು ಸುಜನ್ SN ಜೀಕೆರೆ ನವೀನ್ ಮೆಳಂತಬೆಟ್ಟು ಅಂಚನೆ ಮಿಥುನ್ ವಿಜಯ್ ಶೆಟ್ಟಿ ಮಿಥುನ್ ಉಲೇರಾ ಪೋಲೇರು ವಿಜಯ್ ಶೆಟ್ಟಿ ಉಲ್ಲರಾ ವಿಜಯ್ ಅಪ್ಪು ವಿಜಯ್ ಉಲ್ಲರಾ ಅಲ್ಲ ಅಲ್ಪ ಜೋಕುಲು ಕೆಸರು ದಕ್ಕೋಚಿ ಕಣ್ಣಿಗೆ ವಿಜಯ್ ಬೋಯ್ರಾ ಬೋಲೆ ಕಂಡ ಬೋಲೆ ನಿತೇಶ್ ಭದ್ರಗಜ ಬೋಲೆರಾ ರತೇಶ್ ಜಿಕ್ಕೆರೆ ಬರೋಣಿ ಕಂಡ ಬರೋಣಿ ನಿತೇಶ್ ಪಾಡ್ಯಾರು ನಿತೇಶ್ ಫುಲ್ಲು ಅಡೆ ಅಡೆ ಸೂರಜ್ ಮೂಡಲ ಉಲ್ಲೇರಾ ಪ್ರಶಾಂತ್ ಮುಂಡೂರು ಆಯ್ನಾತ್ ಬೇಗ 5 ಜನ ಗ್ರೌಂಡ್ ಬೋಲೆ ವಿಖ್ಯಾತ್ ಪೊಕ್ಕ ಮಿಥುನ್ ನಕಲ ರೆಡ್ ಟೀಮ್ ಸದಸ್ಯರು ಆಯ್ನಾತ್ ಬೇಗ ಕಂಡಬಹುದು ನಾರಾಯಣ್ರ ಆಯ್ತಾ ಹೋಗ್ತೀರಿ ಎಲ್ಲ ಟೈಮ್ ತೊಂದಲರ 1,000 ಇರ್ನ ಹೊರಿ ನಾನು ತೋತೀನಿ ಏನು 4,000 ರೂಪಾಯಿ ರಾಜೇಶನಾ 4,000 ಇಲ್ಲ ಚಾನ್ಸೇ ಇಲ್ಲ ನೋ ವೇ ಅಲ್ಲ ಕೊರ್ಪು
ವಿಖ್ಯಾತ್ ಬರ್ತಾರಾ ಏನ ಟೀಮ್ ದಾಖಲೆ ಮಿಥುನ್ ಮಿಥುನ್ ಟೀಮ್ ದವ್ರು ಬರ್ತಾರಾ ವಿಜಯ ಲೆಫ್ಟ್ ಅವ್ರಿ ವಿಜಯ್ ಇಲ್ಲಾರ ವಿಜಯ್ ಮಿಥುನ್ ನಿತೇಶ್ ಭದ್ರಗಜ ఆయనది ಬೇಗ ಬೋಲಣ್ಣ ನಿತೇಶ್ ಬರ್ತಾರಾ ಎಸ್ ರತೇಶ್ ಒಳ್ಳೆ ನಿತೇಶ್ ಪಾಡ್ಯಾರು ಪುಲ್ಲು ನಿತೇಶ್ ಸೂರಜ್ ಉಳ್ಳೇರಾ ಎಸ್ ಪ್ರಶಾಂತ್ ಮುಂಡೂರು ಎಸ್ ವಿಖ್ಯಾತ್ ಈರ್ನ ನಿಖಿಲ್ ಶಕ್ತಿನಗರ ಒಳ್ಳೆ ಸಚಿನ್ ಬರಯ మనీష్ సుదెక్కారు అర్పిత్ సుదెక్కారు సుజాన్ ఎస్ఎన్ జీకెరే సుజాన్ నవీన్ మెలంతబెట్టు నవీన్ యస్ సురోల్ ప్లే రాజన్న ಇಮಪ್ಪ ಸುಮಿತ್ರಕ್ಕ ಮಹಿಳೆಯರ ನಾಡ ಕ್ಲೋಸ್ ಒನ್ ಪ್ಲೇ ನನಜ್ಜಿ ಸನತ್ ಕಬಡ್ಡಿ ಈ ಬುಡ್ಚಿ ಕಬಡ್ಡಿ ರೆಡಿ ಕಬಡ್ಡಿದ ಸನತ್ ಕಬಡ್ಡಿ ರೆಡಿ ಮಾಡ್ಲೆ ಅಣ್ಣ ಕಬಡ್ಡಿ ಗಿಯರ್ಲ ಪುದರ್ ಗೋರ್ರೆ ತನ್ನ ಆಯ್ನಾತ್ ಬೇಕು ಗೋರ್ಲೆ ಬೊಕ್ಕದ ತೊಂಚ ಅಂಚನೆ ಅಗ್ಗ ಜಗ್ಗಾಟಗಲ ಪುರುಷರ ವಿಭಾಗ ಆಂಜವನಕಲ ಕಬಡ್ಡಿಲ ಹಗ್ಗ ಜಗ್ಗಾಟಲ್ಲಿ ತನ್ನ ಆಯ್ನಾತ್ ಬೇಗ ಪುದರ್ ಗೋರು ಬೊಕ್ಕ ನಮ್ಮ ತೊಂಚ కబడ్డీ క్లోజ్ మందండి ఖాళీ హగ్గ జగ్గడ మాత్రం బుధారు ఇప్పుడు హగ్గ జగ్గడ నారాయణ బుధారు పడుతుంది నారాయణాచార్య బరయ అవి ఒక బులిపి లాస్ట్ అಣ್ಣ ನಾರಾಯಣ್ರ ನೀರು ಬಾಡ್ರೆಜ್ಜಿ ಕೆಸರು ಬಾಡ್ರೆಜ್ಜಿ ಕಂಬದು ಅಂಚ ಮಲ್ತೇರ್ದ ಅಗ್ಲಿ ಬಿದೆ ಕಡದು ಬೊಕ್ಕೊಬ್ಬರೆಜ್ಜಿ ನೀರ್ಲ ಕೆಸರ್ಲ ಬಾಡ್ರೆಜ್ಜಿ ದೆಪ್ಲೆ ಕಡಪರ್ಲೆ ಬಿದೆ 4 ಗಂಟೆ ಆಂಡ ಅತ್ತ ಕ್ಲೋಸ್ ಅಣ್ಣ ಟೈಮ್ ಕ್ಲೋಸ್ ಅಂಡೇರ್ನಾ ಇಜ್ಜ ಪಲ್ಲೇರು ಹಗ್ಗ ಜಗ್ಗಾಟ ಮಹಿಳೆಯರ ಹಗ್ಗ ಜಗ್ಗಾಟಕ್ಕೆ ಒಂಜಿ ಪುದರಾವಡಿಗೆ ಏರಂಡ ಇತ್ತನ ಪಲ್ಲೆ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟಕ್ಕೆ ಬತ್ತೇರು ಕುರ್ಲೆ ಅವು ಖುಷಿ ಆಗ್ಬಂದು ಯಾರು ಪನ್ನೆರಡು ಬರ್ತಾರೆ ಬರೀ ಅಲ್ಲೇ ಅಲ್ಪೊಲೆ ಅಲ್ಕೊಲ್ಲ ಹಲೋ ರವಿ ಅಣ್ಣ ಉಳ್ಳೇರಲ್ಪ ರವಿ ಪಿಕ್ಚರ್ಸ್ ಕಡಬುರಿಯ ಪೋಲೆ ಬೋಲೆ ಹಗ್ಗ ಜಗ್ಗಾಟ ಗಣೇಶ್ ಅಣ್ಣ ಜಯೇಂದ್ರ ಇರ್ಲ 2 ಜನ ಹಗ್ಗ ಜಗ್ಗಾಟ ಬುಧರ ಆಡತ್ತ ಮಹಿಳೆಯರನ್ನ ಕ್ಲೋಸ್ ಆಂಡ್ ಕಬಡ್ಡಿ ಕ್ಲೋಸ್ ಆಂಡ್ ಖಾಲಿ ಪುರುಷರನ್ನ ಹಗ್ಗ ಜಗ್ಗಾಟ ಮಾತ್ರ ಬಾಕಿಪ್ಪ ಆಯ್ನಾತ್ ಬೇಗ ಪುದರ್ಗೋರಡು ಬೊಕ್ಕದ ತೊನುಜ ಅಣ್ಣ ಅಲ್ಪ ಏರಾಂಡಲ ರವೇಣ ಅಲ್ಪ ಏರಾಂಡಲ ಕಬಡ್ಡಿಗೆ ಹಗ್ಗ ಜಗ್ಗಾಟ ಪುದರ್ಗೋರು ಉಂಡ ಕೇಳೆ ಅಲ್ಪ ಉಂಡ ಒಳ್ಳೆರಾ ಬೊಕ್ಕಾಪುಜಿ ಚೂರು ಬೊಬ್ಬಾಡ್ದು ಬಲ್ಲೆ ಪ್ರಥಮಣ
ನರೇಂದ್ರ ಟೈಮ್ ಮಾಡಿರ 1,000 5 ನಿಮಿಷ ಉಂಟಾ? 2,000 ಒಬ್ಬ ಲಾಟ್ರಿ ಅಣ್ಣ 2,000 ಉಂಡಿಗೆ ಬೆತ್ತನ ಹಾಕ್ಲಿ. ಓ ರಾಯಶಿ ಯಾಪುಂಜ ಬಿದು ಮಾಡ್ಲೆ ರಂಜಿತ್ ಅಂಚನೆ ವಾಲಿಬಾಲ್ ಎರಡನೇ ಮ್ಯಾಚ್ ದ ಲತೇಶ್ ಬೊಕ್ಕ ದೀಕ್ಷಿತ್ ಕುಲೆರವಲು ಕ್ಯಾಪ್ಟನ್ಸ್ ಅಣ್ಣ ಎರಡನೇ ಮ್ಯಾಚ್ ಸತೀಶ್ ವಲ್ಲೂರು ಸತೀಶ್ ಕಡಂಬು ಅಣ್ಣ ಹಗ್ಗ ಜಗ್ಗಡೆಗೆ ಎಲ್ಲ ಪುದರ್ ಗೊರ್ರೆ ಬಾಕಿ ಇತ್ತಂಡ ಆಯ್ನಾಥ್ ಬೆಂಗೂರು ಪುರುಷೇರ್ನ ಮಹಿಳೆಯರ್ನ ಕ್ಲೋಸ್ ಆತಂಡು ಪುರುಷೇರ್ನ ಲಕ್ಕಲೆ చెప్పున బొర్తే ఉండు ಗಣೇಶನೇ ಓಲು ಜಯೇಂದ್ರ ಇಲ್ಲ ಪ್ರತಾಪ್ ರೆಡಿ ಸ್ಟಾರ್ಟ್ ಎರಡನೇ ಮ್ಯಾಚ್ ತುಲೆ ಲತೇಶ್ ಬೊಕ್ಕ ದೀಕ್ಷಿತ್ ಯತೀಶ್ ಕೊಜಪ್ಪಾಡಿ ಆದರ್ಶ್ ಮೈರಳಿಕೆ ಸುಜನ್ ಶೆಟ್ಟಿ ಪಾಡ್ಯಾರು ಹರ್ಷೇಂದ್ರ ಶಕ್ತಿನಗರ ಅವಿನಾಶ್ ಕುಮಾರ್ ಮುಂಡೂರು ಪವನ್ ಬರಯ ದೀಕ್ಷಿತ್ ವರಕಬೆ ನಿತ್ಯಾನಂದ ಮೆಲಂತಬೆಟ್ಟು ನಿತಿನ್ ಶೆಟ್ಟಿ ಅಪ್ಪುಳ್ ಸುರೇಶ್ ಮೈರಲ್ಕೆ ಸಂತೋಷ್ ಜಿಕ್ಕೆರೆ ರಾಜೇಶ್ ಮಾಪಲಾಡಿ ಸೆಕೆಂಡ್ ಮ್ಯಾಚ್ ರೆಡಿ ಆದಿಪ್ಪುಡು ಗಣೇಶಣ್ಣ ಅಡ್ಡದಿ ಹೊಡಿ ಉತ್ತತ್ತು ಈರ್ನ ಅಡ್ಡದಿ ಅಟ್ಟ ಕಂಪ ಒಂದು ಅಂಚೆನಾ ಆಪುಜ ಓಕೆ ಇಡ ತೋಚಿಂದ ಆತೆ ರಾಜೇಂದ್ರ ಬಾಲೆ ಬಾಲೆದುಲ ನರೇಂದ್ರ ಕೊಡೋಗಿ ಘೋಷಣೆ ಆತ ನೋಡಿ ಇತ್ತ 10 ನಿಮಿಷದಲ್ಲಿ 5,000 ಕೊಡ್ಬೇಕು ರಾಜೇಂದ್ರ ಗೂಗಲ್ ಪೇ ಇದು ನಮ್ಮ ದೇಶ ಅಂದ್ರೆ ಆಗ ಪುರ್ಸೊತ್ತಿಚ್ಚಿ
ಮಹಿಳೆಯರ ಹಗ್ಗ ಜಗ್ಗಾಟದ ಟೀಮ್ ಲೀಡರ್ಸ್ ಶ್ರೇಯಾ ಶೆಟ್ಟಿ ಶಕ್ತಿನಗರ, ಪ್ರತೀಕ್ಷಾ ಶೆಟ್ಟಿ, ಸುಮಲತಾ ಪ್ರದೀಪ್ ಪೂರ್ಣಿಮಾ. ಪೂರ್ಣಿಮಾ, ಪ್ರತೀಕ್ಷಾ, ಶ್ರೇಯಾ ಶೆಟ್ಟಿ, ಪ್ರತೀಕ್ಷಾ ಶೆಟ್ಟಿ, ಸುಮಲತಾ ಪ್ರದೀಪ್ ಪೂರ್ಣಿಮಾ. ನಿಮಿತ್, ಅಲೆ ಒಂದು ಜನ ಆಡ ಲೇಡೀಸ್ ಸೇರಿದಾರ ಅಕ್ಕ ಸೇರ್ಲೇ ಒಂದು ಅಲ್ಲೇ ಪೂಜಾನ ಮಾಡಲಿ ಪೂಜಾ ಪಿರೋಡು ఎంచెంచిన ప్రతిభలు మాత ఉల్ల అవకాశ కొరియర్ల పోడిగా ಪೂಜಾ ಪೂಜಾ ಪಿರೋಡು ಸುಮಿತ್ರ ಸುಮಿತ್ರ ಅಕ್ಕ ಪೂಜಾ ಪಿರೋಡು ಸೇರ್ಸೋದರ ಒಂದು ಜನ ಆಡ ಇನ್ನೊಬ್ರು ಬಾ ಒಂದು ಜನ ಆಡು పోడు నిన్న బాడు అబ్జా ఏరాడాల ಒಂದು ಜನ ಉಂಟಲ್ಲ ಮಹಿಳೆಯರು ಹಗ್ಗ ಜಗ್ಗಾಟಕ್ಕೆ ಏರಾಂಡ ಬಾಕಿ ಇತ್ತಂಡ ಒಂದು ಪುದರ್ಗೊರಡಿ ಒಳ್ಳೆರಾ ಹಗ್ಗ ಜಗ್ಗಾಟಕ್ಕೆ ಮಹಿಳೆಯರನ್ನ ನಿಮಿತ್ ಹಲೋ ಏರಾಂಡಲ ಒಂಜಿ ಮಹಿಳೆಯರು ಸುಪ್ರೀತಕ್ಕ ಕೊಡ್ತಾರ ಉದಾರ ಹಗ್ಗ ಜಗ್ಗಾಟ ಕೊಡ್ತಾರ ಭಯಂಕರ ಇದು ಭಯಂಕರ ಸೇರ್ಬಾರ ಕಾರ್ಬೇನ ಅರೆ ಗುಷ್ಟರುಚಿ ಸೇರ್ಲಿ ಏರಾಂಡ್ ಉಲ್ಲೇರ ಸವಿತಕ್ಕ ಸೇರ್ತಾರ ಕೊಡ್ತಾರ ಉಲ್ಲೇರಾ ಪ್ರಮೋದಿನಕ್ಕೆ ಉಲ್ಲೇರಾ ಉಲ್ಲೇರಾ ಬರ ಹಾಲು ಹೊಡ್ತೀಯವು ಅಣ್ಣ ರವೇಣ ರಡ್ನೆ ಟೀಮ್ ರೆಡಿ ಮಾಡ್ಬೇಕು ರಡ್ನೆ ಟೀಮ್ ವಾಲಿಬಾಲ್ದ ಏರಣ್ಣ ಉಲ್ಲೇರಾ ನಿಮಿತ್ ಪ್ರೇಕ್ಷಾ ಅಣ್ಣ ಉದರ ಮಂಡ್ಯ ಸೆಕೆಂಡ್ ಮ್ಯಾಚ್ ದಾಗ ಉಳ್ಳೇರಲ್ಪ ರೆಡಿಯಾರಿ ಕ್ಯಾಪ್ಟನ್ಸ್ ಅಣ್ಣ ಪ್ರತಾಪ್ ಎತ್ತಂಡ 10,000 ರೂಪಾಯಿಗೆ ಮಲ್ಲ ಜೀವ ನಾರಾಯಣ ಕಂಬ ಕಟ್ಟ ಒಂದತ್ತ 10,000 ಉಂಟು ಪ್ರತಾಪನ್ ಕಡಬೋಡಿಗೆ ಪ್ರತಾಪನ್ ರಾಯಸ ಒಟ್ಟಿಗೆ ಪ್ರತಾಪ ಬೋರ್ಡ್ಗೆ ಬರ್ತಾರ ಅವು ಒಂದೊಂದು ಅವಾರ್ಡ್ ಹಿಮಕ್ಕ ಆಂಡ ಅಣ್ಣ ರೆಡ್ಡೆ ಮ್ಯಾಚ್ ಲತೇಶ್ ಇಲ್ಲರ ಕ್ಯಾಪ್ಟನ್ಸ್ ಚೂರು ಎದುರು ಬಲ್ಲೆ ತೋಚಾರಿ ಆ ವಾಲಿಬಾಲ್ ಓಪನ್ ಫಿರೋ ಸೈಡ್ ಬಲ್ಲೆ ಕಬಡ್ಡಿ ಕೌಂಟರ್ ಸ್ವಲ್ಪ ಲತೇಶ್ ಲತೇಶ್
ಬಲೆ ಎದುರು ಬಲೆ ಇರ್ ತೋದಿರ್ತೀನಿ ಟೀಮ್ ದಾಗ್ಲಿ ದೀಕ್ಷಿತ್ ಕ್ಯಾಪ್ಟನ್ ಇರುಲ್ಲದ ಲತೇಶ್ ಟೀಮ್ ದಾಕ್ಲು ಯತೀಶ್ ಕೊಜಪ್ಪಾಡಿ ಯತೀಶ್ ಎಡಬಲೆ ಸೆಕೆಂಡ್ ಮ್ಯಾಚ್ ಆದರ್ಶ್ ಈರತ್ ಮೈರಾಲ್ಕೆ ಉಲ್ಲೇರ ಆದರ್ಶ್ ಸೃಜನ್ ಶೆಟ್ಟಿ ಪಾಡ್ಯಾರು ಬೋಲೆ ಹರ್ಷೇಂದ್ರ ಅಚ್ಚು ಉಲ್ಲೇರ ಹರ್ಷೇಂದ್ರ ಪವಿತ್ರ ಸಂತೋಷ್ ಉಲ್ಲೇರ ಲಾಸ್ಟ್ ಅಣ್ಣ ಬುಧರಣ್ಣ ಪವಿತ್ರ ಸಂತೋಷ್ ಸ್ಟೇಜ್ ದಡೆ ಬರಡು ಪವಿತ್ರ ಸಂತೋಷ್ ಹರ್ಷೇಂದ್ರ ಬತ್ತರ ಅಚ್ಚು ಶ್ರೇಯಸ್ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ನಿಕ್ಕೇಂಜಣ್ಣ ಅಡಗು ಪವಿತ್ರ ಸಂತೋಷ್ ಅವಿನಾಶ್ ಕುಮಾರ್ ಮುಂಡೂರು ಅವಿನಾಶ್ ಉಲ್ಲೇರ ಪೂರ್ಣಿಮಾ ಅವಿನಾಶ್ ಮುಂಡೂರು ಡಿಂಗಣ್ಣೆ ಅವಿನಾಶ್ ಮುಂಡೂರು ಪವನ್ ಬರಯ ವಾಲಿಬಾಲ್ ದಡಿ ಬೋಲೆ ದೀಕ್ಷಿತ್ ಕ್ಯಾಪ್ಟನ್ ದೀಕ್ಷಿತ್ ವರಕವೆ ಒಳ್ಳೆರ ದೀಕ್ಷಿತ್ ವರಕವೆ ಅವಿನಾಶ್ ಉಳ್ಳೇರತ ತುಲೆ ಲತೇಶ್ ಈರ್ನ ತುಲೇರ ಅಲ್ಪ ಉಳ್ಳೇರತ ಪುರ ಯತೀಶ್ ಕೊಜಪ್ಪಾಡಿ ಆದರ್ಶ್ ಮೈರಲ್ಕೆ ಸುಜನ್ ಶೆಟ್ಟಿ ಪಾಡ್ಯಾರು ಸುಜನ್ ಬೋಲೆ ವಾಲಿಬಾಲ್ ಗಲ್ಪ ಒಂದ್ ಅವನು ಸುಜನ್ ಪೋಡ್ಬೇನ ಆಯ್ತು ಬೇಗ ಸುಜನ್ ಸುಜನ್ ಪೋಯರ ಹರ್ಷೇಂದ್ರ ಅವಿನಾಶ್ ಪವನ್ ಬರ ಒಳ್ಳೆರ ಪವನ್ ಬರ ದೀಕ್ಷಿತ್ ಅಣ್ಣ ದೀಕ್ಷಿತ್ ಕ್ಯಾಪ್ಟನ್ ಇರಿಂಚುತ್ತಲೇ ನಂದಾಗಿ ರಾಜಣ್ಣ ಶುರು ಪ್ಲೇ ಹಲೋ ಕಂಡ ಉತ್ತರಲ್ಲೇ ದೀಕ್ಷಿತ್ ಬರ್ಬಿರಾಗ ಈ ಸೈಡ್ ಕಂಡ ಉತ್ತರ ಬಲ್ಲೆ ದೀಕ್ಷಿತ್ ಕ್ಯಾಪ್ಟನ್ ಐವತ್ತ ದೀಕ್ಷಿತ್ ಹೊರಕಬೆ ಆರ್ನೋಟು ಎಲ್ಲರ ದೀಕ್ಷಿತ್ ಹೊರಕಬೇಕು 5 ಪೌಂಡ್ ಪೂರ ಪೌಂಡ್ ದೀಕ್ಷಿತ್ ಹೊರಕಬೆ 5 ಪ್ಲೇನ ನಿತ್ಯಾನಂದ ಮಲಂತ ಬೆಟ್ಟು ನಿತ್ಯಾನಂದ ಒಲ್ಲೇರ ಬೆಳಂತ ಬೆಟ್ಟು ದೀಕ್ಷಿತ್ ನೆಟ್ ಒಲ್ಲೇರ ನಿತ್ಯಾನಂದ ಎಸ್ ನಿತಿನ್ ಶೆಟ್ಟಿ ಅಪುಳ್ ನಿತಿನ್ ಶೆಟ್ಟಿ
ಇದ್ದೀರಾ ನಿತಿನ್ ಇದ್ದೀರಾ ನಿತಿನ್ ಇದ್ದೀರಾ ದೀಕ್ಷಿತ್ ಹೊರಕಬ್ಬ ಅಪ್ಪುಲ್ ಇದ್ದೀರಾ ನಿತಿನ್ ಸುರೇಶ್ ಮೈರಾಳ್ಕೆ ಹಾ ಒಳ್ಳೆ ಸಂತೋಷ್ ಮೋಗೇರು ಸಂತೋಷ್ ರಾಜೇಶ್ ಮಾಪಲಾಡಿ ಒಳ್ಳೆರಾ ಎಸ್ ಮೇಡಮ್ ಗಣೇಶಣ್ಣ ಕಂಬ ಹಲೋ ಹಲೋ ಅಣ್ಣ ಗಣೇಶಣ್ಣ ಅಂಗಜ ಕಟ್ಟ ಅಣ್ಣ ಓಕೆ ಅಣ್ಣ ಮಾತಿರ್ಲ ಆಟದ ಇಲ್ಲಕ್ಕೆ ತುಯ್ಡತ್ತಂಡೆ ಒಂಜೆ ಒಂಜಿ ಮಗಿಲಾಗಿಜಿ ಸತೀಶರು ಕಂಬ ಬರ್ತೊಂದುಲ್ಲೇರು ಬೂರಿಯರ್ ಥರ್ಡ್ ಮ್ಯಾಚ್ ವಾಲಿಬಾಲ್ ಥರ್ಡ್ ಮ್ಯಾಚ್ ರೆಡಿ ಆಡು ಪೊಂಜನಕಲ್ನ ಅಗ್ಗಜಗ್ಗಾಟ ಆತದಿ ಟೀಮ್ ಆಡೋದು ವಾಲಿಬಾಲ್ ಮೂರನೇ ಪಂದ್ಯ ಆಟ ವಿಕಾಸ್ ಆದರ್ಶ್ ಆ ಕಬಡ್ಡಿದಲ್ಲಿ ಬಂತಲೇ ಗೊತ್ತಾಗ್ಬಿಟ್ಟಿದ್ದು ಪೋನ ವಿಕಾಸ್ ಒಳ್ಳೆರಾ ಕ್ಯಾಪ್ಟನ್ ವಿಕಾಸ್ ಆದರ್ಶ್ ಅವಳೆ ಆದರ್ಶ್ ಕಂಡ ಗಡಗಿ ಥರ್ಡ್ ಮ್ಯಾಚ್ ಮಂಗೀಲ್ತೆ ಜೋರು ಎಲ್ಲಾರಿಗೂ ಬಿಟ್ಟು ಆರು ಗಡಿಬಿಡಿ ಹಾಕಿಟ್ಟು ಟ್ಯೂಬ್ ಲೈಟ್ ಒಟ್ಟಿ ಕಂಡು ಮೋನೆ ಚೆಕ್ ಪಟ್ಟಿತ್ತು ವಿಕಾಸ್ ಉಲ್ಲೇರು ನಡುಕುಂತಲೆ ನಡುಕು ಚೆಕ್ ಪಟ್ಟಿತ್ತು ವಿಕಾಸ್ ಇಂಚುವಲೆ ಸೋಚಿ ತಿರವಲೆ ಹಾ ಆದರ್ಶ್ ಅಡಬೋಲೆ ವಿಕಾಸ್ ಕಿಶನ್ ಶೆಟ್ಟಿ ಸುದೇಕಾರು ಕಂಡ ವಾಲಿಬಾಲ್ ವಿಕಾಸ್ ನೆಟ್ ಧನುಷ್ ಮೈದಾನಕ್ಕೆ ಧನುಷ್ ಒಳ್ಳೆ ಸಾಕ್ಷಾತ್ ತೆಂಕಗಾರಂತವ್ರು ಮಂಡೆ ಬೂರ್ಲು రెండు జన ఎక్స్ట్రా ఉంటుందా ఓడిಗೆ
ಅಗ್ಗಜಗ್ಗಾಟ ಗೊಬ್ಬರ ಐತಿ ಏನು ಮಜಾ +1 ಬಣ್ಣ ಎಕ್ಸ್ಟ್ರಾ ಬ್ಯಾದಿಯರ 4-6 Power off. రెండు జన లేడీస్ నాకు ఆయన కౌంటర్ దడే బలే 5-6 ಈ ನಡೆಬೋಡು ಕಂಡ ಏರ್ಲಾವ್ ಬೇಗ ಬಲೆ ಈರ್ಪೋಣ ಬರ್ಬೇಕು ಈರ್ನ ಬೇರೆ ಉಂಟು ಊರ 7-5 ಅಕ್ಕ ಏರಾಂಡಲ ಮಹಿಳೆಯರು ಅಗ್ಗಜಗ್ಗಾಟಕ್ಕೆ 2 ಜನ ಇತ್ರ ಸೇರು 2 ಜನ ಏರ್ಲಾಪಣ 8-5 ಹಲೋ ಮಹಿಳೆಯರು ಏರಾಂಡಲ ಅಗ್ಗಜಗ್ಗಾಟಕ್ಕೆ 2 ಜನ ಇತ್ರ ಸೇರು ಆಯ್ನಾತು ಬೇಗ ನಿಮಿತ್ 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 6-9 9-9 6-9 ಗಟ್ಟು ಪುದರುಂಡ ಉಂಡದು 6-9 ಕೊರ್ಲಿ ಮುಗಿನದ Torra 10-6 ಹಲೋ ವಿನಾಯಕ ಚೂರು ತೋಚಿ ಎಸ್ ವಿಕಾಸ್ 7-10 ವಿಕಾಸ್ ನ ಟೀಮ್ ಬರ್ತಾರ ಪುರ ಒಲ್ಲೇರಾ ಕಿಶನ್ ಶೆಟ್ಟಿ ಇಲ್ಲೇರಾ ಬರ್ತಾರಾ 8-10 ಬರೋದಿಲ್ಲ ಜಿದ್ದಾಜಿದ್ದಿನ ಹೋರಾಟ ಸಾಕ್ಷಾತ್ ವಾಲಿಬಾಲ್ ಸಾಕ್ಷಾತ್ ಒಲ್ಲೇರಾ ವಿಕಾಸ್ ಚರಣ್ ಬರಯ ಒಲ್ಲೇರು 9-10 ತೇಜಸ್ಸು ಮುಂಡೂರು 9-10 in favor of Dixit team ತೇಜಸ್ಸು ಮುಂಡೂರು 9-10 ತೇಜಸ್ಸು ಮುಂಡೂರು ವಿಕಾಸ್ ತೇಜಸ್ ಮುಂಡೂರು 9-10 ಒಳ್ಳೆ ವರುಣ್ ಸುಧಕ್ಕರ್ 10 each ಆದರ್ಶ್ 10 ಈರ 10 each ಇಶಾನ್ ಮಾತಾಡ್ಕ ಇಶಾನ್ ಮಾತಾಡ್ಕೊಳ್ಳೇರ ಆದರ್ಶ್ 11-10 in favor of ಒಳ್ಳೆರ Dixit team ಸಂತೋಷ್ ಬಾರಿ ಗೋಳಿದ ಬಲಕೆ ಜಿದ್ದಾಜಿದ್ದಿನ ಹೋರಾಟ ಸಂತೋಷ್ 11-10 ಸಂತೋಷ್ 12-10 ಆದರ್ಶ್ ಸಂತೋಷ್ ಉಳ್ಳೇರ ರೋಚಕ ಪಂದ್ಯಾಟ ಹೊಡೆದವನೊಬ್ಬ ಜಿಗಿದವನು ಇನ್ನೊಬ್ಬ ಮೊದಲರಿಂದ ಅಗಮ ಅಮೋಘದಾಳಿ ಸಂತೋಷ್ ಗೋಳಿದ ಗುಳ್ಳೇರ ಗೋಳಿದ ಬಲಕೆ ಸಂತೋಷ್ ಇಶಾನ್ ಮದಡ್ಕ ಒಲ್ಪೈತ ವಾಲಿಬಾಲ್ ಹೋರಾಡಿಗೆ ಒಳ್ಳೆರ ಪ್ರತಿಭಣ ಹಲೋ ಸಂತೋಷ್ ಉಳ್ಳೇರ ಸಂತೋಷ್ ಅಲ್ಪ ಗೋಳಿದ ಬಲಕೆ ಸಂತೋಷ್ ಗೋಳಿದ ಬಲಕೆ 12 ಉಳ್ಳೇರ ಪವಿತ್ರ ಸಂತೋಷ್ ಆದರ್ಶ್ ಇಜ್ಜ ಪವಿತ್ರ ವೆಲ್ ಟೇಕನ್ ಪವಿತ್ರ ಸಂತೋಷ್ ಪೂರ್ಣಿಮಾ ಸೆಕೆಂಡ್ ಅಂಪೇರ್ ಟೀಮ್ ನಮೇ ಅಂತಿಮ ಏರ್ಲ ಪಾತ್ರ ಸೆರೆಪಟ್ಟಿ ಚರ್ಚೆ ಇಜ್ಜಿ ಪೂಜಾ 11-12 ಹಲೋ ಪೂಜಾ ಶೆಟ್ಟಿ ಆನ್ ದಿ ಲೈನ್ ಪೂಜಾ
ಪೂಜಾ. ಬರ್ತಾರೆ ಬೇರೆ ನೆಕ್ಸ್ಟ್ ಏನು? ಸಹನಾ. ಸಹನಾ. ಸಹನಾ ಚೊರೆಪಟ್ಟ ಅಣ್ಣ ಸಹನಾ. ಏರ್ಲ ಪಾತೆರಜ್ಜಿ ಸವಿತಾ. ಅಂಪೈರ್ ತೀರ್ಮಾನ ಸವಿತಾ. ಔಟ್ ಬಾಲ್ ಏ ಅಮೃತ. ಸಂತು ಚರ್ಚೆಜ್ಜಿ. ಅಮೃತ. ಅಮೃತ ಯಾರು? ಎರಡು ಗೊತ್ತಾ ಬುಜ್ಜಿ ಹೆಸರು ಗೊತ್ತಾ ಬುಜ್ಜಿ ಪೂರಾ ಪ್ಲೇಯರ್ಸ್ ಗೊತ್ತಾ ಬುಜ್ಜಿ ಅಮೃತ ಜರ ಸುಚಕನ ಪ್ರದೀಪ್ ಮುಂಡೂರಲ್ಲೇರಾ? ಅಂಪೈರ್ ತೀರ್ಮಾನವೇ ಅಂತಿಮ. ಆದರ್ಶ ಏರ್ಲ ನೀವು. ಪಾತೆರಜ್ಜಿ ಅಣ್ಣ ರೀಸರ್ವಾ ರೀಸರು 11-12 ಸುಚಿತ್ರ. 11 ಸೃಜನ್ ಟೀಮ್. ವಸಂತಿ. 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 13-11 ವಸಂತಿ. 13-11 ಆದರ್ಶ್ ಬಕ್ಕ ವಿಕಾಸ್ ಟೀಮ್. ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಕೊಡು. 13-11 ವಸಂತಿ ಯಾರು? ವಸಂತಿ. ಸಂತೋರಿ ನಾಮದಾಲಿ ಲಾಸ್ಟ್. ಹಲೋ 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 ಯಾರು? ಹಲೋ ಎಲ್ಲಿ? ಗೊತ್ತಲ್ಲ? ಹಲೋ ಹಲೋ ವಸಂತ್ ಇದ್ದೀರಾ? ಇದ್ದಾರಾ? ಗಣೇಶಣ್ಣ ಟೀಮ್ ರೆಡಿ ಆಗುಂಡು ರೆಡಿ ಮಾಡಿ ಬ್ಲ್ಯಾಕ್ ಜಾಗ ಹಾಂ ಎಸ್ ನಮ್ಮನೆ ಈ ಕೆಸರಿ ಕಾರ್ಯಕ್ರಮ ಆಶಾಲತಾ. ಒಂದು ನಿಮಿಷ ನಿಮಿತ್ ಸುಪ್ರೀತಾ. ಒಂದು ನಿಮಿಷ ನಿಮಿತ್ ಒಂದು ನಿಮಿಷ ಇನ್ನಿತ ಈ ಕೆಸರಿ ಕಾರ್ಯಕ್ರಮಕ್ಕೆ ನಮ್ಮ ಗ್ರಾಮ ಪಂಚಾಯತ್ ಕುರಿತು ಸದಸ್ಯರ ಹಂಚಿನ ವಿಜಯಲಕ್ಷ್ಮಾಚಾರ್ಯ ಬೈದರೆ ಬೇರೆ ವೇದಿಕೆಗೆ ಲೆತ್ತ ಬರ್ತದೆ ಸ್ವಾಗತ ಮಾಡ್ಬಿಡಕ್ಕೆ ಇರೋದಿಲ್ಲ. ಹಿಮಪ್ರಭಾ ಹಿಮಪ್ರಭಾ ವಿಜಯಲಕ್ಷ್ಮಿ ಇತ್ತು ಪ್ರವೀಣರ ಬರ್ತೇನೆ ಶಾಲ್ ಪವಿತ್ರ. ಹಲೋ ಖಾಲಿ ಪವಿತ್ರ. ಬರೆಗೆ ಶಾಲ್ ಬಾರ್ದು ಸ್ವಾಗತ ಕೊಡುವಂದು ಹಿಂದೆ ಪಡಕ್ಕೆ ಇರೋದಿಲ್ಲ. ಅಣ್ಣ ಒಂಜಿ ಕಬಡ್ಡಿಗೆ ಒಂಜಿ ಪೂತಾರ ಅವಳು ಲಾಸ್ಟ್ ಏನಾಡುಲ್ಲೇರ ಕಬಡ್ಡಿಗೆ ಪವಿತ್ರ. ಪವಿತ್ರ ಇದ್ದಾರಾ? ಹಲೋ ಇಡಲ್ಲ ಮೂರು ಮೈಕ್ರೋ ಅಂತೀಯ ದೊಡ್ಡವೇ ಬೊಕ್ಕ ಬಯ್ಯ ಕುಲ್ ಒಂಜಿ ಪುತಾರ ಅವಡು ಬತ್ತಾರ ಕಬಡ್ಡಿಗೆ ಒಂಜಿ ಪುತಾರ ಅಣ್ಣ ಉಳ್ಳ ಅಣ್ಣ ಪ್ರತಿಮಾ. ಪ್ರತಿಮಾ ಯಾರು? ಪ್ರತಿಮಾ. ಪ್ರತಿಮಾ ಶೆಟ್ಟಿ.
ಹಲೋ ಶ್ರೇಯ ಪ್ರತೀಕ್ಷಾ ಶೆಟ್ಟಿ ಸುಷ್ಮಿತಾ ರಜನಿ ರಜನಿ ಪ್ರಥಮಣ್ಣ ಪ್ರಥಮ್ ಶೆಟ್ಟಿ ಹುಲ್ಲೆರ ರಜನಿ ರಜನಿ ಹಾಂ ಹುಲ್ಲೆ ಸಶನ್ ಲೆತ್ತೋಲೆ ಸಶನ್ ದಯಾನಂದ ಇಡೆ ಬಲ್ಲಣ್ಣ ಇಡೆ ಲಿಸ್ಟ್ ಅಣ್ಣ ರಜನಿ ಅಕ್ಕ ವಿಜಯಲಕ್ಷ್ಮಿ ಭವ್ಯ ಸನತ್ ಕುದುರೆ ಬತ್ತನ ಹೊಂಜಿ ಕಬಡ್ಡಿಗೆ ಇಜ್ಜ ನಾರಾಯಣ ಬಳ್ಳೆ ಸುಶೀಲಾ ಸುದೇಕಾರು ನಾರಾಯಣ ಸುಶೀಲಾ ಕಬಡ್ಡಿ ಸುದೇಕಾರು ಎಜ್ಜಿ ಮಾಡು ಒಕ್ಕ ದೆಪ್ಪಗ ಇಜ್ಜಿನ ಏರಿ ಕುದುರೆನ ಸುಪ್ರಿಯಾ ಕವಿತಾ ಬೋಲೆ ಬೋಲೆ ಬೇಗ ಬೋಲೆ ಅಲ್ಲ ಬರ್ತಾರೆ ಮಲ್ಲೇಶ್ವರಿ. ಸನತ್ ಅಡೆ ಕ್ಲೋಸ್ ಮಾಡ್ಲಿ ಲಾಸ್ಟ್ ನೀವು ಬುಧರ್ ಕಬಡ್ಡಿ ಅನುರಾಧ ಹಲೋ ಅಣ್ಣ ಆದರ್ಶ್ ರೆಡಿ ಅಣ್ಣ ಮುಂಚಿನ ಮ್ಯಾಚಾ ವಿನಯ ಹಲೋ ಪ್ರತಿಭಣ ಮುಂಚಿನ ಮ್ಯಾಚಾ ಅನಿಶಾ ಅನಿಶಾ ಪ್ರವೀಕ್ಷಾ ಲಕ್ಷ್ಮಿ ಹಲೋ ಹಲೋ ಕೇಳಲೆ ಬನ್ನಿ ಹಲೋ ಹಾಂ ಹಲೋ ಮುಂಚಿನ ಮ್ಯಾಚಾ ಹಲೋ ಲಕ್ಷ್ಮಿ ಸುದೇಕಾರು 3-6 ಎಸ್ ಲಕ್ಷ್ಮಿ ಆಗ್ಲಿಲ್ಲ 7-3 in favor of Vikas team. ಶೀಲಾ ಸುದೇಕಾರು ಜಯಂತಿ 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 ಹಲೋ ಪ್ರತಿಭಣ ಉಷಾ ಕಡಂಬು ಚೂರು ಅಣ್ಣ ವಿಕ್ಕಿನ ಕುಲು ಉಷಾ ಕಡಂಬು ವಾಲಿಬಾಲ್ ದ ಅಂಪೈರ್ ನ ಸೈಡ್ ಇಡು ತೂಲೆ ಇದೆ ತೂಲೆ ಚೂರು ಪಿರೋ ಅಂತಲೆ ಅಲ್ಪ ಶೂಟಿಂಗ್ ಮಲ್ತೊಂದಲ್ಲಿ ಸುದ್ದಿದ ಕುಲು ಉಷಾ ಕಡಂಬು ಲೈನ್ ಹಿಡಿದು ಒಂದು ನಿಮಿಷ ನಿಮ್ಮಿದು ಒಂದು ನಿಮಿಷ ಲೈನ್ ಹಿಡಿದು ಚೂರು ಪಿರೋ ಅಂತಲೆ ಪ್ರತಿಭಣ ಹಾ ಅವ್ರ ಕ್ಯಾಪ್ಟನ್ ಸುಕೇಶ್ ಅಂತ ಬರೀತಾರ ಸುರೇಶ್ ಅವಡ ಸುರೇಶ್ ಆ ಪಿಕ್ಚರ್ಸ್ ತುಲೆ ಪಿಕ್ಚರ್ಸ್ ಒಂದು ನಿಮಿಷ ಸೀತಾ ಹಾ ಸುರೇಶ ಸುರೇಶ್ ಅವಡು ಸುಕೇಶ್ ಬರೀತಾರೆ ರಾಂಗ್ ಆತನ ಓಕೆ ಓಕೆ ಸೀತಾ ಸೀತಾ ಗುರು ಲಗಡ್ದಿರ್ತಾರೆ ಹಿಮಕ್ಕ ಸೀತಾ ಇರು 4-8 in favor of Vikas team. 4-8 ಶೈಲಜಾ ಒಂದು ನಿಮಿಷ ನಿಮಿತ್ yes fall ನಮ್ಮನ ಈ ಕಾರ್ಯಕ್ರಮಕ್ಕೂ ಗ್ರಾಮ ಪಂಚಾಯತ್ ಸದಸ್ಯರಂಚಿನ ನಿತೇಶ್ 9-4 ಶೆಟ್ಟಿ ಒಡಿನಳ ನಿರ್ಭಯದರು ಮೇರೆನೆ ವೇದಿಕೆಯಲ್ಲಿ ಸ್ವಾಗತ ಮಾಡ್ಬಿಟ್ಟು ಕೇಳ್ತಾರೆ ಶ್ರೀನಾಥ್ ನಿತೇಶ್ ಕೆ ಶೆಟ್ಟಿ ball out ಸನತ್ 5-9 ಸನತ್
ನಿತೇಶ್ 10-4 6-10 ಬರೀಕಲ್ಲ ಜಯಂತಿ ಏರು ಜಯಂತಿ ಅಗ್ಗ ಜಗ್ಗಾಟ ಸುರೇಶ್ ಬೊಕ್ಕ ವಿಕ್ರಮ್ ದಾಸ್ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಅವಡು ಸುರೇಶ್ ಬೊಕ್ಕ ವಿಕ್ರಮ್ ದಾಸ್ ಮಹಿಳೆಯರ ಹಗ್ಗ ಜಗ್ಗಾಟಕ್ಕೆ ಪುದರ್ ಕೊಡ್ತಾನಂಚಿನ ಜಯಂತಿ ಪ್ರತಿಭಣ ಸುರೇಶ್ ಟೀಮ್ ತುಲೆ ನವೀನ್ ಆಚಾರ್ಯ ಮೈಂದೊಟ್ಟು ಒಲ್ಲೇರಾ ನಿತೇಶ್ ಬಲೆ ಒಕ್ಕೊಲ್ಲೇರಾ ನವೀನ್ ಆಚಾರ್ಯ ಒಲ್ಲೇರಾ ಮೈಂದೊಟ್ಟು ಪ್ರಶಾಂತ್ ಪಾಯಿಂಟ್ ಒಲ್ಲೇರಾ 8-11 ನವೀನ್ ಒಲ್ಲೇರು ಮೈಂದೊಟ್ಟು ನವೀನ್ ಓಲು ಕೈ ಜರ್ಪ್ಲನ್ ಶ್ರೀಕಾಂತ್ ಮುಂಡೂರು ಅಲ್ಪಲೇರಾ ಜಗದೀಶ್ ಮೆಳಂತಬೆಟ್ಟು ಜಗದೀಶ್ ಉಲ್ಲರಾ 9-12 ಮಧುರಾಜ್ ಭಾರಿ ರೋಚಕ ಮಧುರಾಜ್ ಪಿಲ್ಚಂಡ್ಕಲ್ ಮಧುರಾಜ್ ಹೊಡೆದವನೊಬ್ಬ ಜಿಗಿದವನ ಇನ್ನೊಬ್ಬ ಮಧುರಾಜ್ ಉಲ್ಲೇರಾ ಮಧುರಾಜ್ ಉಲ್ಲೇರ್ 10-13 ಚಿರಾಗ್ ರೇಷ್ಮೆ ರೋಡು ಚಿರಾಗ್ 11-13 ಉಲ್ಲೇರಾ ವಿಜೇತ್ ರಾಜ್ ಉಲ್ಲೇರ್ ಹಿಮಕ್ಕ ಅಣ್ಣ ವಿಕ್ರಮ್ ದಾಸ್ ವೆಲ್ ಟೇಕನ್ ಕ್ಯಾಪ್ಟನ್ ವಿಕ್ರಮ್ ದಾಸ್ ಒಲ್ಲೇರಾ ಸ್ವಸ್ತಿಕ್ 14-12 ಸ್ವಸ್ತಿಕ್ ಜಿಕೆರೆ ಕಾರ್ತಿಕ್ ಜಿಕೆರೆ ಲಾಸ್ಟ್ ಗೇಮ್ ಪಾಯಿಂಟ್ ಆದರ್ಶ್ ಭದ್ರಕಜ ರಾಕೇಶ್ ಇಲ್ಲೇ ತಲ್ಪ ಭದ್ರಕಜ ರಾಕೇಶ್ 13-14 ಪ್ರತಿಭಣ 13-14 ಪ್ರದೀಪ್ ಜಿದ್ದಿನ ಹೋರಾಟ ರಾಕೇಶ್ ಉಲ್ಲೇರ ಭದ್ರಗಜ ರಾಕೇಶ್ ಉಲ್ಲೇರಾ ಉಲ್ಲೇರು ಸುದರ್ಶನ್ ಸುದೆಕ್ಕಾರು ಕಡಂಬು ವಾಲಿಬಾಲ್ ಆದರ್ಶ್ ಟೀಮ್ ವಿನ್ ಆತಂడి ಸೂಪರ್ ಆದರ್ಶ್ ಟೀಮ್ ವಿನ್ ಆತಂడి ಹಲೋ ಸುದರ್ಶನ್ ರಾಜೇಶ್ ಪಾಡ್ಯಾರು ಬೌಲರ್ ರಾಜೇಶ್ ಉಲ್ಲೇರಾ ಪಾಡ್ಯಾರ್ ಮಜಾಲ್ ರಾಕೇಶ್ ಪಾಡ್ಯಾರ್ ಮಜಾಲ್ ರಾಕೇಶ್ ಎಸ್ ಅಂಚನೆ ಕಬಡ್ಡಿ ಟೀಮ್ದ ಕ್ಯಾಪ್ಟನ್ ಬರೋಡು ಅಣ್ಣ ಅಗ್ಗ ಜಗಡಿಚ್ಚ ಮಹಿಳೆಯರ್ನ ಕ್ಯಾನ್ಸಲ್ ಮಗ ಅವಡತ್ತ ನನ್ನ ಗೊಬ್ಬರ ಬುಚ್ಚಿ ಲೇಟ್ ಅಪ್ ಜನ ಇಚ್ಚಿಂದ ಇತ್ತು ಮೈನಸ್ ಮಂದಿ ಗೊಬ್ಬರ ರೇಟ್ ಟೈಮ್ ವೇಸ್ಟ್ ಮಾಡ್ಬೋಡ್ಚಿ ಹಿಮ ಪ್ರಭಾ ಇಚ್ಚಿಂದ ದಯಮಾಡಿ ನಾನು ಆಂಜನೇಯ ಅಗ್ಗ ಜಗಟ್ ಅವರುಂಡು ಕಬಡ್ಡಿ ಅವರುಂಡು ಮಡಿಕೆ ಹೊಡೆಯುವುದುಂಡು ಬೇಗ ಐದನೇ ಮ್ಯಾಚ್ ಹಿಮಕ್ಕ ಮಹೇಶ್ ಶೆಟ್ಟಿ ಬೊಕ್ಕ ಮಿಥುನ್ आपणा ಮಹೇಶ್ ಶೆಟ್ಟಿ ಟೀಮ್ ಬೊಕ್ಕ ಮಿಥುನ್ ಉಲ್ಲರ್ತ ಟೀಮ್ ದಕ್ಲೇನೆ ಟೀಮ್ ದ ಏತ್ ಜನ ದಕ್ಲೇನೆ ನಿಕ್ಲು ಮೂಲೆ ದಿಯೋ ನೋಡು
ಮಹಿಳೆಯರ ಥ್ರೋಬಾಲ್ ಟೀಮ್ ಲೀಡರ್ಸ್ ಬಲೆ ವಿಕ್ರಮ್ ದಾಸ್ ಗೋಳಿ ಮತ್ತು ಸಂಘಟಕರು. ವಿಕ್ರಮ್ ದಾಸ್ ಅವರ ಗೋಳಿ ಸೋಡದಿಂದ ಅಮೋಘ ದಾಳಿ. ಹಲೋ ಗಣೇಶಣ್ಣ ಅವು 8+1 ನಿಂತನ 10 ಮಂತ್ ಸಮಸ್ಯೆ ಮುಲ್ಪೈತೆ 4 ಜನ ಇಜ್ಜೆ ಹೊರಡಲಿ ಜಿದ್ದಿನ ಹೋರಾಟ ಒಂದು ನಮ್ಮಲು ಗಣೇಶಣ್ಣ ಬುಕ್ಕೊಂಜಿ 2-1 ಹಲೋ 2-1 ನಮ್ಮನ ಸ್ಪಂದನ್ ಶೆಟ್ಟರ್ ಬೈದೇರು ಸ್ಪಂದನ್ ಶೆಟ್ಟಿ ಆರು ಕಂಬಳಾಡು ಬಾರಿ ಬುದರ್ ಮಲ್ತನಾರು ಸ್ಪಂದನ್ ಶೆಟ್ಟಿ ಅಲ್ಲ ಲಿಸ್ಟ್ ಕೊಡ್ಲಿ ಲಿಸ್ಟ್ ಆತನ ಟಾಸ್ ಮಾಡಲಿ ಕಡಬುರ್ಲಿ ನಾಡ ಗಣೇಶಣ್ಣ ರೆಡಿ ಆಡಿ ದಾದಾ 4-1 ನೀರು ಎನ್ನ ಫೋನ್ ಒಂದು ಗೊತ್ತು ಮಾರ ಕಾಲ್ ಮೊಬೈಲ್ ಪ್ರಥಮಣ್ಣ ಪ್ರತಾಪ್ ಶೆಟ್ಟಿ ಬಾಲ್ ಔಟ್. ಕಿರಣ್ ಕುಲಾಲ್ ವಾಲಿಬಾಲ್ದ ಮ್ಯಾಚ್ ಒಂದೊಂದು ಅಡೆ ಬರೋಡು ಬೊಕ್ಕ ನಮ್ಮ ಫೋನ್ ಬೋರ್ಡ್ ನಿತೇಶ್ ಶೆಟ್ಟಿ ಕೆಂಚೊಟ್ಟು ಬೈದೇರು ಅವರಿಗೆ ಹಾರ್ದಿಕ ಸ್ವಾಗತ. ಫೈಟು ಹಲೋ ನಮ್ಮನೆ ಈ ಕೆಸವಂಜಿ ಕಾರ್ಯಕ್ರಮಕ್ಕೆ ಸಾಯಿ ಮೆಡಿಕಲ್ದ ಮಾಲಕಾಣಿನ ಸುದೀಪ್ ಬೈದೇರು ಅದೇನೆ ವೇದಿಕೆ ಮೆತ್ತಲೆಂತದ್ದು ಸ್ವಾಗತ ಮಾಡ್ಬಿಡೋಕೇನದಲ್ಲ ಸುದೀಪ್ ಅವನ ಪಂಚಾಯತಿ ಮೆಂಬರ್ ಆಯ್ನ ನಿತೇಶ್ ಶೆಟ್ಟಿ ಕೆಂಚೊಟ್ಟು ಲೆತ್ತಾನ ಅವ್ರು ಸೀರೆ ಬೈ ಬದದೇರಿ ಸೀರೆ ಬೈ ಅವ್ರ ಪಕ್ಕ ಬರ್ಬೇರಿಗೆ ಔಟ್ 6-3 ಸರಿ ಅದು ಮೂಲ ರೆಡಿ ಆನ್ ಕಡವರು ಫಸ್ಟ್ ಮ್ಯಾಚ್ ಮಹಿಳೆಯರ ಅಗ್ಗಜಗ್ಗಾಟ ಪವಿತ್ರ ಸಂತೋಷ್ ಪಕ್ಕ ಪೂರ್ಣಿಮಾ 7-3 ಗಣೇಶಣ್ಣ ಪವಿತ್ರ ಸಂತೋಷ್ ಪಕ್ಕ ಪೂರ್ಣಿಮಾ ಅಣ್ಣ ಪ್ರಥಮಣ್ಣ ಶಾಲ್ ಬಾರ್ದು ಸನತ್ ಬರೋಣ ಪ್ರಥಮಣ್ಣ ಒಂದು ನಿಮಿಷ ಸುರೇಶ್ 7 ಒಂದು ನಿಮಿಷ 5-7 ಗೋಳಿ ಸೋಡಾ 5 ಬಲ್ಲೇಜ್ ಅಣ್ಣ ನಿತ್ಯ ಪೊಂಜ ನಕ್ಕಲ್ನ ಬಲ್ಲು ಸ್ಟಾರ್ಟ್ ಆಗ್ತದೆ. ಹಲೋ ರಾಜೇಂದ್ರ ಪೂರ್ಣಿಮಾ ಟೀಮ್ ಬಲ್ಲದ ಪೂರ್ಣಿಮಾ ಟೀಮ್ ಪವಿತ್ರ ಸಂತೋಷ್ ಆಯ್ನಾತ್ ಬೇಗ ಬರಡು ಇಜ್ಜಿ ಜಾವಡು ಇತ್ತ ರಂಬರುಡು ಅಂತಾರೆ ಅಣ್ಣ ರಂಜಿತ್ ಹಲೋ ಹಲೋ ಪ್ರತಿಭಣ ಏತ ಮ್ಯಾಚ್ ಅವು ಫೋರ್ತ್ ಓಕೆ
ಬೂರು ಬೂರಿ ಬೂರಿಯರು ಅವನ 3 ಜನದ ಕೋರಿದ ಸಾಪುಣ್ಣಿಕ್ಕೆ ಕೋರಿದ ಆಲೆ ನಾರಾಯಣ್ರ 3 ಜರಿಗೆನಾ ನಿಜ ಪಲ್ಲೆ ಬರಲ್ಲ ಜಿಪಿ ನಾವು ರೆಡಿಯಾ ಬಲ್ಲು ರೆಡಿಯಾ ಅವೇ ಬಾರಿ ಮಲ್ಲ ವರ್ಷ ಬಿಡಿದ್ದ ಸಂಜೆ ಬಲ್ಲು ರೆಡಿ ಅಂಗ ಜಗ್ಗಾಟ ಬಲ್ಲದ ನಮ್ಮ ಈ ಕೆಸರುಜಿ ಕಾರ್ಯಕ್ರಮಕ್ಕೆ ಸಾಯಿ ಶೆಟ್ಟಿ ಪವಿತ್ರ ಬೊಕ್ಕ ಪೂರ್ಣಿಮಾ ಟೀಮ್ ಬಲ್ಲದ ವೇದಿಕೆಗೆ ಜಿದ್ದಿನ ಹೋರಾಟ ನಿತಿನ್ ಇವತ್ತು ಶಾಲ್ ಬಾರ್ದು ಸ್ವಾಗತ ಕೊಡ್ತೀನಿ ನಿತಿನ್ ಸ್ವಾಗತ ಸನತ್ Ball tight. Ready. Tight. ಆತಜಿ ಐದನೇ ಬರ್ಚ್ ದಾಯನಿಕುಲು ಅಮಸರ ಮಲ್ಪಾರು ಅವಳು ಅಂಪೈರ್ ನಕುಲು ವಿಸಿಲೇ ಬಾಡ್ದಿದ್ದೀರಿ ಏ ಬಲ್ಬ್ ಬತ್ಲೆ ಬಲ್ ಬತ್ತಿ ಮೆಲ್ಲ ಬಲಿಪ್ಲೆ ಅಣ್ಣ ಬಲ್ಲುಂಡು ಸಾಯಿರಾಮ್ ಸೈಡೆಡ್ ಬಲ್ ಟೈಟ್ ಅಣ್ಣ ಮ್ಯಾಚ್ ಏತದ ವಾಲಿಬಾಲ್ ಎತ್ತ ಮ್ಯಾಚ್ ರಾಜೇಶ್ವರ ಐದನೇ ಮ್ಯಾಚಾ ಒಳ್ಳೆರ ಪುರ ಬೈಜರ ಲೆಪ್ಪಡ ಒತ್ತದ ಸುರಂಬ್ಲೆ ಅನ್ನತ್ತೇಗ ಬಲ್ ಬತ್ಲೆ ಬಲ್ ಟೈಟ್ ಒನ್ ಪ್ಲೇ ಬಲ್ ಬಲ್ಲುಂಡು ಪೂರ್ಣಿಮಾ ಸೈಡೆಡ್ ಪೂರ್ಣಿಮಾ ಸೈಡೆಡ್ ಬಲ್ ಪೂರ್ಣಿಮಾ ಬಲ್ ಒಂಜಿ ಸೈಡ್ ಪೂರ್ಣಿಮಾ ಸೈಡ್ ಆತನ ಆಡ ಅಲ್ಬಣ್ಣ ಒನ್ ಸೈಡ್ ಪೂರ್ಣಿಮಾ ಸೈಡ್ ಆತನ ಫಸ್ಟ್ ಅವನ ಒಂಜಿ ಪ್ಲೇಟ್ ಪೂರಿ ಬರ್ಲಿ ಅರೇಂದ್ರ ಮತ್ತೆ ಬೇಗ ಬೋರ್ಡ್ ಬಾಬುಜಾ ವಾಲಿಬಾಲ್ ದ ಮ್ಯಾಚ್ ಆವೊಂದುಂಡು ಬಲ್ಲದ ನೆಕ್ಸ್ಟ್ ಟೀಮ್ ಪ್ರದೀಪ್ ಪಲ್ಲೆ ನೆಕ್ಸ್ಟ್ ದ ಬಲ್ಲದ ಟೀಮ್ ಬರ್ರ ಬಲ್ಲೆ ಅವಳೆ ಉಂಟು ಲೀಸ್ಟ್ ಅವಳೆ ಉಂಟು
ಪುದರ್ ಒಂಜಿ ಪಲ್ಲೆ ಲೀಸ್ಟ್ ಎಂಗಳ್ಳಿಚ್ಚಿ ಕೊನೋದಿರಡೆ ಪ್ರತೀಕ್ಷಾ ಶೆಟ್ಟಿ ಬುಕ್ಕ ಶ್ರೇಯಾ ಶೆಟ್ಟಿ ಟೀಮ್. ಪ್ರತೀಕ್ಷಾ ಶೆಟ್ಟಿ ಬೊಕ್ಕ ಶ್ರೇಯಾ ಶೆಟ್ಟಿ ಟೀಮ್ ಬೇಗ ರೆಡಿ ಅವಡು. ಅಣ್ಣ ಆಜಿನ ಮ್ಯಾಚ್ ದೀಕ್ಷಿತ್ ಪಕ್ಕ ಸುರೇಶ್ ರೆಡಿ ಉಲ್ಲರ ತೌಲೆ ದೀಕ್ಷಿತ್ ಪಕ್ಕ ಸುರೇಶ್ ಬಲ್ಲೆ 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 ಸಮ ಸಮ ಬಲ್ಲೆ ಬಲ್ಲೆ ಅಂಚರ ಹೋಗ್ಬಿಡು ಇಂಚರ ಹೋಗ್ಬಿಡು ಅಂಚರ ಪೋಂಡಪ್ಪ ಪೋಂಡು ಬಲ್ಲೆ ಬಲ್ಲೆ ಪವಿತ್ರ ಸೈಡ್ ಬರೋದುಂಟು ಬತ್ತನೆ ಬತ್ತನೆ ಪವಿತ್ರ ಸೈಡ್ಗೆ ಬತ್ತನೆ ಪವಿತ್ರ ಸೈಡ್ ಉಂಡು ಪವಿತ್ರ ಸೈಡ್ ಸಮ ಸಮ ನನ್ನ ಫೈನಲ್ ನೆಕ್ಸ್ಟ್ ಟೀಮ್ ಶ್ರೇಯಾ ಶೆಟ್ಟಿ ಬೊಕ್ಕ ಲೀಸ್ಟ್ ಕೊಡ್ತಾರೆ ನಾವು ಒಂದು ನಿಮಿಷ. ಶ್ರೇಯಾ ಶೆಟ್ಟಿ ಬೊಕ್ಕ ಓ ಟೀಮ್ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ರೆಡಿಯಲ್ಲೇ ಶ್ರೇಯಾ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ಬಲೆ ಬಲ್ವತ್ತಿ ಶ್ರೇಯಾ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ಬಲ್ವತ್ತಿ ಹತ್ತಿ ಬಲ್ ಬೇಗ ಶ್ರೇಯಾ ಶೆಟ್ಟಿ ಪ್ರತೀಕ್ಷಾ ಶೆಟ್ಟಿ ಬಲ್ವತ್ತಿ ಬೇಗ ಬೇಗ ಬರ್ಸಾರು ಮಣಿ ಬೊಳ್ಳೆ ಬರ್ಸ ಚೂರು ಬರೋಡು ಅಲ್ಲಡ ಹೆಸರಡೊಂಜಿ ದಿನ ಅಂದ್ಕೊಂಡಿ ಬೊಕ್ಕ ಬರ್ಸ ಚೂರ ಅಂಡ್ಲ ಬರೋಡಿಗೆ ಬರು ಬರು ಬರೋಡಿ ಪತ್ತಿ ಬಲ್ಲೆ ಜನ ಬಲ್ಲೇರು ಆಜಾ ಶ್ರೇಯಾ ಶೆಟ್ಟಿ ಟೀಮ್ ಬೊಕ್ಕ ಪ್ರತೀಕ್ಷಾ ಶೆಟ್ಟಿ ಟೀಮ್ ಸೇರೋಲ್ನೆ ಏರು ಪೂರ ಉಲ್ಲಾರು ಸೇರೋಲ್ನೆ ಸೇರೋಲ್ನೆ ಅಂಚಿದಕ್ಕಲು ಇಂಚಿ ಸೇರೋಡ್ಚಿ ಇಂಚಿದಕ್ಕಲು ಅಂಚಿ ಸೇರೋಡ್ಚಿ ವಾವಾ ಟೀಮ್ ಉಡಿ ಏರೇರು ಉಲ್ಲಾರ ಅವ ಟೀಮ್ ಉಡಿಪುಲೆ ಬೊಕ್ಕ ಜನ 10 ಜನ ಜಾಸ್ತಿ ಹೋಯ್ಪೊಡ್ಚಿ ಇರ್ನ ಏಪತ್ತುಂಡಲ್ಲ ಕಾಮಿಡಿ ಅಂಪೈರ್ ನಕಲು ಬಲ್ಲದ ಹೊರ ಚಕ್ಮಲ್ ಪ್ಲೇ ಜನ ಎದ್ದುಲ್ಲಿರಂದು ಪುರುಷರ ವಿಭಾಗದ ವಾಲಿಬಾಲ್ ದಲ್ಪ ತೂವಲ್ಲೆ ಕಿಶನ್ ಸೆಕೆಂಡ್ ರೆಡಿ ಆದಿಪ್ಪೋಡು ಚೂರು ಬಲ್ಲು ಬಿಡ್ಲೆ ಬಲ್ಲು ಚೂರು ಬಿಡ್ಲೆ ಪ್ರತೀಕ್ಷಾ ಟೀಮ್ ಬಲ್ಲು ಚೂರು ಬಿಡ್ಲೆ ಅಂಚಿಗೆ ಉದ್ದೋಂಡ ಪತಿ ಬಲ್ ಬತ್ತಿ ಬಲ್ ಟೈಟ್ ಬಲ್ ಟೈಟ್ ಆತಜಿ ಬಲ್ ಟೈಟ್ ಆತಜಿ ಸ್ಟಾರ್ಟ್ ಆಡು ವೈಬೈ ಬಲ್ಲುಂಡು ಶ್ರೇಯಾ ಶೆಟ್ಟಿ ಸೈಡ್ ಸಮ ಬಲ್ಲುಂಡು ಪ್ರತೀಕ್ಷಾ ಆ ಸೈಡ್ಗೆ ಪೋಂಡು ಬಲ್ಲು ಪೋಂಡು ಒಂಚು ಪೋಂಡು ಅಣ್ಣ ಪ್ರದೀಪರ ಒಂಚು ಪೋಂಡು ಬಲ್ಲು ಅಲ್ಲ ಪ್ರತೀಕ್ಷಾ 10 ರಿಕ್ಷಾ ಫಸ್ಟ್ ರೌಂಡ್ ಪ್ರತೀಕ್ಷಾ ಆತ 10 ರಿಕ್ಷಾ ಬಲ್ಲ ಬಣ್ಣ 10 ರಿಕ್ಷಾ ಡೇ ಕೊನೋಡ ಪುನಃ ಅಂತ ಹೋಜ್ಬಿಡು ಬೇಗ ಚೇಂಜ್ ಅಲ್ಲೇ
ಪ್ರದೀಪಣ್ಣ ಒಂದು ಅನೌನ್ಸ್ಮೆಂಟ್ ಉಂಟು. ಹಾ ನಮ್ಮೊಂಜಿ ನಿಧಿ ದೀತ ನಿಧಿ ಹಾ ಏರೆಗ್ಲ ನಾಡೋದು ಹಾ ಮುಕ್ತ ಅವಕಾಶ ಹಾ ಜೋಕ್ಲೆಟ್ ಬತ್ತಿನ ಅಜ್ಜೇರ್ ನಕ್ಲೆ ಮುಟ್ಟ ಒಂಜಿ ವರ್ಷ ಅರ್ದು 100 ವರ್ಷದಾಗ್ಲೆಲ್ಲ ನಾಡೋಲಿ ನೋತು ಬತ್ತನ ಗ್ರೇಟ್ ಇಪ್ಪೇರಪ್ಪ ನಿಧಿ ನಿಧಿ ಕನ್ನಡ ಉಂಟು ಕನ್ನಡ ರಡ್ಡು ಕನ್ನಡ ನಿಧಿ ದೀತೆರಿಗೆ ಪಿರೋರ ಜಿದ್ದಿನ ಶ್ರೇಯಾ ಶೆಟ್ಟಿ ಬೊಕ್ಕ ಪ್ರತೀಕ್ಷಾ ಶೆಟ್ಟಿ. ಶ್ರೇಯಾ ಶೆಟ್ಟಿ ಬೊಕ್ಕ ಪ್ರತೀಕ್ಷಾ ಶೆಟ್ಟಿ. ಬಲ್ಲ ಟೈಟ್ ಅನ್ಪಲೆ ಪ್ರದೀಪಣ್ಣ ಒಂದು ನಿಮಿಷ ಹೋಯ್ತು ಬಂದು ಭಯಪಡು ಬಲ್ಲ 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 ಸಮಟ್ಟುಂಡು ಬಲ್ಲ ಪ್ರತೀಕ್ಷಾ ಸೈಡ್ಗೆ ಹೋಯ್ತಂದಿಲ್ಲ ಸಮ ಬಲ್ಲ ಸಮ ಬಲ್ಲ ಪ್ರತೀಕ್ಷಾ ಸೈಡ್ ಪ್ರತೀಕ್ಷಾ ಟೀಮ್ ವಿನ್ನರ್. ಇರುವ ರಿಕ್ಷಾ ಮಲ್ಲೆ ಪತ್ರಿಕ್ಷಾ ಯಾವ್ದು ಕೈ ಪೂರ ಪೋಂಡು ದೋಜೋಡು ಮೋನೆ ಪೂರ ಫುಲಿ ಆತಂಡೆ ಪ್ರದೀಪಣ್ಣ ಬಲ್ಲೆ ನಿಧಿಟ್ಟು ಬೊಳ್ಳಿದ ಕಾಯಿನ್ ಉಂಟು ಬನ್ನಿ ಹಾ ಬಾರಿ ಮಲ್ಲ ಇತ್ತದ ಬಲ್ಲದ ಟೀಮ್ ಫೈನಲ್ ಪೋಂಡು ಪ್ರತೀಕ್ಷಾ ಟೀಮ್ ಫೈನಲ್ ಹೋತುಂಡು. ಓಕೆ ಪ್ರತೀಕ್ಷಾ ಟೀಮ್ ಫೈನಲ್ ಹೋದ ಆತನಿಗೆ ಇತ್ತೊಂಜಿ ಎಕಡೆ ಸಮ ಆಯ್ನ ಇತ್ತೊಂಜಿ ವೈಪರ ಉಂಡು ಓಕೆ ಓಕೆ ಅಕ್ಲೆ ಜೂರ್ ರೆಸ್ಟ್ ಬೊಳ್ಳಿದ ಒಂಜಿ ನಾಣ್ಯ ಅದೀತೇರು 2 kg ಒಳ್ಳಿ ಕಂಡದವಲ ಎಡುಂಡಿಗೆ ನಾಡೋಡು ಭಲೆ ಪೂರ್ಣಿಮಾ ಟೀಮ್ ಬೊಕ್ಕ ಪವಿತ್ರ ಟೀಮ್ ರೆಡಿಯಲ್ಲೇ ಬೇಗ ಹಿತೇಶ್ ಅಕ್ಕ ಜಗ ಟೀಮ್ ಮಾಡಿ ಅಂತಲ್ಲರ ಕಬಡ್ಡಿ ಅಕ್ಕ ಜಗ ನೋಡಿ ಎಕ್ಕಡದ ಫೈನಲ್ ಒಂದು ಸಯ್ಯಾಯಿನ ಮ್ಯಾಚ್ ಕಬಡ್ಡಿ 7 ಟೀಮ್ ಅಂತ ಓಲಿ 7 ಶ್ರೀನಾಥ್ ರಾಕಿ ಓರವೆಲ್ ದಾದಾ ಶ್ರೀನಾಥ್ 7 ಟೀಮ್ 7 ಓನರ್ ಪ್ರತೀಕ್ಷಾ ಟೀಮ್ ಬೊಕ್ಕ ಪವಿತ್ರ ಟೀಮ್ ಬೊಕ್ಕ ಪೂರ್ಣಿಮಾ ಬಲ್ ಟೈಟ್ ಮಲ್ಪಲೆ ಬಲ್ ಟೈಟ್ ಬಲ್ಲ ಸಮ ಒರಂಚಿ ಬಲ್ಲುಂಡು ಪೂರ್ಣಿಮಾ ಸೈಡ್ ಪ್ರಶಾಂತ್ ಆಚಾರ್ಯ ಬಲ್ಲೆ ಪೂರ್ಣಿಮಾ ಸೈಡ್ಗೆ ಬೋಂದುಂಡು ಒಯ್ತೇರೆ ಬಲ್ಲೆ ಪೂರ್ಣಿಮಾ ಸೈಡ್ಗೆ ಬೋಂದುಂಡು ಬಾಂಡಲ ಬುಡೊಂದಿದ್ದೇರೆ ಜಿದ್ದಿನ ಹೋರಾಟ ಬಲ್ಲೆ ಪೂರ್ಣಿಮಾ ಸೈಡ್ಗೆ ಬೋತುಜಿ ಬಲ್ಲೆ ಬಲ್ಲುಂಡು ಭಾರಿ ಜಿದ್ದ ಚೂರೇ ಪುಣ ಒಯ್ತೇರೆ ಊಟಗಾರ್ತಿಗೆ ಯಾರು ಕೊಡ್ತಾರೆ ಊಟಗಾರ ಕೊಡ್ತು ಹೋಯ್ತು ಬಲ್ಲೆ
ಬಲ್ಲುಂಡು ಬಲ್ಲು ಬೋಂಡು ಬಲ್ಲು ಪೂರ್ಣಿಮಾ ಸೈಡ್ಗೆ ಬೋಂಡು. ಪೂರ್ಣಿಮಾ ಟೀಮು ಫೈನಲ್ ಎಂಟ್ರಿ ಆತದೆ. ಪ್ರತೀಕ್ಷಾ ಬೊಕ್ಕ ಪೂರ್ಣಿಮಾ ಟೀಮ್ ಬೇಗ ರೆಡಿಯಲ್ಲಿ. ಬೇಗ ಬಲ್ಲಿ ಕ್ಷೇತ್ರ ದಯಪಂಡ ಟೈಮು ಲೇಟ್ ಆಗಿ ವ್ಯವಸ್ಥಾಪನಾ ಸಮಿತಿಯ ಗುರುಕಾರರು ಶ್ರೀಯುತ ಬಲ್ಲಿ ಕ್ಯಾಪ್ಟನ್ಸ್ ಬಲ್ಲಿ ಕ್ಯಾಪ್ಟನ್ ಬೇರೆ ನಮ್ಮ ಟೀಮಲ್ಲಿ ಏರ್ ವಿನ್ ಸಹಿತ ಕ್ಯಾಪ್ಟನ್ಸ್ ಬಲ್ಲಿ ಬೇಗ ಒಂದು ಟಾಸ್ ವಿನ್ ಪಾಡ್ಗ. ಪೂರ್ಣಿಮಾ ಬೊಕ್ಕ ಪ್ರತೀಕ್ಷಾ. ಹಲೋ ಸನತ್ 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 ಪ್ರಶಾಂತ್ ಚೂರು 5 ನಿಮಿಷ ರೆಸ್ಟ್. ಚೂರು ಬಲ್ಲು ದಕ್ಕಲ್ಲ ಚೂರು ಮೋನೆ ಬರೋ ಹುಲಿ ಆತನ ರಾಜೇಂದ್ರ ಕೈ ಹುಲಿ ಬರ್ತದಲ್ಲಿ. ಅಣ್ಣ ಓಲಾಡ ಫೈನಲ್ ಕೊಂಚ 5 ನಿಮಿಷ ಓಡಿಗೆ ಪಾಪಾಗ್ಲಿ ಬಚ್ಚಿದ್ದೀನಿ. ದಯ ಬಂಡ ಮಹಿಳೆಯರನ್ನ ಮಡಿಕೆ ಹೊಡಿ ಉಂಟು. ಮಡಿಕೆದ ಉಂಡು ಒಂದು 5 ನಿಮಿಷ ಜಸ್ಟ್ ರೆಸ್ಟ್ ಬೋರ್ಡಿಗೆ ಆಗಲಿ. ಓಕೆ ಓಕೆ ಅಣ್ಣ ವಾಲಿಬಾಲ್ ಕ್ಯಾಪ್ಟನ್ ಶೆಟ್ಟಿ ನೆಕ್ಸ್ಟ್ ಫೈನಲ್ಗೆ ಪೂರ್ಣಿಮಾ ಟೀಮ್ ಬೊಕ್ಕ ಪ್ರತೀಕ್ಷಾ ಟೀಮ್ ರೆಡಿ. ಕಬಡ್ಡಿಗೆ ಲೆಪ್ಪಲೆ ಪ್ರದೀಪ್ ಕಬಡ್ಡಿ ಪಲ್ಲೆ ಕಬಡ್ಡಿ ದಾಖಲೆಯನ್ನು ಬರ್ರ ಬನ್ನಿ ಕೊಟ್ಟದಡಿಗೆ ಫಸ್ಟ್ ಮ್ಯಾಚ್ ವಾಲಿಬಾಲ್ ಅಲ್ಪೋಲೆ ಜೋಡ ಅಚ್ಚ ದೀತತ್ತೆ. ಹಾ ಆದರ್ಶ್ ಮೈಸ್ ಟೀಮ್ ಶ್ರೀನಾಥ್ ಕ್ಯಾಪ್ಟನ್ ಸ್ಕೋರ್ಲ ಕಬಡ್ಡಿದ. ಹಾ ಬಲ್ಲೆ ಫೈನಲ್ ಪಂದ್ಯಾಟ ಅಲ್ಪ ಜಯೇಂದ್ರ ಬಲ್ ಟೈಟ್ ಜಯೇಂದ್ರ ಪ್ರತಾಪ್ ರೆಡಿ ಅಣ್ಣ ಬಲ್ಲೆ ಪ್ರತೀಕ್ಷಾ ಟೀಮ್ಗೂ ಫಸ್ಟ್ ರೌಂಡ್ ಭಾರಿ ಹೋಯ್ತೇರಿ. ಮುಪ್ಪರೀಕ್ಷೆ ಓಡ ಭಾರಿ ಹೋಯ್ತೇರಪ್ಪ ಅಂದ ಮತ್ತೆ ರಿಕ್ಷಾನ ತಿರುಗಲೆ ಗಣೇಶಣ್ಣ ಬಲ್ಲೆ ಆಯ್ಬೆಟ್ಟಿಗೆ ಮಡಿಕೆ. ಹಾ ಮಹಿಳೆಯರು ಅಲ್ಪನ ನೀರಿನ ಸೈಡ್ ಕುದರ್ ಕೊಡ್ತೀರಾ ಕುದರ್ ಕೊರ್ರೇಜ್ ಏರ್ಲಾಗೋಗ್ಬೋದು. ಓಕೆ ಮಹಿಳೆಯರು ಹಾ ಬಲ್ಲದಾಯಿ ಬೆಟ್ಟಿಗೆ ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆ. ಏರೆಗ್ಲ ಮಡಕೆ ಹಾಕೋಲಿ ನಿಧಿ ಉಂಟು ನಿಧಿ ನಾಡು ನಕ್ಲೆಗೆ 2 kg ಬೊಲ್ಲಿನ ಇಂದುವೇ ಕಂಡದ ಉಲ್ಲ ಎಡದೀತಂಡು 2 kg ಬೊಲ್ಲಿ ಭಾರಿ ಗಟ್ಟಿ ಉಂಟು ಅಣ್ಣ. 2 ಕಂಡದ ಉಲ್ಲ ಎಡು ಅಲ್ಪ ಒಂಜಿ ದಿಗಡು ಉಂಡು
ಪುರುಷರ ವಿಭಾಗದ ಕಬಡ್ಡಿ ಪಂದ್ಯಾಟದ ಕಪ್ತಾನ್ ಅವರು. ಬಲ್ ಟೈಟ್. ಹಲೋ ಬಲ್ಲ ಟೈಟ್ ಆಗ್ತದೆ. ಹಲೋ ಹಿಂಗೆ ರಿಸೀವ್ ಮಾಡ್ತೇವೆ ಮಾತಲ್ಲ. ಬಲ್ ಟೈಟ್ ಅಣ್ಣ, ಬಲ್ ಟೈಟ್ ಅಕ್ಕನ ಕುಲ ಬಲ್ ಟೈಟ್. ಹಾ ಬಲ್ಲುಂಡು ಬಲ್ಲುಂಡು ಪ್ರತೀಕ್ಷಾ ಸೈಡ್ ಇದೆ. ಬಲ್ಲುಂಡು ಪ್ರತೀಕ್ಷಾ ಪ್ರತೀಕ್ಷಾ ಫ್ರೆಂಡ್ಸ್ ವಿನ್ನಾತ್ ಅಣ್ಣ. ಫೈನಲ್ ಡೇ ಪ್ರತೀಕ್ಷಾ ಫ್ರೆಂಡ್ಸ್ ಫಸ್ಟ್, ಪೂರ್ಣಿಮಾ ಫ್ರೆಂಡ್ಸ್ ಸೆಕೆಂಡ್. ನಿಧಿಯುಂಡು ಇಡಿನಾಡುಲೆ 2 kg ದಬಲ್ಲಿ. ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆ ಗಣೇಶ್ ಕುಲಾಲ್ ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆಗೆ ರೆಡಿಯಲ್ಲ. ಅಣ್ಣ ಉದ್ದದ ಗೋಲ್ ಕೊರ್ಕೊಂಡು ಅಣ್ಣ. ಪ್ರತೀಕ್ಷಾ ಟೀಮ್ ಫಸ್ಟ್, ಪೂರ್ಣಿಮಾ ಟೀಮ್ ಸೆಕೆಂಡ್. ಬೊಕ್ಕ ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆ ಲೈನ್ ಉಂಟಲೆ ಪೂರ. ಬಲೆ ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆ ಬಲೆ. ಮಹಿಳೆಯರ ಮಡಕೆ ಹೊಡೆಯುವ ಸ್ಪರ್ಧೆ ಪ್ರತಿಭೆ ಕೋಲುಂಡು ಮೂಲುಂಡು ಕಡಪುಡ್ಲಿ ಎರಡು ರೆಡಿ ವಿದೇಶ್ ಕೋಲ್ಲ ಕುಂಟು ಅಲ್ಪೊಂಡು ಕೋಲ್ ಅಲ್ಪೊಂಡು ಕುಂಟು ನಿಕ್ಲ ಗೋಲ್ ಬುಕ್ಕಂಜಿ ಕೇಸರಿ ಗಂಜಿ ಸ್ಟಾಲ್. ಸೆಕೆಂಡ್ ಗಣೇಶನ ಗಣೇಶ್ ಆಂಜನಕಲ್ನ ಬಲ್ಲು ಇಪ್ಪರುಂಡು. ಗಣೇಶ್ ಬಲ್ಲು ನೇರ್ಲ ಮುಟ್ಟೋಡು. ದ್ವಿತೀಯ ಸೆಕೆಂಡ್ ಅಗ್ಗದ ಗಟ್ಟಾಡು. ವಾಲಿಬಾಲ್ ದ ಓಡೆ ಮುಟ್ಟೆ ಎತ್ತನಿಗೆ ವಿಕ್ರಮ್ ಸೃಜನ್ ಇನ್ನು ಲೆಫ್ಟ್ ತೂಲೆ ಲೆಫ್ಟ್ ಪ್ರತಿಭಣ ಮಡಕೆದಲ್ಪ ಪ್ರತಿಭಣ ಸೆಕೆಂಡ್ ಇಯರ್ ಆಯ್ನ ಪೂರ್ಣಿಮಾ ಫ್ರೆಂಡ್ಸ್ ಮಡಕೆ ಉಂತಲೆ ಮಡಕೆ ವಿತೇಶ ಬತ್ತೆ ಉಂತಲೆ ಬರ್ಪೈತೆ ವಿತೇಶ ಲೈನ್ ಮನ್ಪ್ಲೆ ಕೋಲು ಬತ್ತಂಡು ಟೈಟ್ ಉಂಟದಲ್ಲ. ಪೂಜಾ ಶೆಟ್ಟಿ ವರಡಿಗೆ ಮುಲ್ಪ ಶವರದಲ್ಪ ನಮ್ಮನ ಕೆಸರಂಜಿ ಕಾರ್ಯಕ್ರಮಕ್ಕೆ ಶ್ರೀಶಾಚಾರ್ಯ ಪಾಡ್ಯಾರು ಮೇರೆ ಬೈದರು ಬೇರೆನೆ ವೇದಿಕೆಗೆ ಬರವಾಲ್ ಬರೋದು ಕೇಳೋದಿಲ್ಲ. ಬಲೆ ಪ್ರವೀಣರ ಶ್ರೀಶರ್ ಪ್ರತಿಭೆ ಕೋಲು ಬೇರೆಗೆ ಪ್ರವೀಣರು ಶಾಲ್ ಬಾರ್ ಸ್ವಾಗತ ಕೊಡೋದಿಲ್ಲ. ಪ್ರತಿಭೆ ಗೋಲ್ ಬತ್ತಲೆ ಗೋಲ್ ಬತ್ತನದೇ ಮೂಲ ವಿತೇಶ ಮಾತಾಡೋದಿಲ್ಲ. ಓಕೆ ಸನತ್ ವಿತೇಶ್ ಸಾಳು ಒಂಜಿ ಅಣ್ಣ ಕಬಡ್ಡಿದವರ ಕ್ಯಾಪ್ಟನ್ ತುಲೆ ವಿಜೇತ್ ರಾಜ್ ಪಿಲ್ಚಾಂಡಿಕಲ್ಲು, ಪ್ರಶಾಂತ್ ಆಚಾರ್ಯ ಪಾಡ್ಯಾರು, ನಿತ್ಯಾನಂದ ಬೆಳಂತಬೆಟ್ಟು, ಮಧು ಚಿತ್ರೇಶ್ ಕಲ್ಲಗುಡ್ಡೆ, ದೀಕ್ಷಿತ್ ಮುನ್ನ ವರಕಬೆ, ಮಧು ರಮೇಶ್ ಬರೆಯ, ಅನೀಶ್ ಚಿಕೆರೆ ಶಿವಾಜಿನಗರ, ದಿಲೀಪ್ ಶೆಟ್ಟಿ ಈತ ಜನ ಕಬಡ್ಡಿದ ಕ್ಯಾಪ್ಟನ್ಸ್. ನಿಕ್ಲೌಲಿ ಏರಣ್ಣ ಫ್ರೀ ಇತ್ತರ್ನಾಂಡ ಆಯ್ನತ್ ಬೇಗ ವೇದಿಕೆದಲ್ಲಿ ಬರೋಡು. ಪೂಜಾ ಶೆಟ್ಟಿ ಆಯ್ನಾತ್ ಬೇಗ ಇಡೆ ಬರೋಡು. ಪೂಜಾ ಓಕೆ ಏನ್ ಜಿಡೆ ಉಂಟ ಪೂಜಾ ಬರೋಡಿಗೆ ಆರು ಪೂಜೆ ಬರ್ಬೇರಿತ್ತೆ ಬೆಂಬಲಿಗರು ಕಾತೊಂದು
ವಿಕಾಸ್ ಅಲ್ಪ ವಾಲಿಬಾಲ್ ಆಂಡ ಮಧು ಮಧು ನಿಸರ್ಗ ಮಧು ಹೊರತುಲೆ ಅಲ್ಪ. ಮಡಕೆ ಹೊಡೆಯುವ ಸ್ಪರ್ಧೆ ಒಂದು ಅಡಿಗೆ ಅರ್ಜೆಂಟ್ ಬರೋಡು. ಮಧುರಾಜ್ ಮಧುರಾಜ್ ನಿಸರ್ಗ ಮಧುರಾಜ್ ಬತ್ತರ್ ಒಳ್ಳೆ ರೀ ಅಲ್ಲೇ ಒಳ್ಳೆ ವಾಲಿಬಾಲ್ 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 ಬತ್ತರ್ ವಿತೇಶ ಬ್ಯಾಕ್ ಇಡ್ಬಿಡು ಸರ್ತ ನಿದಿತ್ತ ಒಂಜಿ ನಿಧಿನ ಆಡ್ಲೆ 2 kg ದಬೋಳಿ ದೀತುಂಡು ನಿಧಿನ ಆಡ್ನಕ್ಲೆ ಮಧು ಮಡಕೆ ಚಾಲ ಎನ್ನತ್ತು ವಿಕಾಸ್ ಹೊರಡಲ್ಲ ವಿಕಾಸ್ ಮನೀಶ್ ಬಲೆ ಹೊರಬಲೆ ಸುದರ್ಶನ್ ಒಂದ್ಸತ್ ಬರ್ಚಿ ಬಿಡ್ಲಿ ಬರ್ಚಿ ಪ್ರೇಣ ಗೋಪಾಲ ಬರ್ಚಿ ಪಾಡಿ ತಿರ್ತು ಮಾಡಿ ಬುಡ್ಲಾಡೆಗಿ ಟೈಟ್ ಪಾಡಿ ಬೂರಿಯರ್ ತುಲೆ ಟೈಟ್ ಆಡಿಯರ್ ವಿತೇಶ ಒತ್ತ ಪಿರೋಂತಾಳೆ ಪಿರಬೋಡು ಪಿರಬೋಡು ನಲ್ಲ ಪಿರಬೋಡು ಬರಡು ಅಲ್ಲ ನನ್ನಲ್ಲ ಪಿರಬೋಡು ಬಾರಿ ಮುಟ್ಟಾಪುಡು ನಿಜ ಮಸ್ತ್ ಮುಟ್ಟಾಪು ವಿತೇಶ ಪಿರಬೋಡು ಚೂರು ದೂರ ಇತ್ತು ಅದು ಬಾರಿ ವಿತೇಶ ಗಮ್ಮತ್ ರಾವ್ ಫಸ್ಟ್ ಗೇರ್ ಹಾಕ್ಯಾರ ತಿರ್ಗಾಕೋಡು ನಲ್ಲ ಬೋಡಿ ತಿರ್ಗಲೆ ಅರುಣ್ ಟೀಚರ್ ತಿರ್ಗಲೆ ವಿತೇಶ ಒಂದು ಮಾರ್ಕ್ ಮಲ್ತವನ್ ಮಾತೇರು ನಲ್ಪಟ್ಟು ಬಿಡು ಏರ್ಲ ಎದುರು ಬಾರವಲ್ಲಿ ಅಲೇ ಮಡಕ್ಕೆದ ಅರಬಿದಾರ್ದೇರಿ ಮಡಕ್ಕೆದ ಅರಿಪರ ಪ್ರದೀಪಣ್ಣ ಹಾ ಕಾಣೆ ನೀವು ವಿಡಿಯೋ ಮಲ್ಪರ ಬಂದಿತ್ತ ಗೊತ್ತುಂಡ ವಿಡಿಯೋ ಮಲ್ಪರ ಬಂದಿತ್ತ ಈ ಕಾರ್ಯಕ್ರಮದ ವಿಡಿಯೋ ಮಲ್ತಿನಕ್ಲೆಗೆ ಒಂಜಿ ಬಹುಮಾನ ಉಂಡು ಪೊಲ್ಪೂರ್ದು ಬಯ್ಯ ಮುಟದ ಶೋಕುದ ವಿಡಿಯೋ ಮಲ್ತದೆ ಐನೊಂದು ಶೋಕು ಮಲ್ತು ಎಡಿಟ್ ಮಲ್ತದೆ ಒಂಜಿ ಕೊರಿಯರ್ದ ಒಂಜಿ ಬಹುಮಾನ ಉಂಡು ಕೊನೆಯ 5 ನಿಮಿಷ ಲಾಸ್ಟ್ 5 ನಿಮಿಷ ಮಾತ್ರ ಅವಕಾಶ ಹತ್ತಿರೇ ಮಡಕೆದ ಮುದಲ್ಡಿದ್ದಾರಲ್ಲ ಅವರಿಗೆ ಹಾಕಿರ ಅಜ್ಜಿ ಮಾತ್ರ ನರೇಂದ್ರ ಇರೋ ಮುಗಿಜೋಡದ ಫೈನಲ್ ಪ್ರವೇಶನ ವಾಲಿಬಾಲ್ ಫೈನಲ್ ಉಂಟು ಸೆಮಿ ಗಣೇಶನ ಕಾಲ್ ಮಾಡ್ತಾರೆ ದಾಜುಲೆ ಕಾಲ್ ಅಲ್ಲೇ ಮಡಕೆ ಕರೆಬಿದ್ದಾಡ್ದಿರಿ ಬತ್ತೇರಿ ಮಡಕೆತ್ತ ಉಡೌಂಡು ಮುಟ್ಟೊಚ್ಚಿ ಆಕಡ ಆರು ಸ್ಟೇಜಿಗೆ ಹೋಗ್ಬೇಕು ಮಡಕೆ ಮೂಲಘಟ್ಟದಲ್ಲಿ ఇది ఏ రెగ్ల బండ్రేజ్
ಮತ್ತೆ ಅಕ್ಕ ಬರೋದು ಇಲ್ಲೇರು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಗ್ರಾಮ ಪಂಚಾಯತ್ ನಂತರ ನಿತೇಶ್ ಕೆ ಓಡಿನಾಳ ಕೋಟ್ ಗ್ರಾಮ ಪಂಚಾಯತ್ ಕೆಂಚೊಟ್ಟು ಬತ್ತೇರೆ ಮೇರೆಗೆ ನಮ್ಮ ಸ್ವಾಗತ ವಹಿಸೋದಿಲ್ಲ ಮಂಡದ ರಿಪೇರು ವಾಲಿಬಾಲ್ ಸೆಮಿಫೈನಲ್ ಸೆಕೆಂಡ್ ಸೆಮಿಫೈನಲ್ ಎಸ್ ವಾಲಿಬಾಲ್ ಸೆಕೆಂಡ್ ಸೆಮಿಫೈನಲ್ ಒಂದುಂಡು ರವೇಣ ಫೈನಲ್ ರವೇಣ ಸೆಕೆಂಡ್ ಸೆಮಿಫೈನಲ್ ಸೆಕೆಂಡ್ ವಾಲಿಬಾಲ್ ಓಕೆ ನಿತಿನ್ ಅಲ್ಲೇ ಹಾಕಿರು ಉಡಂಡೆ ಗೆಲ್ಲಿ ಪ್ರಶಾಂತಾಚಾರ್ಯ ವಾಲಿಬಾಲ್ ದಲ್ಲಿ ಬಡಬರುಡಿಗೆ ಮಜ್ಜಿ ಪ್ರಶಾಂತಾಚಾರ್ಯ ವಾಲಿಬಾಲ್ ಡೆವರುಡಿಗೆ ಏರು ಪಾಡ್ಯಾರ ಏರು ಪ್ರಶಾಂತಾಚಾರ್ಯ ಪಾಡ್ಯಾರ್ ಸೌಂದರ್ಯ ಬರ್ತೆ ಮಾಡಿ ವಿಡಿಯೋ ಫೈನಲ್ ಮಲ್ಬಾರತ್ತ ಪ್ರದೀಪಣ್ಣ ಹಲೋ ಪ್ರದೀಪ್ ಶೆಟ್ಟಿ ಪ್ರದೀಪ್ ಅವ್ಳು ನಿತಿನ್ ರೆಡಿ ಆಗ್ತೇರಿ ಏರ್ ಮಾತ್ರ ವಿಡಿಯೋ ಮಲ್ದೇರ ಇಂಥ ಕಾರ್ಯಕ್ರಮದ ಐದು ಅವ್ಳು ನಿತಿನ್ ತೋರಿಸ್ಬೋದು ಫೈನಲ್ ಇತ್ತೇನೆ ಓಕೆ ಕಳಪುರ್ಲಿ ಅಲ್ಪ ಬರೋ ಇದ್ದೇನೆ ನಮ್ಮ ನಿತಿನ್ ಒಂದು ಉಳ್ಳೇರಿ ಅಲ್ಪ ಜರ್ಜಾದ ನಿತಿನ್ ಉಳ್ಳೇರಿ ಏರ್ ವಿಡಿಯೋ ಮಲ್ದಾರೆ ఆయన షోక్ మల్ది ఏర్ ఎడిట్ మల్దారు అకులం జడే ఒత్తైపోవాడు నితిన్ అల్పనే బహుమాన ఒల్లేరు ఫోన్ నిక్ల పుతారు మొబైల్ నంబర్ కోడ్ ప్రశాంత్ ఆచార్య పాడ్యార్ ನಿಧಿ ಏರ್ಕ್ಲೆ ಎತ್ತಲೆ ಹುಡುಕೋಲಿ ನಿಧಿ ನಾಡ್ಲೆ ರಡ್ಡಿ ಗೇಜ್ ದಬ್ಬಳ್ಳಿ ಜರ್ಪರದ ಇನ್ನ ಅಂಡ ಜನಲ್ಲೇರು ಸಿಗ್ತಾ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಇದು ನಮ್ಮ ದೇಶ ಅಂದ್ರೆ ಓ ದೇವರ ಕರ್ಪದ ಮಡಿಕೆ ದರಿನೇ ಮಡಕೆ ಕರ್ಪದ ಇದು ದರಿಯೋಡು ದರಿಯಿಂದ ಮಾತ್ರ ದರೀನ್ ಎಂತ ಒಂಚೂರು ದರಿನಿಗೆ ಒಟ್ಟ ಅಂಡ ಮುಗಿನ್ ಹೊಟ್ಟೆ ಆತನು ಯಾವ ಮುಗಿನ್ ದರಿನ್ ಓಕೆ ದರಿ ತೆರ್ ನಿಧಿ ನಾಡ್ಲೆ ಅಲ್ಪನೆ ಉಂಟು ಅಲ್ಪನೆ ಯಾರ ಕಾಡ್ದ ಮೂಲೆ ಮಡಕೆ ಅಲ್ಪ ಇಟ್ಟೇನೆ ಉಂಟು ಮಡಕೆ ಸ್ವಲ್ಪ ದರದೊಂದಿಲ್ಲ ಅಲ್ಪನೆ ಕಾಯ್ತಲ್ಲ ನಿಧಿ ಉಂಡು ಅಲ್ಪನೆ ಸುರುಂಡು ವಿತೇಸನ ಕಾಡ್ದ ಅಲ್ಪ ಉಂಟು ಅಲ್ಪನೆ ನಿಖಿಲ ಕಾರ್ದ ಇಟ್ಲ ಇಪ್ಪು ನಾಡ್ಲೆ ರಡ್ಡಿಗೆ ಎಜ್ಜಿದ ಬಳ್ಳಿ ನಾಡ್ಲೆ ಬಳ್ಳಿ ಪ್ರತಿಭರ ಒಂಜಿ ಪೊಂಜನಕ್ಲೆ ಒಂಜಿ ಆಸೊಂಡಿಗೆ ದಾದಾ ಆ ಕಂಬ ಸುತ್ತನ ಒಂಜಿ ಇಂಚೆನೆ ಒಂಜಿ ಫನ್
ಅಂಚೆನೆ ಒಂಜಿ ಪಕ್ಕಡೆಗೆ ಮಲ್ಬ್ಲೆ ಮಲ್ಬುಗ ರೆಡಿ ಕಂಬ ಉಂಡಿಗೆ ಅಲ್ಲ ಫಸ್ಟ್ ಎಕಡದ ಕಂಬ ಬರೋ ಒಲ್ಪ ಜಿತ್ತಾರಣ್ಣ ಅಂಚಿರ್ದು ಇಂಚು ಬಿಡ್ಲೆ ಸತೀಶ ಅಣ್ಣ ಎರ್ಕುಲೇನು ಅಂಚಿರ್ದು ಇಂಚು ಬಿಡ್ಲೆ ಅಂಚಿರ್ದು ಇಂಚಿ ಪ್ರತಿಭಣ್ಣ ಕರದರ್ತನಾರ ಬುಧರ್ ಹತ್ರ ಪಲ್ಲೆ ಕರದರ್ತನಾರ ಬುಧರೇ ಕವಿತಾ ಸುದೇಕಾರು ಗೊತ್ತಾನ ಕವಿತಾ ಕಡಂಬತ ಕಡಮ ಆರೆ ವಾಲಿಬಾಲ್ ಪಂದ್ಯಾಟ ಫೈನಲ್ ಸುರೇಶ್ ಬೊಕ್ಕ ಮಹೇಶ್ ಆಯ್ನಾಥ್ ಬೇಗ ಬರೋದು ಸುರೇಶ್ ಮಹೇಶ್ ಅಂಚನೆ ಕಬಡ್ಡಿ ತಂಡದ ಕಪ್ತಾನ್ ವಿಜೇತರಾಜ್ ಪಿಲ್ಚಂಡಿಕಲ್ಲು ಸತೀಶ ಓಲಿತ್ತನಲ್ಲ ಎಕಡದ ಒಂಜಿ ಕೂಟ ಅಲ್ಪ ಕಣತಿಲೆ ಒಂಜನಕ್ಲೆ ಒಂಜ ಆಸೊಂಡಿಗೆ ನಾಡ್ದೊಲ್ಲೆ ರೌಂಡ್ ಬರ್ತದು ಅಲ್ಪ ಕೆಸರಡು ಉಬ್ಬುರ್ರೆ ಇರ್ನ ಪೀರೋಡು ಚಮ್ಮಾಡಿದುಲೆ ಹಾ ರೆಡಿ ಆಂಡು ಚಮ್ಮಡಿ ರೆಡಿ ಆಗ್ತದೆ ಅಣ್ಣ ವಿಜೇತರಾಜ್ ಪಿಲ್ಚಾಂಡಿಕಲ್ಲು ಇಡಬರಡಾಪುಣ ವಿಜೇತ್ ಫೈನಲ್ ಈರವಲಿ ಕೆಂಚೊಟ್ಟು ಪ್ರಶಾಂತ್ ಆಚಾರ್ಯ ನಿತ್ಯಾನಂದ ಮೆಲಂತ ಬೆಟ್ಟು ಇಡಬಲೆ ಇದು ಅಡ್ಡ ಕಂಬದ ಅಡ್ಡಗಂಬ ಎಲ್ಲ ಕಾಣಿದೆ ಬುಗ ಇದು ಕಾಂಡೆ ಮುಟ್ಟ ಆಪುಜ ಅಂತ ತೋಜುಂಡು ಚಿತ್ರೇಶ್ ಕಲ್ಲಗುಡ್ಡೆ ಚಿತ್ರೇಶ್ ಇಡಬೇಡ ವೇದಿಕೆಗೆ ಚಿತ್ರೇಶ್ ಕಲ್ಲಗುಡ್ಡೆ ದೀಕ್ಷಿತ್ ಮುನ್ನ ವರಕಬೆ ಓಲರ್ ದೀಕ್ಷಿತ್ ವಾಲಿಬಾಲ್ ಫೈನಲ್ ದೀಕ್ಷಿತ್ ಉಲ್ಲೇರ ಜಿದ್ದಿನ ಹೋರಾಟ ಪ್ರತಿಭಣ್ಣ ಮಲ್ಲೆ ಅವ್ರು ಕಾಡುಪುರಲೆ ದೀಕ್ಷಿತ್ ಮುನ್ನ ನೀಡಿ ಕಬಡ್ಡಿ ಟೀಮ್ ಕಬಡ್ಡಿ ದಾಖಲು ಫೋಡಿಗೆ ಅವರ ಗಣೇಶಣ್ಣ ಪ್ಲೀಸ್ ಕಬಡ್ಡಿ ದಾಖಲು ಬರ್ತನ ಕಂಬ ದೀಕ್ಷಿತ್ ಮುನ್ನ ಅಣ್ಣ ಬಲೆ ಒಂಚೂರು ಬೇಗ ಹೊರ ಪ್ರತಿಭರ ಹೊರ ನಮ್ಮ ಪೂರ ಸೈಲೆಂಟ್ ಸೈಲೆಂಟ್ ಏನಾಗೆ ಸೈಲೆಂಟ್ ಹಾಕ ನಮ್ಮ ಏರ್ಲ ಪಾತೆರಜ್ಜಿ ಒಂಜನಕ್ಲು ಒಂಜಿನ ಅಲಿಪೇರಿಗೆ ಒಂಜಿ ಸೌಂಡ್ ಬಾಡಿಗೆ ಪಾಡು ಐನೊಂಜಿ ಶೋ ಹಾಕೊಂಡು ಒಂಜಿ ವಿಡಿಯೋ ಅಲ್ಲಿ ಬರವಲ್ಲೆ ಓಕೆ ಡಿಜೆ ಎಂಜ ಸೀಕ್ ಎಂಜ ಮಾಡ್ತಾರೆ ಡಿಜೆ ಡೈಲಾಗ್ ಕ್ವಶ್ಚನ್ ಪೂರ ಜೋಕ್ಲು ಪೂರ ಸೇರಲ್ಲ ಶೋಕ್ ಡ್ಯಾನ್ಸ್ ಮಾಡ್ಕೊಳ್ಳಿ ನಮ್ಮ ಊರ್ದ ನಮ್ಮ ಮನೆಯದ ನಮ್ಮ ಕಂಡ ಶ್ರೀನಾಥ್ ಟೀಮ್ ಕಬಡ್ಡಿ ವಾಲಿಬಾಲ್ ಫೈನಲ್ ಅಣ್ಣ ಟಾಸಿನ್ ಬಲೆ ಫೈನಲ್ ಡಿಜೆ ಬೋಡ ಸುರೇಶ್ ಟಾಸಿನ್ ಬಲೆ ಆಯ್ನಾತ್ ಬೇಗ ಮ್ಯಾಚ್ ಮುಗಿಯೋಣ ನಮ್ಮ ಪಾಡ್ಲೆ ಡಿಜೆ ಕ್ಯಾಪ್ಟನ್ಸ್ ಆಡಿ ಬಿಡಿ ಬಲೆ இன்னும் சூரியனும் சந்திரனும் நகவன் காலம் மத்து வச்ச ரட்சகனே சுபாவகனே எங்கள் கண்ணனை வந்தவனே பயமே மாறிப்போனி அண்ணன் மன்னர் விட்டு நில்லை இருட்டில் சிட்டி வாழும் ராஜாவுக்கு எல்லாரும் சொல்ல இவனே முழுவானாயும் ஜனம் திறக்க காலம் எடுத்து வச்ச சொர்க்கம் போலும் மன்னர் Illuminati, அண்ணன் தனி வாழ கொலவல்லு வினாட்டி
ಮೊದಲೇ ಹತ್ತಿ ನಾನಂಚೂರು ಪಕ್ಕ ಅಲ್ಲಿ ಬುಗ ಆ ಪೊಂಜನಕ್ಲೆ ಗೂಟ ಮಾಡಿ ರೆಡಿ ಆದ್ರೆ ಪೊಂಜನಕಲ್ ತಿರುಗಲೇ ದೂರ ಆಯ್ತು ಗೂಟ ಆಡ್ ತಿರುಗದು ಕೇಸರ ಬಾಲ್ ಔಟ್ ಸುರ ಪ್ಲೇ ಗಣೇಶಣ್ಣ ಗುಡ್ ಪ್ಲೇ ಫೇವರ್ ಆಫ್ ಸುರೇಶ್ ಮೂಲ್ ತೂವಲ್ನೆ ಎದುರು ಸೈಡ್ ಕಮ್ಮ ಮಾಡಿದೇರು ಒಲ್ ನಾವ್ ಇನ್ ಫೇವರ್ ಆಫ್ ಸುರೇಶ್ ಅಣ್ಣ ಎಕಡೆ ಒಂಜಿ ಪಂತ ತಮ್ಮ ವಿಡಿಯೋ ಮಲ್ ಬರ ಏರಣ್ಣ ಉಲ್ಲೇರ ಮಲ್ತಿನಾಗಲು ಆಯ್ನ ಬೇಗ ಹೊರಡು ಲಾಸ್ಟ್ 5 ಮಿನಿಟ್ಸ್ ಉಲ್ಲೇರ ಎರಡಲ್ಲ ವಿಡಿಯೋ ಮಲ್ತಿನಾಗಲು ಫಸ್ಟ್ ಸೆಕೆಂಡ್ ರಡ್ಡುಂಡು ಬಹುಮಾನ 1-2 ಉಲ್ಲೇರ 1-2 ಕೊನೆಯ 5 ನಿಮಿಷ ಬಾಲ್ ಔಟ್ 3-1 ಫೈನಲ್ ಪಂದ್ಯಾಟ ವಾಲಿಬಾಲ್ ಒಂದುಂಡು ಅಣ್ಣ ಏರಾಡಲ್ಲ ವಿಡಿಯೋ ಮಂದಿತ್ತಾರಣ್ಣ ಆಯ್ನಾತ್ ಬೇಗ ವೇದಿಕೆಯಲ್ಲಿ ಬರ್ಕೊಂಡು 2-3 ಉಲ್ಲೇರ ಸಾಯಿರಾಮ್ ಫ್ರೆಂಡ್ಸ್ ದ ಸದಸ್ಯರ ಲಾಪಂಡಿಗೆ ಮುಂಜಾನಕಲು ರಸ್ಯನೆ 4-2 ದಾದಣ್ಣ 4-2 ಓ ಬಲೆ ಕಂಬ ರೆಡಿ ಆತನ ಮುಂಜಾನಕಲು ಬಲೆ ಕಂಬ ರೆಡಿ ಆತನ ನರಸಣ್ಣ ವಿಜ್ಜ ಏರ್ಲ ವಿಡಿಯೋ ಮಂದಿದ್ದೀರಾ ಜೋಕುಲು ಜೋಕ್ಲೆ ಕಂಬ ಬರ್ತಾ ಬಿಡೋಚ್ಚಿ ನಾರಾಯಣ 5-2 ಜೋಕ್ಲೆಗೆ ಅವಕಾಶ ಇಜ್ಜಿ ಸುರೇಶ್ ಟೀಮ್ ಒಂದು ಹೊಲ್ತಾ ಜಿರಾಪೆ ಡಬಲ್ 3-5 ಸುರೇಶ್ ಟೀಮ್ 6-3 ಫೈನಲ್ ವಾಲಿಬಾಲ್ ಪಂದ್ಯಾಟ ಒಂದುಂಡು 6-3 ಬಾಲ್ ಬರೋದು ಈ ನಮ್ಮ ಕಾರ್ಯಕ್ರಮಕ್ಕೆ ವಾಮನಾಚಾರ್ಯ ಪಿಲ್ಚಂಡಿಕಲ್ಲು ಮಾಲಕರು 7-3 ಭರತ್ ಮೋಟರ್ಸ್ ಸಾದರ ಮಂತ್ರಿಗಳು Eight three. ಬೇಡಲ್ಲ ಐಟ್ಗಿ ಓಕೆ ಒಂಜನ ಕಲರ್ ರೆಡಿ ಆತೇರು ತಿರುಗೋ ಈ ಕೆಸಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರ ಅಂಚಿನ ಹೇಮಂತ್ ಶೆಟ್ಟಿ ದೇವಸ್ಯ ಎಮ್ಮೆರ ವೈದ್ಯರು ಎಮ್ಮೆರೇನು ವೇದಿಕೆಗೆ ಸ್ವಾಗತ ಮಾಡ್ಬಿಡ್ತೀವಿ 9-3 ಮೇರೆಗೆ ಅಧ್ಯಕ್ಷ ಒಂಜಿ ಸೈಡ್ ಆತ ಶಾಲ್ಪಾದ ಸ್ವಾಗತ ಮಾಡ್ಬಿಡ್ತೀವಿ ಮ್ಯಾಚ್ ಚಾಲ ಪಟ್ಟು ರೋಜಿಜಿ ಟೆಂತ್ 10-3 ball out 11-3 4-11 12
4 12-4 ವಾಲಿಬಾಲ್ ಒಂಜಿ ಸೈಡ್ ಆಯ್ಲೆ ಕೊಂಡು ಅಲ್ಲ ತಿರ್ಗೇರು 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 ಸ್ಪೀಡ್ ಸ್ಪೀಡ್ ತಿರ್ಕೊಡು ಸ್ಪೀಡ್ ತಿರ್ಕೊಡು ಮೆಲ್ಲ ತಿರ್ಗೇರ 6 ಓಡೆ ಬಲ್ತೀನಿ 6 ಓಡೆ ಬಲ್ಪುಣವು ಓಡೆಗೆ ಓ ದೇವರ ಮೂಲು ತಿರುಗೊಂದೇ ಇಲ್ಲೇರು 6 ಬಲ್ತೊಂದೇ ಇಲ್ಲೇರು ಓಡೆ ಓಡೆ ಬೂರಿಯರು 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 ಸರಿಯಾಗಿ ಬೂರಿಯರು ಬೂರಿಯರು ಅಣ್ಣ 10 ಬಲ್ತಿ ಗಣೇಶಣ್ಣ ಏ ಸುತ್ತು ಮಲ್ತಾರ ಇರುವ ಮಲ್ಪಲೆ ಇರುವ ಎಡ್ಡೆ ಬಿಡು ಹಾ ಬಿಡ್ಲೆ ಹೊರ ಬಿಡ್ಲೆ ಬಿರೋಲ್ಲ ఒక ಏನ ಬಂಡ ಮೆಲ್ಲ ತಿರ್ಗರಜ್ಜಿ ಸ್ಪೀಡ್ ತಿರ್ಕೊಡು ಪ್ರತಿ ಓವರ್ಲ ಒಂದೇ ಲೆಕ್ಕ ತಿರ್ಕೊಡು ಬೇಗ ಒಂದು ಇರುವ ಸುತ್ತಲು ದೀಕ್ಷಿತ್ ಮುನ್ನ ಇರ್ ಬಲ್ಲೆ ಹೋಗಿ ಪ್ರಶಾಂತ್ ಆಚಾರ್ಯ ಇಡಲಿ ಫೈನಲ್ ವಾಲಿಬಾಲ್ ರಂಜಿತ್ ಹೊರ ಬನ್ನಿ ಲೇಟ ನಿತ್ಯಾನಂದ ಮೆಲಂತ ಬೆಟ್ಟು ಕೋಲರಣ್ಣ ನಿತ್ಯಾನಂದ ಮೆಲಂತ ಬೆಟ್ಟು ಪವನ್ರೆ ಬೋಂದುಲೇರ್ ಮೇಯರ್ ಪೋಯರ್ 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 ಊರಿಯರ್ ಚಿತ್ರೇಶ್ ಕಲ್ಲಗುಟ್ಟೆ ಅಣ್ಣ ಕ್ಯಾಪ್ಟನ್ ನಕ್ಲು ಬರೋಡು ಇಜಿನ ಬೇತೆ ಮಾಡುವ ಚೇಂಜ್ ಮಾಡ್ಬೇಕು ನಿತ್ಯಾನಂದೇರಿ ಹೋಯ್ತಾ ಕಬಡ್ಡಿಯಾ ಅಂದು ಮೂಲ್ ಬೇಗ ಬೇಗ ಕಬಡ್ಡಿ ತಕೊಳ್ಳಿ ಏರ್ ಬಲೆ ಅಣ್ಣ ಹೊರ ಬಲೆ ಚಿತ್ರೇಶ್ ಏರ್ ಕಲ್ಲಗುಟ್ಟೆ ಹೊರ ಬಲೆ ಬೇಗ ಬಲೆ ರಮೇಶ್ ಬರಯ ರಮೇಶ್ ವಾಲಿಬಾಲ್ ಬಂದುಲೇರು ದೀಕ್ಷಿತ್ ಪ್ರಶಾಂತ್ ಇಡಬಲ್ಲಿ ಮೂಲಂತಲೆ ರಮೇಶ್ ಬರಯ ಮ್ಯಾಚ್ ವಿನ್ ಮಾಡ್ತಿದೆ ವಾಲಿಬಾಲ್ ರಾಕೇಶ್ ಸುರೇಶ್ ಟೀಮ್ ಪ್ರಥಮ ಮಹೇಶ್ ಟೀಮ್ ದ್ವಿತೀಯ ಸುರೇಶ್ ಪ್ರಥಮ ಮಹೇಶ್ ದ್ವಿತೀಯ ವಾಲಿಬಾಲ್ ಹಲೋ ವಿಜೇತ್ರಾಜ್ ಬಲೆ ಬಲೆ ವಿಜೇತ್ರಾಜ್ ಉಲ್ಲೇರು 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 ಪ್ರಶಾಂತ್ ಆಚಾರ್ಯ ಪಾಡ್ಯಾರು ಬಲೆ ಬಲೆ ಚಿತ್ರೇಶ್ ಕಲ್ಲಗುಡ್ಡೆ ಫಸ್ಟ್ ಮ್ಯಾಚ್ ದೀಕ್ಷಿತ್ ಉಲ್ಲೇರ್ ರಮೇಶ್ ಬರಯ ಅನೀಶ್ ಟೀಕೆರೆ ಶಿವಾಜಿನಗರ ದಿಲೀಪ್ ಶೆಟ್ಟಿ ದಿಲೀಪ್ ಸತೀಶ ಸ್ಪೀಡ್ ಸ್ಪೀಡ್ ಸಚ್ಚ ಸ್ಪೀಡ್ ತಿರ್ಗೋಡು ಅವೇ ಇಂಚಿನ ಶ್ರೀನಾಥ್ ಬೂರಿಯರ್ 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 ಅಯ್ಯೋ ಬೂರಿಯರ್ ದಿಲೀಪ್ ನಿತಿನ್ ಚಾಲು ಅಂತಿಲ್ಲ ಹಾಲ್ ಸೇರ್ದಿನ ಚಿತ್ರ ಮಾತಾಡಲ್ಲ ಮುಲ್ಪ ಬಯ್ಯದ ಚಾದ ವ್ಯವಸ್ಥೆ ಉಂಟು ಚಾವಡಿದ ಎಡತ್ತ ಮೇಟ್ ಮಾತಿರಗಳ ಚಾದ ವ್ಯವಸ್ಥೆ ಮಾಡ್ತಾರೆ ದಯಮಲ್ತದೆ ಸೇರ್ದಿನಗಳು ಮಾತಿರ್ಲ ಚಾನು ಸ್ವೀಕಾರ ಮಲ್ಪಡ ಬಂದ್ ಏನೋದಿಲ್ಲ ಅಚನೆ ನಮ್ಮೀಲೇಸಿಗೆ ಶ್ರುತ ಶಮಂತ್ ಕುಮಾರ್ ಜೈನ್ ಉದ್ಯಮಿಲು ಬೆಳ್ತಂಗಡಿ ಮೇರ್ಲ ಬೈದರು ಮೇರಣ ಮೋಕಿಡ್ ಚಾವಡಿಗೆ ಎತ್ಕೊನೋದಿಲ್ಲ ಪ್ರಶಾಂತ್ ಆಚಾರ್ಯ ಬೇರೆ ನೆಂಪುದ್ ಮಾನಾಧಿಗದ ಬೂಲ್ಯ ಕೊರ್ದು ಸಾಲು ಪೊದ್ದಿದ್ದು ಮೋಕಿಡ್ ಇಲ್ಲೇಸಿಗೆ ಎತ್ಕೊಂಡು ಬಂದು ಕೇನೋದಿಲ್ಲ ಆಂಡ ಪೊಂಜನಕಲ್ಲ ತಿರುಗುನ ಆಂಡ ಗಣೇಶ್ ಕುಲಾಲ್ ಅಣ್ಣ ವಿಡಿಯೋ ಬಂದಾಡ ನಿತಿನ್ ಏರ್ಲ ಒಳ್ಳೆರ ಏತ್ ಬತ್ತ ರಡ್ಡ ರಡ್ಡೆ ಬುದ್ಧಾರ್ ಆಂಡ ಕಬಡ್ಡಿ ಬಂದ್ ಮಾಡ್ಬಿಳೆ ನಿತಿನ್ ಕಬಡ್ಡಿ ಐಟ್ ಫಸ್ಟ್ ಗೇಮ್ ಮಾಡ್ಬಿಳೆ ಕೇಲ್ ಕಬಡ್ಡಿ ಅಣ್ಣ ಬತ್ತಾರ ಅನೀಶ್ ದಿಲೀಪ್ ಶೆಟ್ಟಿಯರು ದಿಲೀಪ್ ಇಜ್ಜರ ಶ್ರೀನಾಥ್ ಇಡ ಬಲ ಅಣ್ಣ ಶ್ರೀನಾಥ್ ಬಲೆ ಇಡಿ ಟೀಮ್ ರೆಡಿ ಮಾಡ್ಬಿಡತ್ತ ಬೇಗ ಅಲ್ಲಿ ಸನತ್ ಅಗ್ಗದ ಕಟ್ ರೆಡಿ ಅಣ್ಣ ಅಗ್ಗದ ಕಟ ರೆಡಿ ಇತ್ತಂದ ಬೇಗ ಬೇಗ ಮಲ್ಪುಗ ಅವು ಮಲ್ಪ ಅಗ್ಗದ ರೆಡಿ ಪ್ರತಿಬೇರೆ ಕತ್ತಲೆ ಕ್ಯಾಪ್ಟನ್ ಮೂಲಂತಲೇ ಬೇಗ ಬೇಗ ಕಬಡ್ಡಿ ದಾಖಲು ಏರುಲ್ಲೇರು ಆಯ್ನ ಅಂತ ಬೇಗ ಬಲ್ಲೆ ಕ್ಯಾಪ್ಟನ್ ಅಣ್ಣ ರಮೇಶ್ ಬಲೆ ಒಂತಲೇ ಅನೀಶ್ ಇರು
ಜಿತೇಶ್, ಚಿತ್ರೇಶ್, ದೀಕ್ಷಿತ್, ರಮೇಶ್, ಅನೀಶ್, ದಿಲೀಪ್ ಯಾರಣ್ಣ? ದಿಲೀಪ್ ಶೆಟ್ಟಿಯರ್. ಪ್ರದೀಪಣ್ಣ ದಿಲೀಪ್ ಶೆಟ್ಟಿಯರ್ ಅಲ್ಪ ಕೇಳಲೆ. ದಿಲೀಪ್ ಶೆಟ್ಟಿ ಕ್ಯಾಪ್ಟನ್ ಕಬಡ್ಡಿದ ಏರು ಬಲೆ ಅಣ್ಣ ಆಯ್ನಾತು ಬೇಗ ಬೋಲೆ. ವಾದೇವಿ ದೇವಿ ಪ್ರಸಾದ್ ಉಲ್ಲೇರಾ ಅವರ ಮೆಕ್ಕೆನಾ? ದೇವಿ ಪ್ರಸಾದ್ ಏರೋ ಅಣ್ಣ. ದಿಲೀಪ್ ಶೆಟ್ಟಿ ಉಲ್ಲೇರಾ? ದಿಲೀಪ್ ಶೆಟ್ಟಿ ಏರಣ್ಣ ಅವರ ಬೋಲೆ ಉಲ್ಲಾರಾ. ಹಲೋ ಇಜ್ಜರಾ ಶ್ರೀನಾಥ್ ಸರಿ ತೂಲೆ ಮಾರ ಇಜ್ಜನಾಗ್ಲ ಮಾಡೊಚ್ಚು ಏರ್ಕೊರ್ರಿ ಇಜ್ಜರ ದಿಲೀಪ್ ಶೆಟ್ಟಿ ಇಜ್ಜರತ್ತ ಏರಿ ಓಲೆ ಬಗಮೂಲ್ ಕೊರ್ನಿದೆ ದೆಪ್ಲೆ ರಾಕೇಶ್, ನಿತೇಶ್, ರಾಕೇಶ್, ದಿಲೀಪ್ ಉಲ್ಲೇರಾ? ದಿಲೀಪ್ ಶೆಟ್ಟಿ ಮಾತಾಡ್ಕಾದಿ ಪುಡ ಜಿನಾಂಶ. ಸುರೇಶ್ ದಿಲೀಪ್ ಉಲ್ಲೇರಾ? ದಿಲೀಪ್ ಶೆಟ್ಟಿ ಇಜ್ಜರತ ಗೊತ್ತು ಜೇರು ಅವ ಆರಪ್ಪ ಯಾರು ಕ್ಯಾಪ್ಟನ್ ಆತನ ಅಣ್ಣ. ಶ್ರೀನಾಥ್ ಓಲ್ಲ ಅವ್ರ ಬಾರ ದೆಪ್ಲೆ ಇವತ್ತು ವಿರಪ್ಪ ಬೇತೆ ಮಂತ್ ಕೊರ್ಲಿ ಪಾಡ್ಲೆ ಒಂದು ಎಕ್ಸ್ಟ್ರಾ ಆಯ್ಕೆ ಮಾಡುವಂತ ಏನನ್ನ ಪಾಡ್ಲಿ ಗೊಬ್ಬಿಯೇ ಹಾಂ ಪಾಡ್ಲಿ. ದಿಲೀಪ್ ಇಚ್ಚಿರತ್ತ? ದಿಲೀಪ್ ಶೆಟ್ಟಿ ಇಚ್ಚಿರತ್ತ? ಜಾಸ್ತಿ ಲೆಪ್ಪರ ಬೋಡ್ತಿ ಮತ್ತೆ ಇಚ್ಚರ್ನ ಬರ್ಬೇರು. ಓಕೆ ಬೇತೆ ಮಾಡಿ ರಾಜೇಶ್ ಆಚಾರ್ಯ ಪಾಡಿಯರ್ ಮಜಲ್ ರಾಜೇಶ್ ಓಲರ್ ಆಯ್ಲು ಹೆಜ್ಜೆ ಮಾಡ ರಾಜೇಶ್ಲ ಐಜೆ ಉಲ್ಲನಾ ಉಲ್ಲರೆ ಬಲ ಹಿಡಿಯೋಲೆ ಕ್ಯಾಪ್ಟನ್ ಕಬಡ್ಡಿ ಬೇಗ ಬೇಗ ಕೂಲಿ ದೈಪೋಜಿ ಬಲೆ ಬೇಗ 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 ಮತ್ತೆ ಟೀಮ್ ಅಡಿಯಂಬ್ಲಿ ಅಣ್ಣ. ಕ್ಯಾಪ್ಟನ್ ಸೋಲೇರು ಚಿತ್ರೇಶ್ ಅಣ್ಣ. ಚಿತ್ರೇಶ್ ಓಲೇರು ಕಲ್ಲಗುಡ್ಡೆ ಚಿತ್ರೇಶ್ ಅಣ್ಣ. ಚಿತ್ರೇಶ್ ಕಲ್ಲಗುಡ್ಡೆ ಏರ್ ಬನ್ನಿ ಪುದರ್ದಾಗಿ ಕೊಡ್ತೀನಿ. ಶ್ರೀನಾಥ್ ಅರೆ ಒಂದ್ಲೆ ಟೀಮ್ ಆನ್ ಪ್ಲೇ ಅವಲಿ ಪುದರ್ ಮಾಡಲಿ ಶ್ರೀನಾಥ್ ಕುಲ್ಲಾಲ ಟೀಮ್ ಆನ್ ಪ್ಲೇ ರಾಕಿ ಅವ್ಳು ಪುದರ್ಲೆ ಪ್ಲೇ ಬಾಲಿ ಬೋಲೆ ಆಡಬಹುದು. ಕ್ಯಾಪ್ಟನ್ ಅಣ್ಣ ಕ್ಯಾಪ್ಟನ್ ಒಬ್ಬರು ಬೋಲೆ ಶ್ರೀನಾಥ್ ಟೀಮ್ ಆನ್ ಪ್ಲೇ ಅವಲಿ ಮಾತಾರ ಅಡೆಗೆ ఎవరు ಚೌಲೆ ಆಯ ಪಡೆ ಆಯ ಅವಳು ಬೋಡಿಯಾ ಇದು ನೀ ಪೋಬೋ
ಸುಮಿತ್ರಾ ಕೋಲ್ ಶ್ರೀನಾಥ್ ಆಯ್ನಾಥ್ ಬೇಗ ಅಣ್ಣ ಎಸ್ ಅಗ್ಗ ಜಗಟ ಮಧುರಾಜ್ ಮೇರೆ ತೂಲೆ ಉಲ್ಲ ನಿಕ್ಲ ಈರ್ನ ಟೀಮ್ ದ ಉಲ್ಲ ಹಲೋ ಪ್ರದೀಪಣ್ಣ ನಿಧಿ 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 ನಾಡೊಂದುಲ್ಲೇರಾ ನಾಡೊಂದುಲ್ಲೇರಾ ತುಲೆ ಒಂದು ಚಾನ್ಸ್ ಕೊರ್ಬೇಡ ತುಲೆ ಪುಣಿ ಕಬಡ್ಡಿದ ಗ್ರೌಂಡ್ ಉಂಡಾತ ಆಯ್ತಾ ಆಪೋಸಿಟ್ ಲೆಫ್ಟ್ ಸೈಡ್ ಆಯ್ತಾ ಎದುರು ಉಂಡು ಗೊತ್ತಾಂಡೇರಿ ಕೇಂಡೆ ಕಬಡ್ಡಿದ ಕೋರ್ಟ್ದ ಲೆಫ್ಟ್ ಸೈಡ್ ದ ಎದುರು ಉಂಡಿಗೆ ನಿಧಿ ಜಾಸ್ತಿ ಬಂಡಪುರದ ಬೊಕ್ಕೊಂಜಿ ಸುದ್ದಿ ಬಿಡುಗಡೆ ಸಂಸ್ಥೆ ನವನೊಂಜಿ ಬೊಲ್ಪೂಡ್ದು ಬಯ್ಯ ಮಟ್ಟದ ಲೈವ್ ಮಲ್ತೊಂದುಲ್ಲೇರು ಅಮೇರಿಕಡ್ ಇಂಗ್ಲೆಂಡ್ ಥೈಲ್ಯಾಂಡ್ ಪೂರಾ ಸಿಗಡ್ಲ ಲೈವ್ ತಗೊಂದುಲ್ಲೇರು 10,000 ವ್ಯೂಸ್ ಇಡೀ ದೇಶ ಪೂರಾ ತಗೊಂದುಲ್ಲೇರಾ ನಮ್ಮ ಮುಲ್ಪ ಇತ್ತನಕಲು ಓಲು ನಮ್ಮನ ಬೆಳ್ತಂಗಡಿ ತಾಲೂಕು ಇತ್ತನಕಲು ಕುವೆತ್ತುಡು ವಾವಾ ಪಿದೆ ಊರು ಹಿಡಿತೇರ್ನಲ್ಲ ಲೈವ್ ಉಡುತ್ತು ಒಂದಿ ಕೂಡ ಕಾರಣ ಬಿಡುಗಡೆ ಸಂಸ್ಥೆ ಇಂಗ್ಲೆಂಡ್ ಪೂರಾ ಪೂರಾ ಅಣ್ಣ ಕಬಡ್ಡಿ ಆಂಡ ಶ್ರೀನಾಥ್ ರಪ್ಪ ರಪ್ಪ ಅವಡು ಸನತ್ ಅಗ್ಗದಾಗ ಹಿಡ್ದ ಕ್ಯಾಪ್ಟನ್ಸ್ ಕೊಡ್ಲಿ ಅಲ್ಪ ಮಲ್ಕೋ ರಪ್ಪ ನಾರಾಯಣ್ರ ಆಬುಜಿಗೇನಾ ತುಳೆ ಮೂಲು ಮಲ್ಲ ಬಹುಮಾನ ಘೋಷಣೆ ಪಡಿತೆ ಬರ್ಚ ಮಲ್ಬೋಡ ರಾಯ ಶೆಟ್ಟರು ಬಾರಿ ಮಲ್ಲ ಬಹುಮಾನ ಘೋಷಣೆ ಬೆರಗಿತ್ತೆ ಇದು ಪಂಡರ್ ಫಂಡ ಶಶಿರಾಜ್ ನರೇಂದ್ರ ಶಶಿರಾಜ್ ಹೋಲಿತ್ತಲ್ಲ ಸ್ಟೇಜ್ ಡ್ರೈವರು ಪ್ರತಿಭಣ್ಣ ರಾಯಶಾ ಮುಂಜಿ ಬಹುಮಾನ ಘೋಷಣೆ ಮಾಡ್ತಾರೆ 1,000 ಆ ಫ್ಲಾಗ್ ನಿತ್ಯ ತೆತ್ತಂಡ 5 ನಿಮಿಷದಲ್ಲಿ 1,000 ಕೊಡ್ತಾರೆ ಓ ಫ್ಲಾಗ್ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಫ್ಲಾಗ್ ಅಲ್ಲ ಹುಲಿ ಅಡ್ಡಗಂಬದ ಫ್ಲಾಗ್ ದೆತ್ತಂದಾಂಡ 1,000 ರಾಜೇಶ್ ಶೆಟ್ಟಿ ನವಶಕ್ತಿ ಕೊಡ್ಬೇಕು ಏತ್ ನಿಮಿಷ ಎಂಚದಲ್ಲ 5 ನಿಮಿಷ ಬಯ್ಯ ಮುಟ್ಟದ ಎತ್ತನ ಇರ್ಬೇಕು 5 ನಿಮಿಷ ಅಡ್ಡಕಂಬದ ಫ್ಲಾಗ್ ಎತ್ತಂಡ 1,000 ಘೋಷಣೆ ಮಾಡಿದರೆ ಟೈಮ್ ತಗೊಂಡಲ್ಲ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಗೋಪಾಲಣ್ಣ ದೆಪ್ಪೆರಗೆಲ್ಲ ಇರ್ನ ಬಿರೋಡು ಅವಿಜ್ ಕಂಬಡವಾರಿಜ್ ನಮ್ಮ ನವಶಕ್ತಿ ರಾಜೇಶ್ ಶೆಟ್ಟಿ ಒಂದು ಬಹುಮಾನ ಘೋಷಣೆ ಮಾಡಿದರೆ ಅಡ್ಡಕಂಬಗ 5 ನಿಮಿಷದಲ್ಲಿ ಫ್ಲಾಗ್ ಎತ್ತರ್ನ 1,000 ಅಲ್ಲೇ ಕೂಡ 1,000 ರೆಡ್ ಸಾರ
ರಡ್ಡು ಸಾರ 4 ನಿಮಿಷ ಉಂಟು ರಡ್ಡು ಸಾರ 4 ನಿಮಿಷ ಉಂಟು ರಡ್ಡು ಸಾರ ಲಾಗಿದಪ್ಪ ರಿಜಿ ಊಟ ರಡ್ಡು ಪೋಡು ಸಾರ. ಕುಡಂಜಿ ಎರಡು ರಿಜೇಶ್ವರ 1 ಸಾರ 3 ನಿಮಿಷ ಉಂಟು 3 ನಿಮಿಷ ಉಂಟು 3 ಸಾರ ಪ್ರಥಮಣ್ಣನ 1 ಸಾರ ತುಲೆ ರಾಜೇಶ್ 4 ಸಾರ. ಪವರ್ ತುಲೆ 4 ಸಾರ ಅಬ್ಜ. ಆಯ್ತಪ್ಪ ಅಂಚಿ ಭಯ ಮುಟ್ಟಿ ಚಿತ್ತೆ ಖಾಲಿ 4 3 ಸಾರ. ನಿಮಿಷ ಇದು ಕಬಡ್ಡಿ ದಾಂಡೆ ಕಬಡ್ಡಿ ದಾಂಡ ಹೌದು ಅಲ್ಲೇ 2 ನಿಮಿಷ ಉಂಟು ವಿಠಲಣ್ಣನ 1 ಸಾರ ಏರುಂಡು 2 ನಿಮಿಷ ಉಂಟು 5 ಸಾರ 2 ನಿಮಿಷ ಉಂಟು 5 ಸಾರ 5 ಸಾರ 1 ವಾರ ಪುಟ ಯಾರು ರಾಯ್ ಶೆಟ್ರು 2 ನಿಮಿಷ ಉಂಟು 10 ಸಾರ 10 ಸಾರ 10 ಸಾರ ಬೂರಿಯರ್ ವಾ ಬೋಯರ್ ಅಣ್ಣ ಲಾಸ್ಟ್ 1 ನಿಮಿಷ ಬೇಗ ದೆಪ್ಪರ ಲಾಸ್ಟ್ 1 ನಿಮಿಷ 59 58 57 15 ಸಾವಿರಗೆ 15 ಸಾರ ಅಲ್ಲೇ 1 ನಿಮಿಷ ಹೆಚ್ಚಿ 30 ಸೆಕೆಂಡ್ ಗಾಲಿ 30 ಸೆಕೆಂಡ್ ಉಂಟು 15 ಸಾರ ಇರುವ ರಾಜೇಶ್ ಶೆಟ್ರು ನೌಸಕ್ ಇರುವ ಹೆಜ್ಜ 25 ಓಡಿ 5 ಸಾರ ವಿಖ್ಯಾತ್ ಕೊರ್ಪಂಡಿ ಗೋಪಾಲ್ ಅಣ್ಣೆ ಎಟ್ಟು ವಿಷಯ ಮುಪ್ಪ ಆಡತ್ತ ಟೈಮ್ ಮುಗಿನತ ಇಜ್ಜಿ ಟೈಮ್ ಓವರ್ ಅಂಡ್ ಕ್ಲೋಸ್ ಟೈಮ್ ಓವರ್ ಆ ಕಾಸು ಇತ್ತನ ಐಡಿಯಾ ಬರ್ಲಿ ಅವ ಅಕ್ಕಲ್ದ ನಿಪ್ಪಾಡಿ ನಾರಾಯಣ್ರ ಆ ಜೋಕಲ ಲೆಕ್ಕ ಲಾಗ್ಯರ್ನ ಮೀನಿ ಕಬಡ್ಡಿದ ಅವ್ಳು ಕಬಡ್ಡಿ ತುಲೆ ಕಬಡ್ಡಿ ಬೇಗ ಬಿಚ್ಚ ಸಾವಡು ನಿತಿನ್ ನಾರಾಯಣ್ರ ಒಂದಿದುಲೆ ರಾಜೇಶ್ ಶೆಟ್ರು ಬಂಡೇರು ಐನಿ ಏರ್ ದೆತ್ತಾರ ಟೈಮಿಂಗ್ ಸಿಜ್ಜಿ ಏರ್ ದೆತ್ತಾರ 6 ಲೆಕ್ಕ 1,000 ರೂಪಾಯಿ ರಾಜೇಶ್ ಶೆಟ್ಟಿ ನವಶಕ್ತಿ 1 ಸಾರ ಪ್ರದೀಪಣ್ಣ ಪ್ರದೀಪ್ ಲಂಬು 1 ಸಾರ ಉಂಟು ರಾಜೇಶಣ್ಣ ಲೆಕ್ಕ ಟೈಮಿಂಗ್ ಸಿಜ್ಜಿ ಅವ್ದು ಎತ್ತಂಡ ಟೈಮಿಂಗ್ ಸಿಜ್ಜಿ ಆಟ ಕಂಬಾಗ ರಾಜೇಶ್ ನವಶಕ್ತಿ ಬೇರೆ 1 ಸಾರ ಘೋಷಣೆ ಮಲ್ದೇರು ಆಟ ಕಂಬಾಗ ಟೈಮಿಂಗ್ ಸಿಜ್ಜಿ ಆಯ್ನಾತ್ ಬೇಗ ದೆಪ್ಪುಲೆ ದೆತ್ತು ನಕ್ಲೆ ಗೊಂಜಿ ಆಕರ್ಷಕ 1 ಸಾರ ನಿಮಿತ್ ಅಕ್ಕ ಜಾಗಡ ಟೀಮ್ ಆಗ್ಲಿ ಇದೊಂದು ಪುರುಷರ್ನ ಅವ್ಳು ಗೆದ್ದಲ್ಲೇ ಸನತ್ ಅಲ್ಪ ಅಕ್ಕ ಜಾಗಡ ಟೀಮ್ ದ ಲಿಸ್ಟ್ ಕೊರ್ಲೆ ಏರ್ ಪುದರ್ ಬಾಕಿ ಇತ್ತು ಕಬಡ್ಡಿ ಆತ ಗೆತ್ತಾನ ರೆಡಿ ಆಗೊಂಡು ಅವಳು ಯಾಕಡೆ ನೆತ್ತೈತು ಚಾ ಬಲ್ಲು ಕಬಡ್ಡಿ ಬೇಗ ಅಣ್ಣ ಏರಾಂಡಲ ಚಾ ಬರ್ರ ಬಾಕಿ ಏನಂತ ಬೇಗ ಬರು ಕಷಾಯ ಉಂಟು ಒಂಜಿ ಸಾರ ಘೋಷಣೆ ಮಲ್ದೇರೆ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಉದ್ಯಮಿಲು ಗುರುವಾಯನಕೆರೆ ಗೋಡೆ ಮೂಲು ಮಾತ ಜವನೇರ ಬನ್ನಗ ಮೂಲು ತೂದು ಅಕ್ಲೆಗೆ ರಾತ್ರಿ ಬೋಳನಂಚಿನ ಒಣಸದ ವ್ಯವಸ್ಥೆ ಆದಿಪ್ಪು ನಿತ್ಯ ಶೆಟ್ಟಿ ಕೊಂಚೊಟ್ಟುನು ತಂಪು ಪಾನೀಯ ಗೋಡೆ ಬಾರಿ ದೊಡ್ಡ ವ್ಯವಸ್ಥೆ ಇತ್ತು ರಾತ್ರಿ ಬಾರಿ ಮಲ್ಲ ಬಿಲ್ಲು 50 ಸಾವಿರ ಆತ ಗೋಡೆ ರಾತ್ರಿ ಪ್ರತಿಭಣ ನಿತ್ಯ ಶೆಟ್ಟಿ ಕೆಂಚೋಟುಲ್ ಇರತ್ತೆ ಅರಣ್ಯ ಕೆಸರಿಗೆ ಬಾಂಡ 1 ಸಾರ ಘೋಷಣೆ ಮಲ್ದೇರು 1 ಸಾರ ಮೂಲ ಏನು 2 ಸಾರ 2 ಸಾರ ಅರಣ್ಯ ಮಂಡ 2 ಸಾರಗೆ ನಿತ್ಯ ಶೆಟ್ರೆ ನಾಡ್ಲೆ ಕೆಂಚೆಟ್ಟು ನಿಧಿ ನಾಡ್ಲೆ ಕನ್ನಡೋರಿ ಆರು ಬಲ್ತೇರ ಅಂತ ಹೋಜು ಬಲ್ತಾರ ಅಲ್ಲೇ ಬರ್ತೀರಿ ಅಲ್ಲೇ ಬರ್ಚಿ ನಿತ್ಯ ಸಾ ಇದ್ಯಾ ಕ್ಯಾನ್ಸಲ್ ಆಗ ಮಾರ ಕೊಕ್ಕಡೆ ಮಾರ ಗೂಗಲ್ ಪ್ಲೇ ಕಬಡ್ಡಿ ಅಂಡ ಕಬಡ್ಡಿ ಗೂಗಲ್ ಪೇ ಅಣ್ಣ ಬೇಗ ಕಬಡ್ಡಿ 5 ನಿಮಿಷದ ಮ್ಯಾಚ್
ಕಬಡ್ಡಿ ನಿಮಿತ್ 5 ನಿಮಿಷ ಕಬಡ್ಡಿ ಅಕ್ಕದಾಗ ಟೀಮ್ ಅಲ್ಲಿ ಬರೋಣ ಶ್ರೀನಾಥ್ ಹಗ್ಗದ ಕಡದ ಟೀಮ್ ಅಲ್ಪನೆ ರಪ್ಪ ಇತ್ತೇನೆ ಕಬಡ್ಡಿ ಜಾಲ್ ಪಾಯ್ಲಕ ಇಜ್ಜಿ ಕಬಡ್ಡಿ ಫಸ್ಟ್ ಮ್ಯಾಚ್ ಸ್ಟಾರ್ಟ್ ಆಡು ಅಪಗ ಮೂಲ ಹಗ್ಗದ ಕಡದ ಸ್ಟಾರ್ಟ್ ಅಂತ ಕೂಡ ಇಟ್ಟು ಕ್ಯಾಪ್ಟನ್ ಮಾಡೋಚಿ ಅಲ್ಪ ಗೊಬ್ಬರ ಇತ್ತು ಅಣ್ಣ ರಾಜೇಶ್ ಶೆಟ್ಟಿ ನವಶಕ್ತಿದಾರ 1,000 ರೂಪಾಯಿ ಉಂಟು ಬೇಗ ದೆಪ್ಪುಲೆ ಬೇಗ ಬರ್ಚಿ ಇದು ಸಹ ಬರ್ಚಿ ಬಲೆ ಅವು ಬರ್ಚಿ ಕುಸಲ್ ಮಾಡ್ತೀನಿ ಬಲೆ ಬರ್ಚಿ ಅಂಚೆ ಮಲ್ಪೊಡ್ಚಿ ಆರು ಎಂಕ್ಲಾಕ್ ಎಷ್ಟು ಒಂದ್ಸಾರ ಇಜ್ಜಿ ಕಾಸು ಇಜ್ಜಿ ಕುಸಲ್ ಬಂದು ಆರು ಗೆಸ್ಟ್ ಪ್ರಭಕರಣ ರಾಜಣ್ಣ ಬಲೆ ಮೆತ್ತುಂಟು ಬಲೆ ನಮ್ಮನ ಈ ಕಾರ್ಯಕ್ರಮಕ್ಕೆ ಸುನೀಶ್ ಕುಮಾರ್ ಜೈನ್ ಅರಮನೆ ಅರ್ಥ ವರ್ಷ ಗುರುವಾಣಿಕೆ ಇದ್ದಾರೆ ಮೇರೆಗೆ ಈ ಕಾರ್ಯಕ್ರಮ ಸ್ವಾಗತ ಬಯಸೋದಿಲ್ಲ ಕ್ಯಾಪ್ಟನ್ ಮುಜರಾದನ ಅಣ್ಣ ಕ್ಯಾಪ್ಟನ್ ಸೋಲೆ ಅಗ್ಗಜ ಕಟ್ಟದ ನಾರಾಯಣಾಚಾರ್ಯ ಸಚಿನ್ ಬರಯ ಓಲರ್ ಸಚಿನ್ ಬರಯ ಮೂಲೆ ಇರಲಿ ಆತದ ಐ ಮಲ್ ರೆಡಿ ಉಂಟು ನಾರಾಯಣಾಚಾರ್ಯ ಮಧುರಾಜ್ ಉಲ್ಲೇರ್ ರಾಕೇಶ್ ಪಾಡ್ಯಾರ್ ಕಿರಣ್ ಕುಳಾಲ್ ಉಲ್ಲೇರ್ ಪ್ರತಾಪ್ ಶೆಟ್ಟಿ ಪಾಡ್ಯಾರ್ ಕಿಶನ್ ಶೆಟ್ಟಿ ಸುದೇಕಾರು ನಿತಿನ್ ಶೆಟ್ಟಿ ಅಪುಲ್ ಅಗ್ಗಜಗಡ ಕ್ಯಾಪ್ಟನ್ ಅಬ್ಜಾ ಕ್ಯಾಪ್ಟನ್ ಗಾರು ಅಣ್ಣ ಅಗ್ಗಜಗಡ ಕ್ಯಾಪ್ಟನ್ ಕಬಡ್ಡಿ ಅಣ್ಣ आपण आगे जाकर चूर बरी कुंतले फस्ट वन कबड्डी ಹೊಡಿ ಅಂತ ಇದು ಚೂರ್ ಬರಿ ಕುಂತ ಅವಳು ಉಂಡತ್ತ ನಾ ಬರಿ ಅಂದ ಕೂತಬೇಡ ರಪ್ಪ ಕೊಡು ಸುಚಕ ಕಬಡ್ಡಿ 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 ಬೆಚ್ಚ ಬೆಚ್ಚ ಚಾ ಉಂಡು ಬಲೆ ಕಷಾಯ ಉಂಡು ಚಾ ಉಂಡು ಬಲೆ ಏರ್ ಬರ್ತಿದ್ದಾರೆ ರಾಜೇಂದ್ರ ಲಾಸ್ಟ್
ಅಣ್ಣ ಮನೀಶ್ ಪಾಂಡೆ. ರಾಜೇಂದ್ರ ಬೇಡ ಬೇಡ. ಅಣ್ಣ ಆಡ ಶ್ರೀನಾಥ್ ಕಬಡ್ಡಿ ಲಿಸ್ಟ್ ಬರಲಿ ಲೇಟ್ ಅಣ್ಣ. ನಾರಾಯಣ ಒಂದ್ಸಾರ ಕೊಡ್ತೇರಿ ರಾಜೇಶ್ ನವಶಕ್ತಿ ಎರಡೇ ಪಡ ಬೊಕ್ಕ ಪ್ರೈಸ್ ಗೌರವ ಫ್ಲಾಗ್ದ ಮಧ್ಯ ಎರಡೇ ಪಡಿ ಇರ್ಬೇಕು ಗೌರವ ನೆಂಬುಡು ವಿಜಯನ ಅವ್ರು ಕೌಂಟರ್ ಗೋಲ್ ನಿತಿನ್ ನಮೀನ್ ಗೋಲ್ ಫ್ಲಾಗ್ ತೆತ್ತಾರಾ ಪಿಕ್ಚರ್ಸ್ ಹತ್ತು ಲಿಸ್ಟ್ ಕೊಡ್ತಿದ್ದಾರೆ ನಿಖಿಲ ಕ್ಯಾಪ್ಟನ್ ಬೈಜಿ ತಿರಗೆ ತೊಂದೆ ಅಣ್ಣ ಪಿಕ್ಚರ್ಸ್ ಕೊಡ್ಲ ಇದು ಕುದರ್ದವ್ರು ಬರ್ತ ಮೂಲೆ ಮೂಲೆ ಐಕ್ಯದ ದಿಯರ ಹೊರ್ತು ಬರ್ಲಿ. ಪ್ರಶಾಂತ್ ಆಚಾರ್ಯ ಬೊಕ್ಕ ವಿದ್ಯುತ್ ರಾಜ್ ಫಸ್ಟ್ ಮ್ಯಾಚ್ ಅಣ್ಣ ಕಬಡ್ಡಿ ಬೇಗ ಬಲೆ ಗಾಡಿ ಆತ ಜನವರ ತಕಲ ಅಣ್ಣ ಕ್ಯಾಪ್ಟನ್ ಬಲೆ ಕಬಡ್ಡಿದ ಐಕೆ ಕ್ಯಾಪ್ಟನ್ ಬಲೆ ಅಗ್ಗದ ಕಡದತ್ತು ಮಗಳು ದೀಕ್ಷಿತ್ ಬಲೆ ಏರ್ ಮಾತೆ ಕಡ್ಲತ್ತೆ ರಮೇಶ್ ಅಣ್ಣ ಪ್ರಶಾಂತ್ ಆಚಾರ್ಯ ವಿಜಯ್ ಬಲೆ ಬಲೆ ಬೇಗ ನಿತ್ಯಾನಂದೇರಿ ಅವು ಪಿಕ್ಚರ್ಸ್ ನೋಡು ಅಣ್ಣ ಪಿಕ್ಚರ್ಸ್ ಬಲೆ ಓ ಅಣ್ಣ ಶ್ರೀನಾಥ್ ಪಿಕ್ಚರ್ಸ್ ಬಲೆ ಏರ್ ನಂದು ಶ್ರೀನಾಥ್ ಪಿಕ್ಚರ್ಸ್ ಏರು ಪ್ರಶಾಂತ್ ವಿಜೇತರ ಪ್ರಶಾಂತ್ ವಿಜೇತರ ಜೂಲರಾ ಪ್ರಶಾಂತ್ ಒಂದು ಬರೆತನೇರಣ್ಣ ಇಂಗ್ಲಿಷ್ ರೋಹಿತ್ ಗೇರ್ಗೊಟ್ಟೆ ನಂಬರ್ ಏರು ರೋಹಿತ್ ಗೇರ್ಗೊಟ್ಟೆ ಏರು ಪ್ರಶಾಂತ್ ಬಲೆ ಬಲೆ ರೋಹಿತ್ ಗೇರ್ಗೊಟ್ಟೆ ಬಲೆ ಓಕೆ ರಾಕೇಶ್ ಪಾಡಿಯರ್ ಮಜಲ್ ರಾಕೇಶ್ ಪಾಡಿಯರ್ ಮಜಲ್ ಓಲರಣ್ಣ ಬಲೆ ಬಲೆ ಇಡೆ ಬರೋಡು ಬೇಗ ಮನೀಶ್ ಸುದೇಕರ್ ಮನೀಶ್ ಅಲ್ಬೋಲ್ಲ ಮನೀಶ್ ಸುದೇಕರ್ ಇಡೆ ಬರೋಡು ಮನೀಶ್ ಸುದೇಕರ್ ಹಾ ಲೆಪ್ಲೆ ಬತ್ತಿರ ಹಾ ನಿತಿನ್ ಜೀಕೆರೆ ನಿತಿನ್ ಜೀಕೆರೆ ಅವೇ ರಪುಳ ಅತ್ತ ನಿತಿನ್ ಏರಣ್ಣ ಜೀಕೆರೆ ನಿತಿನ್ ಜೀಕೆರೆ ಏರೆ ಓಲು ನಿತಿನ್ ಜೀಕೆರೆ ಇಡೆ ಬರೋಡು ನಿತಿನ್ ಜೀಕೆರೆ ಏರಣ್ಣ ನಿತಿನ್ ಜೀಕೆರೆ ಬಲೆ ಬಲೆ ಇಡೆ ಬಲೆ ಯತೀಶ್ ಕೊಜಪ್ಪಾಡಿ ಯತೀಶ್ ಕೊಜಪ್ಪಾಡಿ ಬತ್ತಾರ ನೆಕ್ಸ್ಟ್ ವರುಣ್ ಸುದೇಕರ್ ವರುಣ್ ಉಲ್ಲೇರು ಕಾರ್ತಿಕ್ ಶೆಟ್ಟಿ ಉಲ್ಲೇರು ವಿಜಿತ್ ಟೀಮು ಮೂಲು ಒಂದು ನಿಮಿಷ ಕಾರ್ತಿಕ್ ಶೆಟ್ಟಿ ಏರೆ ಕಾರ್ತಿಕ್ ಶೆಟ್ಟಿ ವರುಣ್ ಸುದೇಕರ್ ವರುಣ್ ಉಲ್ಲೇರು ನಿನ್ನ ಟೀಮ್ ದಕ್ಕಲು ಎಷ್ಟು ಜನ ಗ್ರೌಂಡ್ ಬಾಡಿ ರೋಹಿತ್ ಗೇರ್ಗಟ್ಟೆ ಉಲ್ಲೇರು ರಾಕೇಶ್ ಪಾಟಿಯರ್ ಮಜಲ್ ಮನೀಶ್ ಸುದೇಕರ್ ಏರೆ ಮನೀಶ್ ಸುದೇಕರ್ ಬತ್ತಿರತ್ತೆ ನಿತಿನ್ ಜೀಕೆರೆ ಉಲ್ಲೇರು ಯತೀಶ್ ಕೊಜಪ್ಪಾಡಿ ವರುಣ್ ಸುದೇಕರ್ ಸೀದಾ ಗ್ರೌಂಡ್ ಕಾರ್ತಿಕ್ ಶೆಟ್ಟಿ ಕಂಡವಾಡ್ ಕಾರ್ತಿಕ್ ಶೆಟ್ಟಿ ಏರೆ ಪ್ರಥಮಣ್ಣ ಕಾರ್ತಿಕ್ ಪಲ್ಲಣ್ಣ ಕಾರ್ತಿಕ್ ಶೆಟ್ಟಿ ಮಾರ ಕಾರ್ತಿಕ್ ಶೆಟ್ಟಿ ಗೊಬ್ಲೆ ಶೆಟ್ಟಿ ಜಯೇಂದ್ರ ಜಯೇಂದ್ರ ಪ್ರಶಾಂತ್ ಆಂಡ ಅವಾಂಡ್ ಅಕ್ಕೆ ಕಂಡ ಬೋಲೆ ಪೂರ ಕಬಡ್ಡಿ ಕೋರ್ಟ್ ಅಲ್ಲಿ ಬಂತಲೆ ಬೋಲೆ ಕಬಡ್ಡಿ ಕೋರ್ಟ್ ಜಯೇಂದ್ರ ಹಾ ಬೇತ ಅಮಾವಾಸ್ಯೆ ನವೀನ್ ಯಾರು
ನವೀನ್ ಏರು ಓ ನವೀನ್ ಮನೆ ನವೀನ್ ಆಚಾರ್ಯ ನವೀನ್ ಆಚಾರ್ಯ ಒಳ್ಳೆರತ್ತ ನವೀನ್ ನಿತೇಶ್ ಬತ್ತರು ನವೀನ್ ಆಚಾರ್ಯ ಬತ್ತರು ನಿತೇಶ್ ದೀಕೆರೆ ಏರ ನಿತೇಶ್ ದೀಕೆರೆ ಹಾ ಅವಿನಾಶ್ ಮೇಳಂತ ಬೆಟ್ಟು ಅವಿನಾಶ್ ಮೇಳಂತ ಬೆಟ್ಟು ಬಲೆ ಬಲೆ ಡಿಂಗ ಇಡೆ ಬರಡು ಅಲ್ಪ ಕಬಡ್ಡಿ ಕೋಟು ಅಂತಲೇ ಹಾ ಬತ್ತರು ಕಬಡ್ಡಿ ಕೋಟು ಅಂತಲೇ ನೆಕ್ಸ್ಟ್ ಹಾ ಶ್ರೀಕಾಂತ್ ಬರಕಬೆ ಮುಂಡೂರು ಹಾ ಶ್ರೀಕಾಂತ್ ಮುಂಡೂರು ಬತ್ತರಾ ರಘುವೀರ್ ಮೇಲಂತ ಬೆಟ್ಟು ರಘುವೀರ್ ಮೇಲಂತ ಬೆಟ್ಟು ಎಕಡೆ ಇತ್ತೇರು ಮಾರ ರಘುವೀರ್ ಮೇಲಂತ ಬೆಟ್ಟು ಹಾ ಅವಳು ರಾಜೇಶ್ ಮಾಪಲಾಡಿ ರಾಜೇಶ್ ಮಾಪಲಾಡಿ ಬೌಲರ್ ರಾಜೇಶ್ ಮಾಪಲಾಡಿ ಬೌಲರ್ ರಾಜೇಶ್ ಮಾಪಲಾಡಿ ಬತ್ತರು ಬೋಲೆ ಬಲೆ ಕಂಡ ಬಲೆ ಬೋಲೆ ಒಂದು ನಿಮಿಷ ಹಾಕಲಿ ಪೂರ ಲೆತ ಬೋಲೆ ಕ್ಯಾಪ್ಟನ್ಸ್ ಮಧುರಾಜ್ ರಾಜೇಶ್ ಮಾಪಲಾಡಿ ಇಡೆ ಮುಕ್ಕಲಂಟಿಗೆ ಬೋಲೆ ಬೋಲೆ ಪ್ರತಿಮಣ ಅಗ್ಲು ಮಾಡು ಹುಣ್ ಸಾಕು ಬಾಕಿದ ನೆಕ್ಸ್ಟ್ ಏರ್ ಬೋಲೆ ಸ್ಟಾರ್ಟ್ ಮಾಡ್ಲೆ ಮ್ಯಾಚ್ ರವೇಣ ರಮೇಶ್ ರವೀಂದ್ರ ಶೆಟ್ಟಿ ಜಿತೇಶ್ ಉಳತ್ತೋಡಿ ರವೇಣ ಜಿತೇಶ್ ಉಳತ್ತೋಡಿ ಏರು ಮೂಲಂತುಲು ಸುದರ್ಶನ್ ಸುದೇಕರ್ ಗಣೇಶನ ಸುದರ್ಶನ್ ಸುದೇಕರ್ ಸುದರ್ಶನ್ ಸುದೇಕರ್ ಅಜಯ್ ಜೀಕೆರೆ ಸಾಕ್ಷಾತ್ ತೆಂಕಗಾರಂದೂರು ಜೀವನ್ ಒಳ್ಳೆಯರು ಜೀವನ್ ಕುಲಾಲ್ ಒಳ್ಳೆಯರು ಜೀವನ್ ಸಿನಿಮಾಜಲು ಇದ್ದೀರಾ ಸಂತೋಷ್ ಆಚಾರ್ಯ ಸುದೇಕರ್ ಸಾಕ್ಷಾತ್ ತೆಂಕಗಾರಂದೂರು ಏರೆ ಗಣೇಶಣ್ಣ ಸಾಕ್ಷಾತ್ ತೆಂಕಗಾರಂದೂರು ಏರೆ ಇದೇ ಬರುಡನ್ನ ಅಲ್ಪ ವಾಲಿಬಾಲ್ ಮುಗಿದಿದ್ದ ಏರಿ ಉದರ್ಗೋರ್ನ ಕುಲು ಬೇಗ ಇಡೆ ಬಲೆಣ್ಣ ಗಂಟೆ ಆಂಡ್ ಕತ್ತಲೆ ಆಂಡ್ ಅಣ್ಣ ಆ ವಾಲಿಬಾಲ್ ಬಂದ ಅಲ್ಪ ರವೇಣ ಏ ಬಾಲ್ ತೆತ್ತೊಲ್ನೆ ನೆಟ್ ದೆಪ್ಲೆ ಬಾಲ್ ತೆತ್ತೊಲ್ನೆ ಬೇಗ ದೆಪ್ಲೆ ಒಂದು ನಿಮಿಷ ನಾರಾಯಣ ಒಂಜಿ ಚೂರು ಬಂದ್ ಮಲ್ಪೋರ ಕಬಡ್ಡಿ ಮಸ್ತ್ ಲೇಟ್ ಆಗ ಒಂದೇ ನಿಮಿಷ ಮಲ್ಪ ಒಂದೇ ನಿಮಿಷ ಬಂದ್ ಮಲ್ಪ ಬರ್ಬಿಟ್ಟಿರಿ ಸಂತೋಷ್ ಆಚಾರ್ಯ ನಾರಾಯಣ ತೆಂಕಗಾರಂದೂರು ಅಣ್ಣ ಓ ಅಣ್ಣ ಓಯ್ ಜವನ್ಯ ಇಡಬಲ ಓ ಜವನ್ಯ ನಾರಾಯಣ ತೆಂಕಗಾರಂದೂರು ಅಶ್ವಿತ್ ಶೆಟ್ಟಿ ರತ್ನಗಿರಿ ಒಂದು ನಿಮಿಷ ಏತ್ ಜನ ನಿಕ್ಲ ಜನ ಏತ ಹುಲ್ಲೆರಾ ಬತ್ತಾರ ಜೀವನ್ ಒಳ್ಳೆಯರ ಜೀವನ್ ಗಣೇಶನ ಸುದರ್ಶನ್ ಸುದೇಕರ್ ಗಣೇಶನ ಅಜಯ್ ಜೀಕೆರೆ ಇರ್ಲ ರವಿಯನ್ನ ಸಾಕ್ಷಾತ್ ತೆಂಕಗಾರಂದೂರು ಸಂತೋಷ್ ಆಚಾರ್ಯ ನಾರಾಯಣ ತೆಂಕಗಾರಂದೂರು ನಿಖುಲು ಸಂತೋಷ್ ಮೋಗ್ಯ ಒಟ್ಟಿಗೆ ಸಂತೋಷ್ ಆಂಡದ 7 ಜನ ನಿಕ್ಲೆ ನಾರಾಯಣ ತೆಂಕಗಾರಂದೂರ ಅನೀಶ್ ರೆಡಿಯಾಡ ಸಂತೋಷ್ ಮೋಗೆ ಮೋಗ ಮೇಗೇರಿ ಸಂತೋಷ್ ಮೋಗ ಕಬಡ್ಡಿಯ ಚತುರ ಎಡ್ಡೆ ಬುದರೋ ಅಜಿತ್ ಜೈನ್ಪೇಟೆ ಮಿಥುನ್ ಗೇರುಕಟ್ಟೆ ಬತ್ತೇರು ಇರ್ನ ಬಿರೋಳು ಜಗದೀಶ್ ಮೇಳಂತ ಬೆಟ್ಟು ನಿಖಿಲ್ ಶಕ್ತಿನಗರ ನಿಖಿಲ್ ಶಕ್ತಿನಗರ ನಾರಾಯಣ ಹೊರ ಉಂತಾಲೆ ನಿಖಿಲ್ ಎಲ್ಲಿದ್ಯಪ್ಪ ನಿಖಿಲ್ ಕುಮಾರಸ್ವಾಮಿ ವಿಕ್ರಮ್ ದಾಸ್ ಸತೀಶ್ ಕಡಂಬು ಈ ರಾತ್ರಿ ಹೇಳ್ತಾರೆ ಆಂಡ ನಿಕ್ಲ 7 ಜನ ಆಂಡ ಬೋಲೆ ಸೀದಾ ಕಂಡ ಬೋಲೆ ಒಟ್ಟಿಗೆ ಪುಲೆ ಗಣೇಶಣ್ಣ ರಾಜೇಶ್ ಸುರುಮಲ್ ಪ್ಲೇ ಫಸ್ಟ್ ದಿನ ಪೋತು ನೋಡು ರವೀಂದ್ರ ಮಂಜುನಾಥ ಶೆಟ್ಟಿ
ಶುರು ಮಾಡ್ಲೆ ಕಬಡ್ಡಿ ಮಂಜುನಾಥ್ ಶೆಟ್ಟಿ ಐನ್ ರೈಟ್ ದೇವಿ ಪ್ರಸಾದ್ ಶಿವಾಜಿ ನಗರ ಶ್ರೀಕಾಂತ್ ವರಕ್ಕಬೆ ರತೀಶ್ ಜೀಕೆರೆ ಜೀವನ ಗಣೇಶನ ತುಲೆ ಸಂತೋಷ್ ಗೋಳಿದ ಬಳಿಕೆ ಸಂತೋಷ್ ಗೋಳಿದ ಬಳಿಕೆ ಸಂತೋಷ್ ಗೋಳಿದ ಬಳಿಕೆ ಸಂತೋಷ್ ಗೋಳಿದ ಬಳಿಕೆ ಏರಣ್ಣ ಬಲೆ ಬಲೆ ಏರಿ ವಿಕಾಸ್ ದಾಸ್ ಜೀವನ್ ಕುಲಾಲ್ ಕೇಬಲ್ ಕಬಡ್ಡಿದ ರೆಫ್ರಿ ಅದು ಉಂಟೋಡಣ್ಣ जीवन और बरोड़गी राउटर द पासवर्ड राउटर द पासवर्ड तमन्ना श्रीकांत टीम श्रीनाथ निशांत जीकेरे हर्षेंद्र शक्तिनगर चिंटू हर्षेंद्र शक्तिनगर प्रशांत किन्निगोळि कबड्डी फर्स्ट मैच स्टार्ट ऑन प्ले फर्स्ट मैच कबड्डी अन्ना प्रशांत बक विचित्र राज फर्स्ट मैच ಬೇಗ ಸ್ಟಾರ್ಟ್ ಪ್ರತಿಭಣ ಒಂದು ನಿಮಿಷ ಕಬಡ್ಡಿ ಪಂದ್ಯಾಟ ಗೋವೆ ಚರ್ಚೆಗೆ ಅವಕಾಶ ಇತ್ತು ಅವಳು ತೀರ್ಪುಗಾರರ ಪೇರು ಅಗ್ಲು ಬಣ್ಣ ಫೈನಲ್ ಆಪನ್ ರವೇಣ ಗೊತ್ತಾಣದೆ ಚರ್ಚೆ ಮಾಲ್ ಪರಿಚಯ ಚರ್ಚೆ ಮಾಲ್ ಪ್ರಶಾಂತ್ ಕಿನ್ನಿಗೋಳಿ ಬರ್ತೀರಾ ಪ್ರಶಾಂತ್ ಕಿನ್ನಿಗೋಳಿ ಪ್ರವೀಣ್ ಆಚಾರ್ಯ ಜೀಕೆರೆ ಕಿರಣ್ ಕುಲಾಲ್ ಸುದೆಕ್ಕಾರು ಮಹೇಶ್ ಶೆಟ್ಟಿ ಕೊಜಪ್ಪಾಡಿ ನವೀನ್ ಮೇಲಂತಬೆಟ್ಟು ಏತ್ ಜನ ಆಡಣ್ಣ ನಿಖಿಲ ಟೀಮ್ ಹೊರ ಕಡಪುರ್ಲೆ ಸ್ಟಾರ್ಟ್ ಅಂತಾರ ನವೀನ್ ಮೇಲಂತ ಬಿಡಿರಾ ಒಳ್ಳೆಯ ಜೀವನ ನಿಖಿಲ 7 ಜನ ಬಾಡ್ ನಿಶಾಂತ್ ಜೀಕೆರೆ ಬರ್ತೀರಾ ಹರ್ಷೇಂದ್ರ ಶಕ್ತಿನಗರ ಒಳ್ಳೆರಾ ಆಂಡತಾ ಓಕೆ ಹಲೋ ನಿತಿನ್ दीक्षित प्रशांत शेट्टी पाड्यारू प्रताप शेट्टी पाड्यारू नितेश पाड्यारू मजल अर्पित सुदेकर नितेश शेट्टी पाड्यारू मजल अर्पित सुदेकर ओलर बलन्न टीम द कैप्टन नाडोंदुल्लेरे नितेश ఆయన తోనద ఒక पवन बरा किशन शेट्टी सुदेकर सृजन शेट्टी चरण बराया आड़ा नितिन प्रतिभा ಒಂದು ನಿಮಿಷ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯನಕೆರೆ ಉದಿತ 11ನೇ ಆಯೋಜನೆ ಮೂಜನೇ ವರ್ಷದ ಕೆಸರಡೊಂಜಿ ದಿನದ ಪುರ್ಲಲೆ ನಮ್ಮ ಮಾತ ಸೇರಿದ ಈ ಮೂಜು ವರ್ಷದ ಸತತವಾದ ಎಂಗ್ಲಿಗೆ ಗೊಬ್ಬಲದ ಕೂಟಲಡ್ ನಿರ್ಣಾಯಕರಾದ ತೀರ್ಪುಗಾರರಾದ ಎಂಗ್ಲೂಡ್ಗೆ ಸಹಕಾರ ಕೊಡ್ತಿದ್ದಾರೆ ಶ್ರೀಯುತ ರಾಜೇಶ್ ದಯಮಲ್ತದೀರ್ ಮಿತ್ತ ಚಾವಟಿಗೆ ಬರೋಡು ಶ್ರೀಯುತ ರಾಜೇಶ್ ಮೂಜು ವರ್ಷದ ಎಂಗ್ಲಿಗೆ ಗೊಬ್ಬಲದ ಕೂಟಲಡ್ ಒವೇ ರೀತಿಯ ತೊಂದರೆ ಬರಂದಲೆಕ್ಕ ನಡಪಾದ ಕೊಡ್ತಿದ್ದಾರೆ ಶ್ರೀಯುತರಿಗೆ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಬೇರೆ ನೆಂಪುದ ಕಾಣಿಕೆ ಕೊರದು ಮಾಡಿಪುಡು ಪಂದಕ್ಕೆ ಅನ್ನೋದಲ್ಲ ಶ್ರೀಯುತ ರಾಜೇಶ್ ಸತತ ಮೂಜು ವರ್ಷಡ್ಲ ಎಂಗ್ಲಿಗೆ ನಿರ್ಣಾಯಕರಾದ ತೀರ್ಪುಗಾರರಾದ ಬರೀ ಪುರ್ಲುಡು ಗೊಬ್ಬಲದ ಕೂಟಲನ್ನು ನಡಪಾದ ಕೊಡ್ತಿದ್ದಾರೆ ಶ್ರೀಯುತರಿಗೆ ಕೂಟದ ವತಿರ್ದು ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದಲ್ಲ
ರಕ್ಷಿತ್ ಪಕ್ಕಿದಗಲ ಏರು ವಿಜಯ್ ಶೆಟ್ಟಿ ಅಡ್ಡಾಜದ ದೀಕ್ಷಿತ್ ಮೇಳಂತ ಬೆಟ್ಟು ಗಣೇಶಣ್ಣ ಗಣೇಶ್ ಕುಲಾಲ್ ದಾಮೋದರ್ ಪಾಡ್ಯಾರ್ ಐನ್ ರೈಡ್ ದಾಮೋ ಓಲೆ ದಾಮೋದರ್ ಪಾಡ್ಯಾರ್ ಓಲೆ ರೀ ದಾಮು ನಿತಿನ್ ಅಪ್ಪಳು ಓಕೆ ಸುಧಾಕರ್ ಗೇರುಕಟ್ಟೆ ಸುಧಾಕರ ಏರೇ ನರೇಂದ್ರ ಪವನ್ ರಾಜೇಶ್ ಶೆಟ್ಟರ್ನ ಪವನ ಚಿತ್ರೇಶ್ ನಾನು ಒಂದು ಮುಗಿಂಡು ಫಸ್ಟ್ ಮ್ಯಾಚ್ ಪ್ರಶಾಂತ್ ಬಕ್ಕ ವಿಜೇತ್ ರಾಜ್ ಸೆಕೆಂಡ್ ಮ್ಯಾಚ್ ಅಡಿಗೆ ಬೋಲಿ ಪ್ರದೀಪಣ್ಣ ದೀಕ್ಷಿತ್ ಬಕ್ಕ ನಿತ್ಯಾನಂದ ಸೆಕೆಂಡ್ ಮ್ಯಾಚ್ ಕಬಡ್ಡಿ ದೀಕ್ಷಿತ್ ಬಕ್ಕ ನಿತ್ಯಾನಂದ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟಕ್ಕೆ ಯಾರಾದರೂ ಹೆಸರನ್ನು ನೋಂದಾಯಿಸುವವರಿದ್ದಲ್ಲಿ ಆದಷ್ಟು ಬೇಗ ಕೌಂಟರ್ನ ಬಂದು ತಮ್ಮ ಹೆಸರನ್ನ ಕೊಡಬೇಕು. ಅಲ್ಲೇ ಹಗ್ಗ ಜಗ್ಗಾಟಕ್ಕೆ 4 ರೌಂಡ್ 2 ಉಲ್ಲೇರ ದಯಮಾಡ್ತಿದ್ದು ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟಕ್ಕೆ ಎರಡ್ಲ ಪುದರ್ ಕೊರ್ಪನ ಕ್ಲಿತ್ತಂಡ ಸ್ವಲ್ಪ ಕೌಂಟರ್ಗೆ ಬಂದು ನಿಕ್ಲ ಪುದರ್ನ ಕೊರಡು ನಮ್ಮಿ ಲೇಸಿಗೆ ಶ್ಯೂತ ಪುರಂದರ್ ಶೆಟ್ಟಿ ಶಕ್ತಿನಗರ ಮೇರ್ಬೈದರ್ ಶ್ಯೂತೆರನ್ನು ಮೋಕಿಡ್ ಬಿತ್ತ ಚವಡಿಗೆ ಎತ್ಕೊಂಡೊಂದಿಲ್ಲ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ಯೂತ ಪುರಂದರ್ ಶೆಟ್ಟಿ ಶಕ್ತಿನಗರ ಶ್ಯೂತೆರನ್ನು ಮೋಕಿಡ್ ಬಿತ್ತ ಚವಡಿಗೆ ಎತ್ಕೊಂಡೊಂದಿಲ್ಲ ಶ್ಯೂತೆರಿಗೆ ಪ್ರವೀಣ್ ನಾಯ್ಕ ಅವರ ಶಾಲು ಪೊದ್ದಿದ ಶ್ಯೂತೆರಿಗೆ ಪ್ರವೀಣ್ ನಾಯ್ಕ ಅವರ ಸಾಲು ಪೊದ್ದಿದ ಮೋಕಿಡ್ ಇಲ್ಲೇಸಿಗೆ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ಪ್ರದೀಪಣ್ಣ ನಾರಾಯಣ ರಾಜ ಹೆಜ್ಜಿ ರಾಜ್ ಶೆಟ್ಟರ್ ನಾವು 1,000 ರೂಪಾಯಿ ಕೊಡ್ತೇವೆ ಕಡೆ 2 ಉಂಡ ಹಾಂ ಅವಾಗಲೇ ಕೊರೋಡಿ ಇತ್ತೇನೆ ಹಾಂ ಸೆಕೆಂಡ್ ಮ್ಯಾಚ್ ರೆಡಿಯಲ್ಲೇ ಕಬಡ್ಡಿ ಆಯ್ನತ್ತು ಬೇಗ ಕತ್ತಲೆ ಒಂದೊಂದು ರಮೇಶ್ ವರಾಯ ಬೊಕ ಅನೀಶ್ ಟೀಮ್ ಕೋಟದಲ್ಲಿ ಪಣಿಕ್ಕೊಡು
ಅಂಪೈರ್ ತೀರ್ಮಾನ ಅಂತ ಎಲ್ಲ ಮಾತಾಡಕ್ಕೆ ನಾವು ಮ್ಯಾಚ್ ಮುಗಿಸ್ಕೊಂಡು ಇನ್ನು ಮುಂದೆ Last 1 minute. Last 1 minute. Last 1 minute. Only 1 minute. Point. Party. Scorer.
మళ్ళీ చెప్పు ಇಂಜಿನಿ ಮಾತ್ರ ಬಕೆಟ್ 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 ನೀರು ತೋಡು ತೋಡು ನೀರು ವಿಖ್ಯಾತ అడిగొచ్చి అడిగొచ్చి లెవెల్ 3 లెవెల్
जो पार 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 लागी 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 में ये लागी में सुजय लागी में ಕೊನೆ ಒಂದು ನಿಮಿಷ 16 5 Dixit on the mat. Hey! ಕಾರ್ಯಕ್ರಮ ಬನ್ನಿ ನಮ್ಮ ಲೋಕಲ್ನ ನಮ್ಮ ದೇಶದ ನಮ್ಮ ನೀರು ನಮ್ಮ ದೇಶ ನಮ್ಮ ಊರು ನಮ್ಮ ಊರದ ನಮ್ಮ ನೀರು ಹೋಲಿಸೋಣ ಸಂಘರ್ಷ ಮಾಡ್ತಾ ఉన్నాయి ಗಿಡ ಆರೆಂಜ್ ಕಬಡ್ಡಿ
ಭಾರಿ ಮಲ್ಲ ಗಿಟಾರ್
11-5 ಅಧ್ಯಕ್ಷರು ಸಮೃದ್ಧಿ ಮಕ್ಕಳ ರಾಕೇಶ್ ಒಂದು ರೈಡ್ ಬೇಗ ಜಯೇಂದ್ರ ಪ್ರತಾಪ್ ಗಮನ ರಾಜೇಶ್
ಸುದ್ದಿ ದೇಶ ಹಿತರಕ್ಷರು ದುರ್ಬಳಕ ಮಾಡ್ತೀರಿ ಮಕ್ಕಳಿಗೆ ಅಭಿನಂದನೆ. ಪ್ರಶಾಂತ್ ಗಾಣಿಸಿ ಸಗಲ್ ಬಂಪ ಮರ ಕಬಡ್ಡಿ ಲೆಫ್ಟ್ ಸೈಡ್ಗೆ ಒಂದು ಸಗಲ್ ಬರ್ತೀನಿ ಗಟ್ಟಿ
ಒಂಬತ್ತು ಏಳು ಈ
ಇಂಚಿನ ಕ್ವಾಲಿಟಿ ಜಿ ಅಂಚಿದೆಟ್ಟೆ ಅಂಚಿಗೆ ನಾಡ್ರಿ ಚಾನ್ಸ್ ಏಜ್ ತಿಕ್ಕರವು ಹಾ ನೋಕು ನೋಕಲ್ಲ ಆತನ ಪ್ರತಿಭರ ನೋಡಿ ಐಕೆ ದೀತು ಐತೋಲ ಇಚ್ಚಿ ಅಂಚಿಗೆ ನಾಡ್ಲಿ ಸೈಡ್ ಗೋಲ ನಾಡಿ ಅಂಚಿ ತೋಡಿಗೆ ಹುಡುಕಲ ಗಮಲ್ ಪೊಡ್ಚಿ ಪುಣಿ ಕಾಡ್ತದೆ ಮೂಲು ಗೊಬ್ಬರ ఒక ಕೆಸರಡ ಅಂದು ಮೂಲ ತುಲೆ ರಮೇಶ್ ಬರ ನಮ್ಮ ಆನಂದ್ ಶೆಟ್ರ್ ನಿಮ್ಮಿ ರಿಕ್ಷದಾರ್ ಬಾರಿ ಉತ್ಸಾಹ ನಾಡೊಂದಿಲ್ಲೇರು ಮೂಲು ನಾಡೊಂದಿಲ್ಲೇರು ತುಲೆ ಬಾರಿ ಉತ್ಸಾಹ ಆಡಲ್ಲೇರು ಅಂದಿ ಮಂಜ కదా ಅಲೆ ತುಲೆ ಓ 6 ಮ್ಯಾಚ್ ಟಿಕೆಟ್ ಶ್ರೀಕಾಂತ್ ಬಕ ದೀಕ್ಷಿತ್ ಇಜಿ ದಿಕ್ಕಿದ್ದು ಆಹಾ ಗೋಪಾಲಣ್ಣ ನೇಜಿ ನಡೆದಿಲ್ಲ ಶಂಬಣ್ಣೆ ಬತ್ತೇರು ನನ್ನ ದಿಕ್ಕೊಂಡಿದ್ದ ಅಂಚ ಪಂಡ ಯಾಂದ ಮೂಲು ಬತ್ತೇರು ಬೊಂಜನಕಲ ಟೀಮ್ ರೆಡಿಯಾ ನಿತಿನ ಆಡ್ರೆ ಒಪ್ಪು ಕಟಾನು ಕಟ್ಟಿದ್ದು ಕಟ್ಟಫುನಿ ಊರ ಬೋನ್ ಮಾರ ಈ ನಿಧಿಟ್ಟು ರದ್ದು ಕಂಡ ಒಂಜಾಂದು ಭಾರಿ ಉರಾಯಿ ಗುಂಡಿ ಮಾತ್ರ
10 ಮೊದಲ 10 9 ಪ್ರಶಾಂತ್
ಫೈನಲ್ ಪ್ರವೇಶ ಮಾಡಿದ್ರೆ ನಮ್ಮ 2 each. Nana. 2 each. 2 each. 2 each. Sikandalna. Oi. That's
ఆ ప్లేట్ ఏర్ల గుండెవంతులు ఆడ ఇచ్చిన ఇది నాట్లే ಹನ್ನೆರಡು ಮೂರು ಸೆಕೆಂಡ್ ಮ್ಯಾಚ್ ರಕುಲ್ನ ಏರು ಸುಲೆ ಸೆಕೆಂಡ್ ಮ್ಯಾಚ್ సంతోష్ శెట్టి సచిన్ శెట్టి ఫస్ట్ మ్యాచ్ అప్పుడు నారాయణాచార్య టీం ఫస్ట్ మ్యాచ్ అబుల్ రమేష్ ಐದು ಹದಿಮೂರು ತೊರಮಲ್ಪುರ್ಸಿ 5-13 ಬೊಕ್ಕ
6-15 in favor of Srinath. K03MH 4937. ಹೆಸರಲ್ಲಿ ಯುದ್ಧ, ನಿಧಿ ಹುಡುಕುವುದರಲ್ಲಿ ಯುದ್ಧ, ನೋವು ನುಗ್ಗಲು. ಸಾಯಿ ಪ್ರಸಾದ್ ಶೆಟ್ಟಿ ಸಾಯಣ್ಣ ఈరోజు గాడినల్ ಬರ್ದೆಪ್ಪಡು ಸಾಯಿ ಪ್ರಸಾದ್ ಶೆಟ್ಟಿ ಎಲ್ಲಿ ಟೈಪ್ ಉಡು ಮೂಲು ಒಂದ್ಸಾರ ಗೊರ್ಪೇನಂದುಲೇರು ಮಕ್ಕಳು ಚಾನ್ಸ್ 1 point ಒಂಜಿ ಎಲ್ಲಡು ಉಂಡು ಒಂಜಿ ಕುಣಿತ 17-8 in favor of Srinath. 17-8. ತುಲೆ ಒಟ್ಟು ಒಳ್ಳೆ ಬೇಗ ಅಪ್ಪಲ್ ನಿತೇಶ್ ಆಗಿ ಎಸಲ್ ಲೆಪ್ಪುನ ಅಪ್ಪಲ್ ನಿತಿನೆ ನಾರಾಯಣ ಚಾರಿ ಅವೊಂಜಿ ಬೇತಕಲಡ ಕೊರ್ಲೆ ಪ್ಲೀಸ್ ನಿತಿನೆ ಅಲ್ಪ ರವಿಯನ ಒಂಜಿ ಬರಲ್ಲ ರವಿಯನ ಕೊರ್ಲೆ ಒಂಜಿ ಪಾಯಿಂಟ್ ಬರಲ್ಲ ನಾರಾಯಣ ಅಗ್ಗ ಜಗ್ಗಾಟ ಲೇಟ್ ಆಂಡು ನಾರಾಯಣ ಇರು ತಿಕ್ಕು ಜಿರು ಬೋಲೆ ಅಡೆ ಬೋಲೆ ಇರಡೆ ಬೋಲೆ ಉಂತಲೆ ಬರಬೇರು ಟೀಮ್ ದಕ್ಕಲ ಬುದರ್ ಬಲ್ಲೆ ಅದು ಆಪೋಸಿಟ್ ಯಾರು ಉಂತಲೆ ಅಪ್ಪಳು ಓಕೆ ಅಪ್ಪುಲ್ ಎಂಟ್ರಿ ಬೋಲಾಡಿ ನಾರಾಯಣ್ ಬತ್ತರ್ ಗಣೇಶ್ ಕುಲಾಲ್ ಗಣೇಶಣ್ಣ ಅಗಜ ಕಟ್ಟದ ಬೋಲೆ ರಪ್ಪ ಆಯ್ತು ನೀವು ಶೆಪ್ಪುನು ರಪ್ಪ ಕಬಡ್ಡಿ ಮುಗಿಪುಗ ಫೈನಲ್ ಅಪ್ಪ ಚಲ ಇದು ಫೈನಲ್ ಮುಗ್ಯಾಡಿ ರಾಕೇಶ್ ಬರ್ಪೇರ್ ಅಲ್ಪ ಮೋನದೆ ಕೊಂದುಲ್ಲೇರು ಬರ್ಪೇರ್ ಉಜ್ಜ ಅನೀಶ್ ಟೀಮ್ ದಕ್ಕಲು ಬರಡು ಫೈನಲ್ ಪ್ರವೇಶ ಮಾಡ್ತೀನ ಅನೀಶ್ ಟೀಮ್ ದ ಜವನಿಯರು ಆಯ್ನಾತ್ ಬೇಗ ಬಲೆ ಓ ಮೋಗೇರ ಬಲೆಪ್ಪ ಓ ಮೇಘ ಮೋಗೇರು ಏರೆ ಓಕೆ ಏರ ದಿಕ್ಕಡು ಹೌದು ಚಾನ್ಸೇ ಇಲ್ಲ ಒಂಜಿ ಪ್ರತಿಭರ ಅವೇ ಅಂಪೈರ್ ನಕ್ಲೆ ಒಂಜಿ ನೀರು ದೇವಡಿಗೆ ಕಡಪುರಿ ಅದವರ ನೋಡಿ ಅವು ಬೇಕ ಒಂಜಿ ಪ್ಲೇಯರ್ ಪೂರಿ ರಂಚ ಬತ್ತನ ಇದು ಸಿಗಂತಿ ಅಣ್ಣ ಅಗ್ಗ ಜಗ್ಗಾಟ ಗೊಬ್ಬಲ ಆಯ್ತ ಗಣೇಶಣ್ಣ ಬಲೆ ಮಹೇಶ್ ಶೆಟ್ಟಿ ತಿಕ್ಕಂಡ ಕಲ್ಲು ಕಲ್ಲು ಚಾನ್ಸೇ ಇಲ್ಲ ಜಾಗ ಹೆಂಗ್ಲೇ ಗೊತ್ತಿದ್ದ ಅಣ್ಣ ಆತು ಸೋಕು ಬಂತೆ ಅನ್ನೋಕಲ್ಲ ಸ್ವಲ್ಪ ಉಂಡು ರಾಕೇಶ್ ಟೀಮ್ ದ ಜವಾನಿಯರು ಪ್ಲೀಸ್ ಬಲೆ ಕಿರಣ್ ಕುಲಾಲ್ ಒಳ್ಳೆ ರಾಕೇಶ್ ಟೀಮ್ ಅಲ್ಲ ಹೊರಡ ಅಣ್ಣ ಕಲ್ಲು ದಕ್ಕೊಡ್ಸಿ ಜೋಕುಳ್ಳೇರು ಬಲೆ ಅಣ್ಣ ಮಹೇಶ್ ಬಲೆ
ಬಲೆ ಬೇಗ. ಹಾ ಬರ್ಲೆ ಬರ್ತೀರ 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 ಬರ್ತೀರ. ಕುತೂಹಲ ಅಣ್ಣ ನೀರು ಬರ್ತಂದ್ರೆ ಕಿರಣ್ ಅಂತೇಳಿ ಕಿರಣ್ ಪ್ರತಿಭಣ್ಣ ಬಲ್ಲೆ ನೀರು ಬತ್ತ. ಹಾ ಕರಬಿಡು ಬೋಡ ಬರ್ಡು ಬರ್ಡು ಬೋಡು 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 ಬೋಡು. ಒಕ್ಕಲೆ ಸಾರಿ ಬಲೆ ರಾಕೇಶ್ ಟೀಮ್ ಬಕ್ಕ ಅನೀಶ್ ಟೀಮ್ ರಂಜಿಸಿ ಒಕ್ಕಲಿ ರಾಕೇಶ್ ಟೀಮ್ ಬಕ್ಕ ಅನೀಶ್ ಟೀಮ್ ರೆಡಿ. ಹೇಳು ಅಣ್ಣ ಮೂರ್ತಲೆ ಬಿಡ್ತೇರು ಅಕ್ಕ ಫೈನಲ್ ಮೂರ್ತಲೆ ಬುಡಿಯರು ಬೂರಿಯರು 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 ಅಲ್ಪನೆ ಉಂಟು ಚೂರು ನಿಕ್ಲ ಎಡತ ಮೇಕು ಬಲತ ಮೇಕು ಚೂರು ಅಂಜಿಜಿ ಬಲ್ಲಿ ಅಂಜಿಜಿ ಬೋಲ್ ಎಡತ ಮೇಕು ಬಲತ ಮೇಕು ಬೋಲ್ ಅಲ್ಪನೆ ಉಂಟು. ಈ ತಿಕ್ಲು ಹೊಡೆದು ಬೋಯರ್ ಸೀಟ್ ಲೇಟ್ ಆಗ್ತದೆ ಅದ ಬಾರಿ ಬೇಗ ನಾಡ್ತೇವೆ ಜವನಿ. ಆಯ್ತು ಚೂರು ನಮ್ಮ ಜವನಿಯರು ಬಿಡ್ಲಿ ಅಣ್ಣ ನಮ್ಮ ಜವನಿ ಕೈ ಬಾಡು ಒಂಚೂರು ಗೊಬ್ಬಾಡು ನಮ್ಮ ಜವನಿ ಬೇಗ ಅಣ್ಣ ಫೈನಲ್ అవునన్నా ಫೈನಲ್ ಗೆ ಬೈದಂಡೆ ಒಂಜಿ ಅನೀಶ್ ಟೀಮ್ ಬಕ್ಕ ಪವನ್ ಪವನ್ ಶ್ರೀನಾಥ್ ಟೀಮ್ ರೈಟ್ ಕೋಟ ಕೋಟ ತಗಿಸು ಕೋಟ ಗಾಯ್ಸ್ ಕೋಟ ಏಯ್ ಓಯ್ ಓಯ್ ಎಷ್ಟೇ ಉಳ್ಳೇರಿಯ ಮಾತಾ ಇನ್ನೊಂದು ಯಾವಡಿ ಫೈನಲ್ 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 ಅನೀಶ್ ಟೀಮ್ ಬಕ್ಕ ಶ್ರೀನಾಥ್ ಟೀಮ್ ಫೈನಲ್ ಅನೀಶ್ ಟೀಮ್ ಬಕ್ಕ ಅವ್ನು ಮೈಸೂರಲ್ಲಿ ಒಂದು ಸಮಬಲ ಒಂದು ಸಮಬಲ ಅನೀಶಿಗೆ ರಡ್ಡೆ 2-1 ಅನೀಶ್ ಟೀಮ್ ಅದ ನಿತಿನ್ ಅದು ವಾಮನಲ್ಲಿ ಒಂದು ಕ್ಲಾಸ್ ಕೊಡ್ತಾರೆ ಸರಿ ವಾಮನಲ್ಲಿ ಸರಿ ಓಕೆ ನಿತಿನ್ ಅದು ಪ್ರೈಸ್ ಒಂದು ಬುಕ್ ಒಂದ್ಸಲ ಕ್ಲಾಸ್ ಕೊಡ್ತಾರೆ ಅದಿಬೇಡ ಅಲ್ಲೇ ಫೈನಲ್ ಕಬಡ್ಡಿ ಫೈನಲ್ ಅವನೊಂದು ఈ కుట్టాడు నిధి శోధాపం ప్రజలు ఇప్పుడు పెట్టాడు అప్పుడు ఎవరు పడినారు నితిన్ అన్నతుడు మిగతాడు శుద్ధ సోమనాచార్య పాడిన ప్రజలు అడిగారు
మరి శోకుడునమ్మ అన్నా ఫ్రో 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 అనిశీముడు అన్నాడు తమ రాష్ట్ర ప్రతినిధించిన సంతోష్ అనే మొగ రైల్వే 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 సంతోష్ అనే మొగ రైల్వేస్ రైల్వేస్ రాజ్యదండని రైల్వే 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 జూన్ అన్నల్తో మూరు ಒಂದು ಆಕಾಶ ಅವಮಾನ ಕೊಡ್ತೀರ ಅಭಿವೃದ್ಧಿ ಚಿಕನ್ సచిన్ ఆరోగ్య ఇంటి ಈಗ ನಾವೇ ಸಚಿನ್ ಶೆಟ್ಟಿ ಸಂತೋಷ್ ಭಾರತಿ ಸಂತೋಷ್ 2 ನಿಮಿಷ
ಸಂತೋಷ್ ಭಾರ್ಗವಿ, ಕಾರ್ತಿಕ್ ಜಿಕೆ, ರಮೇಶ್ ಪರಾಯ, ಸಂಜಯ್ ನಿತೇಶ್ 5-14 ಸಂತೋಷ್ ಭಾರ್ಗವಿ, ಸಂತಾನ ರಮೇಶ್ ಸನ್ಮಾನ ನಿಂತ್ಕೊಳ್ಳಿ. ಈ ರೀತಿ ಆಗಿತ್ತು. ಆಯ್ಕೆ ನಮ್ಮ ಮೋಗೆ ಅರ್ಪಿತ್ ಸಚಿನ್ ರಾಘವಾಚಾರ್ಯ, ಸಂತೋಷ್ ರಾಘವಾಚಾರ್ಯ, ಸಂತೋಷ್ संजय का आगे जाएंगे, सुजय बता, सुजय हसन, सुजय एसडीएम, सुजय हसन, एसडीएम सुजय, ये ना, सुजय हसन वगैरह, पकड़ते, हेलो ना, अना, नितेश, रंजित, नितेश रेगुलर कोच विकास संतोष भार्गव ಸೃಜನ್ ಬರ್ತಾರ, ಸೃಜನ್ ನಿಜ ಪ್ರಥಮ ಅನಿಶ್ ಟೀಮ್ ಕಬಡ್ಡಿ ಬರ್ಕೊಂಡು ಲಿಸ್ಟ್ ಅವಿಪಡ ಅವರು ಅಗ್ಗ ಜಾಗದಲ್ಲಿ ಅಣ್ಣ ಅಗ್ಗ ಜಾಗದಲ್ಲಿ ಬರ್ತಾರ ಲೀಸ್ಟ್ ಏನಡ ಕೊಡ್ತೀರ ಅಲ್ಪ ಬರೇ ಎರಡಲ್ಲ ಪಲ್ನೆಗೆ. ಕಬಡ್ಡಿ ಪ್ರಥಮ ಅನೀಶ್, ಸೆಕೆಂಡ್ ಶ್ರೀನಾಥ್. ಪ್ರತಾಪ್ ಶೆಟ್ಟಿ ಟೀಮ್ದಲ್ಲಿ ಪ್ರತಾಪ್ ಶೆಟ್ಟಿ, ಗಣೇಶ್ ಕೊಜಪ್ಪಾಡಿ ಪ್ರತಾಪ್ ಶೆಟ್ಟಿ ನೆಟ್ಟು ಬೋಲಣ್ಣ ಬೇಗ ಅಗ್ಗ ಜಾಗದಲ್ಲಿ ಬೋಲಿ ಅವಳು ಕೈ ನಿತೇಶ್ ಪಾಡ್ಯಾರ್ ಮಜಲ್, ಆದರ್ಶ್ ಕುಲಾಲ್, ಪ್ರವೀಣ್ ಆಚಾರ್ಯ ಪಾಡ್ಯಾರ್, ಶ್ರೀಕಾಂತ್ ವರಕಬೆ, ಸುಜನ್ ಶೆಟ್ಟಿ ಪಾಡ್ಯಾರ್, ಸುರೇಶ್ ಮೈರಳಿಕೆ, ಮನಿ ಸುದೇಕರ್, ವಿಶ್ವಾಸ್ ಮೆಲಂತಬೆಟ್ಟು. ಬೇಗ ಸೇರ್ಲಿ ಪ್ರತಾಪ್ ನಾಯ್ಕ್. ಗಣೇಶಣ್ಣ ಚೆಮ್ಮಾಡಿ ಬಲ್ಲದಡೆಯವರ ಚೆಮ್ಮಾಡಿ ಬೋಡು ಬೇಗ ಆಯ್ನದು ಬೇಗ ಬಲೆ. ಸುಕೇಶ್ ಕತ್ತಲೆ ಅಂಡ್ ಚೆಮ್ಮಾಡಿ ಉಂಟು ಬೇಗ ಪ್ರತಾಪ್ ಬತ್ತೇರ, ಗಣೇಶ್ ಕೊಜಪ್ಪಾಡಿ,
ಅವಲೇ ನಿತೇಶ್ ಮಾಡ್ಯಾರ ಮಜಾಲ್ ಫಸ್ಟ್ ಮ್ಯಾಚ್ ನಿತೇಶ್ ಪಲ್ಲು ನಿತೇಶ್ ಇಜೇನಾ ಓಮಾರಾಡಿ ಆದರ್ಶ್ ಕುಲಾಲ್ ಆದರ್ಶ್ ಅವಲೇ ಪ್ರವೀಣ್ ಆಚಾರ್ಯ ಪಾಡ್ಯಾರ್ ಪ್ರವೀಣ್ ಆಚಾರ್ಯ ಅಡೆ ಕಂಡಗ್ ಪ್ರತಾಪ್ ನಡಿ ಶ್ರೀಕಾಂತ್ ವರಕಬೆ ಎಸ್ ಮೊದಲು ಸೃಜನ್ ಶೆಟ್ಟಿ ಪಾಡ್ಯಾರ್ ಎಸ್ ಒಳ್ಳೆ ಸುರೇಶ್ ಮೈಲಾಲಿಕೆ ಸುರೇಶ್ ಒಳ್ಳೆ ಮನೀಶ್ ಸುದೆಕ್ಕಾರು ಮನೀಶ್ ಒಳ್ಳೆ ವಿಶ್ವಾಸ್ ಮೇಲಂತ ಬೆಟ್ಟು ಆಣದ ಗಣಸಣ್ಣ ಟೀಮ್ ರೆಡಿ ಉಂಟು ಅಲ್ಪ ಗೊಬ್ಬಲಿ ಪ್ರತಿಭಣ ಸಚಿನ್ ಟೀಮ್ ಬರಡೆ ಪ್ರತಾಪ್ ಸಚಿನ್ ಟೀಮ್ ಬೋಲಿ అన్నా కిషోర్ గురెన్ కెరులేరా కిషోర్ మీరు గొప్పనారా అక్కజక్కడ సచిన్ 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 నిన్నట్ సృజన్ ఉలేరా సృజన్ ఎస్ఎన్ ఉల్లేరా ఇచ్చేత కిషోర్ కిషోర్ గప్ప కూడా బత్తెన్ కిషోర్ దాదా ఫుల్ బుదర్ కిషోర్ గురెన్ కెరా ಹಗ್ಗಜಗಟ ಬಲೆ ಸಚಿನ್ ಬಲ್ಲು ಬತ್ತಿ ತೂಕ ಪಕ್ಕ ಜನ ತೂಕ ಬಲ್ಲು ಬತ್ತಿ ನಿಕ್ಲೋರ ಬತ್ತಿಗೆ ಬೇವಲೆ ಯಾರು ಸುರೇಶ ಕೊಡ್ತಾರ ಅವಂಜಿ ಪ್ರದೀಪರ ಅವತ್ತು ಇರಿಪ್ಲೆ ಪ್ರದೀಪ್ ಸುರೇಶ್ ಒಂದು ನಿಮಿಷ ಓ ಪ್ರದೀಪರ ಆಮೇಲೆ ಆ ಚೀಟ್ ಒಂಜಿ ಕಡೆ ಬಿಡ್ಲೆ ಪಿಚ್ಚರ್ಸ್ತಾ ಬತ್ತನಾ ಹಾ ಒಂದು ನಿಮಿಷ ಪ್ರವೀಣರ ಜಯೇಂದ್ರನ ಬುಧರುಂಡ ಏರ ಜಯೇಂದ್ರನ ವೈಟನ್ನ ಬಲ್ಲುಡು ಬುಧರುಂಡ ಜಯೇಂದ್ರ ಗೊತ್ತು ತೂಡಾದ್ರೆ ಅವು ಸುಮಾರು ಬುಧರುಂಡ ಒಂಜಿ ತೂಲೆ ಸಚಿನ್ ನಕ್ಲಿನಟ್ಟು ಜನ ಇಜ್ಜಿ ಐಕೋಸ್ಕರ ಕಡಪುಡ್ದು ಒಳ್ಳೆರು ಜನ ಬತ್ತೇರು ಏರಿ ಕಿಶೋರ್ ಬತ್ತೇರು ತುಲೆ ಏತ್ ಜನ ಬರ್ತೆ ಆಂಡ್ ಬತ್ತು ನಿಕುಲ್ ಈ ಸೈಡ್ ಬಲ್ಲ ಬತ್ತಲೆ ನಾರಾಯಣ ಟೀಮ್ ಈ ಸೈಡ್ ಬಲ್ಲ ಬತ್ತಿ ಒಂಜಿ ಟೀಮ್ 10 ಜನ ಬಲೆ ಆ ಲಿಸ್ಟ್ ಮತ್ತೊಂದು ಪಿರವಂತುಲೆ ಪೂರ ಪಿರವಂತುಲೆ ಟೀಮ್ ದ ಲಿಸ್ಟ್ ಒಂಜಿ ಕಡಪುಡರ ರಾಜೇಂದ್ರ ಬತ್ತನಲೆ ಓಕೆ ಆ ಟೀಮ್ ದ ಲಿಸ್ಟ್ ರಾಜೇಂದ್ರ ವಿತಿಸಿ ಅಣ್ಣ ಬಲ್ಲದ ಚೂರು ಆಯ್ನಾತ ಪಿರ ಒಂತ್ರೆ ದಾಯ ಪಂಡ ಲೈವ್ ಆವೊಂದುಂಡು ಅಣ್ಣ ಅಕ್ಕ ಲೈವ್ ಮಲ್ತೊಂದುಲ್ಲೆರು ಅವಕ್ಲೆ ಕರೆಕ್ಟ್ ತೋಜೋಡು ಎದುರು ನಾನು ಚಾರ್ದಿಯಾರ ಅಣ್ಣ ಕ್ರಾಸ್ ಉಂತು వచ్చి ಸರ್ತ ಉಂತುಲೆ ಪ್ರತಾಪ್ ಸರ್ತ ಉಂತುಲೆ ವಸಂತ ಅರಲೆ ಪ್ಲೇಯರ್ ದೇರಂದ ಇಡವಲಿ ಅವನ್ ಜವಾಡ್ ಮೂಲಂತ ಬರ್ಪೇರು ఏందా ಒಂದು ಎತ್ತು ಸೈಡ್ ಇಲ್ಲ ಪಿರ ಪೂರ ಮಾತಲ್ಲ ಅದತ್ ಒಂದು ಪೂರ ಪತ್ತೆ ಪಿರ ಬೋರ್ಡ್ ಒಂದು ನಿಮಿಷ ಜನಗಮ್ಮಿಂಡು ಎದುರ್ದಿಲ್ಲ ಪತ್ತಿ ಪತ್ತಿ ಪುದರುಂಡೇರ ಪತ್ತಲೆ ಜನ ಬತ್ತನ ಪತ್ತೆ ಪ್ರತಿಭಣ ಜನ ಬನ್ನಿ ಜನ ಬತ್ತನ ಬರ್ತಿ ಇಜ್ಜಿ ಸಚಿನ್ ನೆಕ್ ಬರ್ತಿ ಆತಜಿ ಏನೇಟೆ ವಿಕಾಸ್ ಓಲ್ಲೆ ವಿಕಾಸ್ ಬತ್ತೀಜಿ ಸಚಿನ್ ನೆಕ್ ವಿಕಾಸ್ ಇತ್ತೆ ದಾಲ್ ಬನ್ನಿತ್ತೆ ಕೈ ಜಡತೆ ಓಲ್ಲೆ ವಿಕಾಸ್ ಬತ್ತಿ ರಡ್ಡು ನಾಲು ಆಜಿ ಎನ್ಮ ರಡ್ಡು ಜನ ನಲ್ಲ ರಡ್ಡು ಜನ ಕಿಶೋರ್ ಉಳ್ಳೇರಾ ಜಯೇಂದ್ರ ಕಿಶೋರ್ ಪಿರಬಲೆ ಅಣ್ಣ ಪಿರಪೋಲೆ ಚೂರು ಅಣ್ಣ ಅಲ್ಪ ಚೂರು ಜಾಗ ಬಿಡ್ಲೆ ಮೂಲ ತೋಜಿ ಜಾಗ ಬಿಡ್ಲೆ ದಯಪಂಡ ಮೂಲು ಲೈವ್ ಆವೊಂದುಂಡು ಚಿತ್ರೀಕರಣ ಮಲ್ಪೆ ಚೂರು ಬಂಗಾಪು ಕಿಶೋರ್ ಬತ್ತಾರ ಕಿಶೋರ್ ಪ್ರತಿಭಾ ಜನ ಕಿಶೋರ್ ಬತ್ತಾರ ಪತ್ತಿ ಕಿಶೋರ್ ಬತ್ತಾರ ಕಿಶೋರ ಆಣತ ರಡ್ಡು ನಾಲು ಆಜಿ ಎನ್ಮ ಜನ ಇಪ್ಪುನು ರಡ್ಡು ಜನ ಅವಡು ರಮೇಶ್ ಕಿಶೋರ್ ನಿತೇಶ್ ಅರ್ಪಿತ್ ಚಂದನ್ ಕೂಡ ನಿತೇಶ್ ಮೈರಾಳ್ಕೆ ರಾಘವಾಚಾರ್ಯ ಇಜ್ಜೇರಾ
ಸಚಿನ್ ಟೀಮ್ ರಟ್ಟು ಜನ ಓಡು ಸಚಿನ್ ಟೀಮ್ ದಾನೆ ವನ್ನ ಹಾ ಹಾ ಕೇಳ್ನೆ ಅಲ್ಪ ಓಲೆ ರಿಜ್ಜೆರು ಮೂಲು ಏ ರಿಜ್ಜರ್ ಕೇಳ್ನೆ ಪುದರ್ಡು ಪುದರ್ ಉಂಡು ಪುದರ್ ಮಣ್ಣತ್ತೆ ಸಚಿನ್ ಉಲ್ಲೇನಾ ಹಾ ಸಚಿನ್ ಉಲ್ಲೇರು ವಿಕಾಸ್ ಉಲ್ಲೇರು ಕಾರ್ತಿಕ್ ಉಲ್ಲೇರು ರಮೇಶ್ ಉಲ್ಲೇರು ಕಿಶೋರ್ ರಮೇಶ್ ಹಾ ಕಿಶೋರ್ ಹಾ ನಿತೇಶ್ ಏರು ಉಳ್ಳತ್ತೋಡಿ ನಿತೇಶ್ ಬರ್ತ್ಯಾನ ಆ ಪುಜ್ಜಿರಿ ವೈ ಬೈ ಕ್ಯಾಪ್ಟನ್ಸ್ ರೆಡಿ ಬಲ್ಟ ಅಣ್ಣ ಹಾ ಯೋ ಬಿಡಿ ಬಲ್ಲು ಬಿಡಿ ಉಂಟು ಬಲ್ಲು ಬಿಡಿ ಹಾ ಬಲ್ಟಾಯ್ ಅಣ್ಣ ಅಂತ ಬಿರಲ್ಲ
ಪ್ರವೀಣ್ ಆಚಾರ್ಯ ಪ್ರವೀಣ್ ಆಚಾರ್ಯ ರಾಜು ಬದ್ಯ ರಾಜು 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 ಹಲೋ ರಾಜೇಶ್ ಸುದೀಪ್ ದೀಕ್ಷಿತ್ ಜಿತೇಶ್ ಸುದರ್ಶನ್ ರಮೇಶ್ ಅಲ್ಲಿ ವಸಂತ ರಮೇಶ್
ಗೊಬ್ಬಿನ ಕಿರಣ್ ಕುಮಾರ್ ರಾಜೇಶ್ ಆಚಾರ್ಯ ಕ್ಯಾಪ್ಟನ್ ಕಿರಣ್ ಎದುರು ಬಲ ರಾಕೇಶ್ ಪಾಡ್ಯಾರ್ ಅಜಯ್ ಜೀಕೆರ ಅಜಯ್ ಜೀಕೆರ ಬಲನ್ನ ಇಡೆ ಬಲ ಎದುರು ಬಲ ಪ್ರಶಾಂತ್ ಕಿನ್ನಿಗೋಳಿ ಪ್ರಶಾಂತ್ ಕಿನ್ನಿಗೋಳಿ ಇದ್ದಾರ ಪ್ರಶಾಂತ್ ಕಿನ್ನಿಗೋಳಿ ಸಂತೋಷ್ ಸಂತೋಷ್ ಆಚಾರ್ಯ ಸಂತೋಷ್ ಆಚಾರ್ಯ ನಿಶಾಂತ್ ದೀಕ್ಷಿತ್ ಅಭಿರಾಜ್ ಶೆಟ್ಟಿ ಸ್ವಸ್ತಿ ಸುದರ್ಶನ್ ಸಂತೋಷ್ ಇದ್ದಾರೆ. ಓಕೆ ಸಂತೋಷ್ ಬಾಕಿ ಬೆರಿ ಕೂಡ ಬಾರಂದೇರಿ ಪ್ರಶಾಂತ್ ಕಿನ್ನಿಗೋಳಿ ಉಳ್ಳರ ಪ್ರಶಾಂತ್ ಕಿನ್ನಿಗೋಳಿ ಲಾಸ್ಟ್ ಚಾನ್ಸ್ ವಿಚಾರತ ಪವನ್ ಬರಯ ಪವನ್ ಬರಯ ಪವನ್ ಬರಯ ನಿಖಿಲ್ ಶಕ್ತಿನಗರ ನಿಖಿಲ್ ಭಾಸ್ಕರ್ ಭಾಸ್ಕರ್
ಸತೀಶ್ ಅಜಿತ್ ಚೀಕೆರ ಅಜಿತ್ ಚೀಕೆರ ಅಜಿತ್ ಸ್ವಸ್ತಿಕ್ ಚೀಕೆರ
అడా అది ఉంటాలి అది కూడా అక్కడ ఉంటారు 7 పుస్తకాలు వరకు ఫస్ట్ రౌండ్ వినడానికి బిల్లు ఉంటారు సెకండ్ బిల్లు ఉంటారు అది కూడా రెండు వినడానికి బిల్లు ఉంటుంది ఫస్ట్ వన్ రెండు వినప్పుడు తినే ఉంటుంది తోపు నక్కుల బిల్లు ఎంత నక్కుల ఉంటుంది అన్న ಬೇಗ ಗೊತ್ತಿಲ್ಲ ಅವಳು తన ఇంట్లో రెండు మ్యాచ్లు తోపు నక్కుల గెలిచి నక్కుల రమేష్ వేరే బుధవారం అయితే నమ్మలే ఎదురు రమేష్ కిషాన్ గాంధీ గారికి అన్న విజేష్ కిషాన్ ఎదురు అనీష్ రాజేష్ పాటల మధ్యాలు కిషాన్ వికెట్ శ్రీకాంత్ ముందు గిరీష్ ధనుష్ శ్రీశ్వరుడు రాజేష్ కినిగోడు సునీల్ టీకే నరేంద్ర అనంతరెడ్డి అడ్వకేట్ విజయ్ విజేష్ రెడ్డి బాలకృష్ణ శ్రీనాథ్ కులాల్ సంతోష్ మోగా మహేష్ శెట్టి రవీష్ టీకే సతీష్ కలం నితిన్ టీకే రక్షిత్ పట్టిరాల ప్రకాష్ ఆచార్య పుల్లరా కిషాన్ గుండా మాట్లాడలేదు విజయ్ బాలకృష్ణ బాలకృష్ణ లేరా బాలకృష్ణ లేరా బాలకృష్ణ ಕಿಶನ್ ಬಾಲಕೃಷ್ಣ ಹೆಚ್ಚು ಮಾಡ ಹೋಯ್ತು ಅಣ್ಣ ಹತ್ತಿರ ರುಜಿ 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 ಏನು ತೊಂದರೆ ಕೊಡೋಣ ಸತ್ತಾಣ ಒಮ್ಮಲ್ಲ ಕಿಶನ್ ಹೇಳ್ತಿಲ್ಲ తన వంతులోడా వచ్చింది 3 వట్టాల్సి పట్టుకొస్తే పర్వాలేదు ಈ ಲೆಟ್ಟು ಉಳಿದಿದ್ದೀರಿ ಎಷ್ಟೋ ಕಾಲ ಎಮ್ಮ ಜನ ಹೋಗ್ಬಾರ್ದು ಪತ್ತಾಡ ಏನೇನು ಎక్కడ ಗೊಬ್ಬರ ಹೆಚ್ಚು ಮಾರ ಪೂರ ಮುಂದೆ ಕೊಡ್ತೀವಿ ಇತ್ತ ಎಮ್ಮ ಆಗುದು ఒక మంది ಬೇಕಲ್ಲ రెండు ఎక్స్ట్రా చూసారా కిషన్ అంటే అనీష్ రాజేష్ పాండే మండల్ ఇషాన్ పైన వికెట్ శ్రీకాంత్ ముందు గిరీష్ ధనుష్ శ్రీశ్వరుడు రాజేష్ గిరిగోడు ఇంకా సుదీప్ సుదీప్ నవీన్ బెలంతో ఆడమ రిజేష్ బాలకృష్ణ రిజేష్ బాలకృష్ణ శ్రీనాథ్ కులాల్ సంతోష్ మోగా మహేష్ శెట్టి రమేష్ టీకే సతీష్ కడంబు నితిన్ టీకే రక్షిత్ పట్టిరాల ప్రకాష్ ఆచార్య ప్రకాష్ ఆచార్య ప్రకాష్ ఆచార్య సజన రిజిస్టర్ కొంచెండి ప్రకాష్ ఆచార్య కొంచెండి ఉర్మండి సజన ఎక్కడ 9 జన కమ్మించి 1 రూపాయలు ఇవ్వాలి అవునండి
ಮುಗಿಯೋಡು
ಬಲ್ಲು ಕೈ ಮಾಡಚ್ಚಿ ಒಂಜಿ ಮಾತ್ರ
ಮತ್ಲಣ್ಣ ಬಲ್ಬತ್ತಿ ವರ್ಮ ಜನ ವರ್ಮ ಏರ್ಲ ಸೈಡ್ ಲಕ್ಲಣ್ಣ ಸೈಡ್ ಲಕ್ಲೆ ಓಚೆಗ್ಲಿಗೆ ಒಂದೇ ಬೇರೆ ಯಾವ ಮತ್ತೆ ಬಲ್ಬತ್ತಿ ಭಾರಿ ಜವನಿಯರು ಚೂರು ನೆಕ್ಸ್ಟ್ ಫೈನಲ್ ಮ್ಯಾಚ್ ರೆಡಿ ರೆಡಿ ಬಲ್ಬತ್ತಿ ಬಲ್ಬತ್ತಿ ಮತ್ತೆ ಪತ್ತಿ ಬಲ್ ಫೈನಲ್ ಪ್ರತಾಪ್ ಟೀಮ್ ರೆಡಿ ಇಲ್ಲಾರ್ದ ಇರು ಪತ್ತಿ ಬಲ್ಲ ಏ ಅಣ್ಣ ಲೆಕ್ಕ ಆಡಿದ ಜಾಸ್ತಿ ಮತ್ತೊಚ್ಚಿ ವರ್ಮ ಜನ ಏರ್ಲ ವೈಪರಚ್ಚಿ ಬೇತ ಬಲ್ಲೆ ಒಂಜಿ ಜನ ವೈದ್ಯರ ಟೀಮ್ ಬಿದೈ
ಹೊರ ನೋಡ್ದಿಂದ ಬಿಡ್ರಿ ಸುರಿಕೆ ಬಂತೆ
ಅಲ್ಲೇ ಕೇವಲ ಕೋರಿದಾರಿ ಲಕ್ಷ್ಮಿ ನೀರು ಚೂರು ಕೊಡ್ತಾರ ಬರವಾರ ಬಟ್ಟೆ ಹೋಗ್ತಾ ಬರೀ ಅಲ್ಪ ಸಾಯಲಾಗುಣ ಕಾರ್ಯಕರ್ತರು ಏಳು ಮತ್ತು ಸಾಯಲಾಂತ ಕಾರ್ಯಕರ್ತರು ಅದನ್ನು ಕುಮಾರಸ್ವಾಮಿ 8 ಜನ ಅಂಚೆ ಬನ್ನಿ ಫಸ್ಟ್ ಬನ್ನಿ ನಮ್ಮ ಸಾಯಿರಾಮದ ಸದಸ್ಯರು ಪೂರ್ವ ವೇದಿಕೆ ಅಣ್ಣ ಬೇಗ ನೋಡಿ ಪ್ರತಾಪ್ ನಿಖಿಲ ಟೀಮ್ ಎಷ್ಟು ಜನ ಉಳ್ಳಾರೆ ಅಗ್ಲಿ ಕೂಡ ಒಂತಾನೆ ಅಣ್ಣ ಪ್ರೈಸ್ ಉಂಟು ಪ್ರತಾಪ್ ಅಂಕ ರಾಕೇಶ್ ನಾಗ್ಲ ಟೀಮ್ ನಲ್ಲಿ ಹಿಡಿಬೇಲೆ ಮಾತಾಡಲ್ಲ ಫಸ್ಟ್ ಬೇಗ ಅಣ್ಣ ಆ ಚೇರ್ ಹಂಚೇನೆ ಬಿಡೋದಿಲ್ಲ ಬೇಡ ಮುಂದೆ ಬಿಡೋದಿಲ್ಲ ಜಾಗ್ರತೆ ಬಿಡೋದಿಲ್ಲ ಐಜದ ಬೊಚ್ಚುಗಳು ಆಗುದು
ನಿತೀಶ್ ಕುಮಾರ್ ನಿತೀಶ್ ಕುಮಾರ್ ವಿಶೇಷ ಅಣ್ಣ ರಾಕೇಶ್ ಬಕ್ಕ ಪ್ರತಾಪ್ ಒಳ್ಳೆ ನಿಕ್ಲ ಟೀಮ್ ದ ಬುಧರ್ ಬರಲಿ ಸರಿ ಬೇಗ ಕೇಳೋಣ ಅಕ್ಲ ಬುಧರ್ ಬರಲಿ ಅಲ್ಬೋದು ಒಂದು ಚೀಟಿ ಬುಧರ್ ಬರಲಿ ಹಲೋ ಹಲೋ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯಿನಕೆರೆ ಉದಿತ ಹಲೋ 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 ಮೈಕ್ ಚಿಕ್ ಹಲೋ ಹಲೋ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯಿನಕೆರೆ ಉದಿತ 10 ಆಯೋಜನೆ ಮೂಜನೆ ವರ್ಷದ ಕೆಸರಡೊಂಜಿ ದಿನ ಇಲ್ಲೇಸದ ಮುಗಿತಲದ ಪಂತೊಂಡ ಮೊಲ್ಲ ಇನಿತ ಮುಗಿತಲದ ಲೇಸಗ ಬೈದನ ಚಿತ್ತನ ಮಹತ ಮಲ್ಲ ಭಿನ್ನೆರೇನು ಮಿತ್ತ ಚಾವಡಿಗೆ ಎತ್ಕೊಂಡು ಬಂದು ಶಶಿರಾಜ್ ಶೆಟ್ಟಿ ಬಕ್ಕ ಪ್ರದೀಪ್ ಶೆಟ್ಟಿ ಮಕ್ಕಳ ಕೇನೊಂದೊಲ್ಲೆ ಮುಗಿತಲದ ಲೇಸಗ ಬೈದನ ಚಿತ್ತನ ಮಹತ ಮಲ್ಲ ಭಿನ್ನೆರೆಲ್ಲ ಮಿತ್ತ ಚಾವಡಿಗೆ ಮೋಕಿಡಿ ಎತ್ಕೊಂಡು ಓಡಿನಾಳ ಪಂಚಾಯತ್ ಸದಸ್ಯರಾಯನ ಚಿತ್ರ ನಿತೇಶ್ ಶೆಟ್ಟಿ ದಯಮಲ್ತದ ಇರ್ಲ ಮಿತ್ತ ಚವಡಿಗೆ ಬರಡು ಓಡಿನಾಳ ಪಂಚಾಯತ್ ಸದಸ್ಯರಾಯನ ಚಿತ್ರ ನಿತೇಶ್ ಶೆಟ್ಟಿ ಇರ್ಲ ಮಿತ್ತ ಚವಡಿಗೆ ಬರಡು ಇನಿತ ಕೆಸರಡೊಂಜಿ ದಿನಥ ಗುರ್ಕಾರ್ಲು ಪ್ರವೀಣ್ ನಾಯ್ಕ ಪಾಡ್ಯಾರು ಮಜಲು ಅಂಚನೆ ಸಂಚಾಲಕರಾಯನ ಜಿತನ ರಾಜೇಂದ್ರ ಆಚಾರ್ಯ ಹಿಮಪ್ರಭಾ ಸುಮಿತ್ರ ಆಚಾರ್ಯ ನಿಕಲ ಮಿತ್ತ ಚವಡಿಗೆ ಪೋಡು ಕೋಶಾಧಿಕಾರಿಯನ ಚಿತ್ ರವೀಂದ್ರ ಶೆಟ್ಟಿ ಇರ್ಲ ಮಿತ್ತ ಚವಡಿಗೆ ಪೋಡು ಸೌಂಡ್ಸ್
ಹಲೋ ಇಲ್ಲದ ಜಾಲುಲೆಡು ದೇವೇರಿಗೆ ಮದಿಪುದೀದು ದೇವೇರಿನ ಸುಗಿತೊನ್ನ ಪೊರ್ತು ಬಾನ ಮಂಡಲ ಭೂಮಂಡಲ ಕೆಂಪಾಪಿನ ಪರ್ವಕಾಲ ಕಿದರ್ದು ಪಿದರ್ದಿನ ಕಂಜಿ ಕೈ ಕಂಜಿಲು ತನ್ನ ಬಂಜಿದ ಗುರ್ಕಾರ ಮೇಲೆ ದಿಂಜಾದು ಪಾರೊಂದು ಬನ್ನಗ ತನ್ನ ಕಾರದ ಪುಟರ್ದು ಬರ್ಪಿನ ಧೂಳುದ ವಿಮಲವಾಯಿನ ಪೊರ್ತೆ ಭಯ್ಯದವು ತುಳುವ ನಾಡುದ ಪಡ್ಡಾಯಿ ಛಾವಡಿದ ಬೋದಿಗೆದ ಕಂಬ ಪೊಲ್ಯಂದಿಲೆಕ ನೀರ್ದವರ್ನ ಪಸರಂದಿಲೆಕ ಔಸೊಗು ಪಟ್ಟ ಜೀವಗುರ್ರಕ್ಕೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪಿನ ತುಳುವ ನಾಡುದ ಸತ್ಯದ ಚಿತ್ತೊಲೆನು ಸುರುಕಾದು ಸುಗಿತೊಂದು ಮಿತ್ತ ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೆರೆಲ್ಲ ಮುಗಿತಲದ ಲೇಸಿಗೆ ಮೋಕಿಡಿ ಎತ್ಕೊನೊಂದು ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೆರೆಗಳ ಮಾನದಿಗದ ಬುಲ್ಯ ಬೊಕ್ಕ ಶಾಲು ಪೊದ್ದಿದು ಮೋಕಿಡು ಈ ಲೇಸಿಗೆ ಎತ್ಕೊಂಡು ಬಂದು ಶಿವತ ಶಶಿರಾಜ್ ಶೆಟ್ಟಿ ಬೊಕ್ಕ ಪ್ರದೀಪ್ ಶೆಟ್ಟಿ ಮಗಳಕ್ಕೆ ಏನೊಂದಿಲ್ಲ ಶಿವತ ಶಾಂತಪ್ಪ ಮೂಲ್ಯ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ನಿರ್ದೇಶಕರು ಪೇರ್ದ ಸೊಸೈಟಿದ ನಿರ್ದೇಶಕರು ಶಿವತ ಶಾಂತಪ್ಪ ಮೂಲ್ಯ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೆರೆಗಳ ಮಾನಾದಿಗೆದ ಬುಲ್ಯ ಶಾಲು ಪೊದ್ದಿದು ಮೋಕಿಡು ಇಲ್ಲೇಸಿಗೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಶಿವತ ಶಶಿರಾಜ್ ಶೆಟ್ಟಿ ಬೊಕ್ಕ ಪ್ರದೀಪ್ ಶೆಟ್ಟಿ ಮಕ್ಕಳು ಮಾನಾದಿಗೆದ ಬುಲ್ಯ ಕುರಿತು ಶಾಲು ಪೊದ್ದಿದು ಮೋಕಿಡು ಇಲ್ಲೇಸಿಗೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಶಿವತ ರವೀಂದ್ರ ಶೆಟ್ಟಿ ಕೋಶಾಧಿಕಾರಿಲು ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವೆಂಕೆರೆ ದಮಲ್ತದೀರು ಮಿತ್ತ ಚಾವಡಿಗೆ ಬರಡು ಹಲ್ ಚಾವಡಿ ಪುನಚಿತ್ತನ ಮಾತ ಬಿನ್ನೆರೆಲ್ಲ ಮೋಕಿಡಿ ಎತ್ಕೊಳೋದು ಚಾವಡಿದ ಎದುಡಿ ಪುನಚಿತ್ತನ ಸರ್ವೇರೆಲ್ಲ ಈ ಲೇಸಿಗೆ ಮೋಕಿಡಿ ಎತ್ಕೊಳೊಂದು ಲೇಸದ ದುಂಬತ್ತಾದು ಶ್ರೋತ ರಾಜು ಶೆಟ್ಟಿ ಬೆಂಗತ್ಯಾರು ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ರಬ್ಬರ್ ಸೊಸೈಟಿ ಉಜಿರೆ ಇರು ಈ ಲೇಸದ ಬಗ್ಗೆ ಎರಡು ಪಾತಿರಡೊಂದು ಕೇನೊಂದುಲ್ಲೆ ಸಮಾರಂಭದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆದ ಮಿತ್ರ ಪಂಚನ ಮಾತ ಗಣ್ಯರೇ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ನೆತ್ತ ಮಾತ ಪದಾಧಿಕಾರಿಲೆ ಸೇರಿದಂಚಿನ ಮಾತ ಬಂದುಲೆ ಇತ್ತೆ ಪಾತೆರ ಸಮಯ ಎತ್ತು ದಾದ ಬಂಡ ಬುಲ್ಪುರ್ದಿಂಚ ನಿಕ್ಲೆ ಮಸ್ತ್ ಇನ್ನಿತ ಈ ಒಂಜಿ ಸಂತೋಷಡು ಭಾಗವಹಿಸದು ಮಾತೆರ್ಲ ಸುಸ್ತಾತಾರೆ ಅಂಡಲ ರಡ್ಡು ಪಾತೆರ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಮಕ್ಕಳು ಎಡ್ಡೆ ಕೆಲಸನ ಮಲ್ತೊಂದಿಲ್ಲ ರೀ ಬರೀ ಒಂಜಿ ಕೆಸರಡೊಂಜಿ ದಿನ ಮಾತ್ರ ಹತ್ತು ಬೇತೆ ಬೇತೆ
ಸಾಮಾಜಿಕವಾಯಿನಂಚಿನ ಅಂತ ಬೇತೆ ಬೇತೆ ಇವನ್ ಕೊರೋನಾ ಸಂದರ್ಭಡ್ಲ ಅಕ್ಲ ಉದಾಹರಣೆ ಸುಮಾರಾತ್ ಪೇಪರ್ಡ್ ಸರ್ವಿಸ್ ಆ್ಯಕ್ಟಿವಿಟಿ ನಮ್ಮ ಕೇನೊಂದಿಚ್ಚಿನಂಚಿನ ವಿಚಾರ ಈ ರೀತಿ ಒಂಜಿ ಸ್ಥಳೀಯವಾದ ಸಂಘಟನೆ ಮಲ್ತೊಂದು ನಮ್ಮ ಊರದ ಅಂಚನೆ ಸ್ಥಳೀಯವಾಗಿನ ಸಮಸ್ಯೆಗಳಿಗೆ ಸ್ಪಂದನೆ ಮಲ್ತೊಂದು ಈ ರೀತಿ ಒಂಜಿ ಕಾರ್ಯಕ್ರಮನು ಕೆಸರಡೊಂಜಿ ದಿನ ಮನಪಂಚಿನ ಈ ಕಾರ್ಯಕ್ರಮನು ಕೂಡ ಆಯೋಜನೆ ಮಲ್ತು ನಾವು ಮಸ್ತ್ ಸಂತೋಷದ ವಿಚಾರ. ಪ್ರಾಯಶಃ 45 ವರ್ಷದ ಮಿತ್ತದಕ್ಲೆಗೆ ಮುಲ್ಪ ಗೋಪಾಲನೆಲ್ಲ ಉಳ್ಳೇರು ಎಂಕ್ಲಿ ಜೋಕ್ಲಿ ಇಪ್ಪನಾಗ ಎಂಕ್ಲಿಗೆ ಕೆಸರದೊಂಜಿ ದಿನ ಬರ್ತನಯ್ಯ ಒಂದಿತ್ತಂಡು ಅದಕ್ಕೆ ಬಂದ ಅಪ್ಪ ಕೃಷಿ ಇತ್ತಂಡು ಕೃಷಿ ಎಂಕ್ಲ ಅನಿವಾರ್ಯವಾದ ಜೋಕ್ಲಿ ಇಪ್ಪನಾಗ ಭಾಗವಹಿಸೋಡೆ ಇತ್ತಂಡು ಆ ಸಂದರ್ಭ ಎಂಕ್ಲಿಗೆ ಜೋಕ್ಲಿಗೆ ಕೃಷಿತ್ತ ದಿನ ಎಂಕ್ಲ ಒಂದು ನಡೆದು ಮುಗ್ಗಿನಾನೆ ಎಂಕ್ಲಿಗೆ ಭಾರಿ ಖುಷಿ ಆನಿಡ್ಬೇಕು ನನ್ನ ಒಂಜಿ ಮೂಜಿ ತಿಂಗಳು ಕೆಸರಿಗೆ ಹೋರ ಜತ್ತ ಮಾಡದು ಇನಿ ನಮ್ಮ ಕೃಷಿ ಪ್ರಧಾನವಾಯಿನ ಅಂಚಿನ ಒಂಜಿ ಪ್ರದೇಶ ಆದಿತ್ತಲ್ಲ ನಮ್ಮ ಭತ್ತದ ಭಾರದ ಕೃಷಿ ಎಂಚಿನ ಉಂಡು ಅವು ಕಡಿಮೆ ಆಯ್ನ ಹಿಡ್ದವರ ಇನ್ನಿತ್ತ ಜೋಕ್ಲಿಗೆ ಕೆಸರು ಬಂಡ ಎಂಚಿನ ಅತ್ತಂಡ ಈ ಭಾರದ ಕೃಷಿದ ಬಂಗ ಎಂಚಿನ ಪನ್ಪ ನಾವು ಇನ್ನಿತ್ತ ಜೋಕ್ಲಿಗೆ ಪ್ರಾಯಶಃ ಗೊತ್ತಿಪ್ಪರ ಇಜ್ಜಿ ಇತ್ತ ನಮ್ಮ ಪೂರ ಕಮರ್ಷಿಯಲ್ ಕ್ರಾಪ್ಗೆ ಹೋತ ಆಂಡಲ್ಲ ಈ ಒಂಜಿ ನಮ್ಮ ಕೆಸರಡು ಒಂಜಿ ದಿನ ಈ ರೀತಿದ ಒಂಜಿ ಸ್ಪರ್ಧೆಯನ್ನು ಏರ್ಪಾಡು ಮಲ್ಪನ ಮೂಲಕ ನಮ್ಮ ಹಿರಿಯರ ನಕಲು ಎಂಚಿನ ಮಲ್ತೊಂದಿತ್ತೀರಿ ಆ ರೀತಿದ ಒಂಜಿ ಕೆಸರದ ವ್ಯವಸ್ಥೆಲಿತ್ತ ಪನ್ಪನವಾನ್ಲ ಅಟ್ಲೀಸ್ಟ್ ನಮ್ಮ ದುಂಬುದ ಜನಾಂಗಕ್ಕೆ ಒಂಜಿ ತೆರಿಪೋನಂಚಿನ ಒಂಚಿನ ಕೆಲಸ ಅನ್ಲ ಆವು ಪನ್ಪನಂಚಿನ ದೃಷ್ಟಿಡು ಮಕ್ಕಳು ಒಂಜಿ ಈ ರೀತಿದ ಕಾರ್ಯಕ್ರಮ ಮಲ್ತೊಂದೇರು ಮಕ್ಕಳಿಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸೋನಲ್ಲೇ ಅವೇ ರೀತಿ ಭಾಗವಹಿಸೋ ಹೆಣ್ಣಕ್ಳಿಗೆ ಇನಿ ನೆಟ್ ಸ್ಪರ್ಧೆಡು ನಮ್ಮ ಒಂದೇ ಜನ ಮಾತ್ರ ವಿನ್ನಪ್ಪ ಪ್ರತಿಯೊಂಜಿ ಸ್ಪರ್ಧೆಗಳ ಏರಾಣ್ಲ ಒಂಜಿ ಫಸ್ಟ್ ಅಥವಾ ಸೆಕೆಂಡ್ ಒಂದು ಮಾತ್ರ ಬಹುಮಾನ ಮಾತ್ರ ಬರ್ಪಣ ಅಂಡ ಮುಖ್ಯವಾಗಿ ನಾವು ಎಂಚಿನ ಅಂದ್ಕೊಂಡ ನಮ್ಮ ಮಾತೆಲ್ಲ ಭಾಗವಹಿಸದ ಐತ ಇನಿತ್ತ ದಿನ ನಮ್ಮ ಸಂತೋಷ ಪಡೆತ ಓಲಣ್ಣ ಗೆಂದಿತ್ತಂಡ ಎಸ್ ನಿಕ್ಲಿಗೆ ಅಭಿನಂದನೆಲು ಏರು ಸೋತಿದ್ದಾರ ಅವು ನಮ್ಮ ಬರ್ಪಿಯೋರ್ಸೆಲ್ಲ ಕೂಡ ಭಾಗವಹಿಸದು ಬರ್ಪಿಯೋರ್ಸದಿಟ್ಟು ನಮ್ಮ ವಿನ್ನಾಕ ಪನ್ಪನಂಚಿನ ಭಾವನೆ ನಿಕ್ಲು ಮಾತಾ ಹೊಂದೋಡು ನಿಕ್ಲಿಗೆ ಮಹಾತೆರೆಗಳ ದೇವರು ಎಡ್ಡೆ ಮಲ್ಪಡು ಪನ್ನೊಂದು ಅವಕಾಶಕ್ಕೆ ಹೊಂದಿಸದು ಎನ್ನರಡ್ಡ ಪಾತ್ರವಂತವೆ. ನಮಸ್ಕಾರ. ಪೊರ್ಲ ಪಾತೆರಡು ಭಿನ್ನಾದಿಗದ ಮದಿಪು ಕೋರ್ನ ಶಿವತೆರೆಗೆ ಸೋಲ ಇತ್ತದು ಸೋಲ್ಮೆ ಸಂದೈತ ಮಲ್ತೊಂದು ಶಿವತ ಮನೋಹರ್ ಶೆಟ್ಟಿ ಸುದೆಕ್ಕಾರು ಇರು ಮಿತ್ತ ಚಾವಡಿಗೆ ಬರಡು ಶಿವತ ಮನೋಹರ್ ಶೆಟ್ಟಿ ಸುದೆಕ್ಕಾರು ಇರು ಮಿತ್ತ ಚಾವಡಿಗೆ ಬರಡು ಶಿವತೆರೆಗೆ ಶಶಿರಾಜ್ ಶೆಟ್ಟಿ ಇರು ಶಿವತ ಶಶಿರಾಜ್ ಶೆಟ್ಟಿ ಇರು ಮಾನಾದಿಗದ ಬೂಲ್ಯ ಕುರ್ದು ಸಾಲು ಪೊದ್ದಿದು ಮೋಕಿಡಿ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಲೇಸದ ತುಂಬತ್ತಾದ ಚಾವಟಿ ಪುನಚಿತನ ನನೂರಿ ಪಿನ್ನೆ ಗೋಪಾಲ್ ಶೆಟ್ಟಿ ಕೋರಿಯಾರು ಗುರ್ಕಾರ್ಲು ಸಮೃದ್ಧಿ ಮದ್ದಡ್ಕ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ ಇರಿಗಾದ ಇರ್ನ ಭಿನ್ನಾದಿಗದ ಮದಿಪುಗಾದ ಪಾತಿರದ ಕಟ್ಟೆಗಿರನ ಮೋಕಿಡಿ ಎತ್ಕೊನೊಂದುಲ್ಲ ಈ ಸಭೆತ ಅಧ್ಯಕ್ಷರೇ ಅಂಚನ ವೇದಿಕೆ ಟಿಪ್ಪಣ ಮಾತಾ ಗಣ್ಯರ ನಕ್ಕಲೆ ಇನಿ ಸಾಯಿ ಫ್ರೆಂಡ್ಸ್ ಶಕ್ತಿನಗರ ಮೊಕ್ಕಲೊಂಜಿ ಒಂಜಿ ದಿನತ್ತ ಈ ಗೊಬ್ಬು ಕೆಸರದ ಒಂಜಿ ಗೊಬ್ಬು ಅನ್ಪುನ ಬಾರಿ ಪೊರ್ಲುಡು ಕಾಂಡೆ ಹಿಡ್ದು ಈತನೇಟ ಪೊರ್ಲುಡು ನಡಪಯರು ಮಾತಾ ಕ್ರೀಡಾಮಾನಿಲ್ಲ ಐತ ಅಭಿಮಾನಿಲ್ಲ ಪ್ರತಿಯೊಂಜಿಲ್ಲ ಯಾಕಂದ್ರೆ ರಾಜನ್ಯ ಪಣ್ಲೆಕನೆ ಎಂಕ್ಲೆಗೆ ಈ ಕೆಸರದೊಂಜಿ ಆಟ ಪಂಡ ಬಾರಿ ದುಂಬುಡೆ ಒಂಜಿ ಸಾಗುಲಿ ಆದ ಅವು ಮುಗ್ಗಿನೇಟ ಏಪ ಮುಗ್ಗಿಂಡು ಅನ್ಪುನ ಏಪಲ ಕೆಸರಡೆ ಉಂದಾ ಒಂದಿತ್ತ ಅಂಚ ಇತ್ತೆದ ಈ ಜವಣಿಯರಿಗೆ ಕೆಸರದ ಗೊಬ್ಬು ಅಂಡ ಇಂಚಿನ ಗೊತ್ತಿಜ್ಜಿ ಅಂಚ ಇಂಚಿನ ಒಂಜಿ ಗೊಬ್ಬು ಮಕ್ಕಳು ಇನಿ 2-3 ವರ್ಷ ಇಂಚಿ ಮಲ್ತೊನ್ಲೇರಿ ಅಪ್ಪ ಇನಿ ಪ್ರತಿಯೊಂಜಿ ಇತ್ತೆದ ಜೋಕ್ಲೆಗೆಲ್ಲ ಕೆಸರು ಪನ್ಪುನ ಇಂಚಿನ ಗೊತ್ತಾ ಒಂದುಂಡು ಇಂಚೆನೆ ಈ ಕೆಸರಡು ಗೊಬ್ಬುದು ನಮ್ಮ ಇತ್ತೆ ಪೂರ ಕೃಷಿಗೆ ಬೋದು ತೋಟ ಪೂರ ಮಲ್ತ ಕಂಡೋದ ಕೃಷಿ ಹೆಜ್ಜಿ ಕಂಡೋದ ಕೃಷಿ ಇತ್ತಂಡ ಇಂಚೆನೆ ಪೊಂಜೆನಕಲು ಪಾರ್ದನ ಪಂಡೊಂದು ಆಂಜೆನಕಲು ನೇಜ್ ಬಾರಿ ಕುಸಿಟ್ಟು ನಮ್ಮ ದಿನ ಮಲ್ತೊಂದಿತ್ತನ ಇತ್ತೆದ ಜೋಕ್ಲೆಗೆ ಅವು ಎಂಚಿನ ಅಂದರೆ ಗೊತ್ತಿಪ್ಪುಜಿ ನನ್ನ ಕ್ರಮೇಣ ನನಗೆ ಜೋಕ್ಲಿ ಬಾರ್ ಓಲಾಪುಂಡು ಅರಿ ಓಲಾಪುಂಡು ಪನ್ಪುನಕ್ಕೆನ್ನ ಸಮಯ ಬರು ಅಂಚಾದಿಪ್ಪುನಾಗ ಈ ಮಕ್ಕಳು ಸಾಯಿ ಫ್ರೆಂಡ್ಸ್ದಕ್ಲು ಈ ಒಂಜಿ ನೆನೆಪ್ಪುನು ಕೆಸರದ ಒಂಜಿ ದಿನತ ಒಂಜಿ ಗೊಬ್ಬು ಮಲ್ತದು ನಮ್ಮಕ್ಕೆ ಮಾತೆರೆಗಳು ಒಂಜಿ ಪೊರ್ಲುದ ಎಂಚ ಪನ್ಪುನ ವಿಷಯನು ತೆರಿಪದ ಕೊರೊಂದಿರಲಿ ಅಂಚಾದು ನನಲ ಮಿತ್ತಿಗೆ ಮಕ್ಕಳು ಇಂಚೆನೆ ಎಡ್ಡೆ ಗೊಬ್ಬುನು ಮಲ್ತದು ಜನಕ್ಕುಲೆಗೆ ನನದ ಪೀಳಿಲೆಗೆ ಎಂಚ ಪನ್ಪುನ ತೆರಿಪಾಡನ್ನು ಪಂಡದು ಯಾನಕ್ಲೆಗೆ ಅಭಿನಂದನೆ ಸಂದ ಒಂದು ಎನ್ನರಡ್ಡ ಬಾತಿನ ದಿವಸ
ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಇರ್ನ ಭಿನ್ನಾದಿಗೆದ ಮದಿಪುಗಾದು ಲೇಸದ ತುಂಬತ್ತಾದ ಶ್ರೋತ ಪುರಂದ್ರ ಶೆಟ್ಟಿ ಪಾಡ್ಯಾರು ನಿರ್ದೇಶಕರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಗುರುವೆಂಕೆರೆ ಇರಿಗಾದು ಇರ್ನ ಭಿನ್ನಾದಿಗೆದ ಮದಿಪುಗಾದು ಪಾತ್ರದ ಕಟ್ಟಿನ ಬುರ್ದು ಕೊರೊಂದುಲ್ಲೆ ವೇದಿಕೆ ಹಿಡಿತನ ಅಧ್ಯಕ್ಷರು ಬೊಕ್ಕ ಮಾತಾ ಗಣ್ಯರೆಗ್ಲ ಸ್ವಾಗತ ಮಲ್ತೊಂದು ಇನ್ನು ಮೂಲು ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಮಕ್ಕಳು ಮಲ್ತಿನಂಚಿನ ಕಾರ್ಯಕ್ರಮ ಒಂದು ಬಾರಿ ಪೊರ್ರದ ಕಾರ್ಯಕ್ರಮ ಮಲ್ಲ ಕಂಬಳದ ಒಂಜಿ ಕಾರ್ಯಕ್ರಮದ ಲೆಕ್ಕ ಮಾತ್ರೆಗಳ ತೆರೆದು ಬರ್ತದಂಡು ನೆಟ್ ಎಕಡೆ ಜೋಕುಲು ಮೂಲು ನೀರಿಡು ಗೊಬ್ಬೊಂದಿತ್ತ ಇತ್ತದ ಜೋಕುಲೇನು ಪಿದೇ ಬಿಡ್ಕೊಂಡು ಅಂಚಿತ್ನ ಕಾಲ ಹತ್ತು ಆಂಡಲ ಆ ನೀರಿಡು ಪೊರಲೊಂದಿತ್ತನೇನು ತೂನಗ ಅವೊಂದು ಬಾರಿ ಕುಸಿತ ವಿಷಯ ಆಪಿದಂಡು ನೇನು ನಲ್ಲ ದುಂಬುಗು ಇಂಚೆನೆ ಬರ್ಪೇರ್ಸಡ್ದು ನಡೆದ ಮಲ್ಲ ಕಾರ್ಯಕ್ರಮ ಮಲ್ಪೊಂದು ಪನೊಂದುಲ್ಲೇರು ಆ ಕಾರ್ಯಕ್ರಮಕ್ಕೆ ಮಲ್ತದ್ದು ಎಂಕಲ ಐಕ್ ಮಾತಾ ಬೆಂಬಲ ಉಂಟು ಪನೊಂದು ಪಂಡದ ಎನ್ನ ರಡ್ಡ ಪಾತ್ರೆನ ಮುಗಿಪು ಸೊಲ್ಮೆಲು ಶಿವ ತೆರೆಗ್ ಲೇಸದ ತುಂಬತ್ತಾದ ಸುನೀಶ್ ಕುಮಾರ್ ಜೈನ್ ಮಾಲಕೆರ್ ಅರಮನೆ 63 ವರ್ಷ ಇರ್ನ ಭಿನ್ನಾದಿಗದ ಮದಿಪುಗಾದ ಪಾತ್ರದ ಕಟ್ಟೆಗೆ ಇರ್ನ ಮೋಕಿಡಿ ಎತ್ಕೊರೊಂದುಲ್ಲೆ ಈ ಗ್ರಾಮದ ದೈವದೇವರಿಗೆ ತರಬಗ್ಗ ಒಂದು ವೇದಿಕೆ ಗಣ್ಯರೇ ಒಕ್ಕ ವೇದಿಕೆ ಎದುರಿತ್ತಿನ ಗಣ್ಯರೇ ಈ ಸಾಯಿರಾಮ್ ಫ್ರೆಂಡ್ಸ್ದ 11ನೇ ಆಯೋಜನೆ ಇನ್ನು 3ನೇ ವರ್ಷದ ಕೆಸಡ ಒಂಜಿ ದಿನ ಮಲ್ತೊಂದುಲ್ಲೇರು ಅವು ಭಾರಿ ಎಡ್ಡ ರೀತಿಯ ಒಂದು ಗುಬ್ಬು ಮಲ್ತೊಂದುಲ್ಲೇರು ಅಲ್ಲ ಎಡ್ಡ ರೀತಿಯ ಮಲ್ತೊಂದು ಪಡ್ಕೊಂಡು ಮಕ್ಕಳಿಗೆ ಒಂದನೇ ಮಲ್ತೊಂದುಲ್ಲೆ ನಮಸ್ಕಾರ ಜೈ ಹಿಂದ್ ಸೊಲ್ಮೆಲು ಶಿವ ತೆರೆಗ್ ಚಾವಟಿ ಪುನಚಿತ್ತನ ನನೂರಿ ಪಿನ್ನೆ ಶ್ರೋತ ವಾಮನಾಚಾರ್ಯ ಪಿಲ್ಚಾಮುಂಡಿ ಕಲ್ಲು ಇರ್ನ ಭಿನ್ನಾದಿಗದ ಮದಿಪುಗಾದ ಪಾತ್ರದ ಕಟ್ಟೆನ ಬುರ್ದು ಕೊರೊಂದುಲ್ಲೆ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವೆಂಕೆರೆ ಇಂದೆತ್ತ ಇನಿ ಕೆಸರಡೊಂಜಿ ದಿನ ಈ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿನ ಮಾತ ಗಣ್ಯರೆಗ್ಲ ವೇದಿಕೆ ಹಿಡಿತಿನ ಗಣ್ಯರೆಗ್ಲ ಮಾತ ಬತ್ತಿನಂಚಿನ ನಮ್ಮನ ಊರ್ದ ಜನಕ್ಲೆಗ್ ಜೋಕ್ಲೆಗ್ ಪುಟಾಣಿಲೆಗ್ ಪೂರ ಎನ್ನ ಅಭಿನಂದನೆಲು ದಯಪಂಡ ಒವ್ವೇ ಒಂಜಿ ಒತ್ತಡಲ ಇತ್ತನೇನು ಪೂರ ತೂದಲ ಒಂಜಿ ಬೊಲ್ಪುಡ್ದು ಬಯ್ಯ ಮುಟ ಒಂಜಿ ನಡತನಂಚಿನ ಈ ಗೊಬ್ಬುಲೇನು ಪೂರ ತೂನಾಗ ನಮ್ಮನ ಈ ತುಳುನಾಡದ ಸಂಸ್ಕೃತಿಡು ಪಂಡ ನಮ್ಮ ಜೋಕ್ಲೆಗಿತ್ತೆ ಒವ್ವೇ ಒಂಜಿ ವಿಚಾರಡ್ಲ ಈ ಮಣ್ಣದ ವಡು ಈ ನೀರ್ದ ಒಂದೇನು ಪೂರ ಭಾರಿ ಜಾಗ್ರತೆ ಮಲ್ಪಡು ಪಿದೈ ಪೋಡ್ಚಿ ಗೊಬ್ಬೊಡ್ಚಿ ನೀರಿಗೆ ಪೋಡ್ಚಿ ಬರ್ಸೋ ಪೋಡ್ಚಿ ಪನ್ನೊಂದು ಇತ್ತನಾಂಡಲ ಇನಿ ಮೂಲ ಬತ್ತು ಗೊಬ್ಬುನೇನು ತೂನಾಗ ಭಾರಿ ಒಂಜಿ ಮನಸ್ಸಿಗೆ ಒಂಜಿ ಸಮಾಧಾನ ಆಂಡು ಭಾರಿ ಖುಷಿ ಆಂಡು ಆಂಡ ಒವ್ವೇ ಒಂಜಿ ಜೋಕುಲ್ನ ಕೈಟಾಡು ಅವು ಒಂಜಿ ಮೊಬೈಲ್ ಅವು ಇಂದ ಇಜ್ಜಂದೆ ಮಾತ ಜೋಕುಲ್ ಒಂಜಿ ಒಟ್ಟದು ಗೊಬ್ಬೊಂದಿಪ್ಪುನ ತೂನಾಗ ಭಾರಿ ಒಂಜಿ ಸಂತೋಷ ಆಂಡು ಅಂಚನೆ ಇಂಚಿನ ಮಾತ ಸಾಮಾಜಿಕ ಕಾರ್ಯಕ್ರಮಗಳು ಎಡ್ಡೆಡು ನಡತೊಂದುಂಡು ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತನ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಮಾತ ಜಾವನರೆಗ್ಲ ಹೃತ್ಪೂರ್ವಕ ಅಭಿನಂದನೆಲೆನ್ನ ಇಂಚ ಪಂಡದು ಈ ದೈವ ದೇವರನ್ನ ನಮ್ಮ ಗ್ರಾಮ ದೇವರೆಲ್ಲ ಅದು ಗ್ರಾಮ ದೈವನ್ನ ನೆನೆತಂದು ಎನ್ನ ಈ ಎರಡು ಪಾತ್ರನು ಹೋಯ್ತಂದು ಪೊರ್ಲ ಪಾತೆರೆಗಾದ ಸೊಲೈತದ ಸೊಲ್ಮೆ ಸಂದೈತ ಮಲ್ತೊಂದು ಲೇಸದ ತುಂಬತ್ತಾದ ಊರದ ಹಿರಿಯರು ಗುರ್ಕರ್ಲು ಬಿಜೆಪಿ ಶಕ್ತಿ ಕೇಂದ್ರ ಕುವೆಟ್ಟು ಶ್ರುತ ಚಂದ್ರಾಸ್ ದಾಸ್ ಇರೆಗಾದ ಇರ್ನ ಭಿನ್ನಾದಿಗದ ಮದಿಪುಗಾದ ಇರೇನು ಪಾತ್ರದ ಕಟ್ಟೆಗೆ ಮೋಕಿಡು ಎತ್ಕೊನೋದುಲ್ಲೆ ಈ ಜಾಗದ ಸ್ಥಳ ಸಾನ್ನಿಧ್ಯವಾಯಿನ ದೈವದೇವರಿಗೆ ವಂದಿಸುವ ಒಂದು ಅಂಚನೆ ವೇದಿಕೆ ದಿನ ಅಧ್ಯಕ್ಷರಿಗೆ ಅಂತೂ ಹಿರಿಯ ಗಣ್ಯ ವ್ಯಕ್ತಿಗಳಿಗೂ ವಂದಿಸುವ ಒಂದು ಅಂಚನೆ ವೇದಿಕೆ ದಿನ ಮಾತೆಲ್ಲ ವಂದಿಸುವ ಒಂದು ಈ ಮಾತೆಲ್ಲ ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ದ ಬಗ್ಗೆ ಮಾತೆಲ್ಲ ಎರಡು ಪಾತೆನ ಪಾತಿರಿ ದಯಮನೆ ಜಿಂಜೆ ಪೊರ್ತು ಪಾತೆನಂಚಿನ ಸಮಯ ಎಲ್ಲ ಆಗ್ತದೆ ದಯಮನೆ ಕತ್ತಲ ಆಗ್ತದೆ ಬಾರಿ ಗೊಬ್ಬುದು ಬಚ್ಚಿದಿನಕ್ಕಲು ಮಾತೆಪ್ಪನಾಗ ಜಿಂಜೆ ಪೊರ್ತು ಪಾತೆನಂಚಿನ ವಿಷಯ ಆಯ್ತು ಆಂಡ ಈ ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಇಂಚಿನ ಒಂಜಿ ಸಂಘಟನೆ ಬುಲೆಚ್ಚಿಲು ತೂನಾಗ ಈ ಸಂಘಟನೆದ ಬುಲೆಚಿಲ್ಡೆ ಭಾರಿ ಖುಷಿ ಪಡಬೇಡಾಪುಂಡು ಯಾಕೆಂದ್ರೆ ಇದು 3ನೇ ವರ್ಷಡು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು 3ನೇ ವರ್ಷ ಎಲ್ಲ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ನಡೀತದೆ ಅಂಚನೆ ಕಾಂಡೆ ಶಶಿರಾಜ್ ಶೆಟ್ಟಿ ಗೌರವ ಅಧ್ಯಕ್ಷರು ಪಾತೆರ ಬಂಡೇರು ನೆರ್ ದುಂಬುಗೆ ಅಂಕುಲು ನೆನ್ನೆ ತಾಲೂಕು ಮಟ್ಟಡು ಮಲ್ಪುಗ ನಾಂದು ಮಲ್ಪೋಡು ಬಂದು ಒಂದು ಆಸೆ ಉಂಡು ಒಂದು ನೆನ್ನೆ ಆಯ್ನಾತು ಬೇಗ ಈ ತಾಲೂಕು ಮಟ್ಟಕ್ಕೊನ್ನದು ನಮ್ಮ ಹಿಂದೂ ಬಾಂಧವ್ಯರನ್ನು ಪೂರ ಒಂಜಿ ಒಗ್ಗಟ್ಟದ ಒಂಜಿ ಕೊಂಡಿಡು ಕನಪಿನಂಚಿನ ಕೆಲಸ ಮಲ್ಪೋಡು ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಪಂಡದು ಎನ್ನೇನು ಪನೀರು ಇಚ್ಛೆ ಪಡಪೆ ಯಾಕೆಂದ್ರೆ ಅದು ಈ ತಾಲೂಕು ಮಟ್ಟದ ಕೊನಪಿನಕಲು ಮಲ್ಲ ಬಂಗದ ಕೆಲಸ ಇರ್ತದೆ ಯಾಕೆಂದ್ರೆ ಎಂಗಳ ಗುರುವಾನಿಕೆರೆಟ್ಟೆ ಇನಿ ಒಂಜಿ ವ್ಯಕ್ತಿ ಬರಡುತ್ತ ಅರ ಅನಿವಾರ್ಯ ಕಾರಣ ಬೈದ್ಯರು ಆಂಡ ನಮ್ಮ ಕೊಡುಗೈ ದಾನಿ ಶಶಿಧರ್ ಶೆಟ್ಟಿ ಬರೋಡ ಮೇರು ಬರಡುತ್ತಂದು ಆರು ಅಂಚೆನೆ ರಾಜೇಶ್ ಅಣ್ಣೆ ಅಂಚೆನೆ ನಮ್ಮ ಅರಣ್ಬೆಟ್ಟದ ಅನ್ಯರು ನಮ್ಮ ಮಾತೆಲ್ಲ ಇಪ್ಪನಾಗ ನೆನ್ನೆ ತಾಲೂಕು ಮಟ್ಟದ ಕೊನಪಿನ ಮಲ್ಲ ವಿಷಯನೇ ಹತ್ತು ಇಂದು ತಾಲೂಕು ಮಟ್ಟದ ಏಪಲ ಕೊನೆ ನಂಗೆ ಈ ಪಿರಕ್ ಬೆನ್ನೆಲು ಬಾದ ಅಕುಲ್ಲೇರು ಪಂಪಿನ ಪಾತ್ರ ಪನ್ನೊಂದುಲ್ಲೆ ಅಂಚೆನೆ ನಮ್ಮ ಇನಿ ಈ ಸಾಯಿರಾಮ್ ಫ್ರೆಂಡ್ಸ್ಗಳು ಹಿಂದೂ ಬಾಂಧವರಿಗೆ ನಮ್ಮ ಅಲ್ತದ ಭಾರಿ ಅಡ್ಡೆ ವಿಷಯ ನಮ್ಮ ಇಂದೇ ರೀತಿ ನನಗಳೇ ದುಂಬುಗು ಯಾಕೆಂದ್ರೆ ಮೂಲ ಎದುರು ಜಿಂಜ ಅಕ್ಕನ ಅಕುಲುಲ್ಲೇರು ಇಲ್ಲೇ ಜೋಕುಲುಲ್ಲೇರು ನಮ್ಮ ಈ ಜೋಕುಲೆಗೆ ನಮ್ಮ ಅಕ್ಕನಕಲಿಗೆ ಒಂಜಿ ಪಾತ್ರೆ ಪಂಡ್ರೆ ಇಷ್ಟಪಡಬೇಕೆಂದ ನಮ್ಮ ಕಾಲಿನಿ ಕೆಸರಡೊಂದು ದಿನಕ್ಕೂ ಹಿಂದೂ ಬಾಂಧವರಿಗೆ ಬಂದು ಮಾಲ್ಪುನತ್ತು
ನಮ್ಮ ಪ್ರತಿ ಒಂಜಿಟ್ಲ ನಮ್ಮ ಹಿಂದೂ ಬಾಂಧವ್ಯರು ಎಂಚೆ ಇಪ್ಪೋಡು ಪನ್ಪಿನೇ ನಮ್ಮ ನನಾತ್ ಕಲ್ಪೋಡು ಯಾಕೆಂದ್ರೆ ನಮ್ಮ ಜೋಕುಲಗಿನಿ ಒರಿ ಬಿನ್ನೇರು ಇಲ್ಲಡೆ ಬತ್ತಂದಾಂಡ ಏರೋ ஒரு ಬಿನ್ನೇರು ಚಿಕ್ಕಪ್ಪನ ದೊಡ್ಡಪ್ಪನ ಬತ್ತಂದಾಂಡ ಅಕ್ಕಳು ಪೋಯ್ಬೇಕು ಅಪ್ಪೆಡ ಮಗೆಗೆ ನವಿಯರಮ್ಮ ಬತ್ತೀನಿ ಬಂದು ಇನ್ನಿತ ಪರಿಸ್ಥಿತಿ ಅಡೆಮುಟ್ಟೈತದೆ ನೀ ಮೊಬೈಲ್ದ ಈ ನೆಟ್ಟು ಇಲ್ಲಡೆ ಏರು ಬಿನ್ನೇರು ಬತ್ತೇಡ ಅಕ್ಕಳ ಗುರ್ತಜ್ಜಿನ ಸ್ಥಿತಿಗೆ ನಮ್ಮ ಎತ್ತದ ನೆನ್ನೆ ಬೇತೆ ಏರ್ಲತ್ತು ಅಕ್ಕನಕಲು ಅಪ್ಪೆನಕಲು ನೀ ಜೋಕಲಿಗೆ ಒಂದು ಸಂಸ್ಕಾರಯುಕ್ತವಾಯನನ್ನು ಕೊಡ್ದು ನಮ್ಮ ಹಿಂದೂ ಧರ್ಮನು ಐನಾತು ವರ್ತೊಂದು ಬರಡು ಒರಿಪುಣಂಚಿನ ಕೆಲಸ ಮಲ್ಪಡ್ದು ಯಾಕೆಂದ್ರೆ ಇನ್ನು ನಕ್ಲಿಗೂ ತೂದುಪ್ಪಾರು ಮಾತಾಡಲ್ಲ ಮೊಬೈಲ್ ಉಂಡು ಮಾತಾಡಲ್ಲ ಇಲ್ಲಲ್ಲ ಟಿ ವಿ ಉಂಡು ಇನ್ನು ಬಾಂಗ್ಲಾದೇಶದ ಪರಿಸ್ಥಿತಿ ದಾದಾತಂದು ದಾದಾ ಒಂದುಂಡು ಕೆನ್ನಗ ಅನಿಕ್ಲಿಗೆ ಗೊತ್ತಾವು ನಮ್ಮ ಜೋಕಲಿಗೆ ನಮ್ಮ ಇನಿಕ್ ಸಂಸ್ಕಾರ ಕೊರ್ಜಿಂದ ನಮ್ಮ ಪಿರೋಚ ಒಂಜಿ ದಿನಟ್ಟು ನಮ್ಮಲ ಬಾಂಗ್ಲಾದೇಶ ಪರಿಸ್ಥಿತಿಗೆ ಬರುವಾನ ಪಂಡದು ನಿನ್ನ ಪೂರ ಉಂತಾಡುಂದಂಡ ನಮ್ಮ ಜೋಕಲಿಗೆ ಸಂಸ್ಕಾರ ಕೊರಡು ನಮ್ಮ ಜೋಕಲಿಗೆ ಸಂಸ್ಕಾರ ಕೊರದು ಈ ಸಾಯಿರಾಮ್ ಫ್ರೆಂಡ್ ಸರ್ಕಲ್ ಮಕ್ಕಳು ಮಲ್ತೀನಿ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪೋಡು ನನಗೆ ಜಿಂಜ ಪಾತ್ರೆ 1.5 ಗಂಟೆ ಪಾತ್ರಾಡಪ್ಪು ಯಾಕೆ ನೀ ಕತ್ತ ಜಿಂಜ ಪಡ್ತಾಂಡು ಎಂಚಾದ್ರೆ ಅವ್ನು ರಡ್ಡು ತಿನ್ನುಕೊಂಡು ಈ ವಿಷಯ ಪಾತ್ರೆ ನಮ್ಮ ಹಿಂದುಲಾದ ಬದುಕುಗ ಹಿಂದುಲಾದ ಇಪ್ಪುಗ ಹಿಂದುಲು ಏಪಲ ಜಾತಿ ಯಾಕೆಂಡ ಒಂಜಿ ಪಾತೆರ ಕೋಡೊಂಜಿ ಟಿ ವಿಡ್ ಒಂಜಿ ಏನು ತೂನಗ ಅವರಿ ಹಿಂದೂ ಧರ್ಮದ ಬಗ್ಗೆ ಪಾತೆನಗ ಅವರಿ ಪಂಡೇರು ಒರಿ ಮುಸ್ಲಿಂ ಪುಟ್ಟಿ ಎಂದಂಡ ಪುಟ್ಟು ಬಾಲೆ ಪುಟ್ಟುಂಡ ಮುಸ್ಲಿಂ ಆದ ಪುಟ್ಟುವಿಗೆ ಒಂಜಿ ಕ್ರಿಶ್ಚಿಯನ್ ಒಂಜಿ ಅಪ್ಪ ಪೆದ್ದಂಡ ಕ್ರಿಶ್ಚಿಯನ್ ಆದ ಪುಟ್ಟುವರಿಗೆ ಒಂಜಿ ಹಿಂದೂ ಒಂಜಿ ಬಾಲೆ ಪುಟ್ಟಿ ಬೇಟಿಗೆ ಆಯ್ ದಾಸಯ್ಯನ ಆಯ್ ಶೆಟ್ರ ಆಯ್ ಪೂಜಾರಿಯ ಆಯ್ ಮಡಿವಾಲೆನ ಪನ್ಪಿನ ಜಾತಿಡೆ ಪುಟ್ಟುವರಿಗೆ ನಮ್ಮ ಪೋತಿ ನಮ್ಮ ಹಿಂದುಳು ಪಿರಬುರಿದಿನ ನೆಟ್ಟಿ ಯಾಕೆಂಡು ಅಕಲು ಮುಸ್ಲಿಂ ಧರ್ಮಡ್ಲ 113 ಜಾತಿ ಉಂಡು ಅಂಡ್ ಅಕ್ಕು ಪುಟ್ಟನ ಮುಸ್ಲಿಂ ಎಂದೇ ಪಟ್ಟುವೇರು ನಮ್ಮ ಪುಟ್ಟನ ಮಾತ್ರ ಜಾತಿನೇ ಪತ್ತೊಂದು ಪುಟ್ಟುವ ಹಿಂದೂ ಆಯರ ಬಲ್ಲಿ ನಮ್ಮೊಂಜಿ ಹಿಂದೂ ಅದು ನಮ್ಮ ಜಾತಿ ಮತ ಭೇದ ಜಾತಿ ಇತ್ತನ ಜಾಲಡ್ದು ಇಲ್ಲದ ಒಲೈ ಪೋನಕ ನಂಗೆ ಜಾತಿ ಬೋಡು ಜಾಲಗೆ ಬೋದು ಜಾಲಡ್ದು ಒಲೈ ಪೋನ ಹೆಂಗೆ ಜಾತಿ ಎನ್ನ ಜಾತಿ ಕೆಲವು ಕಟ್ಟಲಂಡು ಕೆಲವು ಪದ್ಧತಿನ ಇನ್ನು ಆಚರಿಸೋಡು ಜಾಲಡ್ದು ಪಿದೈ ಬಣ್ಣ ನಮ್ಮ ಹಿಂದೂ ಆದಿತ್ತನ ಮಾತ್ರ ಇನಿ ಬಾಂಗ್ಲಾದೇಶ ಬತ್ತಿನ ಪರಿಸ್ಥಿತಿ ನಂಗೆ ಬರಂದು ನಮ್ಮ ಜಾಲದ ಪಿದೈ ಬಣ್ಣಗಳ ನಮ್ಮ ಜಾತಿನ ಪತ್ತೊಂದು ಬತ್ತಂದಂಡ ಒಂಜಿ ದಿನ ನಂಗೆ ಬಾಂಗ್ಲಾದೇಶದ ಪರಿಸ್ಥಿತಿ ನಂಕಲ ಬರು ಐಕಾತ್ರ ಮಾತೆರಳು ಅಪ್ಪೆಲ್ಲಡ ಪನ್ಪಿನಿ ಜೋಕಲಿಗೆ ದಿನೊಟ್ಟು ಒಂಜಿ ಅರ್ಧ ಗಂಟೆದ ಪೊರ್ತುಗಾನ ಭಜನೆ ಸಂಸ್ಕಾರನ ಕೊರಲಿ ದಾಯಕೇನು ನಾನು ಒಂಜಿ ಪಾತ್ರೆ ಬಂದು ನಾನು ಮುಗಿಪೇದ ಬಣ್ಣ ಲೇಟಾನು ಜಿಂಜ ಪಾತ್ರೆ ಹಬ್ಬಜಿ ಇನಿ ಎಷ್ಟೋ ಜನ ನಮ್ಮ ಜೋಕುಲು ಮಲ್ಲ ಅದು ಮಧ್ಯಮೆ ಆದಾಯ್ಬಕ್ಕ ಮಾತೆರ್ಲತ್ತು ಕೆಲವರು ಅಪ್ಪಮ್ಮನ ಆಶ್ರಮವು ಪಾಡುವರು ಅನಾಥಾಶ್ರಮ ಪಾಡ್ದು ತಾಂಗೊಂದುಲೇರು ಅನಾಥಾಶ್ರಮ ಪಾಡ್ದು ತಾಂಕ್ಯಾರ ಕಾರಣ ಇರಕೆಂಡು ಅಕ್ಕಲು ಅಪ್ಪಮ್ಮೇನೆ ದಯ ಆ ಜೋಕಲಿ ಎಲ್ಲಿ ಸಂಸ್ಕಾರ ಕೊಡ್ದು ಅಪ್ಪೆ ಹೆಂಚಿನ ಅಮ್ಮೆರೆಂಚಿನ ಚಿಕ್ಕಪ್ಪೆ ದೊಡ್ಡಪ್ಪೆ ಮಾಮ ದಾದ ಪನ್ಪಿನ ತೆರಿಪಾದ ಕೊರಂದಾಂಡ ನಮ್ಮ ಜೋಕುಲು ನಮ್ಮನ ಆಶ್ರಮವು ಪಾಡುಜೀರು ನಮ್ಮ ಆಶ್ರಮಕ್ಕೆ ಇನ್ನು ಅನಾಥಾಶ್ರಮ ಪಾಡುದಿತ್ತಂಡ ನಮ್ಮನೇ ಕಾರಣ ಆಯ್ಕೆ ನಮ್ಮನೇ ಕಾರಣ ನಮ್ಮ ಮಕ್ಕಳಿಗೆ ತುರುಟೆ ಸಂಸ್ಕಾರ ಕೊಡ್ತಾನೆ ಏರ್ಲ ಪಾಡುಜಿ ನವ ಸಂಸ್ಕಾರ ಕೊರ್ಪುಜ ದಯ ಇನ್ನು ಬಾಕಿ ಧರ್ಮದಕ್ಕಲಿನ ದಯ ಜೋಕುಲು ಬಾಕಿ ಧರ್ಮದಕ್ಕಲು ದಯ ಅನಾಥಾಶ್ರಮ ಹಿಡಿಜೇರು ಅನಾಥಾಶ್ರಮ ಉಡುಪು ನಮ್ಮ ಮಕ್ಕಳು ಜಾಸ್ತಿ ದಯಕೆ ಏನಂದ ನಮ್ಮ ಜೋಕುಲೆ ನಮ್ಮ ಸಂಸ್ಕಾರನ ಕೊರ್ಪಿನ ಉಂಟದ ನಮ್ಮ ಸಂಸ್ಕಾರ ಕೊರಂದೆ ಕೈಟು ಮೊಬೈಲ್ ಕೊಡ್ದು ಆಯ್ ಮಲ್ತಿನೇ ಸರಿ ಅಂದು ಯಾಪ ಪನ್ಪನ ನೆಕ್ಸ್ಟ್ಗೆ ಎಂಕುಲು ಫ್ಯೂಚರ್ಡ್ ಎಂಕುಲು ಜೋಕುಲಿಗೆ ಮದ್ಮೆ ಅದು ಜೋಕುಲು ಅದು ಆಪಿನ ಟೈಮುಡು ನಮ್ಮ ಪ್ರಯಾಣಗ ನಮ್ಮ ಆಶ್ರಮ ಗ್ಯಾರಂಟಿ ನಂಗೆ ಬೇತದಲ್ಲ ಜೈಕಾತ್ರ ಇನ್ನು ಉಂತವಡನ್ನ ನಮ್ಮ ಇಲ್ಲದ ಅಕ್ಕನಕಲು ಅಪ್ಪೆನಕಲು ಮಾತೆರ್ಲ ನಮ್ಮ ಜೋಕುಲಿಗೆ ಸರಿಯಾದ ಸಂಸ್ಕಾರ ಕೊಡ್ದು ಹಿಂದೂ ಧರ್ಮ ಪಂಡದಾದ ಇಲ್ಲಡೆ ಬತ್ತಿನ ಬಿನ್ನೆರು ಏರು ದಾಯ್ತ ಅಕ್ಲ ಸಂಬಂಧದಾದ ಪನ್ಮಿನ ತೆರಿಪಾದ ಕೊರಂದಾಂಡ ನಮ್ಮ ಹಿಂದೂ ಧರ್ಮ ಒರಿಯುಂಡು ಅಂಚನೆ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ರೆ ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಮಕ್ಕಳಿಟ್ಟು ದಯಗಂಡ ನೆಟ್ ರಡ್ಡು ಜನ ಬೆನ್ನೆಲುಬು ಒಂಜಿ ಶಶಿರಾಜ್ ಶೆಟ್ರಲ ಒಂಜಿ ಪ್ರದೀಪ್ ಶೆಟ್ರಲ ಅಕ್ಕಲ್ನೆತ್ತ ಮಾಮಲ್ಲ ಬೆನ್ನೆಲುಬು ದಯಗಂಡ ಅಕ್ಕಲ್ನ ಮುತ್ತುವರ್ಜಿಡೀನಿ ಈ ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಈತ್ ಕರೆಕ್ಟ್ ಆದ ಒಂದು ಪನೋಲಿ ಅಂಚೆ ಬಂದ ನನಾತ್ ಈ ಸಾಯಿರಾಮ್ ಫ್ರೆಂಡ್ಸ್ ಸರ್ಕಲ್ದಾಗ ನನಾತ್ ಎಡ್ಡೆ ಕೆಲಸ ಮದ್ದು ಬರಡು ಪಣದು ಏನು ಪಾತೇನ ರಡ್ಡು ನಿಮಿಷ ಜಾಸ್ತಿ ಪಾತೇನಕ್ಕೆ ಕ್ಷಮೆನಕ್ಕೆ ಅನ್ನೊಂದು ಪಾತೇನ ದಾಳ ತಪ್ಪಿತ್ತನ ಕ್ಷಮೆಗೆ ಅನ್ನೊಂದು ಏನ ರಡ್ಡು ಪಾತೇನ ಜೈ ಭಿನ್ನಾದಿಗದ ಪಾತೆರೆಗಾದ ಸೋಲೈತದ ಸೋಲ್ಮ ಸಂದಾಯ್ತ ಮಲ್ತೊಂದು ಲೇಸದ ತುಂಬತ್ತಾದ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಉಂದಿತ ಮಾನಾದಿಗದ ಗುರ್ಕಾರ್ಲು ಶ್ರೀಯುತ ಶಶಿರಾಜ್ ಶೆಟ್ಟಿ ಲೇಸದ ಬಗ್ಗೆ ಎರಡು ಪಾತೆರಡೊಂದು ಕೇನೊಂದುಲ್ಲೆ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ಗುರುವಾಯಿನಕೆರೆ ಒಂದೆತ್ತ 11ನೇ ಆಯೋಜನದ 3ನೇ ವರ್ಷದ ಕೆಸರಡೊಂಜಿನ ಕಾರ್ಯಕ್ರಮ ಇನ್ನು ಆಯೋಜನೆ ಆತಂದು ಒಂದೆತ್ತ ಅಧ್ಯಕ್ಷತೆನ ವಹಿಸುವ ನಂಜಿನ ಅಧ್ಯಕ್ಷರೇ ವೇದಿಕೆ ಡಿಪ್ಪುನ ಮಾತ ಗಣ್ಯರೇ ವೇದಿಕೆ ಎದುರುಡಿಪ್ಪುನ ಎನ್ನ ಆತ್ಮೀಯ ಮಿತ್ರರೇ ಸಾಯಿರಾಮ್ ಫ್ರೆಂಡ್ಸ್ದ ಮಾತ ಎಂಗಳ ಸದಸ್ಯರೇ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಮಲ್ಪುನಾಗ ಭಾರಿ ಶೋಕುಡು ನಮಕ್ ಪೂರ ರೀತಿಯ ಬೆಂಬಲ ದಿಕ್ಕದು ಎಡ್ಡ ರೀತಿಯ ಕಾರ್ಯಕ್ರಮದ ಉದ್ದೀಪನ ಆತಂದು ಐದು ಬುಕ್ಕ ಈ ಕಾರ್ಯಕ್ರಮ ಒಂಚೂರು ಕತ್ತಲೆ ಅಂಡಲ ಭಾರಿ ಪೊರ್ಲುಡು ಕಾರ್ಯಕ್ರಮ ಮುಗಿದ್ರೆ ಒವೇ ರೀತಿಯ ಗೊಂದಲ ಇಜ್ಜಂದೆ ಕಾರ್ಯಕ್ರಮ ಭಾರಿ ಶೋಕುಡು ಆತಂದು ನಮಕ್ ಎಕಡೆ ಇರ ಪಂಡಿರ್ ಪಾತಿರ್ನಾಗ ನಮ್ಮ ಜೋಕ್ಲೇನು ನೀರಿಗೆ ಜಪ್ಪಡ್ಯಾರ ಅತನ ಬೇತೆ ಬೇತೆ ವಿಷಯ ಗಲೀಜಿ ಕೆಸರು ಗೈಕ್ ನೆಕ್ ಬೊರ್ಚಿಂದ ಮನೊಂದಿಪ್ಪ
ಆಣ ಇನಿತ ಒಂಜಿ ದಿನಟ್ಟು ನಮ್ಮ ಮಾತ ನಮ್ಮ ಇಲ್ಲದ ಸುತ್ತಮುತ್ತದ ಅದಿಪ್ಪಡು ಮಾತೇನಿಲ್ಲದ ಜೋಕ್ಲಿಲ್ಲ ಈ ಕೆಸರಡು ಈ ಶೋಕದ ಒಂಜಿ ನೀರುಡು ಮುಲ್ಪ ಜಪಡಾದು ಮಾತೇರಲ್ಲ ಗೊಬ್ಬದ ನಮ್ಮ ಒಂಜಾತ್ ವಿಚಾರಗಳನ್ನು ಪೂರ ತೂಂದಿಪ್ಪ ಕೆಲವೊಂಜಾತ್ ಅವಗಡಲಾಪುನಂಚಿನ ನಮ್ಮನೆ ಪ್ರಾಯದ ಒಂಜಾತ್ ಒಂಜಿ 20 ವರ್ಷ ಕರಿನಂಚಿನ ಮಸ್ತ್ ಜನ ಜೋಕುಲು ಒಲ ಒಂಜಿ ದಿಕ್ಕಡು ಫಾಲ್ಸಿಗೆ ಪೋಯರಿಗೆ ಆತನ ಬೇತೆ ಬೇತೆ ಸಮುದ್ರಡ ಬೋದು ಜತ್ತದು ದಾದನ ಒಂಜಿ ಸಮಸ್ಯೆ ಬೋರ್ದೇರು ಅಕ್ಲ ಜೀವ ಬೋಪುನಂಚಿನ ಕೆಲವು ಮಾತು ಸಮಸ್ಯೆ ಲಾಪ ಅಂಚಿನ ಸಮಸ್ಯೆಲು ಆನಗ ನಮ್ಮ ತರಬೆಚ್ಚ ಮಲ್ತೊನ್ನು ದಾಯ ಪಂಡಂದಾಂಡ ನಮ್ಮ ಜೋಕುಲಿಗೆ ಎಲ್ಲೆಡಿಪ್ಪುನಗನೆ ಇಂಚಿನ ಒಂಜಿ ನೀರುಡು ಮೇಯ್ದುನ ಆತನ ಬೇತೆ ಬೇತೆ ರೀತಿದ ನೆಕ್ ನಮ್ಮ ಕಡಪುಡ್ರೆ ಬಿಡುಪುಜ ಸಮಸ್ಯೆ ಪಾಪುಂಡು ಬಂದಂದ ಅಕ್ಲು ಒಂಜಾತ್ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೋಪೇರು ಅಕ್ಲು ಗೊತ್ತಿತ್ತು ನಕ್ಲೊಟ್ಟಿಗೆ ಗೊತ್ತಿಜಂದು ನಕ್ಲದ ಅದನ್ನ ಸಮಸ್ಯೆ ಇಡ್ಬೋದು ಬೇರೆ ಅಪ್ಪಾಗ ಒಟ್ಟಿಗೆ ಇತ್ತನಕ್ಲಿಗೆ ಸಮಸ್ಯೆ ಆಪುನು ಅಂಚಾದಿಪ್ಪುನಾಗ ಇಂಚಿನ ಎಲ್ಲೆಲ್ಲ ನಮ್ಮ ಸುತ್ತಮುತ್ತಡ ಇಂಚಿನ ವ್ಯವಸ್ಥೆಯಲ್ಲಿ ಇಪ್ಪನ ಇಂಚ ನಮ್ಮ ಒಂಜಿ ಕೆದುಟ್ರು ಗೊಬ್ಬುನ ಆದಿಪ್ಪಡು ಆತನ ಒಂಜಿ ತೋಡು ಮೀಂದುನ ಆದಿಪ್ಪಡು ನೆಟ್ಟು ಒವೇ ರೀತಿದ ಜಾತಿ ಆತನ ಒವೇ ರೀತಿದ ನಮ್ಮ ಶ್ರೀಮಂತ ಬಡವೆ ಪನ್ಪುನ ಭೇದ ಭಾವ ಇಜ್ಜಂದೆ ಮಾತೆರ್ಲ ಒಟ್ಟು ಸೇರಿದಿಂಚ ಗೊಬ್ಬೆರ್ನಿತ್ತಂಡ ಅವೇ ಅಕ್ಲೆಗೆ ಒಂಜಿ ಅಕ್ಲೆಗೆ ಈಜು ಪನ್ಪುನೇನು ಕಲ್ಪದು ಫ್ಯೂಚರ್ಡ್ ಅಕ್ಲೆ ಒವೇ ರೀತಿಯ ಒಂಜಿ ನೀರು ಆತನ ಬೇತೆ ರೀತಿಯ ಒವೇ ಒಂಜಿ ವ್ಯವಸ್ಥೆಗೆ ಪೋನಾಗಲೇ ಸಮಸ್ಯೆ ಒಂದು ಲೆಕ್ಕ ಕಾಪುಣೊಂದಿಲ್ಲ ಪನೊಂದು ನಮ್ಮ ಇನ್ನಿತ್ತ ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಬೆನ್ನೆಲುಬಾದ ನಮ್ಮ ಶಾಸಕ ಹರೀಶ್ ಪೂಂಜೇರು ಬೊಕ್ಕ ನಮ್ಮ ಹಿರಿಯರಾಯನಂಚಿನ ಶಶಿಧರ್ ಶೆಟ್ರು ಮಲ್ಲ ರೀತಿಯ ಸಹಾಯ ಕೊಡ್ತಾರೆ ಅಕ್ಲೆಗೆ ಇನ್ನಿ 2 ಜನಕ್ಲ ಇನ್ನಿತ್ತ ಕಾರ್ಯಕ್ರಮಕ್ಕೆ ಬರ್ರೆ ಆಚೆ ದಯ ಪಣ್ಣಂದಂಡ ಮೇರೆ ನಮ್ಮ ಹಿರಿಯರಾಯನ ಶಶಿಧರ್ ಶೆಟ್ರು ದ್ವಾರಕಡು ಬೇತ ಒಂಜಿ ಕಾರ್ಯಕ್ರಮ ಉಲ್ಲೆ ಅಂದು ಕೋಟೆನ ಫೋನ್ ಮಂತ್ ಪಂತೇರು ಬರ್ರೆ ಅಪ್ಪಜಿಂದು ಏನಾಡ್ದು ಎಂಜಿನ ಸಹಾಯ ಬೋಡ ಆಯ್ಕೆ ಅನ್ನು ವ್ಯವಸ್ಥೆ ಮಲ್ಪೆ ಶಾಸಕರ್ಲಂಚನೆ ಬೆಂಗಳೂರುಡ್ದು ಮೈಸೂರದ ಪಾದಯಾತ್ರದ ವ್ಯವಸ್ಥೆ ಹಿಡಿತೀರ ಐದು ಬುಕ್ಕ ಒಂಜಾತ ನಮ್ಮ ಊರುಡು ಏನ ಸಮಸ್ಯೆ ಇಲ್ಲ ಆತನ ಐತ ರಸ್ತೆದ ವಿಷಯ ಅಡಿ ಕೂಡ ಐತ ವಿಷಯ ಅಡಿನಿ ಒಂಜಾತ ಮೀಟಿಂಗ್ ಪೂರ ಮಲ್ತದೆ ಬೈಯಾಗ ಬೇತೊಂಜಿ ಕಾರ್ಯಕ್ರಮದ ನಿಮಿತ್ತ ಅರ್ಜೆಂಟ್ ಅದು ಪೋಯರೆತ್ನಿರ್ದಾದ್ರೆ ಇದು ಸಭೆಗೆ ಬರ್ರೆ ಅಪಜಿಂದ ಬಂತೇರಿ ಅಕ್ಲೆಗಿಲ್ಲ ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ದ ವತಿರ್ದು ಅಭಿನಂದನೆ ಕೊರೊಂದು ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಡು ಮಸ್ತ್ ನಮಕ್ ಬೆನ್ನೆಲುಬಾದು ಉಂತುನಾರು ರಾಜೇಶ್ ಶೆಟ್ರು ನವಶಕ್ತಿ ಆರು ನಮಕ್ ಒವೇ ರೀತಿದ ಒಂಜಿ ಕಾರ್ಯಕ್ರಮ ಆನಾಗ ನಮಕ್ ಏಪಲ ಮಲ್ಲ ರೀತಿದ ಸಹಾಯ ಕೊರೊಂದು ನಮ್ಮ ಕಾರ್ಯಕರ್ತೆರನೊಟ್ಟು ಕಾರ್ಯಕರ್ತೆರಾದು ನಮ್ಮ ಒಂಜಿ ಮಾತೆರೆಗ್ಲ ಎಡ್ಡೆಬ್ಬಯಸೊಂದು ಒಂಜಿ ದುಡ್ಡು ಮಾತೆರಲ್ಲ ಇಪ್ಪುಣಿಗೆ ಅಂಚಾಂದ್ ಮಾಡೋದು ದುಡ್ಡು ಇತ್ತನೇ ಪೂರ ಕೊರ್ಪೆ ಅಂತ ಬಂಡ್ರೆ ಅಪ್ಪಜಿ ಆನ ದುಡ್ಡು ಕೊರ್ನೇಕೆ ಹಾಕಲಿ ನಮಗೆ ಮಲ್ಲ ಜನ ಅಂದತ್ತು ಆ ಒಂಜಿ ವ್ಯಕ್ತಿಗೆ ಒಂಜಿ ಮಲ್ಲತ್ತಿಗೆ ಇಜ್ಜಂದೆ ಏತಿತ್ತನಲ್ಲ ನಮ್ಮೊಟ್ಟಿಗೆ ಒಂಜಿ ಎಡ್ಡೆ ರೀತಿರು ನಮ್ಮೊಟ್ಟಿಗೆ ಇಪ್ಪೇರು ಪನ್ಪುಡು ಒಂಜಿ ಭಾರಿ ಪ್ರೀತಿರು ಆರೆಗ್ಲ ಅಭಿನಂದನೆ ಬನೊಂದು ನಮಕಿನಿ ಸಹಾಯ ಮಲ್ತನ ಜನ ಮಾತೆರೆಗ್ಲ ಎಡ್ಡೆ ರೀತಿದ ಅಭಿನಂದನೆ ಬನೊಂದು ಇನ್ನು 2 ಪಾತೆರು ಅಂತವೆ ಸೊಲ್ಮೆಲು ಭಿನ್ನಾಧಿಗತ ಮದಿಪುಗಾದ ಲೇಸದ ದುಂಬತ್ತಾದ ಸಾಯಿರಾಮ್ ಸಂಘಟನೆದ ಪ್ರದೀಪ್ ಶೆಟ್ರ್ ದಯಮಲ್ತದ ಮಿತ್ತ ಚವಡಿಗೆ ಬತ್ತದ 2 ಪಾತೆರ ಬಂದು ಕೇನೊಂದುಲ್ಲ ಹರಿ ಓಂ ಸಾಯಿರಾಮ್ ಫ್ರೆಂಡ್ಸ್ ಶಕ್ತಿನಗರ ನೆತ್ತ 11ನೇ ಆಯೋಜನೆ ನಮ್ಮ ಸೇರಿದ 3ನೇ ವರ್ಷದ ಕೆಸರೊಂದಿನ ಕಾರ್ಯಕ್ರಮ ನೆಟ್ಟು ವೇದಿಕೆ ಹಿಡಿಪುನಂಚಿನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆ ಎದುರಿಪುನಂಚಿನ ಕ್ರೀಡಾಪಟುಲೆ ಅಂಚನೆ ಸಾಯಿರಾಮ್ ಫ್ರೆಂಡ್ಸ್ ಸದಸ್ಯರೇ ಜಾಸ್ತಿ ಪಾತ್ರ ರುಚಿ ದಯಬಂಡದಾಂಡ ಎಂಗ್ಲು ಸಾಯಿರಾಮ್ ಫ್ರೆಂಡ್ಸ್ ಶುರು ಮಲ್ಪನವಾಗ ಅತನಾಂಡ ಮೂಲು ಬೇಲೆ ಶುರು ಮಲ್ಪನಾಗ ಕೆಲವರಂಗ್ಲಿಗೆ ಮಸ್ತ್ ಹೆಲ್ಪ್ ಮಾಡಿದ್ರು ಪಂಡ ಒಂಜೊಂಜಿ ವಸ್ತು ರೂಪಾದಿಪ್ಪು ಅತಂಡ ಕಾಸು ವಿಷಯ ಆದಿಪ್ಪು ಮಸ್ತ್ ಹೆಲ್ಪ್ ಮಾಡಿದ್ರು ಆ ಹೆಲ್ಪ್ ನಮ್ಮ ಈ ಟೈಮ್ ಪಂಡಿಜಿಂದಾಂಡ ಬಾರಿ ಮಲ್ಲ ತಪ್ಪಾಪುಂಡು ಅದಕ್ಕೋಸ್ಕರ ಅಕ್ಲೊಂಜಿ ಪುದರ್ ಪಂಡದು ಆಯ್ನತ್ ಬೇಗ ಏನ ಪಾತ್ರೆ ಅಂತ ಅಂದಿಲ್ಲ ಎಂಗ್ಲಿಗೆ 3 ವರ್ಷದಿಂಚಿ ಈ ಜಾಗನ ಕೊಡ್ತೀನಿ ಅರೇ ಇರ್ತೀನಿ ಕೆಡ್ಡ ಕಂಡ ಕೊಡ್ತೀನಿ ಅಕ್ಲು ಅಮ್ಮಿ ಶೆಟ್ರು ಬೊಕ್ಕ ಅಕ್ಲನ ಜೋಕುಲ್ ಒಂದು ವಿಜಯ್ ಶೆಟ್ಟಿ ನಾಸಿಕ್ ಬೊಕ್ಕ ಮನೋಹರ್ ಶೆಟ್ರು ಅಕ್ಲೆಗೆ ಎನ್ನ ಬಾರಿ ಮಲ್ಲ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಂಚೆನೆ ಈ ವೇದಿಕೆಗಾದಿಪ್ಪು ಬೊಕ್ಕ ಎಂಗ್ಲೆಗೆ ಆ ತೀರ್ಥದ ನೀರಿಡ್ದಾದಿಪ್ಪು ಬೊಕ್ಕ ಆ ದೈವದೇವರನ್ನ ಪ್ರತಿಯೊಂದು ವಿಷಯ ಎಂಗ್ಲೆಗಾರು ಒವ್ವೇ ಕಾರ್ಯಕ್ರಮ ಆನಂದಾಂಡ ಎಂಗ್ಲೇನ್ ಸಾಯಿರಾಮ್ ದಕ್ಲಿನ ಲೆಪ್ಪದು ಆ ದೈವದೇವರನ್ನ ಎದುರು ಒಂದು ಪ್ರಸಾದ ಕೊರ್ಪು ನಂಚಿನ ಇತ್ತಂದಾಂಡ ಅವು ಪ್ರಕಾಶ್ ಶೆಟ್ಟಿ ಕಾವಲ್ಕಟ್ಟೆ ಅರೆಗ್ಲ ಎನ್ನ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಂಚೆನೆ ಯಾನ ಮೂಲು ಬೇಲೆ ಮಲ್ಪೊಡುಂದಾಂಡ ಎಂಗೆ ಪೂರಲ್ಲ ಹೆಲ್ಪ್ ಮಲ್ಪನೇರ್ಕೆಂಡ ಎನ್ನ ಜವನೀರು ಅಕ್ಲು ಏಪಲ ಯಾನ ಅವಡು ಶಶಾನ್ಯ ಅವಡು ಹೂ ಪಂಡಲ ಆಪುಜಿ ಮನ್ಪುಜೇರು ಎಂಗೊಂದು ಧೈರ್ಯ ಉಂಟಾಕಲ್ಲ ಆನ ನೆಟ್ಟು ಎನ್ನೊಟ್ಟಿಗೂ ಸ್ಟಾರ್ಟಿಂಗ್ ಹಿಡಿದು ಅಧ್ಯಕ್ಷರನ್ನೊಟ್ಟುಗುಲ ಎನ್ನೊಟ್ಟುಗುಲ ಹಿಮಕ್ಕ ಸುಮಿತ್ರಕ್ಕ ಪ್ರವೀಣೆ ರವೀಂದ್ರ ರವಿ ಅಣ್ಣೆ ರಾಜೇಂದ್ರ ಈ ಜನ ಇತ್ತುಂಡಲ್ಲ
ಈ ಕಂಡಾಡು ಅವೇಟ್ ಏತ್ ಕಷ್ಟ ಇತ್ತನಲ್ಲ ಅವೇನು ಕರೆಕ್ಟಾಗಿ ಅದು ಮಲ್ತದ್ದು ಈತ ಶೋಕ್ ಆವಡ್ದಂಡ ಮೈನ್ ಕಾರಣ ಏರ್ ಕೇಳ್ದಂಡ ಎಂಗಲ್ನ ರಾಜೇಶ್ ನಾಯಕ್ ಸುದೇಕಾರ್ ಅರೇನು ವೇದಿಕೆ ಮಿತ್ಲೆ ತೊಂದಿಲ್ಲ ಅರೆಗೊಂದು ಎಲ್ಲ ಗಿಫ್ಟ್ ಕೊಡ್ದು ಸನ್ಮಾನ ಪಡೋದು ಕೇಳಿದಿಲ್ಲ ರಾಜೇಶ್ ಅರೆಗೆ ಎಂಗಲ್ನ ರಾಜೇಶ್ ಶೆಟ್ಟಿ ನಾವು ಶಕ್ತಿಗೆ ಒಂದು ಎಲ್ಲ ಗಿಫ್ಟ್ ಕೊಡ್ದು ಸನ್ಮಾನ ಪಡೋದಿಲ್ಲ ಶ್ರೀಯುತ ರಾಜೇಶ್ ನಾಯ್ಕ ಸುದೇಕರ್ ಬೇರೆಗೆ ರಾಜೇಶ್ ಶೆಟ್ಟಿ ನಾವು ಶಕ್ತಿ ಬೇರೆ ನೆಂಪುದ ಕಾಣಿಕೆ ಕೊಡ್ದು ಮಾಡಿ ತಂದು ಅಂಚನೆ ರಾಜೇಶ್ ನೋಟು ಕುಡೋರಿಲ್ಲ ಎಂಕಲಾಗ್ಲೇನು ಕೋಟಿ ಚೆನ್ನೈ ಅಂದ್ಲೆಪ್ಪನು ರಾಜೇಶ್ ಎತ್ತಂಡ ಸತ್ಸೆಪ್ಪೆ ಸತ್ಸೆತ್ತ ರಾಜೇಶ್ ಇಪ್ಪೇನೆ ಸತೀಶೇಲ ಅಂಚನೆ ಆಯೆ ಮೊರಾಣಿದೊಕ್ಕ ಮೂಲು ಒಬ್ಬರು ವ್ಯವಸ್ಥೆ ಆಡು ಬೊಲ್ಪ 5 ಗಂಟೆ 2 ರಮ್ದು ಇರ್ದು ಜಾಯ್ಕಾಲ್ ಹಾಲ್ ಬ್ಯಾಂಕ್ ಲಕ್ಕಿಯಾರ ಯಾ ಲಕ್ಕುನು 10 ಗಂಟೆಗೆ ಆಂಡ ಲಯಂಕಾಯಿ ಫೋನ್ ಮಾಡ್ತು ಲಕ್ಕಿಯಾರಾಗೇನು ಕೂಡ ವಾಟ್ಸಪ್ ಬಿಡು ವಾಯ್ಸ್ ಮೆಸೇಜ್ ಮಾಡಿದ್ದೆ ಆಂಡ ನಿಕ್ಲ ಇನಿಕ್ಕೆ ಮುಗ್ಗಿನ ನನ್ನ ಇಜ್ಜಾನ್ ಆತ ಎನರ್ಜಿಟಿ ಇತ್ತ ಜವಾನಿ ಆಗ ಮದುವೆ ಆದ್ರೆ ಜೋಕ್ಲು ಗೊತ್ತಾಗ್ಬಿಚ್ಚು ಆಂಡಲ್ಲ ಇರುತ್ತ ಈ ಪ್ರತಿಯೊಂದು ಬೇಲೆಗೆ ರಾಜೇಶನೊಟ್ಟಿಗೂ ಸಹಾಯ ಅದು ಹೆಣ್ಣೊಟ್ಟಿಗೂ ಬೇರೆ ಸಹಾಯ ಇತ್ತು ಅಂತ ಸತೀಶನ್ನ ಈ ವೇದಿಕೆಯಲ್ಲೇ ತಂದಿಲ್ಲ ಮೇರೆಗೆ ಶಮಂತ್ ಕುಮಾರ್ ಜೈನ್ ಒಂದು ಎಲ್ಲ ಕಿರುಕಾಣಿಕೆ ಕೊಡ್ದು ಸನ್ಮಾನ ಪಡ್ಕೊಳ್ಳೋದಿಲ್ಲ ಅಂಚನೆ ಎನ್ನ ಆತ್ಮೀಯನ ಅಂಚನ ಕಿರಣ್ ಕೊಲ್ಲಲ್ ఆయన దాయ పని పడినందంట ఆయన 2 వార అన్నం తోచుంది బేలే బాగుంది 2 వాರ ಯಾನ್ ಲಕ್ಕದಿಪ್ಪು ಜಾಯ ಎಣ್ಣೆಲ್ಲಡಿಪ್ಪೆ ಜಾಲ್ ನಡ್ತೋ ಒಂದು ಬರ್ಪೆ ಎಣ್ಣೆಲ್ಲ ಜಾಲ್ ಡಿಪ್ಪೆ ಬನ್ನಾಗ ಲಕ್ಕದ ಕುಲೋ ಒಂದಿಪ್ಪೆ ಇನ್ನು ಯಾನು ಒವ್ವೇ ಒಂಜಿ ಫ್ಲೆಕ್ಸ್ ಆದಿಪ್ಪು ಅತಂಡ ಗೆಸ್ಟ್ ನಕ್ಲು ಇಲ್ಲ ಬೋದಿಪ್ಪೆ ಆಯನ ಒಟ್ಟಿಗಿತ್ತೆ ಅಂಚ ಆಯಲ್ ಹೆಂಗೆ ಮರ ಬರಾಪುಚ್ಚು ಆಯಲ್ ಎತ್ತದು ಆಗ ಎಂಗ್ಲ ಬೆಂಗೆತರ್ ಒಂದು ಎಲ್ಲ ಕಿರುಗಾಣಿಕೆ ಕೊಡ್ದು ಸನ್ಮಾನ ಮಾಡ್ಬಿಡ್ಕೆ ಒಂದಿಲ್ಲ ಅಂಚನೆ ಇನ್ನು ನಂಗೆ ಕೆಸರು ಗೊಬ್ಬು ಇವಾಗ ಪೂರ ಕೆಸರಾಯ್ಬೇಕು ಒಂಚೂರು ನೀರ್ದ ವ್ಯವಸ್ಥೆ ಅವು ಅಂಚನೆ ಪರ್ರೆ ನೀರು ಅಡಿಗೆದೈಕ್ ವ್ಯವಸ್ಥೆ ಮಲ್ತಿಕೊಡ್ನಾರು 3 ವರ್ಷ ಅಂಚಿ ರಾಜಪ್ಪ ಶೆಟ್ಟಿ ಉಲ್ಲೇರ ಇಜ್ಜಿಂದಾಂಡ 6 ಮಗಿ ಉಲ್ಲೇರತ ಕಿಶನ್ ಶೆಟ್ಟಿ ಇಜ್ಜೇರಾ ಮೂಲೆ ಸುನೇಶ್ ಕೊಡ್ತು ಸುನೇಶ್ ಕುಮಾರ್ ಜೈನ್ ಬೊಕ್ಕೊಂಜಿ ಈ ಕೆಸರೊಂಜಿ ಕಾರ್ಯಕ್ರಮ ಮಾಡಿ ಆಟಿದ ಟೈಮ್ ಆಪನೆದರ ಈ ಎದುರು ಪಾಡ್ದಂಚಿನ ಒಂಜಿ ಡೆಕೋರೇಷನ್ ಮಲ್ದನ್ ಬಾರಿ ಶೋಕದ ಏರೆಗ್ಲವು ಪ್ಲಾನಿಂಗ್ ಇಜ್ಜಾಣ ಆಂಡ ಸಡನ್ ಎಂಕೊಂಜಿ ಮಂಡೆ ಬೋಂಡು ತಿಮ್ಮನ ಮಗೆ ನಿತ್ತಿರು ತಿಮ್ಮಣ್ಣೆ ಮೂಲ ನಮ್ಮನ ಕಡಂಬುಡು ಅರ ಮಗೆ ಇತ್ತೆ ಪ್ರಾಯ ತೂವರ ಪೊಂಡ RSS ಸಂಗಡಿತ್ತೇರ ಚಂದ್ರ ಸರ ಪ್ರಾಯ ಮಲ್ಲದಲ್ಲ ಆತ ಜಯಂಜಿ ಫಸ್ಟ್ ಪಿ ದಾನ ಹೊಡಿತೀನಿ ಸೆಕೆಂಡ್ ಪಿ ಫಸ್ಟ್ ಪಿ ದಾನ ಆರ್ನ ನಲ್ಕೆದೇನು ಕಂಟಿನ್ಯೂ ಮಲ್ಪನ ಇತ್ತು ನಾಂಡ ಸಂಪತ್ತು ಇತ್ತೆ ಸಂಪತ್ತು ಆಯನಲ್ಲಿ ಬರ್ರವಂತೆ ನೀನು ಉಲ್ಲೇನಾ ಇಜ್ಜಿಂದಾಂಡ ಆಯನ ಇಲ್ಲದಾಕ್ಲು ಬತ್ತದ ಒಂಜಿ ಓಡ ಗೆತ್ತೊಲ್ಲೆ ಸನ್ಮಾನ ಸಂಪತ್ತು ಉಲ್ಲೇರ ಇಜ್ಜೇರ ಹಾಂ ಅರ್ನ ಅಕ್ಕನ ಸಂಗಡಿದ ನೀವು ಅಕ್ಕ ಮೇರೆಗೆ ಗೋಪಾಲ್ ಶೆಟ್ಟಿ ಕೊರಿಯರ್ ಕೊಡ್ತು ಸಾಕಾಡ್ಕೆ ಅಂದ್ರೆ ಯಾನು 11 ವರ್ಷದ నుంచి ಎಂಗ್ಲೊಂಜಿ ಕಾರ್ಯಕ್ರಮ ಮಲ್ತೋಲ್ಲ ಎಲ್ಲ ಸಸ್ಯನ್ನೆಲ್ಲ 11 ಆಯೋಜನೆ ಅಂಚನೆ ಸುಮಾರು ವರ್ಷ ಮಲ್ತೋಲ್ಲ ಎಂಗ್ಲು ಇದ ಮುಟ್ಟ ಫಟಕ್ಕೆ ಒಂದು 1 ರೂಪಾಯಿ ಕಾಸು ಕೊಡ್ತಿಪ್ಪ 1 ರೂಪಾಯಿ ಐನು ಫ್ರೀ ಮಲ್ತು ಕೊಡ್ತು ನೀರ್ಕೆಂಡ ಉಮೇಶ್ ಕುಲ್ಲಲ್ ಸ್ಟುಡಿಯೋ ಅರೆಲ್ಲ ಈ ಟೈಮ್ ಎಂಗ್ಲು ಎಂತ ಒಂಜನ ಬಾರಿ ಮಲ್ಲ ತಪ್ಪ ಅರೆಗ್ಲ ಸಸ್ಯನೇ ಒಂದು ಎಲ್ಲಿಯ ಗಿಫ್ಟ್ ಕೊಡ್ದು ಸನ್ಮಾನ ಪಡ್ಕಿರೋದಲ್ಲ ಅಂಚನೆ ಮಾತೇರ್ಲ ಸಬಡು ಮಲ್ದೇರು ಇಜ್ಜಿ ಬನ್ನತ್ತು ಶಾಲು ನಮ್ಮ ಕಿರಣ್ ನಡೆದು ಬತ್ತಿನ ಅಲ್ಪ ಪೂರ ಹೊಂತಿನಾಕ್ಲಿ ಏನೊಟ್ಟಿಗೆ ಇತ್ತನಾಕ್ಲಿ ಬೊಕ್ಕ ಇನ್ನಿತ ಒನಸ್ತ ಖರ್ಚಾದಿಪ್ಪು ಚಾತ ಖರ್ಚಾದಿಪ್ಪು ಸ್ವಂತ ಕೈ ಹಿಡಿದು ಬಾರದು ಎಂಕ್ಲು ಮಲ್ತಿನ ಅಂಚನ ಖರ್ಚು ಅದಕ್ಕೋಸ್ಕರ ಪ್ರತಿ ಒರಿಲ ಸ್ಟೇಜ್ ಮಿತ್ತು ಬರ್ತದ್ದು ಗೆಸ್ಟ್ ನಾಕ್ಲಾಗ ಶಾಲ್ಗೆ ಎತ್ತು ನೋಡೋದು ಕೇಳೋದಿಲ್ಲ
ಬೇಗ ಬಲೆ ಬೇಗ. नितिन बुर्दा, नितिन बोर्च. ಬೇಗ ಬಲೆ ರಾಮು ಬೇಗ. ಜಯೇಂದ್ರ ಆಂಡ ರಾಜೇಶ್ ಅಂಚನೆ ಇಂಕೊಂಚ 4 ವರ್ಷದಿಂಚಿ ಈ ಕಾರ್ಯಕ್ರಮದ ನಿರೂಪಣೆಯನ್ನು ನಿತಿನ್ ಕುಮಾರ್ ಬಾರಿ ಪೊರ್ಲುಡು ಮಲ್ತು ಕೊರ್ಪೇರು. ಬಾರಿ ಸೊಕ್ಕದ ವಾಯ್ಸ್ಲ ಬಾರಿ ಮಸ್ತ್ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನ ಅಂಚಿನ ನಿತಿನ್ ಕುಮಾರ್ ಬರಯ ಎನ್ನೊಟ್ಟಿಗೆ ಪಂಚಾಯತ್ ಸದಸ್ಯರು ರಾತೇರು ವಕೀಲರಾದುಲ್ಲೇರು ಬಾರಿ ಸೊಕ್ಕದ ಕಾರ್ಯಕ್ರಮ ಮಲ್ತು ಕೊರ್ಪೇರು. ಯಾನ್ ಪ್ರತಿಯೊಂದು ವಿಷಯ ಕಾರ್ಯಕ್ರಮ ಆವಡಂಡ ಆಗ ಫೋನ್ ಮಲ್ಪೆ ಎಂಚಿನ ಮಲ್ಪೋಲಿ ದಾದಾ ಮತ್ತು ಆವಡು ಪಂಡ ಆಯ ಪಂಡಂಡ ಆಯ ಪೂರ ಕ್ಲಿಯರ್ ಮಲ್ತು ಕೊರ್ಪೆ. ಆಯ್ ಬತ್ತಿ ಬೇಕು ಒಂಚೂರು ಹೆಂಗೆ ಟೆನ್ಷನ್ ಕಮ್ಮಿ ಆ ವಿಷಯ ಅಡಕ್ಕೇನು ಹಿಂದೇತಲ್ಲ ಅಂಚ ಆಯನು ವಿಶೇಷವಾದ ಆಯನು ಗೌರವ ಮಲ್ಪಾರುಂಡು. ಈ ಗೌರವನು ಚಂದ್ರರಾಸೇರಿ ಕೊರಡು ಕೇನೋದಿಲ್ಲ. ರಾಕೇಶ್ ಶ್ರೀನಾಥ್ ಜೋರೇನೋ ಒಂದು ಚಪ್ಪಲ್ಲ ನಿತಿನ್ ಕುಮಾರ್. ಲಾಸ್ಟ್ ಅದು ಎಂಗ್ಲು ಫಸ್ಟ್ 2 ವರ್ಷ ಕಬಡ್ಡಿ ಮಲ್ಪುನಾಗ ಶಶಾನ್ಯ ಅಲ್ಲ ಅಟ್ಟರ ಫ್ಲಾಪ್ ಎಂಗ್ಲು 50,000 50,000 ಲಾಸ್ ಆತ. ಆ ಟೈಮ್ ಬಿಡಿ ಎಂಗ್ಲ ಕಾಸಿಜ್ಜಿ 2 ಜನಡಲ್ಲ ಜವಾನ್ ಇಡಲ್ಲ ಕಾಸಿಜ್ಜಿ ರಾತ್ರಿ 3 ಗಂಟೆ ಆದಿಪ್ಪು ಮ್ಯಾಚ್ ಮುಗಿಯಲಾಗ ಶಶಾನ ನೆಂಪುಂಡ ಅಂದದ ಶಶಾನಾಗಿ ಸೀದಾ ರಾಯಶ್ಯಾಮ್ ಫೋನ್ ಮಲ್ತೀನಿ. ರಾಯಶ್ಯಾಮ್ ಫೋನ್ ಇಂಚೆಂಚು ಆತನ ಸಮಸ್ಯೆ ಕಾಸಿಜ್ಜಿ ಮಂಡೆ ಚಲ್ಬುಜ್ಜಿ ಎನ್ನಿಲ್ಲ ಬಲೆ ಅಂಡೇರಿ 2 ವರ್ಷಲ ಕಾಸು ಕೊಡ್ತೀನಿ ಏರ್ಕೇಣದಂಡ ಆರೆ ಕೋಡೆ ಲಂಚನೆ ಮೂಲು ಪೂರ ಬೇಲೆ ಮಲ್ತೋಲಿರು ಬಯ್ಯ ನಾವು ಬತ್ತೇರು ನೆಟ್ರೆ ಬಯ್ಯ ಬಂಡೊಂದು 3 ಗಂಟೆನ ಬತ್ತೇರು ಉಂತೊಂದೇರು ಸಶಾನ್ ಲೇತೇರು ಎಂಗಿಲ್ಲ ಬಂಡೇರು ಯಾರು ಸಶಾನ್ ಅಡಲ್ಲ ಜವನೇರು ಏತ್ಸವಲೇರು ಅಕ್ಲೆಗೆ ಒನಸು ಬಯ್ಯ ಅದೊಂದು ತಂಪಾನಿ ಅಂದಿಪ್ಪನು ಕೆಲವರು ಕೆಲವರು ಬರ್ಪುಜೇರು ಭಾರಿ ಮಲ್ಲ ಖರ್ಚಿತ್ತನು ಐಲ್ನ ಕೊಡ್ತೇವೆ ಅಕ್ಲೆ ಅರ್ರ ಇಲ್ಲಾಡ ಇನ್ವಿಟೇಷನ್ ಕೊರ್ರ ಬೋತೆ ಆ ಟೈಮ್ ಪಂಡೇರು ದಾದಾಂಡ ನಿಗ್ಲೆ ಕಮ್ಮಿ ಇತ್ತಂದಾಂಡ ಮೈನಸ್ ಆಂಡದಾಂಡ ಎಣ್ಣೆ ಇಲ್ಲಡ ಬಲಿ ಏನ್ ಕೊರ್ಪೇನು ಆ ರೀತಿರ್ದಾಂಡ ನಿತ್ತ ನನ್ನ ಡಬ್ಬಲ್ಲ ಅಂಚಿದ ಮ್ಯಾಚ್ ಅನ್ ಮಲ್ಪರ್ದೇ ಇರೋನು ದಯಪಂಡ ಮುರಾಣಿ 6ನ ಜಾಗಡಿ ಭಾರಿ ಮಲ್ಲ ಮ್ಯಾಚ್ ಮಲ್ದೆ ಭಾರಿ ಪೊರ್ಲುದ ₹1 ಲಾಸ್ ಇದ್ದದ 6 ಊರು ಡಿಜ್ಜಾಂಡ್ ಬತ್ತಿ ಬಗ್ಗೆ ಕೇಂಡಿರಿ ಏತು ಮಾರೆ ಪನ ಆಯ್ತ ಖರ್ಚಿದ ಪೂರ ಹೆಂಗೆ ಕೊರ್ಪೇನು ಎಂಗ್ಲು ಪಂಡ ಆಡ ಕೊಡ್ತೇರು ಪೂರೆಲ್ಲ ನನ್ನ ಮಿತ್ತಿಗಿಲ್ಲ ಈರ್ನ ಆಶೀರ್ವಾದ ಎಂಗ್ಲ ಮಿತ್ತಿ ಪಡ್ಬಾನಂದು ಈ 2 ಪಾತ್ರ ನೋದೋದಿಲ್ಲ. ಜೈ ಶ್ರೀರಾಮ್. ಪೂರ್ಲ ಪಾತೆರೆಗ್ ಸೋಲೈತದ ಸೋಲ್ನ ಸಂದೈತ ಮಲ್ತೊಂದು ಲೇಸದ ತುಂಬತ್ತಾದ ಇನಿ ಬೊಲ್ಪುರ್ದು ಬಯ್ಯ ಮುಟ್ಟ ನಡತನ ಚಿತ್ತನ ಗೊಬ್ಬಲಿದ ಕೋಟಲೆಡ್ ಇನಾಮುನು ಪಡೆತನಕ್ಲೆಗೆ ಇನಾಮುನು ಪಟ್ಟುನ ಪೊರ್ತು ಸುರ್ಕಾದ ಅಂಗನವಾಡಿದ ಜೋಕ್ಲಿರ್ದು ಸುರ್ತ ಇನಾಮುನು ಪಡೆತನ ಲಿಕ್ವಿತ್ 100 ಮೀಟರ್ ಓಟಡು ಲಿಕ್ವಿತ್ ಇರ್ ಮಿತ್ತ ಚವಡಿ ಬರಡು ಶ್ರೀಯುತ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಇರು ಇನಾಮುನು ಕೊರ್ದು ಮಾನಿಪಡು ಬಂದಕ್ಕೆ ಅನ್ನೋದಿಲ್ಲ
ಅಂಗನವಾಡಿದ ಜೋಕ್ಲೆಗ್ 100 ಮೀಟರ್ ಓಟಡ್ ಸುರುತೆ ನಾಮನು ಪಡೆತನಾರ ಲಿಕ್ವಿತ್ ಅಂಚನೆ ರಡ್ಡನೇ ನಾಮನು ಪಡೆತನ ಪ್ರಣೀತ್ ಇರ್ಲ ಮಿತ್ತ ಚವಡಿಗೆ ಬರಡು. ಅಂಚನೆ ಅಂಗನವಾಡಿ ವಿಭಾಗದ ಬಾಲ್ ಪಾಸಿಂಗ್ ಸುರುತೆ ನಾಮನು ಪಡೆತನಾರು ಆತ್ಮಿ ಪನೆಜಾಲ್ ರಡ್ಡನೇ ನಾಮನು ಪಡೆತನಾರು ಹರ್ಷಿಕಾ ಸುದೇಕರ್ ನಿಖಲಲ ಮಿತ್ತ ಚವಡಿಗೆ ಬರಡು. ಹಾಲು ಅಂಚನೆ ಒಂಜಿನೆಡ್ದು ಐನೇ ಮುಟ್ಟದ ಜೋಕ್ಲೆಟ್ ಆತ್ಮಿ ಜೀಕೆರೆ 100 ಮೀಟರ್ ಓಟಡ್ ಆತ್ಮಿ ಜೀಕೆರೆ ಸುರುತ ಇನಾಮನು ಪಡೆತನಾರು ಅಂಚನೆ ರಡ್ಡನೆಯ ಇನಾಮನು ಪಡೆತನಾರು ಸಾನ್ವಿ ಪನೆಜಾಲ್ ಒಂಜಿನೆಡ್ದು ಐನೇ ಮುಟ್ಟದ ಲಿಂಬೆ ಚಮಚ ಓಟಡ್ ಸುರುತ ಇನಾಮನು ಪಡೆತನಾರು ಸಾನ್ವಿ ಪನೆಜಾಲ್ ಅಂಚನೆ ರಡ್ಡನೆ ಇನಾಮನು ಪಡೆತನಾರು ಯಶಸ್ವಿ ಸುದೇಕರ್ ಲಿಂಬೆ ಚಮಚ ಓಟಡ್ ಸುರುತ ಇನಾಮನು ಪಡೆತನಾರು ಸಾನ್ವಿ ಪನೆಜಲ್ ರಡ್ಡನೆ ಇನಾಮನು ಪಡೆತನಾರು ಯಶಸ್ವಿ ಸುದೇಕರ್. ಅಂಚನೆ ಬಾಲಕರ ವಿಭಾಗದ 100 ಮೀಟರ್ ಓಟಡ್ ಸುರುತ ಇನಾಮನು ಪಡೆತನ ತನ್ಮಯ್ ಎಲ್ ಕೊಜಪಾಡಿ ಇರು ಮಿತ್ತ ಚವಡಿಗೆ ಬರಡು. ಶ್ರೋತರಿಗ್ ಶಮಂತ್ ಕುಮಾರ್ ಜೈನು ಮೇರೆ ನೆಂಪುದ ಕಾಣಿಕೆ ಕೊರತು ಮಾನಿಪಡು ಪಂದಕ್ಕೆ ಅನ್ನೋದಿಲ್ಲ. ಬಾಲಕರ ವಿಭಾಗದ 100 ಮೀಟರ್ ಓಟ ಮೊದಲ ಬಹುಮಾನವನ್ನು ಪಡೆದವರು ತನ್ಮಯ್ ಎಲ್ ಕೊಜಪಾಡಿ ತಾವು ವೇದಿಕೆಗೆ ಬರಬೇಕು. ಹಾಗೂ ದ್ವಿತೀಯ ಬಹುಮಾನವನ್ನು ಪಡೆದಿರುವಂತಹ ಮನ್ವಿತ್ ಶೆಟ್ಟಿ ಸುದೇಕರ್ ತಾವು ಕೂಡ ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ. ಬಾಲಕರ ವಿಭಾಗದ ಹಾಳೆ ಓಟ ಪ್ರಥಮ ಬಹುಮಾನ ಅನ್ವಿತ್ ಕೃತಾರ್ಥ್. ಬಾಲಕರ ವಿಭಾಗದ ಹಾಗೂ ದ್ವಿತೀಯ ಬಹುಮಾನ ತನ್ಮಯ್ ಹಾಗೂ ಚಿನ್ಮಯ್ ತಾವು ಕೂಡ ವೇದಿಕೆಗೆ ಬರಬೇಕು. ತನ್ಮಯ್ ಬೊಕ್ಕ ಚಿನ್ಮಯ್ ಇಜ್ಜಿರಾ ಇನ್ನಿತ ಪೊರ್ಲುದ ಲೇಸಿಡ್ ವಿಡಿಯೋ ಎಡಿಟಿಂಗ್ ಮಲ್ತನಕಲ್ ಪೊರ್ಲುದ ವಿಡಿಯೋ ಮಲ್ತದು ಅವನ ಎಡಿಟ್ ಮಲ್ತಂಗ್ಲೆ ಕೊರ್ನೆಟ್ ಸುರುತೆ ನಾಮನು ಪಡೆತನಾರು ಮಂಜುನಾಥ್ ದೈಮಲ್ತಿ ಇರ್ಮಿತ್ತ ಚವಡಿಗೆ ಬರಡು ಮಂಜುನಾಥ್ ಅಂಚನೆ ರಡ್ಡನೆ ನಾಮನು ಪಡೆತನ ಕಿರಣ್ ನಾಯ್ಕ ಇರ್ಲ ಮಿತ್ತ ಚವಡಿಗೆ ಬರಡು. ನನ್ನ ದುಂಬುದ ಇನಾಮುಲೇನು ಕಿರಣ್ ನಾಯ್ಕ ನನ್ನ ದುಂಬುದ ಇನಾಮುಲೇನು ರಾಜು ಶೆಟ್ಟಿ ಬೆಂಗತ್ಯಾರಿ ಕೊರಡು ಪಂದಕ್ಕೆ ಏನೊಂದಲೆ ಆಜಿನಿಡ್ದು ಪತ್ನೆ ಮುಟ್ಟದ ಬಾಲಕಿಯರ ವಿಭಾಗದ 100 ಮೀಟರ್ ಓಟಡ್ ಕೃತಿ ಸುದೇಕರ್ ಸುರುತೆ ಇನಾಮನು ಪಡೆತನಾರ್ ಕೃತಿ ಸುದೇಕರ್ ಅಂಚನೆ ರಡ್ಡನೆ ಇನಾಮನು ಪಡೆತನಾರ್ ಅಕ್ಷತಾ ಸುದೇಕರ್ ಸುರುತ ಇನಾಮನು ಪಡೆತನಾರ್ ಕೃತಿ ಸುದೇಕರ್ ರಡ್ಡನೆ ಇನಾಮನು ಪಡೆತನಾರ್ ಅಕ್ಷತಾ ಸುದೇಕರ್. ಅಂಚನೆ ಆಜಿನಿಡ್ದು ಪತ್ನೆ ಮುಟ್ಟದ ಬಾಲಕಿಯರ ವಿಭಾಗದ ಪಾಲೆ ಓಟಡ್ ಅನ್ವಿತ ಶಕ್ತಿನಗರ ಬೊಕ ಕೃತಿಕಾ ಮುಂಡೂರು ಸುರುತೆ ಇನಾಮನು ಪಡೆತನಕಲ್ ಅನ್ವಿತ ಶಕ್ತಿನಗರ ಬೊಕ ಕೃತಿಕಾ ಮುಂಡೂರು ದಯಮಂತು ಮಿತ್ತ ಚಾವಡಿಗೆ ಬರಡು.
ಎರಡನೇ ಇನಾಮನ್ನು ಪಡೆಯುತ್ತ ನಕಲು ನಿತ್ಯುಷ HS ಶಕ್ತಿನಗರ ಬೊಕ ದೀಕ್ಷಿತ ಜಿಕೆರೆ ನಿಖಲ ಮಿತ್ತ ಚವಡಿಗೆ ಬರಡು. ನಿತ್ಯುಷ HS ಶಕ್ತಿನಗರ ಬೊಕ ದೀಕ್ಷಿತ ಜಿಕೆರೆ ನಿಖಲ ಮಿತ್ತ ಚವಡಿಗೆ ಬರಡು. ನನ್ನ ದುಂಬುದ ಇನಾಮುಲೇನ ಗೋಪಾಲ್ ಶೆಟ್ಟಿ ಕೊರಿಯಾರ್ ಇರ್ಕೊರಡು ಬಂದಕ್ಕೆ ಏನೊಂದಲ್ಲ ಆಜನೇರ್ದು ಪತ್ನೆ ಮುಟ್ಟದ ಬಾಲಕಿಯರ್ನ ವಿಭಾಗದ ಕಂಬಳ ಓಟಡು ಸುರುತ್ತ ಇನಾಮನ್ನು ಪಡಿತ ನಕಲು ಅಶ್ವಿತ್ ಪನೆಜಾಲ್ ಪ್ರಥಮ್ ಕಿನ್ನಿಗೋಳಿ ಹಿತೇಶ್ ಜಿಕೆರೆ. ಅಶ್ವಿತ್ ಪನೆಜಾಲ್ ಪ್ರಥಮ್ ಕಿನ್ನಿಗೋಳಿ ಹಿತೇಶ್ ಗುರುವೆಂಕೆರೆ ನಿಖಲ ಮಿತ್ತ ಚವಡಿಗೆ ಬರಡು. ಅಂಚನೆ ಎರಡನೇ ಇನಾಮನ್ನು ಪಡೆದ ನಕಲು ಯಶಸ್ ಸುದೇಕರ್ ವಿದ್ವತ್ ಪನೆಜಾಲ್ ಪ್ರಜ್ನೇಶ್ ಸುದೇಕರ್. ಯಶಸ್ ಸುದೇಕರ್ ವಿದ್ವತ್ ಪನೆಜಾಲ್ ಪ್ರಜ್ನೇಶ್ ಸುದೇಕರ್ ನಿಖಲ ಮಿತ್ತ ಚವಡಿಗೆ ಬರಡು. ಅಂಚನೆ ಆಂಜನೇಯರ್ದು ಪತ್ನೆ ಮುಟ್ಟದ ಬಾಲಕಿಯರ್ನ ವಿಭಾಗದ ಕಂಬ ಸುತ್ತುವ ಓಟಡು ಸುರುತ್ತ ಇನಾಮನ್ನು ಪಡೆತನಾರ್ ಪ್ರಜ್ನೇಶ್ ಸುದೇಕರ್. ಪ್ರಜ್ನೇಶ್ ಸುದೇಕರ್ ಇರ್ಮಿತ್ತ ಚವಡಿಗೆ ಬರಡು. ಅಂಚನೆ ಎರಡನೇ ಇನಾಮನ್ನು ಪಡೆತಿನ ಅಖಿಲ್ ಅಯ್ಯಪ್ಪಗೋಡಿ ಗುರುವೆಂಕೆರೆ ಇರ್ಲ ಮಿತ್ತ ಚವಡಿಗೆ ಬರಡು. ಪ್ರಜ್ನೇಶ್ ಬೊಕ್ಕ ಅಖಿಲ್. ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದವರು ಕವಿತಾ ಕಡಂಬು ಮತ್ತು ತಂಡದವರು. ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು. ಕವಿತಾ ಕಡಂಬು ಮತ್ತು ತಂಡದವರು ತಾವು ವೇದಿಕೆಗೆ ಬರಬೇಕು. ಇವರಿಗೆ ಸುಮಿತ್ರಾಚಾರ್ಯ ಇವರು ಬಹುಮಾನವನ್ನು ಕೊಟ್ಟು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ. ಸುಮಿತ್ರಾಚಾರ್ಯ ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದವರು ಕವಿತಾ ಕಡಂಬು ಮತ್ತು ತಂಡದವರು. ದ್ವಿತೀಯ ಬಹುಮಾನವನ್ನು ಪಡೆದವರು ವಿಜಯಲಕ್ಷ್ಮಿ ಶೆಟ್ಟಿ ಮತ್ತು ತಂಡದವರು ತಾವು ಕೂಡ ವೇದಿಕೆಗೆ ಬರಬೇಕು. ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ ಪಂದ್ಯಾಟದಲ್ಲಿ ದ್ವಿತೀಯ ಬಹುಮಾನವನ್ನು ಪಡೆದಂತಹ ವಿಜಯಲಕ್ಷ್ಮಿ ಶೆಟ್ಟಿ ಮತ್ತು ತಂಡದವರು ತಾವು ಕೂಡ ವೇದಿಕೆಗೆ ಬರಬೇಕು. ನನ್ನ ದುಂಬುದ ಇನಾಮುಲೇನು ಹಿಮಪ್ರಭಾ ಮೇರು ಕೊರ್ದು ಮಾನಿಪುಡು ಪಂದಕ್ಕೆ ಅನ್ನೋದಿಲ್ಲ. ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದವರು ಪ್ರತೀಕ್ಷಾ ಶೆಟ್ಟಿ ಮತ್ತು ತಂಡದವರು ತಾವು ವೇದಿಕೆಗೆ ಬರಬೇಕು. ಪ್ರತೀಕ್ಷಾ ಶೆಟ್ಟಿ ಮತ್ತು ತಂಡದವರು. ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟದಲ್ಲಿ ಪ್ರಥಮ ಬಹುಮಾನ ಪ್ರತೀಕ್ಷಾ ಶೆಟ್ಟಿ ಮತ್ತು ತಂಡ. ದ್ವಿತೀಯ ಬಹುಮಾನ ಪೂರ್ಣಿಮಾ ಮತ್ತು ತಂಡದವರು ತಾವು ಕೂಡ ವೇದಿಕೆಗೆ ಬರಬೇಕು. ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟದಲ್ಲಿ ದ್ವಿತೀಯ ಬಹುಮಾನವನ್ನು ಪಡೆದವರು ಪೂರ್ಣಿಮಾ ಮತ್ತು ತಂಡದವರು.
ಮಹಿಳೆಯರ ವಿಭಾಗದ ಮಡಕೆ ಹೊಡೆಯುವುದು ಕವಿತಾ ಕಡಂಬು ತಾವು ವೇದಿಕೆಗೆ ಬರಬೇಕು. ಮಹಿಳೆಯರ ವಿಭಾಗದ ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದವರು ಕವಿತಾ ಕಡಂಬು ತಾವು ವೇದಿಕೆಗೆ ಬರಬೇಕು. ನನ್ನ ದುಂಬುದ ಇನಾಮುಲೇನು ಪುರಂದರ್ ಶೆಟ್ಟಿ ಪಾಡ್ಯಾರ್ ಇರ್ಕೋಡು ಪಂದ್ಯಕ್ಕೆ ಅನ್ನೋದಲ್ಲ. ಪುರುಷರ ವಿಭಾಗದ ಕಬಡ್ಡಿ ಪಂದ್ಯಾಟ ಪ್ರಥಮ ಬಹುಮಾನ ಅನೀಶ್ ಮತ್ತು ತಂಡದವರು. ಪುರುಷರ ವಿಭಾಗದ ಕಬಡ್ಡಿ ಪಂದ್ಯಾಟ ಪ್ರಥಮ ಅನೀಶ್ ಮತ್ತು ತಂಡದವರು. ಪುರುಷರ ವಿಭಾಗದ ಕಬಡ್ಡಿ ಪಂದ್ಯಾಟ ದ್ವಿತೀಯ ಬಹುಮಾನ ಶ್ರೀನಾಥ್ ಮತ್ತು ತಂಡದವರು ತಾವು ವೇದಿಕೆಗೆ ಬರಬೇಕು. ನನ್ನ ತುಂಬುದ ಇನಾಮುಲೇನು ನಿತೇಶ್ ಶೆಟ್ಟಿ ಓಡಿನಾಲ ಇರುಕೋಡು ಪಂದ್ಯಕ್ಕೆ ಅನ್ನೋದಲ್ಲ. ಪುರುಷರ ವಿಭಾಗದ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನ ಸುರೇಶ್ ಆ್ಯಂಡ್ ಟೀಮ್. ಪುರುಷರ ವಿಭಾಗದ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನ ಸುರೇಶ್ ಆ್ಯಂಡ್ ಟೀಮ್. ಇವರಿಗೆ ನಿತೇಶ್ ಶೆಟ್ಟಿ ಕೆಂಚಟ್ಟು ತಾವು ಬಹುಮಾನವನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ. ಪುರುಷರ ವಿಭಾಗದ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ದ್ವಿತೀಯ ಬಹುಮಾನ ಮಹೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್. ಸೇರ್ದಿನ ಚಿತ್ರನ ಮಾತಿರಡಲ ಒಬ್ಬೆ ಒಂಜಿ ಪ್ರತಿಭೆಗೆ ಕೈ ತಾಟಿರದ ಮಲ್ಲ ಇನಾಮು ಒವ್ಲ ಇಜ್ಜಿಗೆ ದಯಮಲ್ತದ ಜೋರಾಯಿನ ಕೈ ತಾಟಿದ ಹೊರಟು ಅಕ್ಲಿನ ಮೋಕಿಡ ಮಿತ್ತ ಚಾವಡಿಗೆ ಹೊತ್ಕೊಂಡ ರಡ್ಡನ ಇನಾಮನ್ನು ಪಡೆಯುತ್ತಿನಕ್ಲೆ ಮಹೇಶ್ ಶೆಟ್ಟಿ ಬೊಕ್ಕ ತಂಡದಕ್ಲೆ. ಅಡ್ಡಕಂಬ ಏರುವುದು ಪ್ರಥಮ ಬಹುಮಾನ ರಘುವೀರ್. ಪುರುಷರ ವಿಭಾಗದ ಅಡ್ಡಕಂಬ ಈ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದವರು ರಘುವೀರ್. ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು. ನನ್ನ ದುಂಬುದ ಇನಾಮುಲೇನು ಶ್ರೀಯುತ ಪ್ರೇಮ್ ಶೆಟ್ಟಿ ಇರ್ಕೊರ್ದು ಮಾನಿಪುಡು ಪಂದಕ್ಕೆ ಅನ್ನೋದಲ್ಲ. ನಾ ದುಂಬುದ ಇನಾಮುಲೇನು ಪ್ರೇಮ್ ಶೆಟ್ಟಿ ಇರ್ಕೊರಡು ನಿಧಿ ಹುಡುಕಾಟಡ್ ಸುರುತ ಇನಾಮು ನಿತಿನ್ ಉಳತ್ತೂರು. ಮುಕ್ತ ವಿಭಾಗಡ್ ನಿಧಿ ಹುಡುಕಾಟ ಸುರುತ ಬಹುಮಾನ ಪಡೆದಿನಾರು ನಿತಿನ್ ಉಳತ್ತೂರು. ಅಂಚನೆ ಪುರುಷರ ವಿಭಾಗದ ಹಗ್ಗಜಗಾಟ ಪಂದ್ಯಾಟದಲ್ಲಿ ಪ್ರಥಮ ಬಹುಮಾನ ರಾಕೇಶ್ ಆ್ಯಂಡ್ ಟೀಮ್. ರಾಕೇಶ್ ದೀಕ್ಷಿತ್, ರಾಕೇಶ್ ಭದ್ರಕಜೆ, ತೇಜಸ್ ಮುಂಡೂರು, ಪ್ರಶಾಂತ್, ಸನತ್, ಜಗದೀಶ್, ಸುದೇಶ್, ಭವಿತ ತಾವು ವೇದಿಕೆಗೆ ಬರಬೇಕು. ರಾಕೇಶ್ ಆ್ಯಂಡ್ ಟೀಮ್. ದುಂಬುದ ಇನಾಮುಲೇನು ಸುನೀಶ್ ಕುಮಾರ್ ಜೈನ್ ಕೊರ್ದು ಮಾನಿಪುಡು ಪಂದಕ್ಕೆ ಅನ್ನೋದಲ್ಲ. ನಾನು ದುಂಬುದ ಇನಾಮುಲೇನು ಸುನೀಶ್ ಕುಮಾರ್ ಜೈನ್ ಕೊರ್ದು ಮಾಣಿಪುಡು ಪಂದಕ್ಕೆ ಅನ್ನೋದಲ್ಲ. ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಪಂದ್ಯಾಟ ದ್ವಿತೀಯ ಬಹುಮಾನ ಪ್ರತಾಪ್ ಮತ್ತು ತಂಡದವರು ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು. ಪ್ರತಾಪ್, ಗಣೇಶ್, ಪ್ರವೀಣ್ ಆಚಾರ್ಯ, ಸೃಜನ್, ವಿಶ್ವಾಸ್, ಸುರೇಶ್, ನಿತೇಶ್, ಶ್ರೀಕಾಂತ್, ಆದರ್ಶ್, ಮನೀಶ್ ತಾವು ವೇದಿಕೆಗೆ ಬರಬೇಕು. ಶ್ರೋತರಿಗೆ ಸುನೀಶ್ ಕುಮಾರ್ ಜೈನ್ ಇವರು ಬಹುಮಾನವನ್ನು ಕೊಟ್ಟು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ.
ಸೊಲ್ಮೆಲು ಸರ್ವೆರೆಗ್ಲ ಲೆಸ್ ದುಂಬತ್ತಾದ ಎಂಕ್ಲೊಟ್ಟಿಗೆ ಒಂಜಾತ್ ಬೇಲೆಡೆ ಕೈ ಜೋಡಿ ಏನಾಕ್ಲಿ ಅನೀಶ್ ಬೊಕ್ಕ ಅಜಿತ್ ನಿಕ್ಲ ಮಿತ್ತ ಚಾವಡಿಗೆ ಪೋಡು ಮೊಕ್ಲಿಗೆ ವಾಮನಾಚಾರ್ಯ ಬೇರೆ ಸಾಲು ಪೊದ್ದಿದ್ದು ಮಾನಿಪೋಡು ಪಂದಕ್ಕೆ ಏನೊಂದಲ್ಲ ಅನೀಶ್ ಬೊಕ್ಕ ಅಜಿತ್ ಕೊಲಾಲ್ ನಿಕ್ಲ ಮಿತ್ತ ಚಾವಡಿಗೆ ಪೋಡು ಸೊಲ್ವೆಲು ಮಹಿಳೆಯರ ವಿಭಾಗದ 100 ಮೀಟರ್ ಓಟ ರಿಸಲ್ಟ್ ಪ್ರಥಮ ಸುಮಲತಾ ಹಾಗೂ ದ್ವಿತೀಯ ಅರ್ಪಿತಾ ತಾವು ವೇದಿಕೆಗೆ ಬರಬೇಕು. ಸುಮಲತಾ ಹಾಗೂ ತಾವು ವೇದಿಕೆ ಬರಬೇಕು. ಇವರಿಗೆ ಹಿಮಪ್ರಭಾ ಇವರು ಬಹುಮಾನವನ್ನು ಕೊಟ್ಟು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ. ಲೇಸಿದ ಅಕೇರಿದ ಸುತ್ತಡು ಎಂಕಲ್ನ ಕೆಸರಡೊಂಜಿ ದಿನತ ಗುರ್ಕಾರ್ಲು ಶ್ಯೂತ ಪ್ರವೀಣ್ ನಾಯ್ಕ ಪಾಡ್ಯಾರು ಮಜಲು ಇರು ಗುರ್ಕಾರ್ಮದ ನಿಲಟ್ ರಡ್ಡು ಪಾತಿರಡು ಪಂದು ಕೇನೊಂದುಲ್ಲ ವೇದಿಕೆ ಇಪ್ಪನ ಮಾತಾ ಗಣ್ಯರೆಗಿಲ ಅಂಚನೆ ಬತ್ತಿ ಬಿನ್ನೆರೆಗಿಲ ಅಂಚನೆ ಸಾಯಿರಾಮ್ ಫ್ರೆಂಡ್ಸ್ ಮಾತಾ ಸದಸ್ಯರೆಗಿಲ ಏನು ವಂದಿಸ ಒಂದು ಇನ್ನು ಕೆಸರಡೊಂಜಿನ ಕಾರ್ಯಕ್ರಮ ಯಶಸ್ವಿಯಾದ ಮಂತಿನ ನಮ್ಮ ಸಾಯಿರಾಮ್ ತಂಡದ ಮಾತಾ ಸದಸ್ಯರೆಗಳ ಏನು ವಂದಿಸ ಒಂದು ಅಂಚನೆ ಇನಿ ಈ ಕಾರ್ಯಕ್ರಮ ಇನಿ ಒಂಜಿ ದಿನ ಆದಿಪ್ಪು ಆಂಡ ನೆಕ್ ವಾರಡಿಡಿಯ ಮಾತೆರ್ಲ ರಾತ್ರಿ ಪಗೆಲು ಪಂದು ಬೆಲ್ತೇರು ಅಕ್ಲೆ ಮಾತೆರೆಗಳ ಯಾನಿ ಸಾಯಿರಾಮ್ ಪರವಾದ ವಂದಿಸ ಒಂದು ಅಂಚನೆ ಎಂಕ್ಲೆಗೊಂಜಿ ಶಾಲೆಡು ಒಂಜಿ ಮಾಸ್ಟರ್ ಎಂಚ ಜೋಕ್ಲೆನ್ ತಿದ್ದುದು ಒಂಜಿ ಎಡ್ಡೆ ನೆಕ್ ಕುಣಪೇರ ಅಂಚನೆ ಎಂಕ್ಲೆ ಈ ಟೀಮ್ ಒಂಜಿ ಸಾಯಿರಾಮ್ ಟೀಮುಡು ಒಂಜಿ ಪ್ರದೀಪೇರಂದು ಎಂಕ್ಲೆನ ತಿದ್ದುದು ಒಂಜಿ ನಿಕ್ಕುಲ್ಲ ಒಂಜಿ ಸ್ಟೇಜಿಗೆ ಬರ್ತೋಡು ನಿಕ್ಕುಲ್ಲ ಒಂಜಿ ಕಾರ್ಯಕ್ರಮನ ಮನ್ಪೋಡು ಬಂದು ಎಂಕ್ಲೆನ ಈ ಸ್ಟೇಜಿಗೆ ಒಂಜಿ ಬರ್ತದೆ ಎಂಕ್ಲೆಗೆ ಪಾತೆರನಂತ ಎಂಗೆ ಗೊತ್ತಿಜ್ಜಿ ಅಣ್ಣ ಇನ್ನೊಂಜಿ ಸ್ಟೇಜಿಗೆ ಬರ್ತದೆ ಈ ಪಾತೆರೋಡು ಬಂದು ಪ್ರದೀಪೇರು ಬಂದು ಇನ್ನು ಪಾತಿರೋದಿಲ್ಲ ದಾಯ್ತಾನ ಪಾತ್ರೆ ತಪ್ಪಿತ್ತಂದ ಮಾಪ ಅಂತದ್ದು ಏನೇ ಈ ಎರಡು ಪಾತ್ರೆಯನ್ನು ಮುಗಿಸವೆ ಗುರ್ಕರ್ಮದ ನಿಲೆಟ್ ಮದಿಪೂಕರ್ನ ಶಿವತೆರೆಗೆ ಸೋಲೈತದ ಸೋಲ್ಮೆ ಸಲ್ತಾನ ಬಲ್ತೊಂದು ಮಿತ್ತ ಚಾವಡಿಪ್ಪನ ಚಿತ್ತನ ಮಾತ ಬಿನ್ನೆರೆಗಳ ಒಂಜೆ ಪಾತೆರಡು ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದಲ್ಲ ಇಲ್ಲೇ ಸಿರಿಪ್ಪನ ಚಿತ್ತನ ಶಿವತ ರಾಜೇಶ್ ಶೆಟ್ಟಿ ನವಶಕ್ತಿ ರಾಜು ಶೆಟ್ಟಿ ಬೆಂಗತ್ಯರ್ ಗೋಪಾಲ್ ಶೆಟ್ಟಿ ಕೋರಿಯಾರ್ ಮಗಳೇ ಮಾತ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪುಡು ಪಂದು ಶ್ರೀಯುತ ಶಶಿರಾಜ್ ಶೆಟ್ಟಿ ಮರಡಕ್ಕೆ ಏನೊಂದಲ್ಲ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಉದ್ಯಮಿಲು ಗುರುವೈನ್ಕೆರೆ ಶ್ರೀಯುತರಿಗೆ ಶಶಿರಾಜ್ ಶೆಟ್ಟಿ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪುಡು ಪಂದಕ್ಕೆ ಏನೊಂದಲ್ಲ ಅಂಚನೆ ಶ್ರೀಯುತ ರಾಜು ಶೆಟ್ಟಿ ಬೆಂಗತ್ಯರ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ರಬ್ಬರ್ ಸೊಸೈಟಿ ಉಜಿರೆ ಮೇರೆಗೆ ಪ್ರವೀಣ್ ನಾಯ್ಕ ಮೇರೆ ನೆಂಪುದ ಕಾಣಿಕೆ ಕೊರೊಂದಲಿರು ಅಂಚನೆ ಗೋಪಾಲ್ ಶೆಟ್ಟಿ ಕೋರಿಯಾರು ಅಧ್ಯಕ್ಷರು ಸಮೃದ್ಧಿ ಮದ್ದಡ್ಕ ಹಾಲು ಉತ್ಪಾದಕರ ಸಂಘ ಇಲ್ಲೇ ಶ್ರೀಪುಲ ಚಿತ್ರ ನಾನೂರು ಬಿನ್ನೆ ಶ್ರೀಯುತ ಶಮಂತ್ ಕುಮಾರ್ ಜೈನ್ ಉದ್ಯಮಿಲು ಬೆಳ್ತಂಗಡಿ ಶ್ರೀಯುತರೆಗಳ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಅಂಚನೆ ನಾನೂರು ಬಿನ್ನೆ ಪುರಂದರ ಶೆಟ್ಟಿ ಪಾಡ್ಯಾರ್ ನಿರ್ದೇಶಕರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಗುರುವೈನ್ಕೆರೆ ಬೆರೆಗಳ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಶ್ರೀಯುತ ಸುನೀಶ್ ಕುಮಾರ್ ಜೈನ್ ಅರಮನೆ ಅರ್ಥ ಮೂವರ್ ಸನೇತ ಮಾಲಕರು ಗುರುವೈನ್ಕೆರೆ ಬೆರೆಗಳ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಶ್ರೀಯುತ ವಾಮನ್ ಆಚಾರ್ಯ ಪಿಲ್ಚಾಮಂಡಿಕೊಲ್ಲು ಮಾಲಕರು ಭಾರತ್ ಮೋಟಾರ್ ವರ್ಕ್ಸ್ ಬೆರೆಗಳ ನೆಂಪುದ ಕಾಣಿಕೆ ಕೊರತು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಅಂಚನೆ ಶ್ರೀಯುತ ಚಂದ್ರಾಸ್ ದಾಸ್ ಗುರ್ಕಾರ್ಲು ಬಿಜೆಪಿ ಶಕ್ತಿ ಕೇಂದ್ರ ಕುವೆಟ್ಟು ಅಂಚನೆ ಮನೋಹರ್ ಶೆಟ್ಟಿ ಸುದೇಕಾರ್ ಬೆರೆಗಳ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಶ್ರೀಯುತ ಪ್ರೇಮ್ ಶೆಟ್ಟಿ ಅನುಗ್ರಹ ಎಂಟರ್ಪ್ರೈಸಸ್ ಶಕ್ತಿನಗರ ಬೆರೆಗಳ ನೆಂಪುದ ಕಾಣಿಕೆ ಕೊರದು ಮಾಣಿಪೋಡು ಪಂದಕ್ಕೆ ಏನೊಂದಲ್ಲ ಅಂಚನೆ
ಒಡಿಲಾಲ ಪಂಚಾಯತದ ಸದಸ್ಯರು ಶ್ರೀಯುತ ನಿತೇಶ್ ಶೆಟ್ಟಿ ಮೆರೆಗಲ ನೆಂಪುದ ಕಾಣಿಕೆ ಕೊರದು ಮಾಡಿಪಡು ಪಂದಕ್ಕೆ ಅನ್ನೋದಲ್ಲ ಶ್ರೀಯುತ ಶಾಂತಪ್ಪ ಮೂಲ್ಯ ಮೆರೆಗಲ ನೆಂಪುದ ಕಾಣಿಕೆ ಕೊರದು ಮಾಡಿಪಡು ಪಂದಕ್ಕೆ ಅನ್ನೋದಲ್ಲ ಬಲ್ಪುರ್ದು ಬಯ್ಯ ಮುಟ್ಟದ ಪೊರ್ಲುದ ಕೆಸರು ಜಿಲ್ಲೆಸ್ ಇದು ಪೊರ್ಲುಡ್ ನಡಪುಡು ಪಂಡ ಸಹಕಾರ ಕೊರ್ತಿನ ಚಿತ್ತನ ಸರ್ವೆರೆಗಲ ಒಂಜೆ ಪಾತೆರಡು ಸೋಲೈತದ ಸೊಲ್ಮೆ ಸಂದೈತ ಮಲ್ತೊಂದು ಮಿತ್ತ ಚಾವಡಿಪ್ಪನ ಚಿತ್ತನ ಮಾತ ಮಲ್ಲ ಬಿನ್ನೆರೆಗಲ ಸೋಲೈತದ ಸೊಲ್ಮೆ ಸಂದೈತ ಮಲ್ತೊಂದುಲೆ ಅಂಚನೆ ಇನಿ ಇಲ್ಲೇ ಸೀತು ಪೊರ್ಲು ಆಡಂಡ ಒಂಜಾತಿ ಎಂಕ್ಲಿಗೆ ಸಹಕಾರ ಕೊರ್ತಿನಕಲು ಇನಿ ಈ ಜಾಗೇನ ಕೊರ್ದು ಸಹಕಾರ ಮಲ್ತಿನ ಚಿತ್ತನ ಸುದೇಕರ್ ತರವಾಡು ಇಲ್ಲದ ಕಲೆಗೆ ಅಂಚನೆ ಅಮ್ಮಿ ಶೆಟ್ರೆಗೆ ಅಂಚನೆ ಎಂಕ್ಲಿಗೆ ಇನಿ ಬಲ್ಪುರ್ದು ಪಯ್ಯ ಮುಟ ಸುದ್ದಿ ನ್ಯೂಸ್ಡು ಲೈವ್ ಕೊಡ್ತೀನಿ ಎಕ್ಲಿಗಲ ಸೊಲ್ಮೆಲ್ ಸಂದೈತ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಇರು ಮಿತ್ತ ಚವಡಿಗೆ ಬರಡು ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಇನಿಥ ಇದು ಪುರ್ಲುದ ಕಾರ್ಯಕ್ರಮ ಆವಡು ಪಂಡ ಮೂಲ ಕಾರಣೀಕರ್ತರು ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಜೋರಾಯಿನ ತಾಟಿದ ಹೊರಟು ಮೋಕಿಡು ಮಿತ್ತ ಚವಡಿಗೆ ಎತ್ಕೊಂಡ ಹಲ್ ಬಲ್ಪುರ್ದು ಬಯ್ಯ ಮುಟ ಇಡೀ ಊರಿಗೂ ಎಂಕಲ್ನ ಈ ಕೆಸರಡೊಂಜಿ ದಿನ ತೇರಿಯೋಡಾಂಡ ಐನು ತೋಪದ ಕೊರ್ದಿನಕಲ್ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ನಿಕ್ಲಿಗೆ ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದುಲೆ ಅಂಚನೆ ಪೊರ್ಲುದ ಸ್ವರ ಕೊರ್ತಿನಕಲ್ ಸಾಯಿರಾಮ್ ಸೌನ್ಸ್ ಗುರು ಎಂಕೆರೆ ನಿಕ್ಲಿಗಲ ಸೋಲ್ಮೆ ಸಂದೈತ ಮಲ್ತೊಂದುಲೆ ಅಂಚನೆ ಬಲ್ಪುರ್ದು ಬಯ್ಯ ಮುಟ ಛಾಯಾಗ್ರಹಣ ಮಲ್ತನಾರು ನೆಂಪುದ ನಾವಿಕೆರು ಶ್ರೀಯುತ ಉಮೇಶ್ ಕುಲಾಲ್ ಇರೆಗಲ ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದುಲೆ ಅಂಚನೆ ಡಿಜೆ ಆಪರೇಟರ್ ಇರೆಗಲ ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದುಲೆ ಎಂಕ್ಲಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನ ಚಿತ್ತನ ಸರ್ವರಿಗಲ ಒಂಜೆ ಪಾತೆರಡು ಸೋಲೈತದ ಸೋಲ್ಮೆ ಸಂದೈತ ಮಲ್ತೊಂದು ಸಾಯಿರಾಮ್ ಸಂಸ್ಥದ ಮಾಲಕಿಯರು ಮಿತ್ತ ಚವಡಿಗೆ ಬರಡು ಹಗ್ಗ ಜಗ್ಗಾಟಗೆ ಬಲ್ಲದ ವ್ಯವಸ್ಥೆ ಮಲ್ತಿನ ಬದ್ಯಾರ್ ಫ್ರೆಂಡ್ಸ್ ದ ಕ್ಲಿಯರ್ ಅಂಡ್ ತಂಡ ದಯಮಲ್ತದ ಮಿತ್ತ ಚವಡಿಗೆ ಬರಡು ಬದ್ಯಾರ್ ಫ್ರೆಂಡ್ಸ್ ಶಶನ ಎಂಕ್ಲಿಗೆ ಇದು ಪೊರ್ಲುದ ಲೇಸು ನಡಪೋಡಾಂಡ ಮಲ್ಲ ಬಿನ್ನೇರ್ನ ಸಹಕಾರ ಎಂಕ್ಲಿಗೆ ಅತ್ಯಗತ್ಯ ಅಂಚಿತನ ಸಹಕಾರ ಕೊಡ್ತಿನ ಚಿತ್ತನ ಮಿತ್ತ ಚವಟಿಪ್ಪನ ಚಿತ್ತನ ಮಾತ ಮಲ್ಲ ಬಿನ್ನೇರಿಗೆ ಒಂಜೆ ಪಾತೆರಡು ಸೋಲೈತದು ಸೊಲ್ಮೆ ಸಂದೈತ ಮಲ್ತೊಂದು ಇಡಿತ ಮುಗಿತಲದ ಲೇಸಿಗೆ ಮುಗಿತಲದ ಚುಕ್ಕೆದಿ ಒಂದುಲೆ ಹಲೋ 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 ಸಾಯಿರಾಮ್ ಸಂಘಟನೆದ ಮಾತ ಸದಸ್ಯರ್ಲ ಉಂತೊಡು ಹಲೋ ಅಣ್ಣ ದೀಕ್ಷಿತ್ ಬಲೆ ಗುರು ಬೇಗ ವೇದಿಕೆ ಬಲೆ ಶಿವಣ್ಣ ಓ ಶಿವಣ್ಣ ಎತ್ತುವರ ಮನೋಣ್ಣ ದಾಮೋದರ್ ಬೇಗಲೆ ರಮೇಶ ರಾಜೇಶ ವಿಜೇಶ್ ಅಣ್ಣ ಓ ವಿಜೇಶ್ ಅಣ್ಣ ವಿಜೇಶ್ ಶೆಟ್ಟಿ ಶಕ್ತಿನಗರ ವಿಜೇಶ್ ಅಣ್ಣ ಥ್ಯಾಂಕ್ಸ್ ಮಸ್ತ್ ಅಣ್ಣ ರಾಯಶಾನ್ ನಿತ್ತೆಲೆ ಬಂಡೇರು ಬಾರಿ ಎಟ್ಟೆ ಒಣಸುಂಡಿಗೆ ರಾಯಶಾಮ್ ಲೆಕ್ಕಡ್ ಮಾತಾರ್ಲು ಒಂದೊಡಿಗೆ ಅರ್ರ ಮದಿರ ರೆಸ್ಟೋರೆಂಟ್ ಲೆಕ್ಕಡು ಬಾರಿ ಮಲ್ಲ ಒಣಸುಂಡು ಜವನಿಯರಿಗೆ ಏರ್ಲ ಬೋಡ್ಚಿ ಇತ್ತ ಎನೊಂದ್ಸಮಲ್ ಬೋಯ್ರು ರಾಯಶೆಟ್ಟಿ ನವಶಕ್ತಿ ಆರ್ ಲೆಕ್ಕಾಡು ನಮ್ಮ ಸಾಯಿರಾಮ್ ಫ್ರೆಂಡ್ಸ್ ಜವನೀರ್ ವಿಜಯೇಶ್ವರ್ ಮಿತ್ ಬಲೆ ಈ ಕಡೆ ಒನಸ್ಪುರ ಬಲಸಿದಾರೆ ಮಾರ ಐತೆ ಸೀದಾ ಹೋಗ್ಪುಣ್ಣೀರು ಬಲೆ ಪೋದು ಬರ್ರೆಜ್ಜಿ ಫೋಟೋ ಎಪ್ಪು ಬಲೆ ಸರ್ ತಕ್ಕ ಪೂರ ಅಣ್ಣ ಪೂರ ಅವರ ಸ್ಟೇಜ್ ಬಲೆ ಜವನೀರು ಪೂರ ಈ ಕೋಡಿಯಂ ತೆಪ್ಪಲೆ ಅಣ್ಣ ದಾಮು ಇನ್ನೊಂದು ತೆಪ್ಪಲೆ ಈರ್ಲು ಒಂತಲೆ ಫೋಟೋ ಹೊಡತಾ ಈರು ಸದಸ್ಯರತ್ತ ಮಾರ್ರೆ ಹಿಮಪ್ರಭಾ ಸ್ಟೇಜ್
ಬೇಗ ಬೇಗ ಲೇಟನ್ ಅಣ್ಣ ಶಶಾನ ಬಲ್ಲೆ ಶಶಾನ ಬಲ್ಲೆ ಶಶಾನ ಒಂತಲೆ ಒಂದು 4 ಚಾರ್ ದಿಲ್ಲಿ ಪಿರೋಡು ಚಾರ್ ಒಂದು 10 ಚಾರ್ ದಿಲ್ಲಿ ಪೂರ ಎದುರು ಕುಲ್ ನಾಕ್ಲು ಪೂರ ಕುಲ್ಲೆ ಓಲರ್ ಸವಿತಕ್ಕ ನಾನು ಬಾರಿ ಬೆಂತೇರಿ ಇರು ಬಲ್ಲೆ ತೊಂದರೆ ಬರೋಲಿ ಅವಳು ಏರ್ಲೇರು ಸುಮಿತ್ರಕ್ಕ ಪಿರೋಡ್ ಏರ್ಲಿಲ್ಲ ಪಿರೋಡು ಪೂಜಾಕ್ಕ ಸ್ಪೆಷಲ್ ಲೆಪೋಡೆ ನಾನು ಬೇಗಲೆ ಪ್ರತೀಕ್ಷಾ ಅದತ್ತು ಕುಲ್ಲುಲೆ ಅಣ್ಣ ಒಂತ ಚಾರ್ದಿಲ್ಲ ಅಲ್ಪ ಒನ್ ಪ್ಯಾನ್ ಒಂತ ಚಾರ್ದಿಲ್ಲ 10 ಚಾರ್ದಿಲ್ಲ ಬೇಗ ಅಣ್ಣ ಕುಲ್ಲು ನಕಲು ಕುಲ್ಲುಲೆ ಎದುರುಡು ಬಾಕಿ ದಾಖಲು ತಿರ್ತುಂತಲೆ ಕುಲ್ಲೆ ಚಾರ್ ತಿತ್ಲ ಗುಲ್ಲೋಲಿ ಪ್ರಶಾಂತ ಆ ಲೈನ್ ಚಾರ್ಜ್ ಇಲ್ಲ ಅಪ್ಪ ನಿಕ್ಲೆ ಪಿರ ಉಂತಾರ ಅಪ್ಪನು ಆ ಲೈನ್ ಚಾರ್ಜ್ ಇಲ್ಲ ಸಶಾನ ಚಾರ್ಜ್ ಇತ್ತು ಕುಲ್ಲೆ ಪನ್ ಪ್ಯಾನ್ ಪಿರಬಲೆ ಅಲ್ಪ ಗಣೇಶ ಒಂದು ನಿಮಿಷ ಇಂಚೋಲೆ ಚೂರು ಪಿರಬಲೆ ಈಗ ಚಾರ್ಜ್ ಇಲ್ಲ 10 ಚಾರ್ಜ್ ಇಲ್ಲ ಪನ್ ಪ್ಯಾ ನಿಕ್ಲೆ ಕುಲ್ನಾಕ ಲಕ್ ಕೊಡ್ಚಿ ಮೂಲ ಎದುರ್ಲ ಚಾರ್ಜ್ ಇಲ್ಲ ಉಂತಾರ ಆಯ್ತಾ ಪಿರ ಉಂತ ತೋಜು ಫಸ್ಟ್ಗೆ 10 ಚಾರ್ಜ್ ಇಲ್ಲ ಪನ್ ಪ್ಯಾ ಮೂಲ ಎದುರ್ಲ ಚಾರ್ಜ್ ಇಲ್ಲ ಆ ಕಲಸದಲ್ಲಿ ಪದಿ ಕುಲ್ಲು ಹೊಡ್ಚಿ ಪೊಂದೆ ನಕ್ಲು ಪೂರ ಎದುರು ಕುಲ್ಲೆ ಅಣ್ಣ ಬೇಗ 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 ಅಣ್ಣ ಅಪ್ಪುಳ್ ಗುರು ಪಿರಬಲೆ 10 ಚಾರ್ಜ್ ಇರೋಣ ಅಣ್ಣ ಫಸ್ಟಿಗೆ 10 ಚಾರ್ಜ್ ಇಲ್ಲಿ ಸಚಿನ್ ಡ್ರೆಸ್ ಚೇಂಜ್ ಅಂತಾನೆ ವಿತೇಶ್ ಮಿತ್ತಬಲ ಅವಲ್ಲ ಕುಲ್ಲೋಲಿ ಓಲ್ಲ ಅಪ್ಪಣ್ಣ ಅಲ್ಪ ದಿಲೆ ಬರ್ಪೆ ಬರ್ಪೆ ಅಲ್ಲೊಂದು ಚಾರ್ಜ್ ಇಲ್ಲಿ ಬರ್ಪೆ ಪೂರ ಸಟ್ಟಿಂಗ್ ಆಡು ಒಕ್ಕ ಕುಲ್ಲು ಅಣ್ಣ ಬಲ್ಲಣ್ಣ ಕುಲ್ಲೋಲಿ ಮೂಲಿ ಇರು ತೊಂದರೆ ಹೆಚ್ಚು ಬಲ್ಲ ಇರ ರಮೇಶ್ ಇರಲ್ಲ ಗಣೇಶನ್ನೇ ಹೋಲಿ ರಣ್ಣ ಗಣೇಶ್ ಕೆ ಕುಲಾಲ್ ಗಣೇಶಣ್ಣ ರಿಜೇಶ್ ರಂಜಿತ್ ಇಜ್ಜರ ಗಣೇಶಣ್ಣ ಗಣೇಶ್ ಕುಲಾಲ್ ಉಲ್ಲೇರ ಇಜ್ಜರ ಬೇಗ ಬೇಗ ಬಲೆ Glory!